ಈ ವೇದಿಕೆಯನ್ನು ಪಡೆದುಕೊಳ್ಳೋದಿಲ್ಲ. ಸನಾತನ ನಾಟ್ಯಾಲಯದ ಆಡಳಿತ ಮಂಡಳಿ ಅಂಚನೆ ಮಾತಾ ಕಲಾವಿದರಿಗೆಲ್ಲ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಪರವಾದ ಆತ್ಮೀಯವಾದ ಸ್ವಾಗತವನ್ನು ಬಯಕೊಂಡಲ್ಲ. ನೆರೆದಿರುವಂತಹ ಎಲ್ಲರಿಗೂ ಮತ್ತೊಮ್ಮೆ ಮಂಗಳೂರಿನ ಸನಾತನ ನಾಟ್ಯಾಲಯದ ವತಿಯಿಂದ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತವನ್ನು ಕೋರುತ್ತಾ ಎಲ್ಲ ಕಾರ್ಯಕ್ರಮಗಳು ನಿರ್ವಿಘ್ನವಾಗಿ ನೆರವೇರಲಿ ಎಂದು ಸರ್ವ ವಿಘ್ನ ನಿವಾರಕನಾದ ಗಣಪತಿಯನ್ನು ಸ್ತುತಿಸುವಂತಹ ಒಂದು ಸುಂದರವಾದ ಹಾಡು ಪ್ರಭು ಗಣಪತಿ ಈ ನೃತ್ಯಕ್ಕೆ ಹೆಜ್ಜೆ ಹಾಕಲಿದ್ದಾರೆ ನಮ್ಮ ಸನಾತನ ನಾಟ್ಯಾಲಯದ ವಿದ್ಯಾರ್ಥಿನಿಯರು. ಇದೀಗ ತಮ್ಮ ಮುಂದೆ ಗಣೇಶ ಸ್ತುತಿ. ಪ್ರಭು ಗಣಪತೆ ಪರಿಪೂರ್ಣ வாழ்வருள்வாயே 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 ಪ್ರಭು ಗಣಪತೆ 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 சாஞ்சி வணங்கி துதி படியாடி முதல் சன்னதி சரணடைந்தோமே சாஞ்சி வணங்கி துதி படியாடி முதல் சன்னதி சரணடைந்தோமே சாஞ்சி வணங்கி துதி பாடி முதல் சன்னதி சரணடைந்தோமே சாஞ்சி வணங்கி துதி பாடி முதல் சன்னதி சாண்டு வணங்கி துதி அடியாடி உந்தன் சன்னதி சரணடைந்தோமே சாந்த சீத்த சௌபாகியங்கள் யாவையும் சாந்த சீத்த சௌபாகியங்கள் யாவையும் தந்தருள் சத்குரு நீயே தந்தருள் சத்குரு நீயே சாண்டு வணங்கி துதி பாடியாடி உந்தன் சன்னதி சரணடைந்தோமே ಪರಿಪೂರ್ಣ வாழ்வருள்வாயே ಪ್ರಭು ಗಣಪತೆ ಪರಿಪೂರ್ಣ வாழ்வருள்வாயே ಪ್ರಭು ಗಣಪತೆ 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 ಆದಿಮೂಲ ಗಣನಾಥ ಗಜಾನನ ಆದಿಮೂಲ ಗಣನಾಥ ಗಜಾನನ ಆದಿಮೂಲ ಗಣನಾಥ ಗಜಾನನ ಆದಿಮೂಲ ಗಣನಾಥ ಗಜಾನನ ಅದ್ಭುತದ ಬಳ ಸ್ವರೂಪ ಅದ್ಭುತದ ಬಳ ಸ್ವರೂಪ ಅದ್ಭುತದ ಬಳ ಸ್ವರೂಪ ದೇವ ದೇವ ಜಯ ವಿಜಯ ವಿನಾಯಕ ದೇವ ದೇವ ಜಯ ವಿಜಯ ವಿನಾಯಕ ಚಿನ್ಮಯ ಪರ ಶಿವ ದೀಪ ಚಿನ್ಮಯ ಪರ ಶಿವ ದೀಪ ಆದಿಮೂಲ ಗಣನಾಥ ಗಜಾನನ ಅದ್ಭುತದ ಬಳ
प्रभो गणपते परिपूर्ण வாழ்வருள்வாயே प्रभो गणपते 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 ಮುಂದಿನ ನೃತ್ಯ ದೇವಿ ಸ್ತುತಿ ತೋಡೆಯಂ ಮಂಗಳಂ. ತ್ರಿಶಕ್ತಿಯರಾದಂತಹ ಪಾರ್ವತಿ, ಸರಸ್ವತಿ, ಲಕ್ಷ್ಮಿ ಈ ಮೂವರನ್ನ ಸ್ತುತಿಸುವಂತಹ ಒಂದು ಶುದ್ಧ ಶಾಸ್ತ್ರೀಯ ಪ್ರಧಾನವಾದ ನೃತ್ಯ ದೇವಿ ಸ್ತುತಿ ತೋಡೆಯಂ ಮಂಗಳಂ. ರಾಗಮಾಲಿಕೆ ಹಾಗೂ ತಾಳಮಾಲಿಕೆಯಲ್ಲಿದೆ. ಇದನ್ನ ತಮ್ಮ ಮುಂದೆ ಪ್ರಸ್ತುತಪಡಿಸಲಿದ್ದಾರೆ ನಮ್ಮ ಸನಾತನ ನಾಟ್ಯಾಲಯದ ವಿದ್ಯಾರ್ಥಿನಿಯರಾದಂತಹ ನೇಹ, ಕೃಪಾ, ವರ್ಷಿತಾ ಆಚಾರ್, ರಚಿತಾ, ಚೈತ್ರ ಮತ್ತು ಅನನ್ಯ ಆಚಾರ್. ಇದೀಗ ತಮ್ಮ ಮುಂದೆ ದೇವಿ ಸ್ತುತಿ. झम तदी झक धक झन झन कुकुंददी तकुंददी किट तक तक तदिंगे न तो हत झम तदी झक तदी झन झन कुकुंददी तकुंददी तक तदिंगे न तो हत झम तदी ता तदिंगे न तुम गिन तुम तत हत झम तदी ती तदिंगे न तुम गिन तो तदिंगे न तुम गिन तुम ता तदिंगे न तुम तदिंगे न तुम गिन ती तदिंगिन्नतुम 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 गिन्नतुम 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 पर्वत राजकुमारी पर्वत राजकुमारी कात्यायनी नमोस्तुते पर्वत राजकुमारी कात्यायनी नमोस्तुते मुनि मानस संचारिणी सलहुदिम्मनि जननी मुनि मानस संचारिणी सलहुदिम्मनि जननी पर्वत राजकुमारी कात्यायिनी नमोस्तुते मुनि मानस संचारिणी सलहुदिम्मनि जननी तदिंगु तगता तदि तक धन तक झुनु तक तक तदिंगु तगति तदि तक धन तक झुनु तक तक
తక్క డింగుత తది తక్క తక్క డింగుతే ధన్న తక్క తటి ధన్నక జొన్నుత దిమ్మి తక్క దిం నిన్న తుంతది ధన్నక జొన్నుత దిమ్మి తక్క దిం నిన్న తుంతది నిన్న తుంతది ధన్నక జొన్నుత దిమ్మి తక్క దిం నిన్న తుంతది నిన్న తుంతది నిన్న తుంత వీణా పుస్తకధారిణి వీణా పుస్తకధారిణి వాణి సకల విద్యాధికారిణి వీణా పుస్తకధారిణి వాణి సకల విద్యాధికారిణి స్తుతి గతిಗಳ ಜ್ಞಾನವೀಯ ಕಮಲ ನಯನೆ ಬ್ರಹ್ಮಜಾಯೇ ಸ್ತುತಿ ಗತಿಗಳ ಜ್ಞಾನವೀಯ ಕಮಲ ನಯನೆ ಬ್ರಹ್ಮಜಾಯೇ ವೀಣಾ ಪುಸ್ತಕಧಾರಿಣಿ ವಾಣಿ ಸಕಲ ವಿದ್ಯಾಧಿಕಾರಿಣಿ ಶ್ರುತಿ ಗತಿಗಳ ಜ್ಞಾನವೀಯ ಕಮಲ ನಯನೆ ಬ್ರಹ್ಮಜಾಯೇ జొన్ను కిట్ట తక్క తరిగిడ దిన్నం దిమ్మి కిట్ట తక్క దిత్తాం దిత్తాం తాం కిడతక తరిగిడతం కిడతక తరిగిడతం కిడతక తరిగిడతం తద్దిత్తాం దిత్తాం తాం తత్తక తరిగిడతగతం తత్తక తరిగిడతగతం తత్తక తరిగిడతగతం తద్దిత్తాం దిత్తాం తాం తక్క దిగ్గు తగదిగు తరిగిడతం తక్క దిగ్గు తగదిగు తరిగిడతం తక్క దిగ్గు తగదిగు తరిగిడతం హాల్గడలలు దేశిక సిరియరసి హాల్గడలలు దేశిక సిరియరసి సొగవ కరుణి సూకని కరిసి హాల్గడలలు దేశిక సిరియరసి సొగవ కరుణి సూకని కరిసి ప్రసన్నమూర్తి విఠల నరసి ప్రసన్నమూర్తి విఠల నరసి కృపదోరి కావుదుయం మనుగరసి ప్రసన్నమూర్తి విఠల నరసి కృపదోరి కావుదుయం మనుగరసి పాల్గడలలు దేశిక సిరియరసి సొగవ కరుణి కనికరిసి ప్రసన్నమూర్తి విఠల నరసి కృపదోరి కావుదు మనుగరసి కృపదోరి తుంగ తారి తగిన తతి తగిన తగిన తుం తగిన గిన్న తుం తారి తగిన తతి తగిన తరి తగిన తగిన తరిగిడతం తగదిం తరిగిడతం తగదిం తరిగిడతం కృపెదోరి కావుదుయం మనోహరసి కృపెదోరి కావుదు మనోహరసి విఠల నరసి దేవి అంబా దేవి
ಮುಂದಿನ ನೃತ್ಯ ಶಿವಸ್ತುತಿ. ಕೈಲಾಸದಲ್ಲಿ ನೆಲೆಸಿರುವಂತಹ ಉಮಾಪತಿಯಾದ ಮುಕ್ಕಣ್ಣ ನೆನೆಸಿಕೊಂಡಿರುವಂತಹ ಮಹಾದೇವನನ್ನ ಸ್ತುತಿಸುವಂತಹ ಶಂಭೋ ಶಂಕರ ಶಿವ ಒಂದು ಶುದ್ಧ ಶಾಸ್ತ್ರೀಯವಾದ ನೃತ್ಯಕ್ಕೆ ಹೆಜ್ಜೆ ಹಾಕಲಿದ್ದಾರೆ. ನಮ್ಮ ಸನಾತನ ನಾಟ್ಯಾಲಯದ ವಿದ್ಯಾರ್ಥಿನಿಯರಾದಂತಹ ನಾಟ್ಯ ವಿದೂಷಿ ಕುಮಾರಿ ದಿವ್ಯಶ್ರೀ, ವಿದೂಷಿ ಅಯನಾ ಪರ್ಲಾ, ವಿದೂಷಿ ದೀಕ್ಷಾ ಶೆಟ್ಟಿ, ವಿದೂಷಿ ಬಿಂದ್ಯಾ ಡಿ ಶೆಟ್ಟಿಕಾರ್ ಮತ್ತು ವಿದೂಷಿ ದೀಪಾ ಲಕ್ಷ್ಮಿ ಇದೀಗ ತಮ್ಮ ಮುಂದೆ ಶಿವಸ್ತುತಿ. रत्नैः कल्पितमासनम् हिमजलैः स्नानं च दिव्याम्बरम् नानारत्नविभूषितम् मृगमला मोदार्कितम् चन्दनम् जाति चम्पक बिल्वपत्ररचितम् पुष्पं च धूपं तथा दीपं देव दयानिधे पशुपते हृत्कल्पितम् गृह्यता हृत्कल्पितम् गृह्यता नमः शिवाय नमः शिवाय नमः शिवाय सारिगा पदनि सप्तपदी समीपद सारी निगारि सानिप निपद निपदरि सनि ततता धीम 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 धीम
शंकर शिव त्रैलोक्य शुभकर संध्या तांडव प्रिय आहिमा भवभयहर शंभो शंकर शिव त्रैलोक्य शुभकर संध्या तांडव प्रिय आहिमा भवभयहर शंभो शंकर शिव त्रैलोक्य शुभकर संध्या तांडव प्रिय आहिमा भवभयहर शंभो शंकर शिव त्रैलोक्य शुभकर संध्या तांडव प्रिय आहिमा भवभयहर शंभो शंकर शिव त्रैलोक्य शुभकर संध्या तांडव प्रिय आहिमा भवभयहर शंभो शंकर शिव त्रैलोक्य शुभकर संध्या तांडव प्रिय आहिमा भवभयहर शंभो शंकर शिव त्रैलोक्य शुभकर संध्या तांडव प्रिय आहिमा भवभयहर शंभो शंकर शिवा भस्म त्रिनेत्र भूतगणार्चित भस्म त्रिनेत्र भूतगणार्चित मुनिजन सेवित नन्दीश ईश भस्म त्रिनेत्र भस्म त्रिनेत्र भस्म त्रिनेत्र भूतगणार्चित मुनिजन सेवित नन्दीश ईश भस्म त्रिनेत्र भूतगणार्चित मुनिजन सेवित नन्दीश ईश भस्म त्रिनेत्र भूतगणार्चित मुनिजन सेवित नन्दीश ईश सतिक कपल पगरि संग वाणी निसरि सनि सनि निपनि सा नि सरि नि समनि गपगरि सरि रि ग ग प प नि सा सरि ग रि नि सरि म नि सरि सरि ग प ग नि सा सरि प ग प नि सा ग प नि सनि प ग सनि नि प ग प ग नि सनि सा ग ग प ग नि सा ग प नि नि सरि सनि सनि नि प नि
ಶಿವ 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 ಹಲೋ. ಕೊನೆಯ ಒಂದು ಜಾನಪದ ಶೈಲಿಯ ತುಳು ಸಾಹಿತ್ಯದಲ್ಲಿರುವಂತಹ ಒಂದು ಗಣಪತಿಯ ವಿವರಣೆ ಇರುವಂತಹ ಖ್ಯಾತ ದ್ವಿಭಾಷಾ ಸಾಹಿತಿಗಳಾದಂತಹ ಅಮೃತ್ ಸೋಮೇಶ್ವರ್ ರಚಿಸಿರುವಂತಹ ಜಾನಪದ ಶೈಲಿಯ ಒಂದು ನೃತ್ಯ ತಾನ ತಂದನ ತಾನ. ಡೆನ್ನಾಡೆನ್ನ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನಿದ ಸಾಮೀಡನ ಡೆನ್ನಾಡೆನ್ನ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನಿದ ಸಾಮೀಡನ ಡೆನ್ನಾಡೆನ್ನ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನಿದ ಸಾಮೀಡನ ಡೆನ್ನಾಡೆನ್ನ ಪತ್ತೀಡು
ಹಲೋ ಆತ್ಮೀಯ ಬಂಧುಗಳೇ, ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ ಮಂಗಳೂರು ಇದರ ಅಧ್ಯಕ್ಷರಾದಂಥ ಐಕಳ ಹರೀಶ್ ಶೆಟ್ಟಿ ಅವರು ಮತ್ತು ಕರ್ನೀರೆ ಉಪಾಧ್ಯಕ್ಷರಾದಂಥ ಕರ್ನೀರೆ ವಿಶ್ವನಾಥ್ ಶೆಟ್ಟರ ಮಾರ್ಗದರ್ಶನದಲ್ಲಿ 1 ವರ್ಷಗಳಲ್ಲಿ ನಡೆಯುವಂತಹ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮಗಳ 2 ವರ್ಷಗಳ ಹಿಂದೆ ಸಿದ್ಧಪಡಿಸಲಾದಂತಹ ಮುಂಬೈಯಲ್ಲಿ ಮಹಾ ಕಾರ್ಯಕ್ರಮದಲ್ಲಿ ಪ್ರದರ್ಶಿತಗೊಂಡಂತಹ ಒಂದು ಕಿರುಚಿತ್ರ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಒಂದು ವರ್ಷಗಳ ಕೆಲಸಗಳ ಕಿರುನೋಟವನ್ನ ನಿಮ್ಮ ಮುಂದೆ ಪ್ರಸ್ತುತಪಡಿಸಲಿಕ್ಕಿದ್ದಾರೆ. ಕೊಲ್ಲಾಡಿ ಬಾಲಕೃಷ್ಣರವರ ನಿರ್ದೇಶನದಲ್ಲಿ ಮನೋಜ್ ಶೆಟ್ಟಿ ಅವರ ಅತ್ಯದ್ಭುತ ಕಾರ್ಯಶೈಲಿಯಲ್ಲಿ ಮೂಡಿಬಂದಂತಹ ಈ ಕಿರುಚಿತ್ರವನ್ನು ತಾವೆಲ್ಲ ವೀಕ್ಷಿಸಿ ಬಂಟರ ಸಂಘ, ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ಯಾವ ರೀತಿ 1 ವರ್ಷಗಳಲ್ಲಿ ಕೆಲಸ ಮಾಡಿದೆ, ನಂತರದ 2 ವರ್ಷಗಳಲ್ಲಿ ಏನು ಕೆಲಸ ಮಾಡಿದೆ ಅಂತ ಮುಂದಿನ ದಿವಸಗಳಲ್ಲಿ ತೋರಿಸಲಿದ್ದೇವೆ. ದಯವಿಟ್ಟು ವೀಕ್ಷಣೆ ಮಾಡಿ ಅಂತ ಸಹಕರಿಸ್ತಾ ಇದ್ದೇವೆ. ಆತ್ಮೀಯ ಬಂಧುಗಳೇ, ಸನಾತನ ನಾಟ್ಯಾಲಯದ ವಿದ್ವಾನ್ ಶಾರದಾ ಮಣಿ ಶೇಖರ್ ಅಂಚನೆ ವಿದುಷಿ ನಿರ್ದೇಶನೋಡು ಚಂದ್ರಶೇಖರ್ ಶೆಟ್ಟರ್ನ ಮಾರ್ಗದರ್ಶನೋಡು ಸನಾತನ ನೃತ್ಯಾಂಜಲಿ ಪಂಪನ ಬಾರಿಪೂರ್ವದ ಕಾರ್ಯಕ್ರಮ ಈ ಏಳನೇ ಇಸವಿಡಿ ಸ್ಥಾಪನೆ ಆಯ್ನ ಜಾಗತಿಕ ಬಂಟರಿನ ಸಂಘೊಲೆನ ಒಕ್ಕೂಟ. ಈ ಒಕ್ಕೂಟದ ಮುಖ್ಯ ಉದ್ದೇಶನೇ ಜಾಗತಿಕ ಮಟ್ಟಡು ಗ್ರಾಮೀಣ ಪ್ರದೇಶಲೆಡು ಪಸರದಿನ ನಮ್ಮ ಬಂಟರ್ನ ಸಮುದಾಯನು ಸಾಮಾಜಿಕವಾದ, ಶೈಕ್ಷಣಿಕವಾದ, ಆರ್ಥಿಕವಾದ ಸಮಾಜದ ಮುಖ್ಯ ವಾಹಿನಿಗೂ ಪೊಲಪು ಮಲ್ಪುನ ಒಂಜಿ ಪ್ರಯತ್ನ. ಕರಿದುಪೋಯಿನ ಪಳ್ಳಿ ಜಯರಾಮ ಶೆಟ್ಟರ್ನ ಗುರುಕಾರ ಮೇಡೆ ಅಂಚನೆ ಕರಿದುಪೋಯಿನ ಬಿ ರಂಗನಾಥ ಹೆಗ್ಡರ್ನ ಸಕಾಯುಡು ಡಾಕ್ಟರ್ RN ಶೆಟ್ಟಿ, ಡಾಕ್ಟರ್ BR ಶೆಟ್ಟಿ, ಶ್ರೀ NM ಶೆಟ್ಟರ ನಕಲು ಪೋಷಕರಾದ ಬೊಲೆಪ ಒಂದು ಬತ್ತಿನ ಈ ಕೂಟುಗು ಇತ್ತೆ 32 ವರ್ಷಗೂ ಪಚ್ಚಡಿ ಒಂದು ಪುನಃ ಕಾಲಘಟ್ಟ. ಫೆಡರೇಷನ್ ಆಫ್ ವರ್ಲ್ಡ್ ಬರ್ನ್ಸ್ ಅಸೋಸಿಯೇಷನ್ ತಾಪಕ ಗುರುಕಾರೆ ಆಯ್ನ ಕರಿಪೋಯಿ ಪಳ್ಳಿ ಜಯರಾಮ ಶೆಟ್ರು ಬೊಕ್ಕ ಕರಿಪೋಯಿ KB ಜಯಪಾಲ ಶೆಟ್ಟಿ, ಕರಿಪೋಯಿ K ಸತೀಶ್ ಚಂದ್ರ ಹೆಗ್ಡೆ, ಕರಿಪೋಯಿ IM ಜಯರಾಮ್ ಶೆಟ್ಟಿ ಅಂಚನೆ ಕೊಡಿಯಾಲಗುತ್ತು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮುಕ್ರೆನ ಮುತಾಲಿಕೆಡಿ ಸಮಾಜಗಾದ ಅವೇತ ಎಡ್ಡೆ ಕಜ್ಜಲು ಮೂಡ್ದು ಬತ್ತಿನ ವಿಚಾರವು ಬಂಟ ಸಮಾಜಗೂ ಪೆರ್ಮೆದ ವಿಷಯ. ಪದಿನಾಜಿ ಮುಂಜಿ 2018 ದಾನಿ ಪೆರ್ಮೆದ ಬಂಟೆ ಬಂಟ ಸಮುದಾಯದ ಆಶಾಕಿರಣ ಕರ್ತೃತ್ವ ಶಕ್ತಿದ ನೇತಾರೆ ಸಮಾಜಮುಖಿ ಚಿಂತಕೆ ಬಂಟೇರ್ನ ಕುಲರತ್ನ ಕರ್ನಾಟಕ ರಾಜ್ಯದ ಪ್ರತಿಷ್ಠಿತ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಶ್ರೀ ಐಕಳ ಹರೀಶ್ ಶೆಟ್ರು ಜಾಗತಿಕ ಬಂಟೇರ್ನ ಸಂಗೊಲೆನ ಒಕ್ಕೂಟದ ಗುರುಕಾರ್ಮದ ಪಟ್ಟ ಸ್ವೀಕಾರ ಮಾಡ್ತಾರೆ. Federation of World Burns Association. Federation of World Burns Association.
ಇತ್ತುಂಡಲ ಹುಟ್ಟಿನ ಊರು ಮರಪಂದೆ ಐಕಳ ಹರೀಶ್ ಶೆಟ್ಟಿ ನಮ್ಮೂರದ ಬಡಬಂಟರಿನ ಕಷ್ಟೊರೆಗೆ ಬೆರಿಸಾಯಾದ ತಾಂಗು ಕೊರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಐಕಳ ಪಂಪಿ ಒಂಜಿ ಗ್ರಾಮ ಪ್ರದೇಶಡು ಪುಟ್ಟಿನ ಹರೀಶ್ ಶೆಟ್ಟಿ ಬಡಪುತ್ತಡು ಗುಲೆದು ಸಮಾಜದ ಕಷ್ಟలను ಕಣ್ಣಾರೆ ತೂದು ಬಂಗಲನ್ನು ಅನುಭವಿಸಿನಾರೆ. ನಮ್ಮ ಸಮಾಜದ ಕಷ್ಟದ ಬಗ್ಗೆ ತೆರಿಯರೆ ಅರೆಗೆ ಹೆಚ್ಚ ದಿನ ಓಡಾಯಿಜಿ. ಐಕಳ ಹರೀಶ್ ಶೆಟ್ಟಿನ ಬಗ್ಗೆ ಬಂದ್ರೆ ಭಾರಿ ಸಂತೋಷ ಬಂದು ಬಂದ ಬಂಟ ಸಂಘಗಳ ಒಕ್ಕೂಟರು ಅಧ್ಯಕ್ಷರಾಯ ಬುಕ್ಕ ಭಾರಿ ಒಳ್ಳೆ ಎಡ್ಡೆಡ್ಡೆ ಕೆಲಸ ಮಾಡಿದ್ದಾರೆ. ಇಲ್ಲದ ಅಂತಿನಕ್ಲೆ ಇಲ್ಲದ ವ್ಯವಸ್ಥೆ ಶಾಲೆ ಫೀಸ್ ಜೋಕ್ಲಿಗೆ ಬಂಗೋಡಿದ ನಕ್ಲಿಗೆ ಅಂಚೆನೆ ಆರೋಗ್ಯದ ದೃಷ್ಟಿಲ್ಲ ಮಸ್ತ್ ಜನಕ್ಕೂ ಅವು ಆದಾಯ ಕಮ್ಮಿ ಇದ್ದಾಗಲೇ ಅಡೆ ಪೂರ್ವ ಪಂಪಿನ ಉದ್ದೇಶಗಳು ಅವೆಲ್ಲ ನಾನು ಕಾರ್ಯದರ್ಶಿ ಅಂಚೆನೆ ಕೋಶಾಧಿಕಾರಿ ಮತ್ತು ಟೀಮ್ ಭಾರಿ ಅಡ್ಡಾಡು ಗ್ರಾಮೀಣ ಪ್ರದೇಶದ ಬಂಟೆಲ್ಲ ಮತ್ತೆ ಇಲ್ಲಿ ಹೋದು ಸರ್ವೆ ಎಲ್ಲ ಮಾಡ್ತೇವೆ. ಜಾತ್ಯತೀತ ರಾಷ್ಟ್ರ ಬಂಟ ಸಮಾಜದ ಸಂಘಟನೆ ನಿಜವಲ್ಲ ಎಡ್ಡಣ್ಣು ಅವೆಲ್ಲ ತುಂಬ ಕೊರಪಿನ ನಿರಸನ ಮಾಡ ಕಮ್ಮಿ ಇಲ್ಲ. ಅಂಚಾಯತಿ ರೇಟ್ ಹತ್ರ ಇಂದು ಕೈ ನಮ್ಮ ಐಕಳ ಹರೀಶ್ ನಂಚಿನಗಳು ತುಂಬ ಬರ್ತಿರೋದ್ರಿಂದ ನಂಗೆ ಭಾರಿ ಸಂತೋಷದ ವಿಷಯ. ಬಂಟ ಸಮುದಾಯಡು ಬಡವೆ ಬಲ್ಲಿದೆ ಪಂಪಿನ ಭೇದ ಉಪ್ಪೆರೆ ಬಲ್ಲಿ ಪಂಪಿ ಕನಕಟ್ಟಿನ ಶೆಟ್ರಿ ಅರೆನ ತಂಡ ಕಟ್ಟೊಂದು ಸಮಾಜಕ್ಕೂ ಯಾನು ದಾದಾಂಡಲ ಕೊರಡು ಪಂಪಿ ದಿಟ್ಟಿಡು ತನ್ಮಕ್ಕಳನ್ನ ಸಹಾಯ ಹಸ್ತಗೂ ಕೊಡಾದು ದೇಶ ವಿದೇಶ ಸುತ್ತೀರು. ಐಕಳ ಹರೀಶ್ ಶೆಟ್ಟರ್ನ ಉಮೇದು ಉಲ್ಲಾಸನು ತೂದು ಮುಂಬೈದ ಪೆರ್ಮೆದ ಬಂಟೆ ಆರ್ಗಾನಿಕ್ ಕೆಮಿಕಲ್ಸ್ ದ CMD ತೋನ್ಸೆ ಆನಂದ ಶೆಟ್ರ್ ಅರೆನ ಸುರುತ್ತ ಮಾಮಲ್ಲ ನಿಧಿನ ಶೆಟ್ರನ ಮಟ್ಟರ್ಗೆ ಪಾಡ್ದು ಎಡ್ಡೆಪ್ಪು ವೈಕೀರು. ನಮ್ಮ ಬಂಟ ಸಮುದಾಯದ ಕಷ್ಟಗಳನ್ನು ಪಿಂದುದು ಕುಡಲಾತ್ ಬಂಟದಾನಿರನ್ನು ಒತ್ತೊಟ್ಟು ದೀವನೀರು ನೆತ್ತ ಫಲನೆ ಕಡೀರದ ವಿಶ್ವ ಬಂಟ ಸಮ್ಮೇಳನ. ಜಯ ಜಯ ಜಯತು ಬಂಟರೇನ ಕೀರ್ತಿದ ವಂಶಗೂ ಜಯ ಜಯ ಜಯತು ತುಳುನಾಡುದ ಅಪ್ಪೆ ಸಿರಿದೇವಿಗೂ ಉರ್ಪನೆ ದಾನಿಲಿನ ಸೇರಿಗೆಡು ಒಟ್ಟಾಯಿನ 2 ಕೋಟಿ ರೂಪಾಯಿ ಪಣವು ಪತ್ತಪ್ಪೆ ಬಾಳಿಲು ಒಂಜೇ ದೊಂಪದಡಿಟು ಕೂಡ್ದು ಸಮ್ಮೇಳನದ ಯಶಸ್ವಿದ ಪಜ್ಜೆಗ್ ಕಾರಣಕರ್ತೆರಾಯಿನ ಮುಂಬೈ ಬಂಟಿರ್ನ ಸಂಘದ ಗುರ್ಕಾರೆ ಶ್ರೀ ಪದ್ಮನಾಭ ಎಸ್ ಪಯ್ಯಡೆ ಅಂಚನೆ ಪದಾಧಿಕಾರಿಗಳು ಮುಂಬೈದ ಒರ್ಂಬ ಪ್ರಾಂತೀಯ ಸಮಿತಿಲು ಬೊಕ್ಕ ಸೇರ್ನ ಪೂರಾ ಬಂಟೆರೆಗ್ ಒಂಜಿ ಸೋಲಿ ಇತ್ತದು. ವರ್ಷದೊಂದು ನಮ್ಮ ಹಿರಿಯರು ಬಂಟೆಯಾಣೆ ನಾಡೋರ ಮಾತ್ರ ಸಂಘ ಸ್ಥಾಪನೆ ಆಗುತ್ತೆ. ಜಾಗತಿಕ ಬಂಟರ ಸಂಘಗಳು ಒಕ್ಕೂಟದ ಸ್ಥಾಪನೆ ಆಗಬೇಕಾದ್ರೆ ಜೊತೆ ವೇದಿಕೆ ಅಧ್ಯಕ್ಷರಾದ ಗೆಡ್ಡೆ ಕೆಲಸ ಮಾಡ್ತಿದೆ. ಎಲ್ಲ ಕೆಲವು ವರ್ಷ ಆಯ್ತು ಅಧ್ಯಕ್ಷ ಆಗುತ್ತೆ. ಯಾನ ಅಧ್ಯಕ್ಷ ಏಕ ಬುಕ್ಕಲು ಆಗಿ ಯಾನ ಬುಕ್ಕಿನ ಸಮಾಜದಲ್ಲಿ ಎಡ್ಡೆಂತಿನ ಯೋಗಿ ಸಮರ್ಥೆ ಸಮಾಜದಲ್ಲಿ ಎಲ್ಲ ಸೇವೆ ಮಾಡ್ಕೊಂಡು ಏನಾದ್ರು ಬುಕ್ ಅಧ್ಯಕ್ಷರು ಆಗ್ಬೇಕು ಇಚ್ಛೆ ಅಂಜನೆ ಒಂದು ವರ್ಷ ಕರೆಂಟ್ ರಾಜೀನಾಮೆ ಕೊಟ್ಟು ಅಧ್ಯಕ್ಷ ಹರೀಶ್ ಶೆಟ್ಟಿ ಐಕಳ ಅಧ್ಯಕ್ಷರಿಗೆ 8 ಇಂಚಿನ ಮಾತು ಇಚ್ಛೆತ್ತನ ಆ ಇಚ್ಛೆದಲ್ಲಿ ಸಮಾಜ ಗೋರಾಯಿನ ಎಡ್ಡೆ ಸೇವೆಯನ್ನು ಅದು ನಿರಂತರವಾಗಿ ತಂದಿಲ್ಲ. ಒಂದು ಸಂಘಟನೆಯನ್ನು ಬಾರಿ ಪುರುಳು ದುಮ್ಮುಕೊಂಡು ನೆನಪು ಯೋಜನೆಯನ್ನು ಬಾರಿದರು ಪೂರ ಜನಪರವಾಯಿನ ಜನಕದ ಹಿತೋಪನಂಚಿನ ಯೋಜನೆಯನ್ನು ಪಾಡೋದಿಲ್ಲ. ಇಲ್ಲಿ ಜಾಗಿದಾಂತಿನ ಬಂಟ ಪಂಜನಕಲಿಗೆ ಇಲ್ಲಿ ಕಟ್ಟದು ಕೊಟ್ಟಿನ ಬಡಪತ್ತು ಇತ್ತಿ ಬಂಟ ಪಂಜೊಲಿನ ಕಣನೀರು ಒಚ್ಚುನ ಒಕ್ಕೂಟದ ಪುಣ್ಯ ಕರ್ಜ ಆಯಿನ ಬಂಟ ವಸತಿ ಸೇವಾ ಯೋಜನೆಗೆ ಸಂಸ್ಥೆದ ನಿರ್ದೇಶಕರಾಯಿನ ಕರ್ಮಿರೆ ವಿಶ್ವನಾಥ ಶೆಟ್ಟಿ 1 ಕೋಟಿ ಪಣವುದ 1 ಎಕರೆ ಜಾಗ ಕೊರದು ಉದಾರ ಮನಸ್ದ ಮಾಮಲ್ಲ ದಾನಿಯಾಯಿರಿ ಅರೆಗೆ ಸಮಸ್ತ ಬಂಟರನ ಪರವಾದ ಕೋಟಿ ಕೋಟಿ ಸೊಲ್ಮೆರು. ಒಳಿತು ಮಾಡು ಮನಸ ನೀ ಇರುವುದು 3 ದಿವಸ. ಒಳಿತು ಮಾಡು ಮನಸ ನೀ ಇರುವುದು 3 ದಿವಸ. ಉಸಿರು ನಿಂತ ಮ್ಯಾಗೆ ನಿನ್ನ ಹೆಸರು ಹೇಳುತ್ತಾರ. ಉಸಿರು ನಿಂತ ಮ್ಯಾಗೆ ನಿನ್ನ ಹೆಸರು ಹೇಳುತ್ತಾರ. ಏ
10 ವರ್ಷದಿಂದ ತಪ್ಪಲು ಪಾಡೋದಿಲ್ಲ ಒಳ್ಳೆ ತಪ್ಪಲು ಮುಂಜಿ ಸಾರ ಅಂತ ಪಾಡ್ರೆ ಹುಡುಗರ ಮತ್ತು ಅವೇನು ತೂದು ಕರ್ನೀರು ವಿಶ್ವನಾಥನ್ನೆಲ್ಲ ಆಯ್ಕಲ್ ಹರಿಸನ್ನೆಲ್ಲ ಎಂಕಲ ಪಾಪ ಬಣ್ಣ ತೂದು ಒಂದು ಇಲ್ಲಿ ಮಾಡ್ಕೊಂಡು ಮೊದಲಿಂದು ಮಾಡ್ಕೊಂಡ್ಬಂದು ಇಂಕಲಿಗೆ ಆಂಜೋಪುರ ಡ್ಯಾನ್ಸ್ ಹತ್ರ ಈ ಮಾತ್ರ ಕಷ್ಟ ಇಂಕಲಿಗೆ ಉನ್ನಾಳು ಮನಸ್ಸಿಗೆ ಎನ್ನು ನಂಗೆ ಇಂಕಲಿ ಬೇಜಾರಾಪನು ಕಾಪಾಡ್ತೈತೆ ಅప్పుడు ನನ್ನ ಮಸ್ತೋ ಜನ ಕಿವಿ ಮಾತು ಮಲ್ಸ್ಕೊಡು ಬಂಟರ ಸಂಘದ ಎಷ್ಟು ಜನ ನಿಕ್ಕಿಸ್ತಿಲ್ಲ ಪೂರ ಇದ್ದೆ ಅವರು. ನಮಸ್ಕಾರ. ವಿಶ್ವ ಬಂಟ ಒಕ್ಕೂಟದ ಅಧ್ಯಕ್ಷರಾದ ಆಯ್ಕಳ ಹರೀಶ್ ಶೆಟ್ಟರು ಪದವಿ ಸ್ವೀಕಾರ ಮಂತ್ರಿ ಪೆಟ್ಟಿಗೆ ಆರು ಒಂದು ಮಹತ್ವಾಂಶದ ಯೋಜನೆ ಬಂಡ ವಸತಿ ನಮ್ಮ ಬಂಟಿರು ನಂಗೆ ತೂರಾಗಿ ಇನ್ನೂ ಮಾತೆಲ್ಲ ಮಲ್ಲಗಳು ಬಂದ ಅಂಡ ಮುಟ್ಟ ಮುತ್ತು ನನಗೆ ಗೊತ್ತಾಪಿನ ಆಗಲ್ಲ ಕಷ್ಟ ಎತ್ಕೊಂಡದು ಏರ್ಲ ಸ್ವಾಭಿಮಾನದ ಬಂಟೆ ಆಗಲ್ಲ ಕಷ್ಟ ಎದುರು ಬತ್ತಿರ್ಲ ಪನ್ಪೂಜೆ ಹರೀಶ್ ಶೆಟ್ಟ ಒಂಜಿ ನೇತೃತ್ವಡು ಆಗಲಿನ ನಾಡೊಂದು ಹೋದು ಆಗಲ್ಲ ಒಂಜಿ ಕಷ್ಟಗೂ ಒಂಜಿ ಕರೆಕ್ಟ್ ಒಂದು ಸೊಲ್ಯೂಷನ್ ಕೊಡ್ಕೊಂಡು ಒಂಜಿ ಕೆಲಸ ನಮ್ಮ ಮಲ್ತೊಂದುಂಡಿನಿ ವಸತಿ ಯೋಜನೆ ನಮ್ಮ ಬಂಟೇರಿಗೆ ಏರಿಗೆ ಇಲ್ಲಿಂಜಿ ಸೂರು ಒಂಜಿ ಮುಖ್ಯ ಬೊಕ್ಕ ಬೇತೆ ಬಿಂದು ದಾಂಡ್ಲ ತಿಂದಾಪಡು ಒಂಜಿ ಪೋದು ರಾತ್ರಿ ಪೋದು ಒಂಜಿ ಉಂತಲಿನ ಜಾಗ ಹೊಡೆದೆ ಐಕ ಒಂದು ಸೂರದ ಒಂಜಿ ಒಂಜಿ ಇಲ್ಲಿ ಮಲ್ತುಕೊಳ್ಪಿನ ಯೋಜನೆ ಪಾಪದಲ್ಲಿ ಮಲ್ತುಕೊಳ್ಪಿನ ಯೋಜನೆ ಸ್ಟಾರ್ಟ್ ಆಗ್ತದೆ ಐಕ ಹತ್ರ ನಮ್ಮ ಇದು ಸಾಧಾರಣ 100 ಇಲ್ಲಿ ವರ್ಷ ಮಲ್ಪನ ಪ್ಲಾನ್ ಉಂಟು ಐಟೆಗಳು ಮೂಲು ಕಣ್ಣಿರೆಡು ಒಂಜಿ ಎಕರೆ ಜಾಗ ಕೊಡದು ಏನೇ ಜಾಗ ಇದ್ದಾಗ ಅದನ್ನ ಜಾಗಡಿ ಕಟ್ಕೊಳ್ಬಿಡು ಜಾಗ ದಾತಿನ ಕಲ್ಲಿಗೆ ನಮ್ಮ ಈ ಒಂಜಿ ಕಣ್ಣಿರದ ಜಾಗಡು ಒಂಜಿ 25 ಇಲ್ಲಿ ಮಲ್ತುಕೊಳ್ಪಿನ ಅಂದಾಜುಂಟು ಐಕ ಒಂಜಿ ಎಕರೆ ಜಾಗಲ ಕೊಡ್ತುಂಡು ನನ್ನೆಲ್ಲ ಕಮ್ಮಿ ಆಡ ಜಾಗ ನನ್ನೆಲ್ಲ ಕೊಡ್ತಾ ಇಲ್ಲಿ ಮಲ್ಪಡು ಒಂಜಿ ಎಗಲ ಒಂಜಿ ಆಶೆ ಉಂಟು ಒಂದು ಯೋಜನೆ ಸಕ್ಸಸ್ ಅವಡ ನಿಗುಲು ಮಾತಿರ್ಲ ಸಪೋರ್ಟ್ ಮಲ್ಪಡು ಬಂದೆ ಅನ್ಕೇನೊಂದು ಕುಲ್ಲರ್ ಸಾಧ್ಯ ಬಿಲ್ಲರ್ ಕೋಡಿಗೆ ಕಣ್ಣೀರು ಸೆಟ್ಲ ಅರಿಶೆಟ್ಲ ಮಾಯನ ತುಂಬ ಮರ್ಕರಿಯರು ಜೊತೆ ಇಲ್ಲಿ ಮಾತ್ರ ಲಾಯ್ಕಾಂಡು ಫುಲ್ ಲೆಕ್ಕಾಂಡು ಎಂಗಲು ಬಾರಿ పొడి అతను కుల్లర్ని సర్దించి అని చెప్తుండ్రు అక్కడ ఉపకారుడు ஞாடு இல்லை కన్నా సరి ఇట్టే తెలాయికాండి ಎನ್ನಪ್ಪದಲ್ಲಿ ಸುಜಾತರಾಯಿ ಬಂದು ನಾನು ಶಾಲೆಗೆ ತುರುಡು ಕೊಲ್ಲಾಡಿ ಉಪ್ಪನೆ ಅಪ್ಪೆಲ್ಲ ಉಳ್ಳಿದ್ದೆ ನಾನು ಮತ್ತೆ ಒಂದು 7 ವರ್ಷ ಆಯ್ತು ನನ್ನ ಕಂಡ ನೀರು ಪಕ್ಕು ನಡೆದಾಯ್ತು ಸೋನಾಡ್ಸೈತಿಲ್ಲ ಆಯ್ತಂದ ಶುಕ್ಲಾಂಬರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇತ್ ಸರ್ವ ವಿಘ್ನೋಪಶಾಂತಯೇ. ಓಂ ನಮೋ ಮಂಜುನಾಥಾಯ ಪರಂಜ್ಯೋತಿ ಸ್ವರೂಪಿಣೆ ನಮೋ ಕದ್ರಿಕ್ಷೇತ್ರವಾಸಾಯ ಮಂಜುನಾಥೇಶ್ವರಾಯ ನಮೋ ನಮಃ. ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪರಾಯಣೆ ಸರ್ವಸಾತಿ ಹರೇ ದೇವಿ ನಾರಾಯಣಿ ನಮೋಸ್ತುತೆ. ಶಿರದಲ್ಲಿ ಹರಡಿದ ಕೇಶರಾಶಿಯ ಮೇಲೆ ಗಂಧ ಕುಸುಮವ ಹೊತ್ತು ಆಕೆಯ ಲಲಾಟದಲ್ಲಿ ರಾರಾಜಿಸುತ್ತಿದೆ ಕುಂಕುಮದ ಬೊಟ್ಟು. ನಾಸಿಕವನ್ನು ಅಲಂಕರಿಸಿದ ಸ್ವರ್ಣದ ನತ್ತು ಕೊರಳೊಳು ಮಿಂಚುವ ಹಾರ ಸಂಪತ್ತು. ಆಕೆಯ ಕರ್ಣದಲ್ಲಿ ಸೌಭಾಗ್ಯದ ಓಲೆ ಕೈಯಲ್ಲಿ ಅರಳಿದ ಧ್ವಜವ ನಡೆದ ಸಿಂಹವಾಹಿನಿಯಾದ ನಗು ಮಗದ ತಾಯಿ ಭಾರತಾಂಬೆಯ ಚರಣಗಳಿಗೆ ಶಿರಸಾಷ್ಟಾಂಗ ಪ್ರಣಾಮಗಳು. ಸೋಮೇಲು ಬಂದಲೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ಮಂಗಳೂರು ನೇತ ನೀರಳ್ಳಿ ನಡಪುನಂಚಿನ ಬೃಹತ್ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮ ಇವಜಿ ಪೊರ್ಲಕಂಠದ ಲೇಸಿದ ಕೈಸೇರ್ನಂಚಿನ ಮಾತ ಆತ್ಮೀಯ ಬಂಧುಲೆಗೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಐಕಳ ಹರೀಶ್ ಶೆಟ್ಟರು ಬೊಕ್ಕ ಮಾತ ಪದಾಧಿಕಾರಿಗಳು ಕಾರ್ಯಕಾರಿ ಸಮಿತಿದ ಸದಸ್ಯರನ್ನ ಪರವಾದ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಕೊಂದು ಈ ಪೊರ್ಲಕೆಂಡದ ಲೇಸನ್ನು ಪ್ರಾರಂಭ ಮಲ್ಪೆರೆ ನಿಗಲ ಅನುವನಕ್ಕೇನೊಂದಲ್ಲ. ಇನ್ನಿತ ಈ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ಉದೀಪನನು ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಗುರಿಕಾರರಾಯನಂಚಿನ ಆದರಣೀಯ ಶ್ರೀ ಅಜಿತ್ ಕುಮಾರ್ ರೈ ಕೊಡಿಯಾಲ್ ಬೈಲ್ ನೇರ ಮಲ್ಪೆರುವಲ್ಲಿರೆ. ಸಮಾಜ ಕಲ್ಯಾಣ ಕಾರ್ಯಕ್ರಮದ ಉದೀಪನನು ಕೊಡುಗೈ ದಾನಿಲಾಯನಂಚಿನ ಶ್ರೀ ಕರುಣಾಕರ್ ಎಂ ಶೆಟ್ರು ಮೆಕಾಯ್ ಗ್ರೂಪ್ ಆಫ್ ಕಂಪನಿದ ಅಧ್ಯಕ್ಷರು ನಿರ್ವಹಿಸಿರುವರು. ಮಲ್ಲಬಿನ್ನೆರಾದ ನಮ್ಮೊಟ್ಟಿಗೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಸಹಕಾರ ಮಹಾಮಂಡಳ ಮಂಡಳದ ಅಧ್ಯಕ್ಷರು ಅಂಚನೆ ನವೋದಯ ಸ್ವಸಹಾಯ ಸಂಘದ ಕರ್ತೃ
ಡಿಸಿಸಿ ಬ್ಯಾಂಕ್ದ ಅಧ್ಯಕ್ಷರಾಯನಂಚಿನ ಸಹಕಾರ ರತ್ನ ಡಾಕ್ಟರ್ ರಾಜೇಂದ್ರ ಕುಮಾರ್, ಶ್ರೀ ವಿ ರಮನಾಥ್ ರೈಕುಲು ಮಾಜಿ ಸಚಿವರಾಯನಂಚಿನ ಶ್ರೀ ಯುಟಿ ಖಾದರ್, ಅಂಚನೆ ಯುವ ಕಾಂಗ್ರೆಸ್ ನೇತರರಾಯನಂಚಿನ ಶ್ರೀ ಮಿಥುನ್ ರೈಕುಲು ಮುಗಳು ಮಾತಾಡ್ದ ಇದ್ದಾತೆ ಬತ್ತದ ವೇದಿಕೆಡು ಓಲಗಾತಿರು ತೇನವಿನ ತೃಣಪಪಿನ ನಚಲತಿ ಪಂಪಿನ ಪಾತ್ರದ ಲೇಖನೆ ದೇವೇರಿನ ಸಂಕಲ್ಪದಂತೆ ಓವಿ ಒಂಜಿ ಕಾರ್ಯಕ್ರಮ ನಡಪೂಜೆ ಇನ್ನು ನಡಪುನಂಚನೆ ಈ ಬೃಹತ್ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮ ಪೊರ್ಲಾವಡ್ ನಮ್ಮ ಸಮಾಜ ಸುಸ್ಥಿತಿ ಡುಪ್ಪಡ ಪನ್ಪುನ ಆಶಯದೊಟ್ಟಿಗೆ ಏತ ಕಾರ್ಯಕ್ರಮನು ಪ್ರಾರ್ಥನೆದ ಮುಖಾಂತರ ಪ್ರಾರಂಭ ಮಲ್ಪಿಲ್ಲೇರು ಖ್ಯಾತ ಭಾಗವತಿರು ಚಲನಚಿತ್ರ ಹಿನ್ನೆಲೆ ಗಾಯಕರೇನಂಚಿನ ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ರಿ. ಕಾರ್ಯಕ್ರಮಡು ಇನಿ ನಮ್ಮೊಟ್ಟಿಗೆ ಪುನಂಚಿನ ಗಣ್ಯಾತಿ ಗಣ್ಯರಿಗೆ ಬೇತೆ ಕೆಲಸಗೂ ತುರ್ತಾದ ಪೈರತಿ ನೀಡಿದವರ ಹೆಚ್ಚ ವಿಳಂಬ ಮಲ್ಪಂದೆ ನಮ್ಮ ಪ್ರಾರ್ಥನೆದ ಒಟ್ಟಿಗೆನೆ ದೀಪ ಪ್ರಜ್ವಲನದ ಮುಖಾಂತರ ಅಂಚನೆ ಪಿಂಗಾರ ಬಿಡುಪುವ ಮುಖಾಂತರ ಇಂಥ ಕಾರ್ಯಕ್ರಮದ ಉದೀಪನದ ಲೇಸಲ ನಡುತ್ತೊಂದುಂಡು. ವಿಘ್ನದ್ವಾಂತ ನಿವಾರಣೈಕ ತರಣಿ ವಿಘ್ನಾಟವಿ ಹವ್ಯವಾಟ್ ವಿಘ್ನವ್ಯಾಳ ಕುಲಾಭಿಮಾನ ಗರುಡೋ ವಿಘ್ನೇಪ ಪಂಚಾನನ ವಿಘ್ನೋತ್ತುಂಗ ಗಿರಿ ಪ್ರಭೇದನ ಪವಿ ವಿಘ್ನಾಬ್ಧಿ ಕುಂಭೋದ್ಭವ ವಿಘ್ನೋಘಾಬ್ರ ಕುಲ ಪ್ರಚಂಡ ಪವನೋ ಶ್ರೀ ವಿಘ್ನೇಶ್ವರ ಪಾಹಿ ಮಾಂ ಶ್ರೀ ವಿಘ್ನೇಶ್ವರ ಪಾಹಿ ಮಾಂ ಶ್ರೀ ವಿಘ್ನೇಶ್ವರ ಪಾಹಿ ಮಾಂ. ಶ್ರೀ ಗುರುಭ್ಯೋ ನಮಃ. ಬಂಧುಲೆ, ನಮ್ಮ ಬಂಟ ಸಮಾಜ ಪಂಡ ದುಮ್ಮದ ನಮ್ಮ ಕುಲಕಸಬು ನಮ್ಮ ವೃತ್ತಿ ಕೃಷಿ ಆದಿತ್ತನೆ ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಪಂಪಿನ ಪಾತ್ರದ ಲೇಖನೆ ನಮ್ಮ ಕೃಷಿ ಪ್ರಧಾನವಾಯಿನ ಸಮಾಜ ಈ ಬೃಹತ್ ಕಲ್ಯಾಣ ಕಾರ್ಯಕ್ರಮ ಬಾರಿ ಪೂರ್ಣ ಅವಳು ನಾನಾದ ನಮ್ಮ ಸಮಾಜದ ಜನಪ್ರಿಯ ನೇತ ಉಪಯೋಗಕ್ಕೆ ಕಟ್ಟಬೇಕು ಆಶಯದೊಟ್ಟಿಗೆ ಮೆಗಾಯ್ ಗ್ರೂಪ್ ಆಫ್ ಇಂಡಸ್ಟ್ರೀಸ್ ದ ಸ್ಥಾಪಕರು ಆಯ್ದ ಅಧ್ಯಕ್ಷರು ಅಂಚನೆ ಜಾಗತಿಕ ಬಂಡಾರ ಸಂಘಗಳ ಒಕ್ಕೂಟದ ನಿರ್ದೇಶಕರಾಯನಂಚಿನ ಆದರಣೀಯ ಶ್ರೀ KM ಶೆಟ್ರು ಕರುಣಾಕರ್ ಶೆಟ್ರು ಮೊದಲು ಮೇರೆ ಪಿಂಗಾರನು ಅಲ್ಲದ ಈ ಕಾರ್ಯಕ್ರಮವು ಶುಭ ಚಾಲನೆ ಕೊಡುತ್ತದೆ. ಅನಿವಾರ್ಯ ಕಾರಣದ ಅವರ ಕಾರ್ಯಕ್ರಮ ಎಲ್ಲಿಯೇ ಬದಲಾವಣೆ ಹೊಂದೋದಿಲ್ಲ. ಸ್ವಾಗತದ ತುಂಬು ನಮ್ಮ ಈತ ಕಾರ್ಯಕ್ರಮದ ಮಲ್ಲಭಿನೇರಿ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಮೇರೆಗೆ ನನೊಂಜಿ ಕಾರ್ಯಕ್ರಮದ ಪಾಲ್ಪಡೆಯುತ್ತಿದ್ದ ಅವರ ಅವರಿಗೆ ಆತ್ಮೀಯವಾದ
ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರರೆಂಚಿನ ಶ್ರೀ ಐಕಳ ಹರೀಶ್ ಶೆಟ್ರೆ ಸ್ವಾಗತ ಮಲ್ತಂದು ಅನ್ನ ಶುಭಾಶಯದ ಮದಿಪುನು ನಮ್ಮ ಎದುರು ದೀವೋಡು ಪಂಡದು ಎರಡೆಯನ ಭಿನ್ನಾಯ ಮಲ್ತಂದುಲ್ಲೆ. ನಮ್ಮೊಟ್ಟಿಗೆ ವೇದಿಕೆಡು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷರೇನಿಂಚಿನ ಐಕಳ ಹರೀಶ್ ಶೆಟ್ರು, ಉಪಾಧ್ಯಕ್ಷರೇನಿಂಚಿನ ಕರ್ನಾರೆ ವಿಶ್ವನಾಥ್ ಶೆಟ್ರು, ಅಂಚನೆ ಕಾರ್ಯದರ್ಶಿರೇನಿಂಚಿನ ಇಂದ್ರಾಳಿ ಜಯಕರ್ ಶೆಟ್ರು, ಕೋಶಾಧಿಕಾರಿಗಳಂಚಿನ ಉಳ್ತೂರು ಮೋಹನ್ದಾಸ್ ಶೆಟ್ರು, ಅಂಚನೆ ಜತೆ ಕಾರ್ಯದರ್ಶಿರೇನಿಂಚಿನ ಶ್ರೀ ಸತೀಶ್ ಅಡಪೇರು ಮುಕಲ್ ಮಾತ ಒಲ್ಲೇರು ಮುಕಲ್ನ ಉಪಸ್ಥಿತಿಯನ್ನು ಗೌರವಿಸಂದು ಈ ಪುರ್ಲಕಂಠದ ಲೇಸಿಡ್ ಭಿನ್ನರಾದ ನಮ್ಮೊಟ್ಟಿಗೆ ಪಾಲ್ಪಡೆದು ನಂಗೆ ಶುಭಾಶಯ ಕೊರಬೇದನಂಚಿನ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಮೇರೆಡ್ ಎರಡು ಶುಭಾಶಯದ ಮದಿಪು. ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ಮಂಗಳೂರು ಇದರ ಬೃಹತ್ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮದ ಅಧ್ಯಕ್ಷರು, ನನ್ನ ಆತ್ಮೀಯ ಮಿತ್ರ ಅಂತ ಬಂಟರ ಸಂಘ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರು ಆದಂಥ ಸನ್ಮಾನ್ ಶ್ರೀ ಐಕಳ ಹರೀಶ್ ಶೆಟ್ಟಿ ಅವರೇ, ಮಿತ್ರ ಅಂತ ಅಜಿತ್ ರೈ ಅವರೇ, ಮಿಥುನ್ ರೈ ಅವರೇ, ಹಾಗೂ ಹಿರಿಯ ರಾಜಕಾರಣಿಯಾದ ರಾಮನಾಥ್ ರೈ ಅವರೇ, ಯು ಟಿ ಖಾದರ್ ಅವರೇ, ವೇದಿಕೆಯಲ್ಲಿರುವಂಥ ಎಲ್ಲ ಗೌರವಾನ್ವಿತ ಬಂಧುಗಳೇ ಮತ್ತು ಇಲ್ಲಿ ಸೇರಿರುವಂಥ ಎಲ್ಲ ಸಮಾಜದ ಬಂಧುಗಳು, ಮಾಧ್ಯಮ ಮಿತ್ರರೇ, ಇವತ್ತು ಹರೀಶ್ ಶೆಟ್ರು ಈ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರಾದ ನಂತರ ಹಲವು ಸಮಾಜಮುಖಿ ಕಾರ್ಯಕ್ರಮವನ್ನು ಮಾಡ್ತಾ ಹೋಗಿದ್ದಾರೆ. ಅವರು ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರಾಗಿದ್ದಾಗ ಕೂಡ ಅವರ ಹಲವು ಕಾರ್ಯಕ್ರಮಗಳಲ್ಲಿ ನಾನು ಭಾಗವಾಗಿದ್ದೇನೆ. ಇವತ್ತು ಅತ್ಯಂತ ಪವಿತ್ರವಾದಂಥ ಒಂದು ಕೆಲಸವನ್ನು ಇವರ ನೇತೃತ್ವದಲ್ಲಿ ಎಲ್ಲ ಸಮಾಜದವರು, ಬಂಟರ ಸಮಾಜದವರು ಸೇರಿ ಮಾಡ್ತಾ ಇದ್ದಾರೆ. ಅದಂತ ಹೇಳಿದರೆ ಯಾವುದೇ ದಾನವನ್ನು ಕೊಟ್ಟರೆ ಅದು ಕೊಟ್ಟರೆ ಉಳಿಯುವುದಿಲ್ಲ. ಆದರೆ ವಿದ್ಯಾದಾನ ಎನ್ನುವಂಥದ್ದನ್ನು ಅವನ ಜೀವಮಾನ ಪರ್ಯಂತ ಜೀವನದಲ್ಲಿ ಅವನ ಏಳಿಗೆಗಾಗಿ ಮಾಡುವಂಥ ಒಂದು ದಾನ ಇದ್ದರೆ ಅದು ವಿದ್ಯಾದಾನ ಅಂತ ಹೇಳಲಿಕ್ಕೆ ಬಹಳ ಸಂತೋಷ ಆಗ್ತದೆ. ಅಂತ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ನನಗೂ ಕೂಡ ಅವಕಾಶ ಮಾಡಿಕೊಟ್ಟಂಥ ಎಲ್ಲ ನನ್ನ ಮಿತ್ರರಿಗೆ ನನ್ನ ವಂದನೆಗಳನ್ನು ಸಲ್ಲಿಸ್ತಾ, ಈ ಕಾರ್ಯಕ್ರಮದಲ್ಲಿ ನನ್ನ ಮಿತ್ರ ಜಯಕರ್ ಶೆಟ್ಟಿ ಅವರು ಹೇಳಿದ್ದೇನೆ, ನಾನು ನಿಮ್ಮ ಜೊತೆ ಇರ್ತೇನೆ, ಇವತ್ತಿನ ಕಾರ್ಯಕ್ರಮದಲ್ಲಿದ್ದೇನೆ, ಮುಂದೆಯೂ ನಿಮ್ಮ ಜೊತೆ ಇರ್ತೇನೆ ಎನ್ನುವಂಥ ಮಾತಿನೊಂದಿಗೆ ಶುಭ ಕೋರಿ ನಾನು ನಿರ್ವಹಿಸ್ತಾ ಇದ್ದೇನೆ. ದೈವ ತನ್ನ ತುರ್ತು ಕಾರ್ಯಕ್ರಮದ ನಡುಟುಲ ಪುರುಸೋತ್ ಮಲ್ದೊಂದು ನಮ್ಮ ಮಿತ್ರ ಪ್ರೀತಿದಿಂದ ಬರ್ತದ ಈ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಸಿ ನೆಂಚಿನ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಮೇರೆಗೆ ಸೊಲ್ಮೇಲು ಒಂದನೇ ಬಾರಿ ಸಂತೋಷದ ವಿಚಾರ. ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಮೇರೆ ಇನ್ನಿತ ಈ ಕಾರ್ಯಕ್ರಮ ತೋದು ಬಾರಿ ಸಂತೋಷಡು 5 ಲಕ್ಷ ರೂಪಾಯಿದ ಒಂದು ದೇಣಿಗೆನ ಘೋಷಣೆ ಮಲ್ದೇರು. 5 ಲಕ್ಷ ದೇಣಿಗೆನಾರ ನಮ್ಮ ಖಾಲಿ ಈ ವರ್ಷ ಮಾತ್ರ ಎತ್ತು ನಿಗಲೊಟ್ಟಿಗೆ ಏಪಲವಲ್ಲೇ ಪ್ರತಿ ವರ್ಷಲ ಅರ್ನ 5 ಲಕ್ಷದ ಒಂದು ಕೊಡುಗೆನ ನಿರಂತರವಾದ ನಮ್ಮ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟಗೂ ಕೊರದೇರು ಬಂದರೆ ಬಾರಿ ಸಂತೋಷ ಆಪುಂಡು. ಅವರಿಗೆ ನಮ್ಮ ನಮ್ಮದು ಬೈದನಂಚಿನ ಮಾತಾ ದೈವದೇವರು ನನ್ನಾತ್ ಸಮಾಜ ಕಾರ್ಯ ಮಲ್ಪರೆ ಆಶೀರ್ವಾದ ಮಲ್ಪಡ ಪಂಪಿನ ಆಶಯನ್ನು ವ್ಯಕ್ತಪಡಿಸೊಂದು ಕಾರ್ಯಕ್ರಮವನ್ನು ದುಮ್ಮತ್ತುಕೊಂಡು ಹೊಂದಿಲ್ಲ. ತೆರಿನಗ್ಲೊಂಜಿ ಪಾತ್ರ ಪಂಪೇರು ನಮ್ಮ ವ್ಯಕ್ತಿತ್ವ ಮಹಾರಾಜನ ಲೆಕ್ಕ ಇತ್ತದು, ಅಹಂ ಸೇವಕಲ ಕಿತ್ತಿಂದ ಯಶಸ್ಸು ಬೊಕ್ಕ ಶ್ರೇಯಸ್ಸದ ಸಾಮ್ರಾಜ್ಯನು ಕಟ್ಟೋಲಿಗೆ ಈ ಪತ್ರದಾಯಿ ಉಲ್ಲೇಖ ಮಲ್ದ ಪಂಡ ವಿದ್ಯಾರ್ಥಿ ಜೀವನಡೆ ನಾಯಕತ್ವ ಗುಣನು ಬುಳೆಪ ಒಂದು ಎನ್ನ ಸಮಾಜ ಎನ್ನ ಕುಲ್ ಪಂಪಿನ ಒಂಜಿ ಪ್ರೀತಿನದಿ ಒಂದು ಈ ಸಮಾಜದ ಏಳಿಗೆಗಾದ ಸೇವೆ ಮಲ್ಪಡು ಪಂಪಿನ ಸದುದ್ದೇಶಡು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ ನೇತ ಮುತಾಲಿಕೆನ ದೆತ್ತೊಂದು ಬಂಟ ಸಮಾಜ ಮಾತೆತ್ತು ಮಾತಾ ಸಮಾಜದ ಅಶಕ್ತಿಯರ್ನ ಕಣ್ಣರಸಿನ ಮಲ್ಲ ಕೆಲಸನ ಮಲ್ಪುಣಾರು ಐಕಳ ಹರೀಶ್ ಶೆಟ್ಟಿ. ಇನ್ನಿತ ಈ ಒಂಜಿ ಬೃಹತ್ ಕಲ್ಯಾಣ ಕಾರ್ಯಕ್ರಮ ಲೇಸಿನ ಅಟ್ಟಣೆ ಮಲ್ತೊಂದು ಬತ್ತಿನಂಚಿನ ಬಿನ್ನೇರಿನ ಸೇರಿಂಚಿನ ಮಾತಾ ಆತ್ಮೀಯ ಬಂಧುಲೇನು ಮದಿಪುದ ತೋರಣ ಕಟ್ಟದು ಈ ಲೇಸಿಗೆ ಎದುಕೊಂಡೆಲ್ಲರು ಶ್ರೀ ಐಕಳ ಹರೀಶ್ ಶೆಟ್ಟಿ. ಶ್ರೀ ಕ್ಷೇತ್ರ ಕಟೀಲ್ದಮ್ಮಗೆ ಸಾಷ್ಟಾಂಗ ವಂದನೆ ಮಲ್ತೊಂದು ನಮ್ಮಿಂಚಿನ ದೇವದೇವರಿಗೆ ನೆನೆತೊಂದು ಈ ಜಾಗತಿಕ ಬಂಟ ಸಂಘ ಒಕ್ಕೂಟ ಕಟ್ಟರೆ ಶ್ರಮ ವಹಿಸಿದ್ನ
ಮಾಜಿ ಅಧ್ಯಕ್ಷರಲ್ಲಿ ನೆನೆತಂದು ಜಾಗತಿಕ ಬಂಟರ ಸಂಘದ ಪೂರ ಬಂಟೆರ್ಲ ಸಂತೋಷ ಉಡುಪಾಡು ಸುಖ ಉಪ್ಪಾಡು ಅಂದು ದೇವಡ ನಟದು ಇನಿ ಒಂದು ವಿದ್ಯಾರ್ಥಿ ವೇತನದ ಅಂಜನೆ ಇಲ್ಲದಂತ್ನಾಗ ಇಲ್ಲದ ಮದ್ಮೆದ ಅಂಜನೆ ಮೆಡಿಕಲ್ದ ಸ್ಪೋರ್ಟ್ಸ್ದ ಬಗ್ಗೆ ಪ್ರತಿ ತಿಂಗಳು ಡಿಸ್ಟ್ರಿಬ್ಯೂಷನ್ ಮಾಡ್ತಂತ ಇನ್ನು 2 ತಿಂಗಳು ಮಲ್ಪರೆ ಆಯ್ಜಿ ಕೊರೋನಾ ಬಂಟಿನ ಮಹಾಮಾರಿ ಜಗತ್ತೇ ತತ್ತರಿಸಬಹುದು ಅಂಡಲ ಊರುಡು ಮಾತ ಬಂಟರ ಸಂಘದಾಗಲ ಸಹಾಯಗಳು ದಾನಿನಗಲ ಸಹಾಯಗಳು ಇನ್ನೊಂಜಿ ಕಾರ್ಯಕ್ರಮ ಏರ್ಪಾಡು ಮಾಡ್ದ ಮರಣಿ ಉಡುಪಿ ಜಿಲ್ಲೆ ಶಿವಮೊಗ್ಗ ಅಂಚನೆ ಕಾರ್ಕಳ ಆ ಏರಿಯಾದಾಗಲ್ನ ಕಾರ್ಯಕ್ರಮ ಮರಣಿ ಬಾರಿ ಪೊರ್ಲುಡು ಉಡುಪಿ ಬಂಟರ ಸಂಘ ಯುವ ಬಂಟರ ಸಂಘದಾಗಲ್ನ ಸಹಕಾರೋಡು ಬಾರಿ ಪೊರ್ಲುಡು ನೆರವೇರಿದಂಡು ಈ ಕೊರೋನಾದ ಹತ್ರ ಒಂಜೇ ಕಡೆ ಒಂದು 5,000 ಜನ ಕೂಡ ಬಲ್ಲಿ ಬಂತಿರೋ ಉದ್ದೇಶಡು ಉಡುಪಿ ಜಿಲ್ಲೆದ ಮರಣ ಮಲ್ದ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದಲ್ಲ ಎಂಬುದು ರಡ್ಡು ಬಾಡು ಮಲ್ದ ಮಧ್ಯಾಹ್ನದ ಬೊಕ್ಕ ಬರ್ರೆ ಮಂಗಳೂರದ ಜನಕಲ್ನೊಟ್ಟಿಗೂ ಒಡನಾಟ ಮಲ್ಪರೆ ಕಾರಣಕರ್ತರ ಏನಾರು ಅಜಿತ್ ಕುಮಾರ್ ರೈಕುಲ್ ಆರ ಅಧ್ಯಕ್ಷ ಪುನಃ 15 ವರ್ಷ ತುಂಬು ಎರಡು ಉಪಾಧ್ಯಕ್ಷ ಮಲ್ದೇರು ಯಾನ್ ಆರ್ನೊಟ್ಟಿಗೆ ಊರ್ದ ಪೂರ ಜನಕಲ್ನ ಸುಖಕಷ್ಟ ತೂಂತೆ ಬೊಂಬಾಯಿಡಿಂಗ್ ಮಸ್ತ್ ಕೆಲಸ ಮಲ್ದ ಮಸ್ತ್ ವರ್ಷಡು ಎಂಗಲ್ನ ಕಾರ್ಯ ನಡತೊಂದಿತ್ತು ಬೊಂಬಾಯಿ ಮೂಲ ಕಾರ್ಯಕ್ರಮ ಮಲ್ಪುಂಡ ಬೊಂಬಾಯಿ ದುಡ್ಡು ಬರ್ಬೋದು ಅಡ ಊರುಡು ಒವ್ಯ ಕಾರ್ಯಕ್ರಮ ಮಲ್ಪರ್ಲ ದುಡ್ಡು ಊರ್ದಕಲ್ಲ ಸಂಪತ್ತ ಮಾತಾಡಲು ಒಂದಂತೆ ಇತ್ತಂಡಲ್ಲ ದುಡ್ಡು ಒಟ್ಟು ಮಲ್ಪರ ಭಾರಿ ಕಷ್ಟದ ಕೆಲಸ ಊರುಡು ಉಂಡು ಮಲ್ಲ ಹಾಸ್ಪಿಟಲ್ದ ಕುಲ್ಲೇರು ಕಾಲೇಜ್ದ ಕುಲ್ಲೇರು ಎಕ್ರಗಟ್ಲೆ ಜಾಗ ಉಂಡು ಅಡ ಸಮಾಜಗೂ ಮಲ್ಲ ಮನಸ್ಸು ಮಲ್ಪುಜಿರಗಳು ಅಕಲಂತ ಮಲ್ಲ ಮನಸ್ಸು ಮಲ್ತೇರಂದ ಊರುಡ್ಲ ದುಡ್ಡು ಬರ್ಲಿಕ್ಕಾಲ ತೊಂದರೆ ಆಗ ಸಾಧ್ಯ ಬೊಂಬಾಯಿ ಇಂಕಲ್ನ ಬೊಂಬೈದ ದಾನಿಗಳು ದೇವರ ನಗುಲು ಯಾನ್ ಎನ್ನದೇ ಎತ್ತಿಜಿ ಕೊರೋನಾದ ಪುರ್ತುಡ್ಲ 1.5 ಕೋಟಿ ಕಲೆಕ್ಷನ್ ಹಾಕೊಂಡು ಬಂದು ಯಾನ್ ಎನ್ನದಿ ಒಂಜಿ ದೇವರ ಎಂಕಲ್ನ KM ಶೆಟ್ರು ಹಗಲು ಇಡೀ 24 ಗಂಟೆ ಬೆಂದು ಏತು ದುಡ್ಡು ಸಂಪಾದನೆ ಎನ್ನಂದ ಒಂಜಿ 30% 10% ಲತ್ತು 30% ದೇನಿಗೆ ಜನಕಲ್ನ ಸುಖ ಕಷ್ಟವು ಆರು ಕೊರ್ಪಿನಂಚಿನ ಮಾದಾನಿ ಅರೆ ಗೊತ್ತೇ ಅಪ್ಪಜಿ ಅರೆ KM ಶೆಟ್ರು ಬಂಡ ಇನ್ನಿಂತ ಬಾರಿ ಬಂಗೋಡ್ಲೆತಾ ಇದ್ನೆ ಅರೆಗೆ ಒಂದು ದಾಲ ಬಿಡ್ಚಿ ಆಂಡ ನಮ್ಮಲ್ಪ ಕೆಲಸ ಅರೆ ಬೋಡು ಇನಿ ತಿಂಗಾರ ರತ್ತದ ಈ ಒಂಜಿ ಸಮಾವೇಶನು ಸಮಾಜ ಕಲ್ಯಾಣದ ಡಿಸ್ಟ್ರಿಬ್ಯೂಷನ್ದ ಉದ್ಘಾಟನೆ ಮಲ್ತೇರು ಅರೆಗೆ ಏನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪನಿಕಲ್ಲ ಪರವಾದ ನಮ್ಮ ರಾಜಕಾರಣಿ ಹಿರಿಯನಾರು ಸಮಾಜ ಮಿತ್ತು ಪ್ರೀತಿತ್ತಿನಾರು ಒವ್ವೇ ದಕ್ಷಿಣ ಕನ್ನಡ ಆಡು ಉಡುಪಿ ಜಿಲ್ಲೆ ಆಡು ದೇವಸ್ಥಾನದ ಧಾರ್ಮಿಕ ಕೆಲಸ ಆಡು ಬ್ರಹ್ಮಕಲಶ ಆಡು ಒವ್ವೇ ಪ್ರತಿ ಒಂಜಿ ಕೆಲಸಗಳ ಭಾಗಿಯಾತ್ನಾರು ರಮನಾಥ್ ರೈಕುಲ್ ನಮ್ಮ ಮಾತೆಲ್ಲ ಭಾರಿ ಪ್ರೀತಿದ ವ್ಯಕ್ತಿಯಾರು ಬೊಂಬಾಯಿ ಅನ್ನೊಂಜಿ 20 ವರ್ಷ ತುಂಬು ಕ್ರೀಡಾಕೂಟ ಮಲ್ಪನಾಲ ರಮನಾಥ್ ರೈಕುಲಿನ ಬೊಂಬಾಯಿಗೆ ದಂಪತಿ ಬತ್ತದ ಆ ಕಾರ್ಯಕ್ರಮ ಬೈದಿತ್ತೇರು ಅವ್ರು ಪಾತೇರು ಜೇರು ಹೆಚ್ಚ ಜನಗಳ್ನ ಅಂಡ ಕೆಲಸ ಅವ್ರನ್ನ ಅಚ್ಚುಕಟ್ಟು ಹೂವೇ ಕೆಲಸ ಮಲ್ಪ ಬಂಡೆಡ್ಡ 100% ಮಲ್ಪೇರು ಇನಿ ಈ ಸರಿ ಇನ್ವಿಟೇಷನ್ ನಮ್ಮ ದಾಲ ಮಲ್ದಿಜ ದೇವನ್ನ ಸಮಾವೇಶ ಬಗ್ಗೆ ಏರಲ್ಲ ಇನ್ನೀತ ಮೂಲು ಮಾತೃ ಸಂಸ್ಥೆದ ಸಮಿತಿದಾಗೆಲ್ಲ ಉಳ್ಳೇರು ಯಾಕೋಡ ಅಜಿತನ್ನೆಲ್ಲ ಬಂಡೆ ಆಶಾ ಕಡ್ಲ ಬಂಡೆ ಎನ್ನ ಪರವಾದ ಒಂದು ಆಫೀಸಿಗೆ ಫೋನ್ ಮಲ್ಪರ ಬರಲಿ ದೇವನಾಗ ಲೋಕಲ್ದ ಅಗಲಿಗೆ ಏರನ್ನ ಲೀಜ್ ಆಗಲಿ ಇನ್ವಿಟೇಷನ್ನ ಮಲ್ದಜಿ ಏರು ಪ್ರೀತಿ ಇದ್ದಿದ್ದು ಬೈದರ ಆಗಲಿ ಮಾತೆಲ್ಲ ಈ ಪುಟ್ಟ ಸ್ವಾಗತ ಅಂತ ಒಂದೊಂದು ಬಂಟೇರ್ನೇ ಸಮಾವೇಶ ಆಗ್ತದೆ ಒಂದು ಬಂಟೇರು
ಇತಿಹಾಸ ಉಂಡು ಪ್ರತಿ ಒಂದು ಸಮಾಜನ ಪ್ರೀತಿ ಮಲ್ದಿನಾಗುಲು ಪ್ರತಿ ಒಂದು ಸಮಾಜದ ಪ್ರೀತಿನ ಗೆತ್ತೊಂದಾಗುಲು ಇನಿ ಭಾರಿ ಸಂತೋಷ ಆಪುಂಡು ಈ ಒಂಜಿ ವೇದಿಕೆಡು ಬೇತೆ ಬೇತೆ ಸಮಾಜದ ಕುಲ್ಲೊಲ್ಲೇರು ತಿರ್ತರ್ಲೊಲ್ಲೇರು ನಮ್ಮ ಕಾರ್ಯಕ್ರಮ ಭಾರಿ ಪುರ್ಲದೊಂದು ಕಾರ್ಯಕ್ರಮ ಉಂಟು ಬೇತೆ ಬೇತೆ ಸಮಾಜ ಅದು ನಮ್ಮ ಮಾನವ ಜಾತಿ ನಮ್ಮ ಪೂರ ಒಂಜಿ ಇಂಪಿನ ದೃಷ್ಟಿಡು ಇನಿ ಒಂಜಿ ಕಾರ್ಯಕ್ರಮ ನಮ್ಮ ಮಲ್ದ ವಿದ್ಯಾರ್ಥಿ ವೇತನ ನಮ್ಮ ಬೇತಗಲಿ ಕೊಡ್ತ ಇಲ್ಲದ ಬೇತಗಲಿ ಮಲ್ದ ಇನಿ ನಮ್ಮೊಟ್ಟು ಯುಟಿಗಾದವ್ರು ಲೇರು ಒಂದು ಡ್ಯಾಶಿಂಗ್ ಲೀಡರ್ ಆರು ಒಂಜಿ ಅರೆಡ ಉವೆ ಅರ್ನ ಒಂಜಿ ಏರಿಯಾದ ಕಂಡ ಕೆಂಡ ನಾವು ಮಾತ್ರ ಪ್ರೀತಿ ಮಲ್ಪ ಅರಣ್ಯ ಈ ಕಾರ್ಯಕ್ರಮ ಭಾಗವಹಿಸಿದ್ರು ಇನ್ನು ಮಸ್ತ್ ಅಗಲಿಗೆ ಬಿಸಿ ಇತ್ತನಲ್ಲ ಇಟುಗಾದರ್ ಬೈದಾರೆ ಅರಣ್ಯ ಈ ಕಾರ್ಯಕ್ರಮ ಪ್ರೀತಿ ಬರೋಕ್ಕೆ ಸ್ವಾಗತ ಅಂತ ನಮ್ಮ ಒಂದು ಯಂಗ್ ಲೀಡರ್ ತಯಾರಾಗ್ತಾರೆ ಮಿಥುನ್ ರೈಕುಲ್ ತುವರ್ಲ ಪೊರ್ಲಲ್ಲಿರು ಬೊಕ್ಕ ಮಾತಾಗುನಲ್ಲ ಮಾತಾಗುನಲ್ಲ ಬಂಟಾಗ ಒಂಜಿ ವಿಶೇಷವಾದ ಕೆಲವು ಗುಣಕುಲು ಉಂಟು ಆ ಗುಣಕುಲು ಪೂರ ಮಿಥುನ್ ರೈಕುಲ್ ಡೌನ್ ನನ್ನ ಫ್ಯೂಚರ್ಡ್ ಆರ್ಲ ಒಂಜಿ ಬಾರಿ ಮಲ್ಲ ಲೀಡರ್ ಆದ ಖಾಲಿ ಲೀಡರ್ ಆಯ್ಬೇಕು ಈ ಸಮಾಜನ ತೂತಿನಂಚಿನ ದೇವರು ಬುದ್ಧಿ ಕೊರಡು ನಾವು ಮಾತಾ ಅರೆಗೆ ಸಪೋರ್ಟ್ ಸ್ವಲ್ಪ ಖಂಡಿತ ಮಿಥುನ್ ರೈಕಲಿಗೆ ಬಂಡರ ಸಮಾಜದ ಫುಲ್ ಸಪೋರ್ಟ್ ಪಂಡದ ಅರಣ್ಯ ಈ ಸಮಾರಂಭ ಸ್ವಾಗತವಂತ ಬಗ್ಗೆಯನ್ನ ಆಫೀಸ್ ಬೇರನ್ನಕು ಪ್ರೀತಿದ ಆಫೀಸ್ ಬೇರನ್ನಕು ಉಪಾಧ್ಯಕ್ಷರು ಕನ್ನಡ ವಿಶ್ವನಾಥ್ ಶೆಟ್ರು ಸೆಕ್ರೆಟರಿ ಜಯಕರ್ ಶೆಟ್ಟಿಂದ್ರ ಅಲ್ಲಿ ಉಳ್ತೂರು ಕುಂದಾಪುರದ ಒಂದು ಸೈಡ್ ಬೋರ್ಡ್ ಒಂದು ಮೋಹನ್ದಾಸ್ ಶೆಟ್ಟಿ ನೆಂಗುಲು ಟ್ರೆಸರರ್ ಮಲ್ದ ಕಾಸರಗೋಡು ಬೋರ್ಡ್ ಒಂದು ಬಂದು ಅಡಪೇರಿನ ಒಂದು ಪೋಸ್ಟ್ ಉಂಟಾನೆ ಮಾತೆರ್ಲ ಎನ್ನೊಟ್ಟು ಬೆರಿಗೋರ್ದು ಬೆರಿ ಸಹಾಯ ಮಾಡ್ಬೋದು ಇನ್ನು ವಿಶೇಷವಾದ ಕಾರ್ಯಕ್ರಮದ ಬಂದಾಗ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರೆ ಆಯ್ನ ಕಟೀಲ್ ಶ್ರೀ ಕ್ಷೇತ್ರಗೂ ಅಮ್ಮನ ಸೇವೆ ಮಾಡಿದಿನಾರ 4 ವರ್ಷ ಸೇವೆ ಮಾಡಿದಾರೆ ಲಿಂಗಪ್ಪ ಸೇರಿರ ಬಣ್ಣ ಹಿಂಗೆ ಭಾರಿ ಒಂಜಿ ಪ್ರೀತಿ ದೇವರಿನ ತೂದು ಪಿರ ಬಣ್ಣ ಆರೋಗ್ಯಲ್ಲಿರಲ್ಲ ಭಾರಿ ಒಂಜಿ ನಮಸ್ಕಾರ ಮಾಡ್ತೇನೆ ಪಿದ ಬರ್ತೀನಿ ಭಾರಿ ಒಂಜಿ ಖುಷಿತ ಹೆಂಗೆ ಭಾರಿ ಸಂತೋಷದ ಬಂದಾಗ ಲಿಂಗಪ್ಪ ಸೇರಿರಲ್ಲ ದಂಪತಿಲ್ಲ ಬೈದೇರು ಯಾನ್ ಮಾಡಿ ಫೋನ್ ಮಾಡಿ ಪನಿ ಬಿಟ್ಟಿಗೆ 8 ವರ್ಷ ಹೊಡ್ದಿಂಚಾರಿ ಏಪನೇ ರಾಜ್ಯೋತ್ಸವ ತೆಗೆದು ಅಣ್ಣ ದೇವರು ಕಟೀಲ್ದಪ್ಪೆ ಬಾರಿ ಲೇಟ್ ಕೊರಿಯಟ್ಲ ಬಾರಿ ಪುರ್ಲದ ಅರೆಗೆ ಒಂಜಿ ಸನ್ಮಾನಗಳು ಆ ಒಂದುಂಡು ಇನ್ನು ಜಾಗತಿಕ ಬಂಡರ ಸಂಘ ಮಟ್ಟುಡು ಅರಣ್ಯ ಒಂಜಿ ಸನ್ಮಾನ ಮಲ್ಪನ ಅಂಚಿನ ಎಂಗಲಿಗೆ ಸಂದರ್ಭ ಬೈದನು ಅರಣ್ಯ ಈ ಪೂರ್ತಿ ಸ್ವಾಗತ ಮಲ್ಪ ಅದ್ರ ಗೋಪಾಲನ್ನೇ ಏರ್ಪೋರ್ಟ್ ಉಡಿ ಏರಿಗೆ ಎಂಜಿನ ಪ್ರಾಬ್ಲಮ್ ಅಂಡಲ್ಲ ಎಂಚಿನ ಅಂಡಲ್ಲ ಆರ್ನೊಂಜಿ ಸೇವೆ ಭಾರಿ ಮಲ್ಲಂಡು ಆರ್ನೊಂಜಿ ಎಂಗಲಿಗೆ ನತ್ತು ಏರ್ನ ಎಂಚಿನ ಪ್ರಾಬ್ಲಮ್ ಇತ್ತಲ್ಲ ಗೋಪಾಲ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಚೀಫ್ ಮಿನಿಸ್ಟರ್ನ ಚಿನ್ನದ ಪದಕ ಪಡೆದಿನ ಗೋಪಾಲನ್ನ ಇನಿ ಗೌರವ ಮಲ್ಪರಲ್ಲ ಅರೆಗ್ಲ ಸ್ವಾಗತ ಮಲ್ಪ ಕೊಂಚ ಆಸಿಫನೇ ಈಗಲ್ಲ ಬಾರಿ ಕಿನ್ನೀರು ದಿಂಚಿ ತೂತಿನಂಚಿನ ಅರೆ ಬೇತೆ ಬೇತೆ ಪುದಾರು ನಾಪತ್ ಬಾಂಧವಿ ಆಸಿಫ್ ಶಾನೂರು ಅಂಚ ಮತ ಉಂಡು ಯಾನು ಏನು ಬಾರಿ ಪ್ರೀತಿಡ ಆಸಿಫ್ ಲೆಪ್ಪುನು ಆಸಿಫ್ ದಯಗೆ ಬಂದಾಗ 24 ಗಂಟೆ ಸೇವೆ ಏರು ಗುಯಲು ಗೂರಾಡು ಏರು ಕೊರೋನಾ ಪೇಷಂಟ್ ಆಡು ಏರಡಗೆ ಅಡ್ಮಿಟ್ ಆದ ದುಡ್ಡು ಇಜ್ಜಿನ ಬಂದು ಬುಲ್ತೇರಡ ಆಗಲ್ಲ ವೀಡಿಯೋ ಮಾಡ್ತೇವೆ ನಮ್ಮನೆ ಬಂಟೇರ್ನ ಕೆಲವು ಪೇಷಂಟ್ ಆಗಲ್ಲ ವಿಷಯಡಾರು ಒಂದು ಮಲ್ದಿನ ಇಟ್ಟು ಮಸ್ತ್ ದುಡ್ಡು ಒಂಜಿ ರಾತ್ರಿ ಬುಲ್ಲಿ ಹೊಡೆದು 12 ಲಕ್ಷ ರೂಪಾಯಿ ಕಲೆಕ್ಷನ್ ಆಗ್ತದೆ ಅಂಚಿನ ಕೆಲಸ ನಮ್ಮಟ್ಲ ಕೆಲವು ಸರಿ ಪನ್ಪೇರಿ ಮಲ್ಪರೆ ಪನ್ಪಿನಗಳು ಒಂಜಿ ವರ್ಗಲ್ಲಿ ರಾಕುಲ್ ಮಲ್ಪುಜೆ ಇರ್ದಲ್ಲ ಒಂಜಿ ಮಲ್ಪುನಗಳು ಒಂಜಿ ವರ್ಗಲ್ಲಿ ರಾಕುಲ್ ಮಲ್ಪುನ್ ಮಾತ್ರ ಅಂಚೆ ಪಂಪಿನಗಳು ಪನ್ನೊಂದು ಬೇರೆ ಆಂಡಲ್ ಆರ್ನ ಬೇಲೆ ಮಲ್ತೊಂದೇ ಉಳ್ಳೇರು ಓಲು ಎಂಚಿನ ಆಂಡಲ್ ಬೇಲೆ ಅರೆಗಿಲ್ಲ ಯಾನಿ ಪೊರ್ತುಡು ಜಾಗತಿಕ ಬಂಡರ ಸಂಘ ಒಕ್ಕೂಟದ ಪರದ ಅರೆಗೆ ಸ್ವಾಗತ ಮಲ್ಪ ಕುಡೊಂದು ಎಂಕಲ್ಲ ಅಶೋಕ್ ಪಕ್ಕಲೇರು ಬಂಡ ಅದು ವರ್ಷೋಡು ಬೊಂಬಾಡಿ ಎಂಗಲ್ಲ ಬಂಟ್ರವಾಣಿದ ಕಲ್ಚರಲ್ದ ಪ್ರತಿ ಒಂಜಿಲ ಎಂಗಲ್ಲ ಊರೋಡು ಪ್ರೋಗ್ರಾಮ್ ಮಾಡಿ ಬೊಂಬಾಡು ಪ್ರೋಗ್ರಾಮ್ ಮಾಡಿ ಅರ್ಧ ಗಂಟೆ 1 ಗಂಟೆ ತುಲ ಪಂಡ ಅರ್ನ ಪೂರ ಕಾರ್ಯಕ್ರಮ ಆರು ಬುಡ್ದು ರೆಡಿ ಆಗ್ತೇವೆ ನಿಸ್ವಾರ್ಥ ಸೇವೆ ಇನ್ನು ಅರೆಗ್ಲೆಂಕುಲೊಂಜಿ ಅರೆಗ್ಲೊಂಜಿ ಅಭಿನಂದನೆ ಜಾಗತಿಕ ಬಂಡ ಸಂಘದಲ್ಲಿ ಕೂಡ ಅರೆಗ್ಲೊಂಜಿ ಅಭಿನಂದನೆ ದಿವಂದ ಅರೆನ್ನ ಈ ಪುತ್ತೂರು ಸ್ವಾಗತ ಮಲ್ಪ ನಮ್ಮ ಒಂಜಿ ಬಂಟ ಪೊಣ್ಣು ಬಾರಿ ಮಲ್ಲ ಅಚೀವ್ಮೆಂಟ್ ಮಲ್ದೇರು ಕುಮಾರಿ ಅಕ್ಷಿತಾ ರೈ ಅರೆಂಗಲ್ನ ಪರಿಸರ ಮುಲ್ಕಿ ಬಂಟ ಸಂಘದ ಅಧ್ಯಕ್ಷರು ಸಂತೋಷ ಅನ್ನಲ್ಲೇರು ಉಪಾಧ್ಯಕ್ಷರು ಇಲ್ಲೇರು ಅರ ತಮ್ಮಲ ಶರಶೆಟ್ರು ಇಲ್ಲೇರು ಅರೆಗ್ಲ ಒಂಜಿ ಅಭಿನಂದನಾ ಕಾರ್ಯಕ್ರಮ ದೀತ ಆ ಪೊರ್ತುಡು ಅರ್ನ ಬಯೋಡೇಟರ್ನ ಪನ್ಪೆಂಗುಲು ಅರೆನ್ನ ಈ ಪೊರ್ತುಡು ಸ್ವಾಗತ ಮಲ್ಪ ಬೊಕ್ಕ ಬಾರಿ ಮಲ್ಲ ಅಚೀವ್ಮೆಂಟ್ ಸಂಘಟನೆ ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ತೆಗೆದಿನಿ ಸುರತ್ಕಲ್ ಬಂಡ ಸಂಘದಲ್ಲಿ ಅಕ್ಕಳು ಒಂಜಿ ಎಕ್ಸ್ಟ್ರಾ ಆರ್ಡಿನರಿ ಜನಗಳು
ಅಗಲಟ್ಟು ಒಂಜಿ ಟೀಮ್ ವರ್ಕ್ ಅಗಲ ಒಂಜಿ ಯೂನಿಟಿ ಅಗಲ ಒಂಜಿ ಕೆಲಸ ಮಲ್ಪನ ಪೊರ್ಲು ಇನ್ನಿತ ಈ ಪೊರ್ಲು ಪೂರ ಅಧ್ಯಕ್ಷರು ಸುಧಾಕರ್ ಪುಂಜೇರು ಉಲ್ಲಾಸ್ ಲೋಕನ್ನೆ ಪುದಾರ್ ಬಂಡ ಬಂಡ ಎಂಗೆಲ್ಲ ಕೊಲ್ಲಾಡಿಲ್ಲ ಅವ್ರು ಉಳ್ಳೇರು ಬಾಲಕೃಷ್ಣರಾಯ್ಗಳು ಬೊಕ್ಕ ಕೆಲವು ಜನಕ್ಕೂ ಆಯ್ತು ಒಟ್ಟು ಕೂಡ್ದು 2-3 ದಿನ ದಿಂಚಿ ಆಯ್ತು ಪಿರೋಡ್ದು ಪುಷ್ಪರಾಜ ಅನ್ನಲ್ಲಿರು ಇದೆಲ್ಲ ಐತೆ ಅವನು ಬೆಲೆ ಮಲ್ತಾರೆ ಅಂಚನೆ ಸಾಲೆತ್ತೂರು ಬಂಡ ಸಂಘದಕ್ಕೂ ಒಂದು ಮಾತ್ರ ಸಂಘಟನೆದಾಗ ಸಪೋರ್ಟ್ ಮಲ್ತಂಡ ಇಂಚಿನ ಕೆಲಸಗಳು ಮಲ್ಪರ ಹಾಕೊಂಡು ಈ ಜೋಕ್ಲಿನ ಶಿಸ್ತುಬದ್ಧ ನನ್ನ ಡಿಸ್ಟ್ರಿಬ್ಯೂಷನ್ ಅವಡು ಇಡೀ ಕಾಲೇಜ್ದ ಪ್ರಿನ್ಸಿಪಾಲ್ ಆಯ್ನ ಬಾಲಕೃಷ್ಣ ಶೆಟ್ಟರು ಅರೆಗೆ ತಿಕ್ಕಿನದ ಬಂದಿರೆ ಎಂಗಲ್ಲ ಕರೆಸ್ಪಾಂಡೆನ್ಸ್ ಸಂಜೀವ್ ರಾಯ್ಕಲೆ ಇಲ್ಲ ಡಾಕ್ಟ್ರೇ ಅಜಿ ತನ್ನಗ್ಲು ಒಂಜಿ ಪಂಡೆರಡ ಬೊಕ್ಕ ಇಂಗ್ಲು ಪೂರ ಮಲ್ಪ ಅಂದ ಅಗಲಿ 2 ಜನಕ್ಕೆಲ್ಲ ಪಂಡದು ಅಗಲೇ ಇರುವೆರನ್ನ ಈ ಪೂರ್ತರು ಕೂಡ ಅಗಲಿ ಕೃತಜ್ಞತೆ ಸಲ್ಲಿಸ ಡಾಕ್ಟರ್ ಸಂಜೀವ್ ರಾಯ್ ಇಲ್ಲ ಪಂತೇರಿ ಹಂಗೆ ಏನಾದ್ರು ಆಪಿನ ಪುರ ಇಂಗ್ಲು ಮಲ್ಪ ಅಂದ ಇನ್ನು ಸ್ಟಾಫ್ ಪೂರ ಕುಲ್ದೇರ ಅವ್ರು ಡಿಸ್ಟ್ರಿಬ್ಯೂಷನ್ದ ಅಲ್ಪ ಅವು ಕಾಲೇಜ್ದ ಸ್ಟಾಫ್ಲೇ ರೈಟ್ ಬೇತೆ ಸುರತ್ಕಲ್ದಾಗ ಕುಲ್ಲೇರು ಮಾತಲ್ಲೇರು ಎಂಗಲ್ಲ ಆಫೀಸ್ದ ಸ್ಟಾಫ್ದಾಗಲು ಇನ್ನು ಸಚ್ಚನ್ನೇ ಉಳ್ಳೇರು ಆರ್ನೊಟ್ಟು ಸಿಂಧ್ಯಾ ಒಂಜಿ ರೇಷ್ಮೆ ಬಂದು ಪಣ್ಣುಲ್ಲು ಅಕಲು ಇನ್ನು 2 ತಿಂಗಳು ದಿಂಚಿ ಅಕಲು ಬಲ್ದಿರ ಬೇಲೆ ಬಂದಾಗ ಅವು ಪಣ್ಣದೇ ಪ್ರೀತಿನೇ ಕೆಲಸ ಕಾಂಡೇಡ್ ಭಯ ಮುಟ್ಟ ಈ ಜೋಕುಲ ಅಪ್ಲಿಕೇಶನ್ ನಾನು ಶೂಟಿಂಗ್ ಮಲ್ಪನ ಮಸ್ತ್ ಕೆಲಸ ಆಗಲಿ ಮಾತೇರನೇ ಈ ಪುರ್ತುಡಿ ಚೇರ್ಮನ್ ಅದನ್ನು ನೆನಪು ಮಲ್ಪನ ಕರ್ತವ್ಯ ಆಗಲಿ ಮಾತೇರ ನೆನಪು ಮಲ್ಪನೆ ಮಗ ವೇದಿಕೆ ರೀತಿನ ಮಾತಾ ಗಣ್ಯರಿಗೆ ಸ್ವಾಗತ ಕೊಡೋರ ಕೋರ್ದು ಈ ಕಾರ್ಯಕ್ರಮ ಪೊರ್ಲು ನಡಪಾಡು ಮಾತೆಲ್ಲ ನೀವು ಮಾತೆಲ್ಲ ಸಾಕಾರ ಕೊರ್ಲಿ ಇಂಚಿನೇ ಸಾಕಾರ ಉಪ್ಪಾಡು ಬಂದು ಮಾತಾಡಲ್ಲ ನನ್ನ ಎದುರು ಮಾತಾ ಉಳ್ಳೇರು ಅಧ್ಯಕ್ಷರಾಗಲಿ ಯಾರೆಲ್ಲ ಪುದಾ ಬಂದ್ರೆ ಹೋಗ್ಬುಜಿ ಮಾತಾಡಲಿ ಅನ್ನೋ ಒಂದನ್ನು ಸಲ್ಲಿಸೋದು ಎನ್ನರ ಪಾತ್ರ ಹೋಗ್ತಾರೆ ಪೂನ ಬಣ್ಸೋದು ಉಪಯೋಗಲ್ಲ ಅಜಿತ್ ತೆಗ್ದಿರಲಿಲ್ಲ ಮಾತಾ ಕೊಡಿಲ್ಲ ಬೈದೇರು ಬೇತೆ ಕಾವು ಯವನ ಶೆಟ್ಟರು ಮಾತಾ ರಾಧನ್ನೇ ಪುತ್ತೂರು ಹೊಡೆದು ಬೈದೇರು ಮತ್ತು ಬೇತೆ ಅಧ್ಯಕ್ಷರಾಗಲು ಮಾಜಿ ಟ್ರೆಸರ್ನಾಗಲು ಮತ್ತು ಸೆಕ್ರೆಟರಿ ಟ್ರೆಸರರ್ ಪುರಲೇರು ಮಾತಾಡಿಲ್ಲ ಫ್ರೆಂಡ್ಸ್ದಾಗ ಪುರಲೇರು ಮಾತಾಡಿಲ್ಲ ಅವು ಪಂಡ್ರೆ ಬದತ್ ಬಯಾನೆ ಫ್ರೆಂಡ್ಸ್ ಬಂದಾಗ ವೆನ್ಲಾಕುಡು ರೋಗಿಲೆಗೆ ಒಟ್ಟು ಬತ್ತಿನ ಕಲೆಗೆ ಮಧ್ಯಾಹ್ನ ಬೈ ಎಲ್ಲ ಒಣಸ್ಕೊರ್ಪಿನ ಒಂಜಿ ಸಂಸ್ಥೆ ಉಂಡು ಕಾರುಣ್ಯ ಸೇವೆ ಬಂದು ಒಂಜಿ ಅಮೀರ್ ಹತ್ತೂರು ಬಂದು ನನ್ನ ಫ್ರೆಂಡ್ ಯಾರು ಬತ್ ಪಂಡಿರ ಹರಿಶನ್ ಒಂಜಿ ದಿನ ತೀರೊಂಜಿ ಒಣಸು ವೆನ್ಲಾಕು ಕೋರೋಡು ಬಂಡೆ ಟೀಕೆ ಎನ್ನಲೆ ಕೊಡೊಂಜಿನ ಒಂಜಿನ ತೆಗೆ ಪೋನ ಏಲಾರು ಸಾರನೆ ಎತ್ತ ಪಂಡೇರು ಒಂಜಿ ದಿನ ಒಣಸ್ಕೊರ ಪೋನ ತುಯ್ಯಾನ ಅವಳು ಕಾರುಣ್ಯ ಫ್ರೆಂಡ್ಸ್ ಫ್ರೆಂಡ್ಸ್ ಒಂದು ಸಂಸ್ಥೆ ತೂದು ದೂರೋಡ್ದೆ ಮನ್ಪ ಇಜ್ಜ ಆಪೂಜಿ ಬಂದ್ಕೊಂಡ ನಮ್ಮ ಜಾತಿ ಮತ ಸಮಾಜ ಅವನು ಮತ್ತು ತೂಪುಣಂದ ಅವು ಈ ಒಂದು ಕೆಲಸ ಪೋರೇನೆ ಸಾಧ್ಯ ಜನ ಅವ್ರು ತೂನಾಗ ಹೆಂಗೆ ಮಾತ್ರ ಪೋಯ್ ಆಫೀಸ್ ಬರೋರು ತೂನಾಗ ಒಂಜಿ ಜನಕ್ಲೇನು ತೂಂಡ ಒಂಜಿ ಒಣಸ್ ಆ ಥರ ಪಾಪ ತಟ್ಟೆ ಬತ್ತೊಂದು ಒಂಜಿ ಆತ್ಮಲ್ಲ ಲೈನ್ ಇಡುವಂಥದ್ದು ಒಂಜಿ ಅವು ತೂಪಿನ ಒಂದು ದೃಶ್ಯನೇ ಬೇತೆ ಅವಿತೆ ಡಾಕ್ಯುಮೆಂಟ್ರಿ ಹೆಂಗೆ ಬಂದು ಮಲ್ತದೆ ಅವನ್ನ ಬಿಂದರೆ ಲೇಟ್ ಹಾಕೊಂಡು ಬಂದು ಡಾಕ್ಯುಮೆಂಟರಿ ಹೆಂಗೆ ಮಾತ್ರ ತುಜಿಪಾದ ಅಲ್ದ ಬಗ್ಗೆ ಏನು ಮಂಡೆ ಇದು ಒಂಜಿ ದಿನ ಅತಿ ಹೆಂಗುಲು ಸಂಸ್ಥೆ ಇರ್ದು ಒಂಜಿ ತಿಂಗಳದ ಒಣಸ್ ಕೊರ್ಪ ಅಂದು ಈತ ಪ್ರತಿ ವರ್ಷ ಹೆಂಗುಲು 2.5 ಲಕ್ಷ ರೂಪಾಯಿದ ಒಣಸ್ ಕೊರ್ಪ ಒಂಜಿ ಕಾರ್ಯಕ್ರಮ ರಣೋತ್ತರ ಐಗುಲ್ಲ ಬೈದುತ್ತೇರು ವೇದವಾಸ ಕಾಮತ್ತೇರು ಬೈದುತ್ತೇರು ಅಂಚ ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಎಂಗಲೆಡ್ ಏಪ ಮುಟ್ಟ ತಾಕತ್ತುಂಡ ಅದ ಮುಟ್ಟ ಹೆಂಗುಲು ಫ್ರೆಂಡ್ಸಿಗೆ ಈ ಒಂಜಿ ತಿಂಗಳದ ಒಣಸ್ ಕೊರ್ಪಾಲಕ ದೇವ್ರ ಮಲ್ಪಾಡು ಬಂದು ದೇವರಕ್ಕೆ ಅಗಲೆಲ್ಲ ಮಾತಾಡ ಸ್ವಾಗತ ಮಾಡ್ತದೆ ಏನಪ್ಪ ಸ್ವಾಗತ ಭಾಷೆ ಮುಕ್ತ ಮತ್ತೆ ಮಲ್ಲ ಕೆಲಸ ಪುರುಷನ್ನೇ ಹೆಂಗಲ್ಲ ಒಂಜಿ ನೆತ್ತ ಪೂರ ರೂವಾರಿ ಯಾರು ಇಂಥ ಪೂರ ಒಣ ಸಾಡು ಒಣ ಸಮಾಜದ ಆಡ ಬಂದು ಬೋಲೇಬೇಕು ಒಣ ಸಮಾಜದಿಂದ ಇನ್ನು ಇಂಥ ಪೂರ ವ್ಯವಸ್ಥೆ ಎಲ್ಲ ಪುರುಷನ ಒಣಸ್ದ ಬೊಕ್ಕ ಇನ್ನೀತ ಈತು ಪುರ್ಲುಡು ಹೆಂಗಲ್ಲವ್ರು ಜಗ್ಗಣ್ಣಲ್ಲಿರು ಜಗನ್ನಾಥ್ ಶೆಟ್ಟಿ ಬಾಲ ಪ್ರಸ್ತುತ ಹೆಂಗಲ್ಲ ಪ್ರತಿ ತಿಂಗಳದಲ್ಲ ಪ್ರತಿ ಕಾರ್ಯಕ್ರಮ ಒಪ್ಪಾಡು ಅವು ಪ್ರಸ್ತುತಕ್ಕೆಲ್ಲ ಒಂಜಿ ಎಡ್ಡೆ ಒಂಜಿ ರಿಲೇಷನ್ ಇದು ಎಂಕಲೆಲ್ಲ ಆಗಲ್ಲ ಮುಟ್ಟಗೊಂಡು ಆಗಲ್ಲ ಕಾರ್ಯಕ್ರಮ ಭಾಗವಹಿಸ್ಲಕ್ಕ ಮಲ್ತದೆ ಪ್ರತಿ ಒಂದು ಎಕ್ಕಲ್ಲ ಎಂಕುಲ್ಲ ಪ್ರಸ್ತುತಕ್ಕೆಲ್ಲ ಒಂಜಿ ಎಡ್ಡೆ ಒಂಜಿ ರಿಲೇಷನ್ ಮೇಂಟೈನ್ ಆಗ್ತದೆ ಆ ರಿಲೇಷನ್ ನಲ್ಲ ಒಪ್ಪಾಡು ಮಾತಾ ಪ್ರಸ್ತುತಕ್ಕೆಲ್ಲ ಯಾನೆ ಸ್ವಾಗತ ಮಲ್ತದೆ ಎಂಗಲಿದ್ದಲ್ಲ ಹೆಚ್ಚು ಕಡಿಮೆ ಅಂಡ ಈಗ ಮಾತ್ರ ಸುಧಾರಿಸ್ಕೊಂಡು ನೋಡು ಅಂತಂದು ಎಡ್ಡಂತಿ ನೀನು ಬರೆದು ನನಾತ ಈ ಸಂಸ್ಥೆ ಗಟ್ಟಿ ಹಾಕ್ಲಕ್ಕ ಮಲ್ಪಲಿ ಅಂತಂದು ಏನ ಬೊಕ್ಕ ಭಾರಿ ಶೋಕದ ಪಟ್ಲ ಸತೀಶ್ ಶೆಟ್ಟಿ ನಾನು ಏಪಲ ಪ್ರೇಯರ್ ಮಲ್ಪದ ಯಾನ್ ಪಂತಿನೇ ದೇವನಾಗ ಆರೊಂಜಿ ಭಾರಿ ಎತ್ತರದ ವ್ಯಕ್ತಿ ಆಗ್ತಾರೆ ಒಂಜಿ ಭಾಗವತ ಗೇಡು ಸತೀಶ್ ಪಟ್ಲನ ಒಂಜಿ ಮಟ್ಟನೇ ಬೇತಂಡು ಹೆಂಗು ಬೊಂಬೈಡ ಯಕ್ಷಗಾನದ ಸ್ಟೈಲ್ ಮಲ್ಪ ಮಾತಾ ಸ್ಟೈಲ್ ಭಾಷಣ ಅಲ್ಪ ಮಂತ್ರಘೋಷ ಪೂರ ಅಲ್ಪ ಅಂಡ ಇನಿ ಒಂಜಿ 2 ಪುರುಷೋತ್ತಮ ನಡ ಪನ್ನ ಈಗ ಬಂದ್ರೆ ಅವು ಸತೀಶ್ ಅನ್ನಡ ಪನ್ಪಗ ಆರು ಪನ್ಪೇರು ಅಂಚೆ ಭಾರಿ ಪ್ರೀತಿ ಈ ಸಂಸ್ಥೆ ಮೆತ್ತು ಪ್ರೀತಿ ಒಂಜಿ ಪೊರ್ಲುದ ಒಂಜಿ ಪ್ರಾರ್ಥನೆ ಸತೀಶ್ ಪಟ್ಲ ಮಲ್ತೀರ ಅರೆಗ್ಲ ಸ್ವಾಗತ ಮಲ್ತದೆ ಮಾತೆಲ್ಲ ನಿಗಲಿ ಮಾತೆಲ್ಲ ಬೈದಾಗಲೇ ಸ್ವಾಗತ ಮಲ್ತೀವಿ 2 ಪಾತ್ರ ಅಂತ ಬತ್ತಿಬಿನ್ನೆರೇನ ಇತ್ತೀಷ್ಟೇರೇನ ಸೇರಿ ಬಂದುಲೇನ ಆತ್ಮೀಯವಾದ ಎದುಕೊಂದಂಚಿನ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರ ನೆಂಚಿನ ಶ್ರೀ ಐಕಳ ಹರಿಶೆಟ್ ಮೇರೆಗೆ ಸೊಲ್ಮೆಲು ಬಂದುಲೆ ವೇದಿಕೆ ನಂಚಿನ ಗಣ್ಯಾತಿ ಗಣ್ಯರಿಗೆ
ಶಾಲು ಬೊಕ್ಕ ಪುಷ್ಪಗುಚ್ಛದೊಟ್ಟಿಗೆ ಇತ್ತೆ ಗೌರವ ಸಮರ್ಪಣೆ ಅಧ್ಯಕ್ಷರ ನೆಂಚಿನ ಐಕಳ ಹರೀಶ್ ಶೆಟ್ಟಿ ಹೇಳಿದೆ. ಕಾಡದ ರಾಜೆ ಸಿಂಹ ಕಾಡಿನ ನಡತೊಂದು ಪೋನಾಗ ಒರ ಪಿರತಿರಿಗದ ಗರ್ವಡು ತೋಪುಣಿಗೆ ಯಾ ನಡತ ಬತ್ತನ ತಾದಿ ಎಂಚೋಂಡು ಒಂದು ಪಂಡದು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ನಿರಂತರವಾದ ಜನಪರ ಕೆಲಸ ಮಲ್ತಂದು ಮಾತಿನೆಲ್ಲ ಮೆಚ್ಚುಗೆನ ಪಡೆದ ವಿಚಾರಣೆ ಮಾತೆಲ್ಲ ತಿರುದುಂಡು. ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ನಿರಳಿ ನಡಪುನಂಚಿನ ಕಾರ್ಯಕ್ರಮ ದುಂಬುದ ಯೋಜನೆ ನೇತ ಬಗ್ಗೆ ವಿವರವಾಯಿನ ಮಾಹಿತಿನ ನಮ್ಮೆದುರದಿ ಒಂದಲೇರು ಸಂಘಗಳ ಒಕ್ಕೂಟದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀ ಕರ್ನಿರೆ ವಿಶ್ವನಾಥ ಶೆಟ್ಟಿ. ಪ್ರೀತಿದ ನಮಸ್ಕಾರ. ಜಾಗತಿಕ ಬಂಟರ ಸಂಘ ಒಕ್ಕೂಟದ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮದ ಈ ವೇದಿಕೆ ಸಮಾರಂಭದ ಅಧ್ಯಕ್ಷರ ಮಾತೃ ಸಂಘದ ಅಧ್ಯಕ್ಷರನ್ನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿಯವರೇ, ಹಿರಿಯರನ್ನ ಮಾಜಿ ಸಚಿವರನ್ನ ರಮಾನಾಥ್ ರೈಗುಲ, ಶಾಸಕಿಯರು ಮಾಜಿ ಮಂತ್ರಿಗಳನ್ನ ಯು ಟಿ ಖಾದರ್, ಯುವ ನೇತಾರರನ್ನ ಮಿಥುನ್ ರೈಗುಲ, ಕೆ ಎಂ ಶೆಟ್ರ, ವೇದಿಕೆ ಪುನಃ ಸಂಘದ ಪದಾಧಿಕಾರಿಗಳ ಮೂಲು ಸೇರಿದಿನ ವಿವಿಧ ಬಂಟರ ಸಂಘಗಳ ಅಧ್ಯಕ್ಷರ ಪದಾಧಿಕಾರಿಗಳ ಫಲಾನುಭವಿಲ ವಿದ್ಯಾರ್ಥಿಗಳ ಪೋಷಕರ ಪಾಲಕರ ಪತ್ರಕರ್ತರ ಮುಂದೊಂಜಿ ಅಭೂತಪೂರ್ವವಾದ ಒಂಜಿ ಕಾರ್ಯಕ್ರಮ. ಕೋವಿಡ್ ಮಹಾಮಾರಿ ಜನಕ್ಕೆಲ್ಲ ಭಾರಿ ಪರಿಸ್ಥಿತಿ ಹಾಳಾದ ದಿನಚನ ಪುರ್ತು ಎಷ್ಟೋ ಜನತ ಆನ್ಲೈನ್ ಸ್ಕೂಲ್ದಾಗ ಬಂದ್ ಮಲ್ದೇರಿ, ಎಷ್ಟೋ ಜನ ಫೋನ್ ಬಂದು ಬುಲ್ತಂತೆ ಹೆಂಗೆಲ್ಲ ಜೋಕುಲ್ ಆನ್ಲೈನ್ ಬಂದ್ ಮಲ್ದೇರಿ, ಜೋಕುಲಿ ಕ್ಲಾಸ್ ಇಜ್ಜಿ ಅಂಚಿನ ಪುರ್ತಡು ಐಕಳ ಹರೀಶ್ ಶೆಟ್ಟರ ಒಂಜಿ ಟೀಚರ್ಗೆ ಒಂದು ಇಂಚಿನ ಒಂಜಿ ಕಾರ್ಯಕ್ರಮಗಳು ಶುರು ಮಲ್ದ. ಜಾಗತಿಕ ಬಂಟರ ಸಂಘ ಒಕ್ಕೂಟ 1987 ಇಸ್ವಿಡ್ ಶ್ರೀ ಪಳ್ಳಿ ಜಯರಾಮ್ ಶೆಟ್ಟರ್ನ ಅಧ್ಯಕ್ಷತೆ ಕೆ ಪಿ ಜಯಪಾಲ್ ಶೆಟ್ಟಿ, ವೈ ಆರ್ ಶೆಟ್ಟಿ, ರಂಗನಾಥ್ ಹೆಗಡೆ ಮುಗುಲು ಈ ಒಂಜಿ ಸಂಸ್ಥೆಯನ್ನು ಹುಟ್ಟು ಮಾಡಿದ್ದಾರೆ. ಒಕ್ಕೂಟಗಳು ಸುಮಾರು 70 ಬಂಟರ ಸಂಘಗಳು 107 ಆಡಳಿತ ಮಂಡಳಿ ಸದಸ್ಯರನ್ನು ಒಟ್ಟು ಮಲ್ತಂದು ಆ ಪುರ್ತೋಡು ಶ್ರೀ ರಾಮಕೃಷ್ಣ ಕ್ರೆಡಿಟ್ ಸೊಸೈಟಿ ಪಂಪಿನ ಒಂಜಿ ಸಂಸ್ಥೆ ಸ್ಥಾಪನೆ ಮಾಡ್ತಾರೆ. ಅವು ಇಡೀ ಉಭಯ ಜಿಲ್ಲೆಯ ಬಾರಿಸಿ ಹೋಗದ ಒಂಜಿ ಸಂಸ್ಥೆ ಅದು ನಡೆದೊಂದು ಬರೋದು ಪಂಡಕ್ಕೆ ಸಂತೋಷ. ಅಲ್ದ ಪಕ್ಕ 1990 ಸ್ವಲ್ಪ ತಾಜಿನ ಇಸ್ಬಿಡ್ ವಿಶ್ವ ಬಂಟರ ಪ್ರತಿಷ್ಠಾನವನ್ನು ಕೂಡ ಒಂಜಿ ಮಲ್ತದೆ
ಒಂಜಿ ಮಲ್ಲ ದೊಡ್ಡ ಕೊರ್ನ ಜನಕ್ಕೆ ಪೂರ ಟ್ರಸ್ಟ್ ಮಲ್ತದೆ ಬಾರಿ ಒಂಜಿ ಎಡ್ಡೆ ಫಂಡ್ ಒಟ್ಟು ಮಲ್ತದೆ ಇದಕ್ಕೆಲ್ಲ ವಿದ್ಯಾರ್ಥಿಗಳಿಗೆ ಬೋಡ್ತಾತ ಸ್ಕಾಲರ್ಶಿಪ್ ಒಂದು ಕೊರ್ಪಿನ ಒಂಜಿ ಎಡ್ಡೆ ಕೆಲಸವನ್ನು ನಡೆತೊಂದುಂಡು ಅವು ಈ ಸಂಸ್ಥೆದ ಹುಟ್ಟು ಬಂದ್ಬಿಡೇನೆ ಈಗ ಬಂದ ಈ ಪುರ್ತರು ಸಂತೋಷ ಆಗ್ಬಿಡು. ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟೋಡು ಶ್ರೀ ಪಳ್ಳಿ ಜಯರಾಮ್ ಶೆಟ್ಟಿ, ಶ್ರೀ KP ಜಯಪಾಲ್ ಶೆಟ್ಟಿ, ಶ್ರೀ ಸತ್ಯಚಂದ್ರ ಹೆಗ್ಡೆ, ಶ್ರೀ ಜಯರಾಮ್ ಶೆಟ್ಟಿ ಅಲ್ತ ಬೊಕ್ಕ ಆಯ್ಕಳ ಹರೀಶ್ ಶೆಟ್ಟಿ ಕೋರೋಡು ತುಂಬು ಅಜಿತನ್ನೇ ಈ ಒಂದು ಅಧ್ಯಕ್ಷತೆ ಇದ್ದದ್ದು ಬೋಡ್ತಾತ ಎಡ್ಡ ಬೇಲ ಮಂದಿರಿನಿ ಮಾತ್ರ ಸಂಕೋಟ್ಲ ಮಸ್ತ್ ಎಡ್ಡ ಬೇಲ ಪುಡು ಬಂದ್ರಕ್ಕೆ ಖುಷಿ ಆಗುದು. ಅಲ್ತ ಬೊಕ್ಕ ಜನವರಿ 15 ತಾರೀಕು 2017 ಬಂಟೆನ ಒಂಜಿ ಸಮಾಜೋಗ ಚಿಂತಕೆ, ಬಂಟೆನ ಆಶಾಕಿರಣೆ, ಬಂಟೆನ ಕುಲರತ್ನೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರತಿಷ್ಠಿತ ಪ್ರಶಸ್ತಿಗೆ ತಂದು ನಂಚಿನ ಆಯ್ಕಳ ಹರೀಶ್ ಶೆಟ್ಟಿ ಈ ಒಂಜಿ ಹುದ್ದೆನಿಗೆ ತೊಂಡೆ. ಆಯ್ಕಳ ಹರೀಶ್ ಶೆಟ್ಟಿನ ಬಗ್ಗೆ ಖಂಡಿತ ನಿಗಲಿ ಪನೋಡು ನುಚ್ಚಿ ಖಂಡಿತ ಯಾನೆರಡು ಪುಗಾರೆಲ್ಲ ಸಾಧ್ಯ. ಪ್ರತಿ ಒಂಜಿ ಇನಿಕಿಡಿ ವಿಶ್ವಡು ಬೊಂಬೈ ಬಂಟ್ ಸಂಘಡು ಒಂಜಿ ಸಮಾಜ ಸೇವೆ ಸ್ಟಾರ್ಟ್ ಮಾಡಿದ್ರೆ ಕಾಲೇಜ್ ನಾಯಕಿ ಆದಿತ್ತಾರೆ ಅಲ್ತಕ್ಕೆ ಬೊಂಬೈ ಹೋಗಿ ಉದ್ಯೋಗ ಮಾಡ್ತದೆ. ಬೊಂಬೈಡ್ ಒಂಜಿ ಬಂಟೆನ ಒಂಜಿ ಸಮಾಜೋಗಿ ಅನ್ನಡದಾಲ ಕೊಡಿಗೆ ಪಂಪಿನ ಸ್ಟಾರ್ಟ್ ಮಲ್ದಿನ ಒಂಜಿ ಪ್ರೋಗ್ರಾಮ್ ಕಾರ್ಯಕ್ರಮ 6 ಮಂದಿ ನಾವು ಪಂಪಿನ ಸಾಧ್ಯ ಅಂಚಿನ ಸಂಘಟಕ್ಕೆ ಎಲ್ಲ ಸಾಧ್ಯ ಯಾರಿಗೆ ನಿಧಲ ರಾತ್ರಿ ಈ ಕಾರ್ಯಕ್ರಮದ ಅಂಚಿನಾರು ಬೊಂಬಾಡಿ ಶುರು ಮಲ್ದಿನ ಕಾರ್ಯಕ್ರಮ ಇನ್ನು ವಿಶ್ವದ ಪ್ರತಿ ಒಂಜಿ ಇಲ್ಲಡ್ಲ ಬಂಟೆರ್ನ ಆಯ್ಕಳ ಹರೀಶ್ ಶೆಟ್ಟಿನ ಬಗ್ಗೆ ಪಾತ್ರ ನಂಚಿನ ಒಂಜಿ ದಿನ ಬೈದು ಈ ಒಂಜಿ ಸಂಸದ ಒಂಜಿ ಅಧ್ಯಕ್ಷತೆ ಗೆದ್ದ ಮನದಾನಿ ಶುರು ಮಲ್ದಿರು ಬೇಲೆ ಇದಕ್ಕೆ ದಾದ ಮಲ್ಪುಲಿ ಇಡೀ ವಿಶ್ವದ ಒಂಜಿ ಜನಕ್ಕೆಲ್ಲ ಪುರ ಬಾಂಬೆಡಿಲ ಎತ್ತೋ ಪ್ರಾಬ್ಲಮ್ ಉಂಟು ಊರುಡು ಐಡಿ ಜಾಸ್ತಿ ಪ್ರಾಬ್ಲಮ್ ಉಂಟು ಮುಂದೇನು ಪುರ ತರಕ್ಕೆ ತಂದು ಮಲ್ಲ ಇನ್ಫ್ರಾಸ್ಟ್ರಕ್ಚರ್ ಮಲ್ಲ ಕಟ್ಟಡ ಕಟ್ಟೋಡು ಅವು ಉನ್ನತ್ತೆ ಜನಗಳಿಗೆ ಟಚ್ ಆಪಿನಂಚಿನ ಜನಕ್ಕೆಲ್ಲ ಕಷ್ಟವು ಸ್ಪಂದಿಸವನಂಚಿನ ಬೇಲೆ ಮಲ್ಪುಡು ಪಂಪಿನ ಒಂಜಿ ನೇತೃತ್ವ ಆರ್ನ ಇಡೀ ಯಾನ್ ಒಂಜೇ ಶಬ್ದೋಡು ಬರೋಡು ನಾಂಡ ಆಯ್ಕಳ ಹರೀಶ್ ಶೆಟ್ಟಿ ಆರ್ನ ಇಡೀ ಜೀವಮಾನನು ಆರು ಸಮಾಜಗಾತ್ರ ಆರು ಮುಡಿಪಾದಿದೆ. ಇದಕ್ಕೆ ಫಸ್ಟ್ ಯಾರು ಒಂಜಿ ವಸತಿ ಯೋಜನೆ ಮಲ್ಪುಡು ಪಂಡ ಎದೋ ಜನಕ್ಕೆ ಇಲ್ಲಿಜ್ಜಿ ಏಲೋಲು ಇನ್ನು ಮೂಲ ಬಾಡಾಯಿಗೆ ಎಲ್ಲ ಔಲ್ ಬಾಡಾಯಿ ಓಲು ಉಪ್ಪುರ ಒಂಜಿ ಪರಿಸ್ಥಿತಿ ತೂಂಡ ಅಂಚಿನ ಪುರ್ತರ ಬೇರೆ ಮಲ್ಪುಗ ಪಂಪಿನ ಒಂಜಿ ಎಡ್ಡೆ ಒಂಜಿ ಅರೆಗೆ ಆಲೋಚನೆ ಬರ್ತದೆ. ಓಲು ಬೇಲೆ ಮಂತ್ ಬರ್ತಾನೆ ರಾತ್ರಿ ಇಲ್ಲ ಜಪ್ಪರ್ ಒಂಜಿ ಗೂಡು ಬೋಡುದ ಇದು ಪಕ್ಕಿಲ್ಲ ಸಮೇತ ಪಾಂಡಿಲ ಸಮೇತ ಗೂಡು ಬೋಡು ಮನುಷ್ಯ ಒಂಜಿ ಇಲ್ಲಿ ಜಿಡ ಅಂಚಿನ ಪುರ್ತಾರೆ ವಸತಿ ಯೋಜನೆ ಮಲ್ಪನ ಒಂಜಿ ಪ್ಲಾನ್ ಪಾಡೋಡೆ ಏತೋ ಬಂಟರ ಸಂಘದಲ್ಲಿ ಬರೋ ಗೊತ್ತಾಂಡೆ ಮಸ್ತ್ ಅಪ್ಲಿಕೇಶನ್ ಅವು ಒಂದು ಬರಪತ್ರ ಬೇತ ವಿವಿಧ ಸಂಘದೊಡೆ ಎಂಕೆಲ್ಲ ಏರಿಯೋಡಿಂಚಿನ ಇದು ಬಂಗದ ಕುಲ್ಲಿರ ಅವ್ಲಿರಂತ ಪ್ರತಿ ಒಂಜಿ ಇಲ್ಲಾಗಲ ಮೂಲ ಆಫೀಸಿಗೂ ಸೈನ್ ಮಾಡ್ದಾಗ್ತದೆ. ಪ್ರತಿ ಒಂಜಿ ಇಲ್ಲಿ ಎರೆಗೆ ಬೋರ್ಡು ಪಂಪಿನ ಆ ಬಂಟರ ಸಂಘದ ಮುಗಲತ್ತುದು ಆ ಜಾಗ ಯಾನ್ ಹರೀಶ್ ಶೆಟ್ಲ ಹೋದ ಪ್ರತಿ ಒಂಜಿ ಇಲ್ಲಾಗಲು ಸರ್ವೆ ಮಲ್ದಾಗಲು ಅಗಲು ಆ ಪರಿಸ್ಥಿತಿ ಉಲ್ಲೇರಗಳು ಅಲ್ತವಾಗ ಆಗಲಿ ಇಲ್ಲಿ ಸ್ಯಾಂಕ್ಷನ್ ಮಾಡ್ತದೆ ಅಗಲು ಕೆಸರ್ಗೆಲ್ ಬಾಡ್ನಾಗ ಅವು ಇಲ್ಲಿ ಬೇಲಾನಾಗ ಆಗಲ್ಲ ಇಲ್ಲೋ ಕೇಳಿ ಪ್ರತಿ 4 ಸರಿ ಒಲ್ತುಡು ಬತ್ತಿನ ಕುಂದಾಪುರ ಬತ್ತಿನ ಸಾಧಾರಣ ಕಾಸರಗೋಡು ಜಿಲ್ಲೆ ಇಂಚಿಡಿ ಈದ್ ಅದಾಗೆ ಏತು ಪ್ರಾಬ್ಲಮ್ ತಗೊಂಡ ಈದ್ರು ಒಂಜಿ ಇಲ್ಲಾಡೆ ಒಂಜಿ ಪುಂಜನ ಕಾಂಟ್ರಾಕ್ಟರ್ ದುಡ್ಡು ಬತ್ತಂಬೋದೆ ಕೂಡ ಆಡೇ ಪೋಯ ಆ ಕಾಂಟ್ರಾಕ್ಟರ್ ಇರ್ತದೆ ಆ ಕೂಡ ಬೇಲೆ ಬರ್ತದೆ ಬಟ್ ಪ್ರತಿ ಒಂಜಿ ಟಚ್ ಇರ್ತದೆ ಮಲ್ದಿ ಒಂದು ದೊಡ್ಡ ಏನ ಬೊಂಬೈದ ಬಿಲಿಯಲ್ಲ ದಾನಿಗಳು KM ಶೆಟ್ಟಿ ದಾನಿಗಳು ಕೊಡ್ತಾಡ ಅವಿನ ತಿಕ್ಕಿನಗಲಿಗೆ ಸೈನ್ ಮಂತ್ ಚೆಕ್ ಗೊತ್ತು ಒಂಜೊಂಜಿ ರೂಪಾಯಿ ಇಲ್ಲ ಅಗಲು ಕೊಡ್ತೀನಿ ಎಂಕುಲು ಕರೆಕ್ಟ್ ಜಾಗ ಪಾಡ್ದ ಬರ್ನೇಕಲ್ಲಿ ಭಾರಿ ಸಂತೋಷ ಆಗ್ತದೆ. ಇನ್ನು ಬಲ್ಕುಂಜಾಡು 1 ಎಕರೆ ಜಾಗ ಕೊಡ್ತಾನು ಐಟಿ ಏನಿಗೆ ಇಲ್ಲಿಜ್ಜಿ ಅಗಲಿಗೆ ಒಂಜಿ ಇಲ್ಲಿ ಕಟ್ಟಿಕೊರ್ಪಿನಲ್ಲ ಒಂಜಿ ಪ್ಲಾನ್ ಉಂಟು ಇತ್ತೆ ಕೊರೋನಾ ಮಹಾಮಾರಿ ಬರ್ತದೆ ಮಾತಾಡ ಪರಿಸ್ಥಿತಿ ಹೋಟೆಲ್ ಗೀಟೆಲ್ಲ ಪುರ ಆದಾಯ ಪುರ ಕಮ್ಮಿ ಆಗ್ತದೆ ದಾಲ ಎರಡು ದೊಡ್ಡಜ್ಜಿ ನನ್ನ ತಂಚಿನ ಆದಾಯ ಬಂದಾಗ ಆ ಒಂಜಿ ವಸತಿ ಪ್ರಾಜೆಕ್ಟ್ ಕಂಪ್ಲೀಟ್ ಮಲ್ಪನ ಒಂಜಿ ಮಲ್ಲ ಒಂಜಿ ಯಾಕಂದ್ರೆ ಒಂಜಿ ನಿರ್ಧಾರ ಉಂಟು. ಅಲ್ತ ಪಕ್ಕ ಮೆಡಿಕಲ್ನ ಬಗ್ಗೆ ಎಲ್ಲ ಪನ್ಪುಣ ಮಸ್ತ್ ವಿಷಯ ಉಂಟು. ಒಂಜಿ ಕಿಂಜ ವಿಷಯ ಯಾನು ಮಿರಿಗಂಡ ಪನ್ಪಿನ ಒಂಜಿ ಅಂಚಿನ 1000 ಕೇಸ್ ಮೂಲ ಹ್ಯಾಂಡಲ್ ಬಂದ್ರೆ ಒಂಜಿ ಮಲ್ಪುಣದ ಪನ್ಪಿನ ಅಂಡಲ್ಲ ಒಂದಿನ ಎಂಕುಲು ಆಫೀಸ್ ಬೇರಸ್ ಆಫೀಸ್ ಕೂದಂತ ಒಂಜಿ ಪುಂಜು ಒಂಜಿ ಡಿಸ್ಚಾರ್ಜ್ ಆಗಿ ಈದ್ಕಿಂಜ ಬಾಲ್ಯನ್ ಬತ್ತ ಬರ್ತಾರೆ ಆಫೀಸಿಗೆ ಅದು ಮುಂದೆ ಏನೇ ಕೇಳಿದ್ರೆ ಅಕ್ಕಲು ಪಂಡೇರು ಅವಳು ದೊಡ್ಡ ಮುಗಿದ್ರೆ ಆಸ್ಪತ್ರೆ ಅಲ್ಲಿ ದೊಡ್ಡ ಬಂದು ಆಸ್ಪತ್ರೆ ಅಕ್ಕಲು ಡಿಸ್ಚಾರ್ಜ್ ಮಾಡ್ತಾರೆ ಬಾಲ್ಯ ಹುಷಾರಾದ ಡಿಸ್ಚಾರ್ಜ್ ಮಾಡ್ತಾರೆ ಅಲ್ಲಿ ಸೆಟ್ ಮಾಡಿದ್ದೆ ಅದಾಗನೇ ಚಕ್ಕೂರಿ ಸೂಟು ನಿಗಬಹುದು ಅಡ್ಮಿಟ್ ಮಾಡ್ಬಿಲ್ಲ ಬೊಕ್ಕೇಜ್ 100 ಪಾತ್ರೆಗೆ ಅಂದ್ರೆ ಆ ಬಾಲ್ಯನ ಅಡ್ಮಿಟ್ ಮಾಡ್ತಾರೆ ಅಂಡ ಬಾಲ್ಯ ಬದುಕಿದ್ದೆ ಅವು ಬೇತ ವಿಷಯ ಅಂಡ ಆ ಪುಂಜವಿಗೆ ಹಾನಿ ದುಡ್ಡು ಕೊರದು ನಮ್ಮ ಅಡ್ಮಿಟ್ ಮಾಡಿದ ಟ್ರೀಟ್ಮೆಂಟ್ ಪುಂಜಿಂದ ಅಂಡ ಎನ್ನ ಬಾಲ್ಯ ದುಡ್ಡು ನಾನು ಬದುಕುದು ಎನ್ನ ಬಾಲ್ಯ ಪಂಪಿನ ಒಂಜಿ ಫೀಲಿಂಗ್ಸ್ ಕೊಡು ಅಂಚಿನ ಬರ ಒಂಜಿ ಸ್ಪಾಟ್ ಡಿಸಿಷನ್ಗೆ ಅಂಚಿನ ಒಂಜಿ ಅಧ್ಯಕ್ಷರಿಗೆಲ್ಲ ಇನ್ನಿ ಸಾಧಾರಣ ಒಂಜಿ ಮೆಡಿಕಲ್ಗೆ ಒಂಜಿ 5 ಲಕ್ಷ ರೂಪಾಯಿ ಈ ಸರಿ ಕೊಡ್ತಾ 2 ಕೋಟಿ ರೂಪಾಯಿ ಇಲ್ಲ ಕೊಡ್ತಾ ಅಲ್ತು ಒಕ್ಕ ಮದ್ಮೆಗಿಂದು ಪಾಪದ ನಮ್ಮ ಸಮಾಜದ ಪಂಡುಲ್ನ ಮದ್ಮೆಗೆ 30 ಲಕ್ಷ ರೂಪಾಯಿದ ಒಂಜಿ ದೊಡ್ಡ ಕೊರ್ತಾ
ಅಲ್ತವಕ್ಕ ಕೆಲವು ಹರಿಶೆಟ್ಟಿ ಪಡ್ಲಿಕ್ಕೆ ಒಂದು ಕೇವಲ ಬಂಟರಿಗಾತ್ರ ಖಂಡಿತ ಯೋಜನೆ ಇತ್ತು. ಬಂಟರಿಗಾತ್ರ ಅಂತ ಜಾಸ್ತಿ ಕೊರ್ನಲ್ಲ ಬಾಕಿ ಸಮಾಜದ ಕಲೆ ಇಲ್ಲ ಏನೋ ಅಪ್ಲಿಕೇಶನ್ ಬರ್ತಲ್ಲ ಒವೇ ಜಾತಿದ ಒವೇ ಅಪ್ಲಿಕೇಶನ್ ಬೈದಲ್ಲ ಅವರಿಗೆ ಖಂಡಿತ ಪೀರ ಕಡಪಡ್ತು. ಸಾಧಾರಣ ಒಂದು 5-10 ಲಕ್ಷ ರೂಪಾಯಿ ನಮ್ಮ ಸಮಾಜದ ಜೋಗುಲ ಎಜುಕೇಶನ್ಗೆ ಖರ್ಚು ಮಾಡಿದ್ರೆ 10 ಲಕ್ಷ ರೂಪಾಯಿ ಇತ ಕೆಲವು ಇಲ್ಲ ಪೋಯಗಳು ಒಂದು ಸಾಲೆ ತೋಡು ಒಂದು ಇಲ್ಲ ಪೋಯ ಕಣ್ಣನೆ ಬಿಡಿದು 20 ಪೋನು 1 ರೂಪಾಯಿದಲ್ಲ ಇನ್ಕಮ್ ಕಣ್ಣನೆ ಬೆಡ್ಡಿ ಜೈದೇರು ಬಿಡಿದು ಕುದೋದು ಬರಿ ತಗುಲು ದಾಲ ಒಂಜಿ 2 ಕಿಲೋ ಅರಿಗಂತ ಕೊರಿಯರ ಒಂಜಿದಲ್ಲ ಒಂದು ತರಕಾರಿ ಕೊರಿಯರ ಒಂಜಿ ಕೈಪು ಕೊರಿಯರ ಅಕ್ಕಲು 5 ದಿನಕ್ಕೆ ಪೋನು ಅಧ್ಯಕ್ಷರಡಿ ಪೋಯಿರು ಅಕಲಿ ಪ್ರತಿ ತಿಂಗಳಲ್ಲಿ ದಿನಕ್ಕೆ ಪುನಂಚಿನ ಒಂಜಿ ತಿಂಗಳಿಗೆ ಒಂಜಿ 10,000 ರೂಪಾಯಿ ಅಗಲಿಗೆ ಕಡಪುಂಡಂಚಿನ ವ್ಯವಸ್ಥೆ ಪ್ರತಿ ತಿಂಗಳು ಅಗಲ ಜೀವನ ಪರ್ಯಂತ ಕಡಪುಂಡಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ದೆ. ವಿದ್ಯಾರ್ಥಿ ವೇತನಗೂ 24 ಲಕ್ಷ ರೂಪಾಯಿ ಕೊಟ್ಟು ಕ್ರೀಡಾ ಕ್ಷೇತ್ರಡು ಅನನ್ಯ ಮಲ್ತಿದ್ದೆ ಮಿತ್ತುಪುರ ಪಿದಾಯ ಗೊಬ್ಬರ ಪೋಪಿನ ಜೋಗುಲಿಗೆ ಅಗಲಿ ಮುಗಲಿಪುರ ಒಂಜಿ 15 ಲಕ್ಷ ರೂಪಾಯಿ ಕೊಡ್ತುಂಡು. ಬೇತೆ ಬಂಟರ ಸಂಘದಲ್ಲ ಕಟ್ಟಡ ನಿರ್ಮಾಣ ಬೇತೆ ಕೆಲವು ಬಂಟ ಸಂಘ ಅಲ್ಪ ಅಲ್ಪ ಕೂರಿದ್ದ ಮತ್ತೆ ಫೈನಾನ್ಷಿಯಲಿ ಬಂಗಂತ ಹೇಳಿಗೆ 52 ಲಕ್ಷ ರೂಪಾಯಿ ನಮ್ಮ ಇದ ಬಿಟ್ಟ ಕೊಡ್ತಾ ಹೆಚ್ಚಿಗೆ ನಾನು ಪತ್ತರ ಭೂಪೂಜಿ ಎಡ್ಡೆ ಇನಿ ಹರಿಶೆಟ್ನ ಅಧ್ಯಕ್ಷತೆ ನಾನು ಉಪಾಧ್ಯಕ್ಷ ಅದು ಇದರಲ್ಲಿ ಜಯಕರ್ ಶೆಟ್ಟಿ ಕೋಶಾಧಿಕಾರಿ ಅದು ಉಳಿತೂರು ಮೋಹನ್ ದಾಸ್ ಶೆಟ್ಟಿ ಕೋಶಾಧಿಕಾರಿ ಅದು ಜತೆ ಕಾರ್ಯದರ್ಶಿ ಅದು ಸಂಘಬೈಲು ಅಡಪೇರಿ ಪೂರ ಬಂಟರ ಸಂಘದ ವಿವಿಧ ಅಧ್ಯಕ್ಷರ ನಕಲು ಹಾಗೆಲ್ಲ ಪೂರ ಒಂಜಿ ಮಲ್ಲ ಹಿರಿಯರ್ನ ಪೂರ ಮಾರ್ಗದರ್ಶನ ಎಡ್ಡ ಬೇಲೆಗಳು ಮಲ್ದೊಂದುಲ್ಲ ನನ್ನಾತ್ ಇಂಚಿನ ಕೆಲಸ ಮಲ್ಪುನ ಪೂರ ಈಗೆಲ್ಲ ಯೋಜನೆ ಉಂಟು. 2-3 ಮಲ್ಲ ನಮ್ಮ ಬಂಟೆನ ಸಮಾವೇಶ ಮತ್ತು ಲಾಸ್ಯ ನಮ್ಮ ಉಡುಪಿನ ಒಂಜಿ ಬಂಟರ ಸಮಾವೇಶ ಮಲ್ದಿನಟ್ಟು ಸುಮಾರು 22,000 ಬಂಟೆರು ಒಟ್ಟಾತೀರು ಇಂಚಿನ ನನಾತ್ ಎಡ್ಡೆ ಕೆಲಸ ನಮ್ಮ ಮಲ್ಪುಗ ಪಡೆದು ಬನೊಂದು ನಮ್ಮ ಮಾತಾಡಿದ ಮಲ್ಲ ನಮ್ಮ ದಾನಿಲು ಹರಿಶೆಟ್ಟಿ ಮಾತಾಡಿದ ಮಲ್ಲ ವಿಷಯ ದುಡ್ಡು ಮಲ್ಪನ ದುಡ್ಡು ಕೇರ್ನಾಗ ಈತ್ತು ಉಂದಾಬಿಡು ಆ ಎದುರಿದ ಎಡ್ಡೆಡು ಒತ್ತೊಡ್ಡೆ ಅಗಲ ಎದುರು ದಾನಿಲ್ನಾಗಲ್ಲ ಆಗಲ್ಲ 3 ಇಂಚ ಹುಡುಗ ಪೂಜೆ ಕೆಲಸ ಅನ್ಪೇರು ರಾಜಮಾರಿಗಲ್ದಲ್ಲ ಬೇಲೆಂಚ ಇದು ಅನ್ಪೇರು ಎಂಚೇನ ಬಾತಿರು ಅಲ್ತ ಬೊಕ್ಕೆಲ್ಲ ಕುಡಲಾಗಲಿ ಫೋನ್ ಮಲ್ತದ್ದು ಈ ಪೊರ್ತುಡು ಈತ್ ಮಲ್ಲ ದುಡ್ಡು ಒಟ್ಟು ಮಲ್ಪಣ ಒಂಜಿ ರಿಯಲಿ ಅವ ಹರಿಶೆಟ್ಟಿ ಮಾತ್ರ ಓರಿಯಾಡು ಸರ್ ನನ್ನ ತೇಟ ಬೆಲೆ ದೇವಿಯರು ನಮ್ಮ ಸಮಾಜರು ನಮ್ಮ ಜೋಗುಲೇಟ ವಿದ್ಯಾಭ್ಯಾಸಗಳು ನಂಗೆ ಮಾತಿರಲ್ಲ ಸುಖ ಸಂತೋಷ ಕೊರಡು ಆಯುಷ್ಯ ಆರೋಗ್ಯ ಕೊರಡು ಪಡೆದು ಪನೊಂದು 2 ಪಾತ್ರ ಮುಗಿಪ ಧನ್ಯವಾದ. ಪ್ರಾಸ್ತಾವಿಕ ಭಾಷಣವನ್ನು ಮಲ್ತಿನಂಚಿನ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀ ಕರ್ನೇರ ವಿಶ್ವನಾಥ ಶೆಟ್ಟರಿಗೆ ಸೊಲ್ಮೇಲು ಬಂಧುಲೆ ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮಡು ಸಾಕ್ಷಿಯಾತಿರು ಮಾಜಿ ಸಚಿವರಾಯನಂಚಿನ ಬೆಳ್ಳಿಪಾಡಿ ರಮನಾಥ ರೈಕಲು ಕಾರ್ಯಕ್ರಮ ಪ್ರಾರಂಭಕ್ಕೂ ದುಂಬೆ ಸರಿಯಾದ ಸಮಯಕ್ಕೆ ಬರ್ತದೆ ಸುಮಾರು ಪೂರ್ತಿದ್ದದು ಈ ಕಾರ್ಯಕ್ರಮವು ಸಂಪೂರ್ಣ ಸಹಕಾರ ಕೊಡ್ತೇವೆ ಅರ್ನ ಅಧಿಕಾರದ ಅವಧಿಡು ನಮ್ಮ ಮಾತ ಕಾರ್ಯಕ್ರಮಡ್ಲ ಬೆರಿತಾಂಗ ಕೊರ್ನಂಚಿನ ಬೆಳ್ಳಿಪಾಡಿ ರಮನಾಥ ರೈಕಲು ಈ ಸಮಾರಂಭಡು ಅರ್ನ 2 ಆಶಯದ ಪಾತ್ರ ಬಂದು ವಿನಂತಿ ಮಾಡ್ತಿದ್ದಲ್ಲ. ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ವತಿಡ್ದು ಆಸಕ್ತ ಬಂಟರ ಸಮಾಜದ ಅಂಚನೆ ಇತರ ಸಮಾಜದ ಬಂಧುಗಳಿಗೆ ಸಹಾಯ ಹಸ್ತವನ್ನು ಕೊರ್ಪನಂಚಿನ ಒಂದು ಮಲ್ಲ ಕಾರ್ಯಕ್ರಮ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮವನ್ನು ಉದ್ಯುಕ್ತವಾದ ದೀಪಪತ್ತದ ಉದ್ಘಾಟನೆ ಮಲ್ತಿನಂಚಿನ ಬಂಟರ ಮಾತೃ ಸಂಘದ ಅಧ್ಯಕ್ಷರಾಯನ ಮಾಲಾಡಿ ರಜಿತ್ ಕುಮಾರ್ ರಿಕ್ಲೆ ಅಂಚನೆ ಪಿಂಗಾರ ಅರಳದು ಈ ಒಂಜಿ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತಿನಂಚಿನ ಆತ್ಮೀಯರಾಯನ ಕರುಣಾಕರ್ ಶೆಟ್ರೆ ಈ ಒಂಜಿ ಕಾರ್ಯಕ್ರಮದ ಪ್ರಮುಖ ರೂವಾರಿ ಹರೀಶ್ ಶೆಟ್ಟಿ ಐಕಲ ಹರೀಶ್ ಶೆಟ್ಟಿ
ಒಂದು ದೃಷ್ಟಿದೆ ಪಾತ್ರದಂಡ ಮನುಷ್ಯಕ್ಕೆ ದುಡ್ಡು ಬರ್ಬೋದು, ಆ ದುಡ್ಡನ್ನು ನಾನು ಶೇಖರಣೆ ಮಾಡ್ಬೇಕು ಅಂಡ 10 ಜನಕ್ಕೆ ಪಟ್ಟು ನಂಚಿನ ಮನಸ್ಸು ಮಾತೆಲ್ಲ ಇಪ್ಪು ಕನ್ನಡದಿತ್ತಿನ ಕೊರ್ಪುನಿ ಮಾತ್ರ ಇತರ ಜನಕ್ಲೆನ್ನ ಸಹಾಯವನ್ನು ಪತ್ತೋದು ದೇನಿಗೆಂದಿತ್ತೊಂದು ಬಾರಿ ಮಲ್ಲ ಕೆಲಸ ಮಲ್ತೋಯ್ಪು ನಾನು ನನ್ನ ಆತ್ಮೀಯರಾಯನ ಸಮಾರಂಭದ ಅಧ್ಯಕ್ಷರಾಯನ ಹರೀಶ್ ಶೆಟ್ರೆ, ವೇದಿಕೆಯ ಉಪಸ್ಥಿತರಿರ್ಪಂಚಿನ ಮಾಜಿ ಮಂತ್ರಿಲಾಯನ ಅಭಯಚಂದ್ರ ಜೈನ್ರೆ, ಕುಡೂರಿ ಮಾಜಿ ಮಂತ್ರಿಲಾಯನ UT ಖಾದರ್ರೆ, ಎಂಕ್ಲ ಯುವ ನೇತಾರರಾಯನಂಚಿನ ಮಿಥುನ್ ರೈಕ್ಲೆ, ಜಾಗತಿಕ ಬಂಟರ ಒಕ್ಕೂಟದ ಉಪಾಧ್ಯಕ್ಷರಾಯನ ಕರ್ನೀರೆ ವಿಶ್ವನಾಥ್ ಶೆಟ್ರೆ, ಪುಲ್ತೂರು ಮೋಹನ್ ದಾಸ್ ಶೆಟ್ರೆ, ಇಂದ್ರಾಲಿ ಜಯಕರ್ ಶೆಟ್ರೆ, ಸ್ನೇಹಿತರನ್ನ ಅಡಪೆ ఒక ಮೂಲು ಸೇరించి ಮಾತ ಆಡ್ಯ ಗಣ್ಯ ಮಹನೀಯನಕ್ಲೆ, ಆಮಂತ್ರಿತ ಬಂಧುಲಕ್ಲೆ, ಪತ್ರಿಕಾ ಮಾಧ್ಯಮದ ಸ್ನೇಹಿತರನಕ್ಲೆ, ಕೊರೋನಾ ಮಹಾಮಾರಿ ಜಗತ್ತಿನ ಭಾರಿ ಅವಾಂತರಣ ಕೊಂಡು ಬೊಂಬೈಡ್ ಇನ್ನು ನಮ್ಮ ದೇಶಡು ಅತ್ಯಂತ ಹೆಚ್ಚು ಸೋಂಕಿತರಿಪ್ಪಿನಂಚಿನ ಒಂದು ಪ್ರದೇಶ ಬಂಡ ಬೊಂಬೈ. ದೇಶದ ಆರ್ಥಿಕ ಚಟುವಟಿಕೆ ಕೇಂದ್ರಲ ಬೊಂಬೈ. ದೇಶದ ಆರ್ಥಿಕ ಚಟುವಟಿಕೆಯ ಮುಖ್ಯ ಪಾತ್ರಧಾರನಕ್ಲಿ ಏರು ಬಂಡ ಬಂಟ್ರನಕ್ಲಿ ಮುಂಬೈದ ಆರ್ಥಿಕ ಕ್ಷೇತ್ರದ ಚಾಲನೆ ಬಂದ ಬಂಟ್ರನಕ್ಲಿ ಇನ್ನೇ ಮಲ್ಲ ಪೆಟ್ಟು ಬೂರ್ಣ್ಯ ಬೊಂಬೈ ಗಾಂಡ ಐತ ಒಟ್ಟಿಗೆ ಪೆಟ್ಟು ಬೂರ್ಣಿ ನಮ್ಮ ಒಕ್ಕಲಕ್ಲೆ ಸಮಾಜಕ್ಕೂ ಮಲ್ಲ ಪೆಟ್ಟು ಬೂರ್ಣಿ ಆಂಡಲ ಈ ಮಹಾಮಾರಿದ ತೊಂದರೆಪ್ಪಿನ ಸಂದರ್ಭಡ್ಲ ಜನಕ್ಲೆನ್ನ ಮನಸ್ಸಿನ ಅಂದತ್ ಮಲ್ತದೆ, ಮಲ್ಲ ದೇನಿಗೇನು ಸಂಗ್ರಾಮ ಮಲ್ತದೆ. ಈ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಮನಸ್ಸು ಮಲ್ತನಂಚಿನ ಜಾಗತಿಕ ಬಂಟರ ಸಂಘ ಒಕ್ಕೂಟಗೂ ನಿಜವಾದ ನಮ್ಮ ಅಭಿನಂದನೆ ಸಲ್ಲಿಸೋದು. ಹರೀಶ್ ಶೆಟ್ಟರ್ನ ನಾಯಕತ್ವಡು ಮಲ್ಲ ಕೆಲಸ ಇನಿ ಉಭಯ ಜಿಲ್ಲೆ ಉಡುಪಿಡು ಕೊಡತು ಬರ ಇನಿ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಭಾರತ ಒಂದು ವಿಶಿಷ್ಟ ಪರಂಪರೆ ಇತ್ತಂಚ ದೇಶ. ಅನೇಕ ಜಾತಿ, ಅನೇಕ ಧರ್ಮ, ಅನೇಕ ಭಾಷೆ ಜನಕ್ಲಿಪ್ಪಿನ ದೇಶ ಭಾರತ. ಭಾರತಕ್ಕೆ ಹೋಲಿಕೆ ಮಲ್ಪಣಂಚಿನ ಕುಡೊಂದು ದೇಶ ಜಗತ್ತಿನ ಒಳ್ಳೆ ದೇಶ ನಮ್ಗೆ ಕತ್ತೆ ಕೈತಾಲ್ತುಡೆ ಅಲ್ಪ ಒಂದು ಧರ್ಮ, ಒಂದು ಭಾಷೆ, ಒಂದು ದೇಶವಾದಿತ್ತು. ಅನೇಕ ಜಾತಿ, ಅನೇಕ ಧರ್ಮ, ಅನೇಕ ಭಾಷೆ ಜನ ಇಪ್ಪನಂಚ ದೇಶ ಇತ್ತನಂದ ಅವು ಭಾರತ ಮಾತ್ರ. ಭಾರತಕ್ಕೆ ಪರ್ಯಾಯ ಏನ ಕುಡೊಂದು ದೇಶ ಇತ್ತನ ಅವು ಭಾರತ ಮಾತ್ರ. ಈತ್ ಜಾತಿ, ಈತ್ ಧರ್ಮ, ಈತ್ ಭಾಷೆ ಇಪ್ಪನಂಚ ದೇಶ ಜಗತ್ತಿನ ಉಲ್ಲಂಚಿ ಐಟ್ ಒಂದು ಕಿನ್ಯ ಒಂದು ಜಾತಿ ಬಂಟರ ಜಾತಿ ಬಂಟರ ಸಮಾಜ. ನಮ್ಮ ಸತ್ಯನ ಪಾತ್ರ ನಂಡ ಸಾಮಾಜಿಕವಾದ, ಶೈಕ್ಷಣಿಕವಾದ, ಆರ್ಥಿಕವಾದ ನಮ್ಮ ಸಮುದಾಯದಕ್ಕಲ್ಲಿ ಎತ್ತರ ಸ್ಥಾನಕ್ಕೆ ಗೊತ್ತಿರ. ನಮ್ಮ ಕೀಲೂರಿ ಮನಂಗೆ ಬಿಡ್ಚಿ, ನಮ್ಮ ಕೀಲೂರಿ ಮದ ಪಾತ್ರ ಬಿಡ್ಚಿ, ನಮ್ಮ ಕಷ್ಟಡುಲ್ಲ ಪಟ್ಟದ ಪಾತ್ರನ ಆಂಡ ಒಂಜಿ ಪಾತ್ರ ಅಂತೂ ಸತ್ಯ. ಮಾತೆಲ್ಲ ಆರ್ಥಿಕವಾದ, ಶೈಕ್ಷಣಿಕವಾದ, ಸಾಮಾಜಿಕವಾದ ಬಲಾಢ್ಯರಾದ ಉಲ್ಲೇರಿ ಬರ್ಪನಂಜಿ ಪಾತ್ರ ಕೆಲವು ಜನ ಮನಸ್ಸುಂಡು ಅವು ಸತ್ಯತ್ತು ಪಂಪನ ಪಾತ್ರನು ನಾವು ಅರ್ಥ ಮಾತಾಡು. ಆಂಡ ಒಂಜಿ ಬಂಟರ ಸಮಾಜ ಸರ್ವಾಂಗೀಣವಾದ ನಮ್ಮ ತೂಪುಣದಂಡ ಒಂಜಿ ಶೈಕ್ಷಣಿಕವಾದ, ಸಾಮಾಜಿಕವಾದ, ಆರ್ಥಿಕವಾದ ಬಲಾಢ್ಯವಾಯಿನಂಚಿನ ಸಮಾಜ ಐನ ಅರ್ಥನ ಬಂದ್ರೆ ಆತ್ಮೀಯ ಆಡ ಐಟಿ ಕಷ್ಟದಕ್ಲ ಉಲ್ಲೇರಿ ಬರ್ನೆ ನಮ್ಮ ಅರ್ಥ ಮಾತಾಡು. ಈ ಕಷ್ಟದಕ್ಲೆಗೆ ಆಸಕ್ತರಿಗೆ ಸಹಾಯ ಮಲ್ಪನ ಕೆಲಸನು ಬಂಟರ ಸಮಾಜ ಮಲ್ಪೊಡಾಯನ ಒಂದು ಕರ್ತವ್ಯದ ನೆಲೆಟ್ಟು ಬಹುಶಃ ಜಾಗತಿಕ ಬಂಟರ ಸಂಘ ಒಕ್ಕೂಟ ಈ ಮಲ್ಲ ಕೆಲಸನು ಮಲ್ತೊಂದುಂಡು. ಒಂದು ವಿಶಿಷ್ಟವಾಯಿನ
ಸಮಾಜ ಬಂಟರ ಸಮಾಜ ತನ್ನ ತನ್ನ ಕ್ಷೇತ್ರಗಳು ಹೆಚ್ಚಿನ ಸಾಧನೆ ಮಲ್ತದೆ ಅಕ್ಲಕ್ಲ ಕ್ಷೇತ್ರ ಅಕ್ಲಿ ಪುದರ ಪಡೆಯಲಿಕ್ಕೆ ನಮ್ಮ ಪುದರ್ ಪಡೆಯುವುದನ್ನ ಇತರ ಸಮಾಜದಕ್ಕೆಲ್ಲ ಇತರ ಜಾತಕ್ಕೆಲ್ಲ ಇತರ ಭಾಷೆದಕ್ಕೆಲ್ಲ ಸಹಕಾರ ಇತ್ತಲ್ಲ ಮಾತ್ರ ನಂಕ್ ಹೆಚ್ಚು ದುಂಪು ರಾಪುಣಿ ಬಣ್ಣವು ಕೂಡ ಅವು ಸತ್ಯವಾದ ವಿಚಾರ. ನಮ್ಮ ಮನುಷ್ಯ ಪ್ರೇಮಿಲು ಆದಿತ್ತೊಂದು ಮಾತಾ ಸಮುದಾಯದಕ್ಕೆ ಪ್ರೀತಿ ಮಲ್ಪನ ವ್ಯಕ್ತಿಲಾದ ನಾವು ಸಮಾಜಡು ಬದುಕೊಡನ ಅಗತ್ಯ ಉಂಟು. ದಯಮಂಡ ಮನುಷ್ಯ ಏಪಲ ಮನುಷ್ಯ ಪ್ರೇಮಿ ಆದಿಪ್ಪಡು ಮನುಷ್ಯ ದೇಶಿ ಆದಿಪ್ಪರಲ್ಲಿ ಅವೇ ಜಾತಿ ಇಪ್ಪು ಧರ್ಮ ಇಪ್ಪು ಭಾಷೆ ಇಪ್ಪು ನಮ್ಮ ಇನ್ನೊಂದು ಕುಡನ್ ಧರ್ಮದ ಅನ್ನು ಕುಡನ್ ಜಾತಿದ ಅನ್ನು ಕುಡನ್ ಭಾಷೆದ ಅನ್ನು ದ್ವೇಷ ಮಲ್ಪನಾಟ ಅದರ ಅರ್ಥ ಮನುಷ್ಯ ದೇಶಿ. ಮನುಷ್ಯ ದೇಶಿ ದೇವರೆಲ್ಲ ಪ್ರೀತಿ ಮಲ್ಪಿ ದೇವರ ನೇರ ಪ್ರೀತಿ ಮಲ್ಪಿ ಆ ಮನುಷ್ಯನ ಪ್ರೀತಿ ಮಲ್ಪಿ ಮನುಷ್ಯನ ಪ್ರೀತಿ ಮಲ್ಪನ ಖಂಡಿತವಾದ ದೇವರನ್ನು ಪ್ರೀತಿ ಮಲ್ಪಿ ನಿಮ್ಮ ನಾನು ಅರ್ಥ ಮಾಡ್ತೋಣ ಅಂಚಾದ ಮನುಷ್ಯನ ಪ್ರೀತಿ ಮಲ್ಪನ ಮೂಲಕ ದೇವರ ತೂಪು ನಂಚಿನ ಕೆಲಸ ನಮ್ಮ ಮಲ್ಪಡು ಐಟ್ಲ ಆರ್ಥಿಕವಾದ ಸಾಮಾಜಿಕವಾದ ಕಷ್ಟಡಿಪ್ಪನಕ್ಲನ್ನ ಬಗ್ಗೆ ನಮ್ಮ ಚಿಂತನೆ ಮಲ್ಪನ ಯೋಚನೆ ಮಲ್ಪನ ಅಕ್ಲೆ ಸಹಕಾರ ಮಲ್ಪನವು ಮಲ್ಲ ಮನೋವೃತ್ತಿ ನಮ್ಮ ಇತ್ತಂದ ಒಂದು ಸುಂದರ ಸಮಾಜದ ಕಟ್ಟರಾಪುದು. ಈ ಸುಂದರ ಸಮಾಜ ನಿರ್ಮಾಣದ ಹೊಣೆಗಾರಿಕೆ ಆರ್ಥಿಕವಾದ ಸಾಮಾಜಿಕವಾದ ಬಲಾಢ್ಯರಾದ ಏರುಳ್ಳಿರ ಅಖಿಲಿನ ಜವಾಬ್ದಾರಿ ಮಲ್ಲ. ಎಂದ ಸೊತ್ತು ಸಂಪತ್ತು ಬತ್ತಿತ್ತು ಆ ಸೊತ್ತು ಸಂಪತ್ತು ಅವು ನಶ್ವರವಾದ ಸೊತ್ತು ಸಂಪತ್ತು ಮಾತಿರಲ್ಲ ಅರ್ಥ ಆಯ್ಜಿನ ಅಲ್ಲ ಕೆಲವಾರು ಜನಕ್ಕೂ ಅವು ಅರ್ಥ ಆದ ಇನ್ನು ಸಮಾಜಮುಖಿಯಾದ ಕೆಲಸವೂ ಆಗ್ಲಿ ತನ್ನ ಪಾತ್ರ ವಹಿಸೋದಿಲ್ಲ. ಇನಿ ಐಕಲ ಹರೀಶ್ ಶೆಟ್ಟಿ ಪಾತ್ರ ನಂಗೆ KM ಶೆಟ್ಟಿನ ವಿಷಯ ಪ್ರಸ್ತಾಪ ಮಾಡ್ತಾರೆ ಇಂಕ್ಲ ಮಲ್ಲ ದೇನಿಗೆ ಹೆಂಗೆ ಗೊತ್ತಿದ್ದ ವಿಷಯ ನಾನು ಮಲ್ಲ ದೇನಿಗೆ ಹೆಂಗೆ ಕೊಡ್ತೇನೆ ಒಂಜಿ ಶ್ರಮ ಬಲ್ತದ ನಮ್ಮ ಒಂಜಿ ಆರ್ಥಿಕವಾದ ಬಲಾಢ್ಯ ಅನಾಗ ನಮ್ಮ ಏತು ತುಂಬಬೋತ ಪುಂದು ಪೋಯ್ನಾತ್ ನಮ್ಮ ಪಿರ ತಿರುಗುತ್ತು ಹುಡುಗಿ ಪಿರ ತಿರುಗಿ ನಮ್ಮ ಪಿರಡು ಹೆಚ್ಚಿನ ಕುಳ್ಳೇರಿ ಅಖಿಲೆಗೆ ನಮ್ಮ ಹೆಂಚಿನ ಸಹಕಾರ ಅವಳು ಆ ಸಹಕಾರನು ನಮ್ಮ ಏತ್ತು ಸಾಧ್ಯತೆ ಉಂಡ ಈ ಮಲ್ಪೋಡು ಮಂಚಿನ ಮನೋಭಾವನೆ ಪ್ರತಿಯೊಬ್ಬ ಮನುಷ್ಯಗೆ ಇತ್ತಂದಾಂಡ ಒಂದು ಸುಂದರ ಸಮಾಜ ನಿರ್ಮಾಣ ಖಂಡಿತ. ಬಹುಶಃ ಈ ಒಂದು ಕಾರ್ಯಕ್ರಮ ಸುಂದರ ಸಮಾಜ ನಿರ್ಮಾಣ ಗೊಂಜಿ ಪಜ್ಜೆಯನ್ನ ಪಾತ್ರಣ್ಯ ಪಡ್ರೆ ಅಪೇಕ್ಷೆ ಒಂದು ಸುಂದರ ಸಮಾಜ ನಿರ್ಮಾಣದ ಒಂದು ಪಜ್ಜೆ. ಈ ಸುಂದರ ನಿರ್ಮಾಣದ ಒಂದು ನೇತೃತ್ವವನ್ನು ಐಕಲ ಹರೀಶ್ ಶೆಟ್ಟಿ ವಹಿಸೊಂದಿರು. ಬಹುಶಃ ಆದ ಕಾರ್ಯಕ್ರಮಗಳು ಯಾನು ಸಮಯದ ಮುಂಚಿತವಾದವೇ ಉದ್ದೇಶಪೂರ್ವಕವಾದ ಮುಂಚಿತವಾದವೇ ಹರೀಶ್ ಶೆಟ್ಟರ್ನ ವೈಯಕ್ತಿಕವಾದ ಮಲ್ಲ ಫಲವು ಹೆಂಗೆ ಉಂಡುಂದತ್ತು ಆಂಡ ಹರೀಶ್ ಶೆಟ್ಟರ್ನ ಎಂಕ್ಲನ ಒಂಜಿ ವ್ಯವಸ್ಥೆದ ಮಧ್ಯೆ ಏತು ಸಂಬಂಧ ಉಂಟು ಆ ಸಂಬಂಧೊಟ್ಟಿಗೆ ಆ ಪ್ರೀತಿ ವಿಶ್ವಾಸ ಖಂಡಿತ ಉಂಡು ಬಣ್ಣನ್ನು ಯಾನೆ ಖಂಡಿತ ಒತ್ತೊಂದು. ಬಹುಶಃ ಆರ್ನ ಈ ಕಾರ್ಯಕ್ರಮ ಇನಿ ಕೇವಲ ಸೀಮಿತವಾದ ಕೆಲವು ಜನ ಕೊರಪಿನ ಜನ ಕಾರ್ಯಕ್ರಮ ಸೀಮಿತ ನಲ್ಲ ಕಾರ್ಯಕ್ರಮಗಳು ಅನೇಕ ಉಂಡು ಬಣ್ಣನ್ನು ನಿಖಿಲನ ವರದಿ ನಿಖಿಲಿ ಪಂತಾರೆ ಐಟ್ಲ ಬಡವರಿಗೆ ಇಲ್ಲಿ ಕಟ್ಟಲು ಕೊರ್ಪುನ ಬಡವರಿಗೆ ಸಹಾಯಸ್ತ ಕೊರ್ಪುನ ಒಂದು ಕಾರ್ಯಕ್ರಮ ಬಹುಶಃ ನನಾತ್ ಹೆಚ್ಚಿಗೆ ಮಲ್ಪುನ ಶಕ್ತಿ ನಿಗ್ಲಿಕ್ಕೆ ಮಲ್ಪುನ ಮನಸ್ಸತ್ತು ಮಲ್ಪುನ ಶಕ್ತಿ ಮನಸ್ಸು ಇತ್ತಲ್ಲ ಶಕ್ತಿ ಜಿಂದ ನಾನು ಶಕ್ತಿ ಜಿಂದ ಅಂದಾಲ ಮಲ್ಪರ ನಿಕ್ಲೆಗೆ ಅನ್ ಪನ್ಪುನಿ ಈ ಒಂಜಿ ಜಾಗತಿಕ ಬಂಟು ಸಂಘದ ಒಕ್ಕೂಟೋಗು ಜನಕ್ಕಳಿಗೆ ಸಹಾಯ ಮಲ್ಪನ ಶಕ್ತಿ ಭಗವಂತ ಕೊರಡು ಬಣ್ಣ ಪಾತ್ರ ಪಡೆದು ಎಂಟು ಪಾತ್ರ ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ಕನ್ನಡ. ಮೊದಲಿನ ದಿನ ಮದಿಪುಡು ಸಮಾರಂಭ ಶುಭ ಕೋರ್ನಂಚಿನ ಶ್ರೀ ಬಿ ರಮನಾಥ್ ಮಾಜಿ ಸಚಿವರ ಮೇಲೆಗೆ ಸೊಲ್ಮೇಲು ಮೊದಲು ನಮ್ಮೊಟ್ಟಿಗೆ ಮಾಜಿ ಸಚಿವರು ನಮ್ಮ ಸಮಾಜದ ಮಾತಾ ಕಾರ್ಯಕ್ರಮಗಳ ಸಹಕಾರ ಕೊರ್ಪರಂಚಿನ ಗೌರವಾನ್ವಿತ ಅಭಯ್ ಚಂದ್ರ ಜೈನ್ ನಮ್ಮೊಟ್ಟಿಗೆ ಇರಲಿರೆ ಅರಿನ ಆತ್ಮೀಯವಾದಿದ್ದುಕೊಂಡೊಂದು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷರ ನೆಂಚಿನ ಐಕಳ ಹರೀಶ್ ಶೆಟ್ರು ಅವರಿಗೆ ಶಾಲು ಪಾರ್ದು ಆತ್ಮೀಯವಾದಿದ್ದುಕೊಂಡೊಂದು उर्दू कवि कड़े पनपेर दर्द दिल के वास्ते पैदा किया इंसान को वरना इबादत के लिए कुछ कम न दे करो बयान पणद कर्नाटक सरकाರದ ಮಾಜಿ ಸಚಿವರಾದ ಉವೆ ಜಾತಿ ಮತದ ಭೇದ ಮಲ್ಪಂದೆ ಸಮಾಜದ ಮಾತ ಜನಗಳನ್ನ ಸಮಾನವಾದ ಸ್ವೀಕಾರ ಮಲ್ತೊಂದು ಜನಪರ ಕಾರ್ಯಾಲಯ ಮಲ್ತದ
ಜನಮನ ಗೆಲ್ತಿನಾರು ಗೌರವಾನ್ವಿತ ಮಾಜಿ ಸಚಿವರ ನಂಚಿನ ಯುಟಿ ಖಾದರ್ ಇತ್ತೆ ಗೌರವಾನ್ವಿತ ಯುಟಿ ಖಾದರ್ ಹಿಡಿದು ರೆಡ್ ಶುಭಾಶಯದ ಮದಿಪು. ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ಮಂಗಳೂರು ಇದರ ವತಿಯಿಂದ ಏರ್ಪಡಿಸಲ್ಪಟ್ಟಂಥ ಬೃಹತ್ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮದ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಸಮಾರಂಭದ ಸಭಾವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ಸಮಾರಂಭದ ಅಧ್ಯಕ್ಷ ಸ್ಥಾನ ವಹಿಸಿದಂತಹ ನಮ್ಮೆಲ್ಲರ ಆತ್ಮೀಯರು, ನಮ್ಮೆಲ್ಲರ ಗೌರವಿತರು, ಎಲ್ಲ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಮತ್ತು ನೇತೃತ್ವ ವಹಿಸುವಂಥ ಗೌರವಾನ್ವಿತ ಐಕಲ ಹರೀಶ್ ಶೆಟ್ಟರವರೇ, ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿದಂತಹ ಕೊಡುಗೆ ದಾನಿಯು ಉದ್ಯಮಿಯಾದಂಥ ಕರ್ನಾಕರ್ ಶೆಟ್ಟರವರೇ, ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿ ಉಪಸ್ಥಿತರುವಂತಹ ನಮ್ಮೆಲ್ಲ ಗೌರವಿತರು, ಹಿರಿಯರು, ಜಿಲ್ಲೆಯ ಮಾಜಿ ಉಸ್ತುವಾರಿ ಸಚಿವರು, ನಮ್ಮ ನಾಯಕರಾಗಿರುವಂಥ ಸನ್ಮಾನ್ಯ ರಮಣಾಥ್ ರೈ ಅವರೇ, ನಮ್ಮೆಲ್ಲ ಆತ್ಮೀಯರ ಗೌರವಿತರು, ಬಂಟರ ಸಂಘದ ಅಧ್ಯಕ್ಷರಾದ ಅಜಿತ್ ಕುಮಾರ್ ಮಾಲಾಡಿರವರೇ, ನಮ್ಮೆಲ್ಲರ ಹಿರಿಯ ನಾಯಕರಂತ ಗೌರವಾನ್ವಿತ ಅಭಯ್ ಚಂದ್ರ ಜೈನ್ ಅವರೇ, ಯುವ ನಾಯಕರು ಸನ್ಮಿತರಾಗಿರುವಂತಹ ಮಿಥುನ್ ರೈ ಅವರೇ, ಅದೇ ರೀತಿ ಬಹುಶಃ ಈ ಜಾಗತಿಕ ಬಂಟರ ಒಕ್ಕೂಟ ಸಂಘಗಳ ಎಲ್ಲ ಕಾರ್ಯಕ್ರಮಕ್ಕೆ ಆ ಸಮಿತಿಯಲ್ಲಿ ಬೆನ್ನನ್ನು ನಿಂತಂಥ ನನ್ನ ಆತ್ಮೀಯ ಕರ್ನಲ್ ವಿಶ್ವನಾಥ್ ಶೆಟ್ಟರವರೇ, ನಮ್ಮ ಗೌರವಾನ್ವಿತ ಇಂದ್ರಾಲಿ ಜಯಕರ್ ಶೆಟ್ಟರವರೇ, ಗೌರವಾನ್ವಿತ ಮೋನಮ್ ಶೆಟ್ಟರವರೇ, ಅಡಪರವರೇ, ಇನ್ನಿತರ ಸಮಿತಿಯ ಸರ್ವ ಸದಸ್ಯರೇ, ಮುಂದಿರುವ ನನ್ನೆಲ್ಲ ಗುರು ಹಿರಿಯರೇ, ಸೋದರರೇ, ಆತ್ಮಮಿತ್ರರೇ, ಈ ಕಾರ್ಯಕ್ರಮಕ್ಕೆ ನೇರವಾಗಿ ಪರೋಕ್ಷವಾಗಿ ಸಹಕಾರ ಪ್ರತಿಯೊಂದು ಹಿತೈಷಿಕ ಮಾಧ್ಯಮದ ಸೋದರರೇ, ಅತ್ಯಂತ ಸಂತೋಷವಾಗ್ತಿದೆ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ. ಪ್ರಥಮವಾಗಿ ನನ್ನ ಜಿಲ್ಲೆಯ ಜನತೆಯ ಪರವಾಗಿ, ಜನರ ಪರವಾಗಿ, ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರಾಗಿರುವಂಥ ಐಕಲ ಹರೀಶ್ ಶೆಟ್ಟರವರಿಗೂ, ಸಮಿತಿಯ ಸರ್ವ ಸದಸ್ಯರಿಗೂ, ಈ ಕಾರ್ಯಕ್ರಮಕ್ಕೆ ಸಹಕಾರ ಪ್ರತಿಯೊಂದರೂ ಕೂಡ ಹೃತ್ಪೂರ್ವಕವಾಗಿ ಅಭಿನಂದನೆ ಮತ್ತು ಶುಭಾಶಯ ನಾನು ಇವತ್ತು ಸಲ್ಲಿಸಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಬಹುಶಃ ಸಮಾಜದಲ್ಲಿರುವಂಥ ಕಷ್ಟದ ಜನ ಗುರುತಿಸಿಕೊಂಡು ಬಹುಶಃ ಅವರಿಗೆ ಒಂದು ಆರ್ಥಿಕವಾದ ಶಕ್ತಿಯನ್ನು ಕೊಡುವ ಮೂಲಕ ಭವಿಷ್ಯದ ದಿನಗಳಲ್ಲಿ ಇವತ್ತು ಪಡೆದಂತಹ ಎಲ್ಲ ಫಲಾನುಭವಿಗಳು ಅವರ ತಂದೆ ತಾಯಂದರ ಆಸ್ತಿ ಸಂಪತ್ತು ಮಾತ್ರ ಅಲ್ಲ, ಭವಿಷ್ಯದ ದಿನಗಳಲ್ಲಿ ಅವರು ಬಲಿಷ್ಠರಾಗಿ ಈ ದೇಶ ಸಂಪತ್ತಾಗಿ ಮಾರ್ಪಡುವಂಥ ಅವಕಾಶಕ್ಕೆ ಒಂದು ಅವಕಾಶ ಒದಗಿಸಿಕೊಟ್ಟಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನನಗೆ ವಿಶ್ವಾಸ ಇದೆ, ಯಾರೆಲ್ಲ ಫಲಾನುಭವಿಗಳು ಇವತ್ತು ಬಹುಶಃ ಇದರ ಆ ಒಂದು ಪ್ರಯೋಜನ ಪಡ್ಕೊಳ್ತಾರ, ಮುಂದಿನ ದಿನಗಳಲ್ಲಿ ಆ ಪ್ರಾಮಾಣಿಕ ಮತ್ತು ನಿಯತ್ತು ಮತ್ತು ಬದ್ಧತೆಯಿಂದ ಬಹುಶಃ ಏನೊಂದು ಕನಸನ್ನು ಈ ಸಂಘದವರು ಇವತ್ತು ಕಟ್ಟಿಕೊಂಡಿದ್ದಾರ ಅದನ್ನು ನನಸು ಮಾಡುವ ಮೂಲಕ ಭವಿಷ್ಯ ದಿನಗಳಲ್ಲಿ ನೀವು ದೊಡ್ಡವರಾದ ನಂತರ ಇನ್ನಿತರಿಗೆ ಸಹಾಯ ಮಾಡುವ ದೊಡ್ಡ ಶಕ್ತಿ ನಿಮ್ಗೆಲ್ಲರಿಗೆ ಬರಬೇಕಂತ ಹೇಳಿ ನಾವು ಇವತ್ತು ಪ್ರಾರ್ಥನೆ ಮಾಡಲಿಕ್ಕೆ ನಾವು ಇವತ್ತು ಇಚ್ಛಿಸ್ತೇವೆ. ಒಂದು ದೇಶ ಬಲಿಷ್ಠವಾಗಬೇಕಾದ್ರೆ ದೇಶದಲ್ಲೊಂದು ಜನಸಾಮಾನ್ಯರು ಬಲಿಷ್ಠವಾದ ಮಾತ್ರ ದೇಶ ಬಲಿಷ್ಠವಾಗದ ಹೊರತು ದೇಶದ 4-5 ಜನ ದೇಶ ಬಲಿಷ್ಠವಾಗಲಿಕ್ಕೆ ಸಾಧ್ಯ ಇಲ್ಲ. ಯಾಕಂದರೆ ದೇಶದಿಂದ ಜೀವಿಸುವಂಥ ಜನರು ನೆಮ್ಮದಿಯಿಂದ ಅವರು ಆರ್ಥಿಕ ಶಿಕ್ಷಣ ಪಡೆದುಕೊಂಡು ಉತ್ತಮರಾದರೆ ಮಾತ್ರ ಬಹುಶಃ ಇವತ್ತು ನಾವು 1ನೇ ಸ್ಥಾನಕ್ಕೆ ಬರಲಿಕ್ಕೆ ನಮಗೆ ಇವತ್ತು ಸಾಧ್ಯವಾಗ್ತದೆ. ಇದಕ್ಕೆಲ್ಲವೂ ಕೂಡ ಬಹುಶಃ ಇದೆಲ್ಲವೂ ಕೂಡ ಕೊಡುಗೆ ನೀವು ದೇಶಕ್ಕೆ ಕೊಡುವಂಥ ಅತ್ಯಂತ ದೊಡ್ಡ ಕೊಡುಗೆ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಿಮ್ಮ ಮಾದರಿ ಬಹುಶಃ ಮುಂದಿನ ಎಲ್ಲರಿಗೂ ಕೂಡ ಬರುವಂಥ ಅವಕಾಶ ಇವತ್ತು ಆಗಲಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಬಹುಶಃ ಯಾರೆಲ್ಲ ವಿದ್ಯಾರ್ಥಿನಿಯರು, ಯುವಕರು ಮತ್ತು ಬೇರೆ ಬೇರೆ ಸಂಘ ಸಂಸ್ಥೆಗಳು ಬಂದಿದ್ದಾರ, ನಿಮ್ಮನ್ನು ಕೂಡ ನಾನು ಅಭಿನಂದನೆ ಶುಭಾಶಯ ಸಲ್ಲಿಸಿಕೊಂಡು ಆದಷ್ಟು ಶ್ರಮಪಟ್ಟು ಒಂದು ಹಂತಕ್ಕೆ ತಾವು ಇವತ್ತು ಬಂದು ನಿಂತಿದ್ದೀರಿ. ಭವಿಷ್ಯ ದಿನಗಳಲ್ಲಿ ತಾವೆಲ್ಲ ಅತ್ಯಂತ ದೊಡ್ಡ ಸ್ಥಾನಕ್ಕೆ ಹೋಗುವಂಥ ವಿಚಾರ ಇವತ್ತು ಆಗಬೇಕಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಬಹುಶಃ ಶಿಕ್ಷಣಕ್ಕೆ ಇರುವಂಥ ಶಕ್ತಿ ಬೇರೆ ಯಾವುದೂ ಕೂಡ ಇವತ್ತಿಲ್ಲ. ಆದಾಗ ನನ್ನ ತಂದೆ ತಾಯಂದಿರು ಬಹುಶಃ ತಮಗೆ ಇವತ್ತು ಒಂದು ಹಂತದ ಕಷ್ಟದಲ್ಲಿ ಇರ್ಬೋದು, ಆದರೆ ತಾವು ಶಿಕ್ಷಣಕ್ಕೆ ಸಂಬಂಧಪಟ್ಟಂತೆ ಮುಂದೆ ಬಂದರೆ ನಮ್ಮ ಐಕಲ ಹರೀಶ್ ಶೆಟ್ಟರ್ ಅಂತ ತಂಡ ಬಹುಶಃ ಇವತ್ತು ಮತ್ತು ಬೇರೆ ಬೇರೆ ಬಹುಶಃ ಶಿಕ್ಷಣಕ್ಕೆ ಸಂಬಂಧಪಟ್ಟ ಎಲ್ಲರಿಗೂ ನಿಮಗೆ ಸಹಕಾರ ಕೊಡ್ತಾರೆ. ಆ ಸಹಕಾರ ಪಡೆದುಕೊಂಡು ನಿಮ್ಮ ಮಕ್ಕಳನ್ನು ಅತ್ಯಂತ ದೊಡ್ಡ ಸ್ಥಾನಕ್ಕೆ ತಗೊಂಡು ಹೋಗುವಂಥ ಕೆಲಸ ಇವತ್ತು ಆಗಬೇಕಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಈ ದೇಶ ಬಲಿಷ್ಠವಾಗಬೇಕಾದ್ರೆ ನಾವು ರಾಜಕಾರಣಿಗಳ ಅಥವಾ ಕೆಲವರು ಮಾತ್ರ ಬಲಿಷ್ಠರಾದರೆ ಆಗುವುದನ್ನು ಹೇಳಿದ್ದೇನೆ. ದೇಶ ಬಲಿಷ್ಠವಾಗಬೇಕಾದ್ರೆ ನಮ್ಮಲ್ಲಿರುವಂಥ ವಿದ್ಯಾರ್ಥಿ ಮತ್ತು ಯುವ ಜನಾಂಗ ಉತ್ತಮವಾಗಿ ಬಲಿಷ್ಠವಾದಾಗ ಮಾತ್ರ ಈ ದೇಶ ಬಲಿಷ್ಠವಾಗದ ಹೊರತು ಬೇರೆ ಯಾವುದಕ್ಕೊಂದು ಸಾಧ್ಯವಿಲ್ಲ ಅಂತ ನಾವು ಬಹಳ ಅರ್ಥಪೂರ್ಣವಾಗಿ ಅರ್ಥ ಮಾಡಿಕೊಂಡು ಬಹುಶಃ ಅತ್ಯಂತ ಸತ್ಪ್ರಜೆಯಾಗಿ ಬಹುಶಃ ಈ ದೇಶಕ್ಕೆ ನಮ್ಮ ಕೊಡುಗೆಯನ್ನು ಕೊಡುವಂಥ ವಿಚಾರ ಇವತ್ತು ಆಗಬೇಕಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಐಕಲ್ ಹರೀಶ್ ಶೆಟ್ಟರ್ ಅವರ ಬಗ್ಗೆ ಕರ್ನಲ್ ವಿಶ್ವನಾಥ್ ಶೆಟ್ಟರ್ ಬಗ್ಗೆ ನಾವು ಜಾಸ್ತಿ ಹೇಳಬೇಕಂತ ಇಲ್ಲ. ಬಹುಶಃ ಐಕಲೋತ್ಸವ ಅಂತ ಮಾಡಿ ಬಹಳ ಅತ್ಯುತ್ತಮವಾದ ಕಾರ್ಯಕ್ರಮ ಬಹುಶಃ ಹೊತ್ತು ಐಕಲ್ ಹರೀಶ್ ಶೆಟ್ಟರ್ ಅವರು ಮಾಡಿದರು. ನಾನು ರಾತ್ರಿ 12-1 ಗಂಟೆ ಹೋದೆ. ಅಲ್ಲಿ ಹೋದಾಗ ಬಹುಶಃ ಸಣ್ಣ ಮಕ್ಕಳಿಂದ ಹಿಡಿದು ಅತ್ಯಂತ ದೊಡ್ಡವ್ರ ಜಾತಿ, ಅತ್ಯಂತ ಕಡುಬಡವರು ಹಿಡಿದು ಅತ್ಯಂತ ವಯಸ್ಸಾದವರು, ಶ್ರೀಮಂತರು ಮತ್ತು ಅತ್ಯಂತ ಸಣ್ಣ ಸಮುದಾಯದಿಂದ ಅತ್ಯಂತ ದೊಡ್ಡ ಎಲ್ಲರೂ ಕೂಡ ಒಂದೇ ತಾಯಿಯ ಮಕ್ಕಳ ರೀತಿಯಲ್ಲಿ ಆತ 12-1 ಗಂಟೆ ಕೂಡ ಅತ್ಯಂತ ಸಂತೋಷದ ವಾತಾವರಣ ನೋಡುವಂತಾದಾಗ
ನನಗೆ ಭಾಳ ಆಶ್ಚರ್ಯ ಇದೆ. ಇಷ್ಟು ಉತ್ತಮವಾದ ಸಂಘಟನೆ ಮಾಡಿರೋದು ಎಲ್ಲರೂ ಒಂದು ನೆಮ್ಮದಿಯ ಸಂತೋಷದ ವಾತಾವರಣ ನಿರ್ಮಾಣ ಮಾಡಿದ್ದಾರೆ ಅಂತೇಳಿ. ಬಹುಶಃ ಅದೇ ನಾನು ಇವತ್ತು ಹೇಳುವಂಥದ್ದು. ನೀವು ಬರೀ ಐಕಲ ಮಾತ್ರ ಅಲ್ಲ, ಮುಂದಿನ ದಿನಗಳಲ್ಲಿ ತಾವೆಲ್ಲ ಸೇರಿಕೊಂಡು ಮಂಗಳೂರು ಉತ್ಸವವನ್ನು ಕೂಡ ಮಾಡಿ ಎಲ್ಲರಿಗೂ ಒಬ್ಬೊಮ್ಮೆ ಬೆರೆತುವಂಥ ಕೆಲಸ ಇವತ್ತು ಅವಕಾಶ ತಾವು ಇವತ್ತು ಕಲ್ಪಿಸಿ ಕೊಡಬೇಕಂತ ಹೇಳಿ ನಾನು ಜನರ ಪರವಾಗಿ ನಾನು ಇವತ್ತು ಕೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಬಹುಶಃ ಬಂಟರ ಸಂಘ ಇವತ್ತು ಬಾಂಬೆಯಲ್ಲಿ ಬೇರೆ ಎಲ್ಲ ಕಡೆಯಲ್ಲಿ ತಾವೆಲ್ಲ ಅತ್ಯಂತ ಶ್ರಮಪಟ್ಟು, ನಾನು ಯಾವಾಗಲೊಂದು ಮಾತನ್ನು ಕ್ಷೇತ್ರ ಹೇಳೋದಿದೆ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸ್ಕೃತಿ, ದಕ್ಷಿಣ ಜಿಲ್ಲೆಯ ಬಹುಶಃ ಇತ್ತು ಆ ಒಂದು ಪ್ರಕೃತಿ ಮತ್ತು ದಕ್ಷಿಣ ಜಿಲ್ಲೆಯಿಂದ ಇತಿಹಾಸ ಸಮಕ್ಷವಾಗಿ ಎಲ್ಲನೂ ಸೇರಿಸಿಕೊಂಡು ಮುಂದೆ ಹೋಗುವ ಇದರಲ್ಲಿ ಬಂಟರ ವಿಶೇಷವಾದ ಕೊಡುಗೆ ಇದೆ, ನೇತೃತ್ವ ಇದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದು ಇನ್ನಷ್ಟು ಮುಂದುವರಿಲಿ, ಎಲ್ಲರಿಗೂ ಕೂಡ ಜೊತೆ ಸೇರಿಕೊಂಡು ಒಂದು ಮಾದರಿಯಾಗಿ ಆ ನೇತೃತ್ವ ವಹಿಸಿಕೊಂಡು ಅವಕಾಶ ಇವತ್ತು ಆಗಲಿ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಬಹುಶಃ ಇವತ್ತು ನಿಮಗೆ ಕೊರೋನಾ ಸಂದರ್ಭದಲ್ಲಿ ಬಾಂಬೆ ಸ್ವಲ್ಪ ಬೇಸರ ಮತ್ತು ಕಷ್ಟ ಆಗಿದೆ. ಅದಕ್ಕಾಗಿ ಬಹುಶಃ ಬಾಂಬೆ ಎಲ್ಲ ಬಂಟರ ಮತ್ತು ಎಲ್ಲ ಜನರ ಜೊತೆಯಲ್ಲಿ ನಾವು ಜಿಲ್ಲೆ ಜನರ ಬಗ್ಗೆ ನಿಮ್ಮಲ್ಲಿ ನಾವು ಕ್ಷಮೆಯನ್ನು ಯಾಚಿಸೋಣ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಹೌದು, ಪಟ್ಟಂಥ ಕಷ್ಟ ಬಹುಶಃ ಅಷ್ಟಿಷ್ಟಲ್ಲ, ನಮಗೆ ಭಾಳ ಸ್ಪಷ್ಟವಾಗಿ ಗೊತ್ತಿರೋ, ನಮಗೆ ಹಲವಾರು ಅಲ್ಲಿಂದ ಕೆರೆಗಳು, ಇಲ್ಲಿಯ ಸಮಸ್ಯೆಗಳು ಭಾಳ ನಮಗೆ ಭಾಳ ಚೆನ್ನಾಗಿದ್ದು ಗೊತ್ತಿದೆ. ಆ ಒಂದು ಎಲ್ಲವನ್ನು ಸಹಿಸಿಕೊಂಡು ಆದರೂ ಕೂಡ ಪ್ರೀತಿಪೂರ್ವಕವಾಗಿ ತಾವು ಬಹುಶಃ ನಮ್ಮ ಜಿಲ್ಲೆಯ ಜನತೆ ಮೇಲೆ ಪ್ರೀತಿ ಇಟ್ಟು ಎಲ್ಲ ಇದನ್ನು ಆ ಸಾಕಂದು ಕೊಡುವಂಥ ವಿಚಾರ ಇವತ್ತು ಆದಂಥ ಸಂದರ್ಭದಲ್ಲಿ ಇದೆಲ್ಲರಿಗೂ ಕೂಡ ಒಂದು ಮಾದರಿಯಾಗಲಿ. ಈ ಒಂದು ಕಷ್ಟ ಕಾಲದ ಮುಂದೆ ನಿಂತದ್ದು ಬಹುಶಃ ದೊಡ್ಡ ಮಟ್ಟದ ಕೊಡುಗೆ. ಯಾಕಂದರೆ ಎಲ್ಲರೂ ಕೂಡ ಆ ಒಂದು ಕಷ್ಟದ ಕಾಲ ಸಂದರ್ಭದಲ್ಲಿ ಈ ಕಾಲದಲ್ಲಿ ಕೊಡುವಂಥ ಸಹಾಯ ಅದು ಅತ್ಯಂತ ಯಾರು ಕೂಡ ಮರೀಲಿಕ್ಕೆ ಇವತ್ತು ಸಾಧ್ಯ ಇಲ್ಲ. ಅದಕ್ಕೆ ಜಾಗತಿಕ ಬಂಟರ ಸಂಘದ ಈ ಒಂದು ಕೆಲಸವನ್ನು ಬಹುಶಃ ಎಲ್ಲರೂ ಕೂಡ ಆ ಒಂದು ಮರೆಯದೆ ಅವರಿಗೆ ವಿಶೇಷವಾದ ಪ್ರಾರ್ಥನೆ ನಿಮ್ಮೆಲ್ಲರಿಂದ ಇವತ್ತು ಆಗಲಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಬಹುಶಃ ವಿಶ್ವಕರ್ಣೇಶ್ವರ ನನ್ನ ಅತ್ಯಂತ ಆತ್ಮೀಯರು. ಬಹುಶಃ ಬಾಂಬೆ ಅವ್ರದ್ದು ಇನ್ನೊಂದು ಭಾಳ ವಿಶೇಷ ಇದೆ. ಯಾರು ಬಾಂಬೆಗೆ ನಾವು ಹೋದರೆ ನಮಗೆ ವೆಹಿಕಲ್ ಬಿಟ್ಟು ಅಷ್ಟು ಮಾತ್ರ ಬರುವಾಗ ಏನಾದ್ರು ಕೊಡಲೇಬೇಕಿಲ್ಲ, ಸಮಾಧಾನ ಇಲ್ಲ. ಆಗೋದು ಬಂದಾಗ ನಾನು ಕರ್ಕೊಂಡೋಗಿ ಟೈಲರ್ ಅಂಗಡಿ ನಿಲ್ಲಿಸಿ ಅಲ್ಲಿ ಬಹುಶಃ ಮೆಜರ್ಮೆಂಟ್ ತೆಗೆದು ನಾನು ಮಂಗಳೂರಿಗೆ ಬಂದು 1 ವಾರ ಆಗುವಾಗ ಬಹುಶಃ ನನಗೆ ಕುರ್ತಾ ಮತ್ತು 5 ಸೆಟ್ಟು ಕುರ್ತಾ ಮತ್ತು ಇವತ್ತು ಬರೋದು ವಿಚಾರ ಆಗಿ ನಾನು ಬಹುಶಃ ಅಸೆಂಬ್ಲಿಗೆ ಹಾಕಿಕೊಂಡು ಹೋದಾಗ ಭಾಳ ಚೆನ್ನಾಗಿತ್ತು. ನಂತ ಕೇಳಿದ್ರು, ಇದು ಎಲ್ಲಿಂದ ಮಾರ? ನಾನು ಇದನ್ನು ಬಾಂಬೆಯಿಂದ ಫ್ರೆಂಡ್ ಮಾಡಿ ಕಳಿಸಿದ್ದು, ನನಗೊಮ್ಮೆ ಪರಿಚಯ ಮಾಡಿ ಕೊಡು ಮಾರ, ನಾನು ಕೂಡ ಬಾಂಬೆ ಹೋದಾಗ ಅವರು ಭೇಟಿ ಆಗಿದ್ದು ಮಾತಾಡೋದು ಹೇಳುವಂಥ ಅವಕಾಶ ಇವತ್ತು ಆಗ್ತದೆ. ಅದೊಂದು ಮನಸ್ಸು ಆ ರೀತಿ ಬಂದಾಗ ಮತ್ತೆ ಹಿಂದೆ ಖಾಲಿ ಕೈಲಿ ಬೀಳುವಂಥ ಪ್ರಶ್ನೆ ಇವತ್ತು ಇಲ್ಲ. ಆ ಒಂದು ಮನಸ್ಸು ಮತ್ತು ಹೃದಯ ಶ್ರೀಮಂತಿಕೆ ಮತ್ತೊಂದು ವ್ಯಕ್ತಿತ್ವ ಬಹುಶಃ ಅದು ನಮ್ಮ ಜಿಲ್ಲೆಯ ದೊಡ್ಡ ಸಂಸ್ಕೃತಿ ಮತ್ತು ಸ್ವಾಭಿ ಅದಂತ ಉಳಿಸಿಕೊಂಡು ನಮ್ಗೆ ಅತ್ಯಂತ ಸಂತೋಷ ಅಂತ ನಾನು ಇವತ್ತು ಹೇಳಿಕೊಂಡು ಬಹುಶಃ ನಾವೆಲ್ಲ ಜಾತಿ ಎಲ್ಲ ಮತ್ತು ಎಲ್ಲ ವರ್ಗದವರು ಒಂದೇ ತಾಯಿಯ ಮಕ್ಕಳಾಗಿ ಜೀವನದ ಅವಕಾಶ ಆಗಲಿ. ಬಹುಶಃ ನಾವೆಲ್ಲ ಎಷ್ಟು ವರ್ಷ ಜೀವನ ಮಾಡ್ತಂದು ಯಾರಿಗೆ ಕೂಡ ದೇವರು ನಮ್ಗೆ ಯಾರಿಗೆ ಎಷ್ಟು ವರ್ಷ ಆಯುಷ್ ಕೊಟ್ಟಿದ್ದಾರೆ ಅಂತೇಳಿ ನಮಗೆ ನಿಮ್ಗೆ ಯಾರು ಕೂಡ ಗೊತ್ತಿಲ್ಲ. ನಾವು ಕೊರೋನಾ ಸಂದರ್ಭದಲ್ಲೇ ನಾವು ನಮ್ಮ ಕಣ್ಣ ಮುಂದೆ ನಾವು ಇವತ್ತು ನೋಡಿದ್ದೇವೆ. ಎಷ್ಟೇ ಶ್ರೀಮಂತರು ಕೂಡ ಬದುಕಲಿಕ್ಕೆ ಆಗಲಿಲ್ಲ, ಎಷ್ಟೇ ದೊಡ್ಡವ್ರನ್ನು ಕೂಡ ನಮಗೆ ಉಡಿಸ್ಲಿಕ್ಕೆ ಆಗಲಿಲ್ಲ, ಎಷ್ಟೇ ಸಣ್ಣ ಮಕ್ಕಳನ್ನು ಕೂಡ ನಾವು ಕಲ್ಕೊಂಡಂಥ ಪರಿಸ್ಥಿತಿ. ಆದ ಕಾರಣ ಇದ್ದಂಥ ಸಮಯದಲ್ಲಿ ಅತ್ಯಂತ ಪ್ರೀತಿ ವಿಶ್ವಾಸದಿಂದ ಅತ್ಯಂತ ಸೋದರತೆಯಿಂದ ಬಹುಶಃ ಒಬ್ಬರ ತಪ್ಪನ್ನು ನಾವು ಕ್ಷಮಿಸಿಕೊಂಡು ಒಬ್ಬರಿಗೆ ಸಹಕಾರ ಕೊಟ್ಟು ನಮ್ಮಿಂದ ಏನು ಸಾಧ್ಯ ಇದೆ ಅಂತ ಉತ್ತಮ ವಾತಾವರಣ ನಿರ್ಮಾಣ ಮಾಡಿದ ವ್ಯಕ್ತಿತ್ವ ಅದು ಪ್ರತಿಯೊಬ್ಬರು ಕೂಡ ಆಗಲಿ. ನಾನು ಎಲ್ಲರ ಹತ್ರ ಹೇಳ್ತಾ ಇದ್ದೇನೆ. ಯಾಕಂತ ಹೇಳಿದರೆ ಬಹುಶಃ ನಾವೆಲ್ಲ ಹುಟ್ಟುವಾಗ ನಮ್ಮ ತಂದೆ ತಾಯಂದಿರಿಗೆ ಮತ್ತು ಸಂಬಂಧಿಕರಿಗೇನು ಯಾವುದೇ ಆಸ್ಪತ್ರೆ ಇರಲಿ, ಯಾವುದೇ ಡಾಕ್ಟ್ರ್ ಇರಲಿ, ಯಾವುದೇ ಜಾತಿಯ ಡಾಕ್ಟ್ರ್ ಇರಲಿ, ಯಾವ ಧರ್ಮದ ನರ್ಸ್ ಇರಲಿ, ಯಾವುದೇ ಆಸ್ಪತ್ರೆ ಇರಲಿ ಅದು ನೋಡೋದೇ ಇಲ್ಲ. ತಾಯಿ ಬದುಕಬೇಕು ಮತ್ತು ಮಗು ಬದುಕಬೇಕು ಒಂದೇ ಪಾಯಿಂಟ್ ಅಲ್ಲದೆ ಬೇರೆ ಯಾವುದೇ ವಿಚಾರ ಕೂಡ ಎಲ್ಲಿಯೂ ಕೂಡ ಬರುವುದೇ ಇಲ್ಲ. ತಾಯಿ ಮತ್ತು ಮಗು ಬದುಕಬೇಕಂತ ಒಂದೇ ಪ್ರಶ್ನೆ. ಅದೇ ರೀತಿ ನಾವು ನಾಳೆ ತೀರಿ ಹೋದಂಥ ಸಂದರ್ಭದಲ್ಲಿ ನಾವು ಎಲ್ಲೇ ತೀರಿ ಹೋಗ್ತೇವೆ ನಾವು ಯಾರಿಗೂ ಕೂಡ ಗೊತ್ತಿಲ್ಲ. ನಮ್ಮ ಬಹುಶಃ ಘಟ ಎಲ್ಲರೂ ಕೂಡ ಚೆನ್ನಾಗಿದ್ದು 100 ವರ್ಷ ಬಾಳಿಕೊಂಡು ಉತ್ತಮವಾಗಿ ಅಂತ ಆ ಒಂದು ಕಾಲದಲ್ಲಿ ಬರಬೇಕಂತೆಲ್ಲರ ಇಚ್ಛೆ. ಆದರೆ ದೇವರ ಇಚ್ಛೆ ಏನಂತ ನಮ್ಗೆ ಯಾರು ಕೂಡ ಗೊತ್ತಿಲ್ಲ. ನಾಳೆ ನನ್ನ ಸಾವು ಎಲ್ಲಿ ಆಗ್ತದೆ ಯಾರಿಗೂ ಕೂಡ ಗೊತ್ತಿಲ್ಲ. ಆ ಸಂದರ್ಭದಲ್ಲಿ ನನ್ನ ಮುಂದೆ ಯಾರಿದ್ದಾರೆ, ಯಾವ ಜಾತಿ, ಯಾವ ಧರ್ಮ ನಾವು ಇನ್ನೊಂದು ಯಾರು ಕೂಡ ಕೇಳೋದಿಲ್ಲ. ಆ ಗಳಿಗೆಯಲ್ಲಿ ಕೇಳಿದೇನು ಸ್ವಲ್ಪ ಕೊಡಲಿಕ್ಕೆ ನೀರು ಕೊಡಿ ಅಂತ ಕೇಳುವಂಥ ವಿಚಾರ ಇವತ್ತು ಆಗುವಂಥ ಅವಕಾಶ ಆಗ್ತದೆ. ಸೊ ನಾವು ಬದುಕುವಾಗ ನಮಗೆ ಎಲ್ಲಿಯೂ ಕೂಡ ಡಾಕ್ಟರ್ ಆಗ್ಬೋದು, ತೀರಿ ಹೋಗೋ ಕಡೆಗಳಿಗೆ ನೀರು ಕೊಡಲಿಕ್ಕೆ ಯಾರು ಕೂಡ ಆಗ್ಬೋದು. ಈ ಮಧ್ಯದಲ್ಲಿ ಸಣ್ಣ ಪುಟ್ಟ ವಿಚಾರಗಳು ನಮ್ಮ ವ್ಯಕ್ತಿತ್ವ ಬರಲಿಕ್ಕೆ ಅಂತ ಯಾವುದೇ ಅವಕಾಶ ಯಾರು ಕೂಡ ಕೊಡಬಾರ್ದು ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸಿ ಬಹುಶಃ ಎಲ್ಲ ಯುವ ಜನಾಂಗಕ್ಕೆ ನನ್ನ ವಿಶೇಷದ ಅಭಿನಂದನೆ ಶುಭಾಶಯ ಸಲ್ಲಿಸಿಕೊಂಡು ಹಿರಿಯರೆಲ್ಲ ಶ್ರಮಪಟ್ಟು ಈ ಸಮಾಜವನ್ನು ಹಂತಕ್ಕೆ ಬಂದು ನಿಲ್ಲಿಸಿದ್ದಾರೆ. ಈಗ ಯುವ ಜನಾಂಗ ಮತ್ತು ವಿದ್ಯಾರ್ಥಿಗಳ ಒಂದು ವಿಶೇಷವಾದ ಜವಾಬ್ದಾರಿ ಹಿರಿಯರು ಕೊಟ್ಟಂಥ ವಿಶೇಷ ಸಂಸ್ಕೃತಿ ಸ್ವಭಾವ ಮತ್ತು ಅದನ್ನು ಆ ಒಂದು ಮಾರ್ಗದರ್ಶನ ಉತ್ತಮವಾಗಿ ಬಳಸಿಕೊಂಡು ಅತ್ಯುತ್ತಮವಾದ ಹೆಜ್ಜೆಯ ಮೂಲಕ ಇನ್ನಷ್ಟು ದೊಡ್ಡ ಸ್ಥಾನಕ್ಕೆ ಹೋಗುವಂಥ ಅವಕಾಶ ಆಗಿ ಈ ದೇಶದ ಮತ್ತು ಆ ರಾಜ್ಯದ ದೊಡ್ಡ ಸಂಪತ್ತಾಗಿ ಮೇಲೆ ಬರಲಿ ಅಂತ ಕೇಳಿಕೊಂಡು ಒಬ್ಬ ಸೋದರನಾಗಿ ನಾನು ಕೂಡ ನನ್ನಿಂದಾಗುವಂತೆಲ್ಲ ಸಹಕಾರ ಯಾವುದೇ ಸಂದರ್ಭಕ್ಕೂ ನಿಮಗೆ ಕೊಡ್ತೇನೆ ಅಂತ ಹೇಳಿಕೊಳ್ತಾ ನನ್ನ ಮಾತು ಮುಗಿಸ್ನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಪುರ್ಲುದ ಮದಿಬಗಾದ ಶಿವಟಿಕಾದ ಮಾಜಿ ಸಚಿವರ ಮೇರೆಗೆ ಸೊಲ್ಮೇಲು ಮನುಷ್ಯನನ್ನಾದ ಅರ್ಥ ಮಲ್ತಂದು ಮನುಷ್ಯರನ್ನ ಒಟ್ಟಿಗೆ
ಬದುಕುನೇ ನಿಜವಾದ ಮನುಷ್ಯತ್ವಗೆ ಯುವ ನಾಯಕರಾದ ಸಮಾಜಡು ಮಾತ ಬಂದುಲ್ನ ಒಡನಾಟವನ್ನು ಮಲ್ತಂದು ಭವಿಷ್ಯದ ಒಂಜಿ ಮಲ್ಲ ನಾಯಕರಾದ ನಮ್ಮೆದುಡು ಪುನರ್ ಶ್ರೀ ಮಿಥುನ್ ರೈಕುಲು ಕಾಂಗ್ರೆಸ್ ಪಕ್ಷದ ಯುವ ನಾಯಕರು ಇತ್ತೆ ಆದರಣೀಯ ಮಿಥುನ್ ರಾಯ್ ಕೇಳಿದ ರದ್ದ ಶುಭಾಶಯದ ಪಾತ್ರ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಜಾಗತಿಕ ಬಂಡ್ ಸಂಘದ ಒಕ್ಕೂಟದ ಈ ಪೊರ್ಲುದ ಉದ್ಘಾಟನೆ ಕಾರ್ಯಕ್ರಮದ ವೇದಿಕೆ ಅಲಂಕಾರ ಮಲ್ತಿನಂಚಿನ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದುಲಾಯನಂಚಿನ ಜಾಗತಿಕ ಬಂಟ್ ಸಂಘದ ಒಕ್ಕೂಟದ ಅಧ್ಯಕ್ಷರಾಯನಂಚಿನ ಐಕಳ ಹರಿಶನ್ನ ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತಿನಂಚಿನ ಮಾತೃ ಸಂಘದ ಅಧ್ಯಕ್ಷರಾಯನಂಚಿನ ಎನ್ನ ಮಾರ್ಗದರ್ಶಿಯಾಯನಂಚಿನ ಅಜಿತಣ್ಣನ ಸ್ವಾಗತ ಮಲ್ತೊಂದು ಈ ಕಾರ್ಯಕ್ರಮದ ಉದ್ಘಾಟನದ ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಮಾಜಿ ಸಚಿವರಾಯನಂಚಿನ ರಮನಾಥ್ ರೈಕ್ಲೇನು, ಮಾಜಿ ಸಚಿವರಾಯನಂಚಿನ ಶಾಸಕರಾಯನಂಚಿನ UT ಖಾದರ್ರೇನು ಸ್ವಾಗತ ಮಲ್ತೊಂದು ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಮಾಜಿ ಸಚಿವರಾಯನಂಚಿನ ಅಭಯ್ ಚಂದ್ರ ಜೈನ್ರೇನು ಸ್ವಾಗತ ಮಲ್ತೊಂದು ಜಾಗತಿಕ ಬಂಟ ಒಕ್ಕೂಟದ ಈ ಕಾರ್ಯಕ್ರಮದ ಬಾರಿಮಲ್ಲ ಕೊಡುಗೈದಾಯನಂಚಿನ KN ಶೆಟ್ರೇನು ಸ್ವಾಗತ ಮಲ್ತೊಂದು ಉಪಾಧ್ಯಕ್ಷರಾಯನಂಚಿನ ಕರ್ನೇರಿ ವಿಶ್ವನಾಥನ್ ಸ್ವಾಗತ ಮಲ್ತೊಂದು ಜಯಕರನ್ ಸ್ವಾಗತ ಮಲ್ತೊಂದು ಮನೋರನ್ ಸ್ವಾಗತ ಮಲ್ತೊಂದು ವಿಶೇಷವಾದ ತೀರ್ಥಚಾವರಿಡುಪ್ಪುನಂಚಿನ ತುಳುನಾಡು ಪರಶುರಾಮನ ಸೃಷ್ಟಿ ಬಡಕಾಯ್ಡು ಬಾಕೂರು ತೆಂಕಾಯ್ಡು ನೀಲೇಶ್ವರ ಮೂಡೈ ಪಶ್ಚಿಮ ಘಟ್ಟದ ಗಡಿ ಪಡ್ಡೈ ಕಡಲ ಕೆರೆ ಈ ನಾಲ್ ದಿಕ್ಕಡ್ಲ ತುಳುವೇರಾದ ಸ್ವಾಭಿಮಾನ ಬದುಕೊಂದು ತಿಗಾಲ ದೆರ್ತದ ಬದುಕು ನಂಚಿನ ಅನ್ಯ ಸಮುದಾಯದ ಕ್ಲೆಗೆ ಸಹಕಾರ ಮಲ್ಪುನಂಚಿನ ಬಂಟ ಸಮುದಾಯದ ಸರ್ವ ಜನಕ್ಲೆಲ್ಲ ಒಂಜೇ ಪಾತೆರಡು ಸ್ವಾಗತ ಮಲ್ತೊಂದು ಹುಟ್ಟು ಆಕಸ್ಮಿಕ ಬನ್ಪೇರು, ಸಾವು ಅನಿವಾರ್ಯ ಬನ್ಪೇರು, ಜನನ ಉಚಿತ ಬನ್ಪೇರು, ಮರಣ ಖಚಿತ ಬನ್ಪೇರು. ಈ ಹುಟ್ಟು ಸಾವುದ ನಡುಟು ಒಂಜಿ ವ್ಯಕ್ತಿ ಒಂಜಿ ಸಂಸ್ಥೆ ಹೆಂಚಿನ ಎಡ್ಡೆ ಕೆಲಸ ಕಾರ್ಯ ಮಲ್ಪುಂಡ ಅವು ಮಾತ್ರ ಶಾಶ್ವತವಾದ ಒರಿಯುಂಡಿಗೆ. ಬಹುಶಃ ಜಾಗತಿಕ ಬಂಟ ಒಕ್ಕೂಟದ ಸಂಸ್ಥೆ ಇನ್ನು ಮಲ್ಪುನಂಚಿನ ಕೆಲಸ ಕಾರ್ಯ ಈ ಕೊರೋನಾದ ಸಂದರ್ಭಡ್ ಕಷ್ಟಡುಪ್ಪುನಂಚಿನ ಜನಕ್ಲಿಗೆ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದುಲ್ಲೆನ ಆತ್ನೆ ಮುಟ್ಟ ತುಳುನಾಡಿನ ಮಣ್ಣುಡುಪ್ಪುನಂಚಿನ ಮಾತ ಜನಕ್ಲ ಮನಸ್ಸಿಡ್ಲ ಈ ಸಂಘ ಸಂಸ್ಥೆ ಶಾಶ್ವತವಾದ ಒರಿಯುಂಡು ಬನ್ಪುನಕ್ಕೆ ಮೂಲು ಸೇರ್ದಿನಂಚಿನ ಜನಸ್ತೋಮನೆ ಸಾಕ್ಷಿ. ಬಂಟೇರ್ ಬಂಡ ತಾಟಿ ಬೊಟ್ಟು ನಂಚಿನ ಪತ್ತಿ ಬಿರೇಲ್ ಹಾಪುನ ಮಲ್ಲಿಜ್ಜಿಗೆ, ಬಂಟೇರ್ ಏರು ಬಂಡ ಚಪ್ಪಾಲೆ ಬೊಟ್ಟು ನಂಚಿನ ಪತ್ತಿ ಬಿರೇಲ್ ಆಯ್ಚಿನಲ್ಲ ಮಲ್ಲಿಜ್ಜಿಗೆ. ಕಷ್ಟಕಾಲ ಡುಪ್ಪುನಾಗ ಒರಿಯನ ಜಾತಿ ತೂವಂದೆ ಒರಿಯನ ಧರ್ಮ ತೂವಂದೆ ఆయన ಕಣ್ಣೀರು ಒಚ್ಚು ನಂಚಿನ ಒಂಜಿ ಬಿರೇಲ್ ಆವೋಡು ಬನ್ಪು ನಂಚಿನಕ್ಕೆ ಉದಾಹರಣೆ ಬಂಟೇರ್ಗೆ. ಆ ಉದಾಹರಣೆಗೆ ಇನ್ನು ಜೀವಂತ ಸಾಕ್ಷಿ ಕಲೆ ಕೊಡ್ತಿ ನಂಚಿನ ಒಂದು ಸಂಘಟನೆ ಎತ್ತನಂಡ ಜಾಗತಿಕ ಬಂಟ ಸಂಘದ ಒಕ್ಕೂಟ ಪಂಡ್ರೆ ಇಚ್ಛಿಸಾವೆ. ಮೂಜು ದಿನ ತುಂಬು ಉಡುಪಿಡಿ ಕಾರ್ಯಕ್ರಮ ನಡೀತಾನೆ. ಉಡುಪಿಡಿ ಕಾರ್ಯಕ್ರಮ ನಡೀತ ಸಂದರ್ಭಡ್ ಉಡುಪಿಡಿ ಕಾಂಗ್ರೆಸ್ ದಳ ಒಂಜಿ ಕಾರ್ಯಕಾರಿಣಿ ಸಭೆ ಒಂದಿತ್ತು. ಐಕ್ ನಮ್ಮ ರಾಜ್ಯ ಅಧ್ಯಕ್ಷರಾಯನಂಚಿನ DK ಶಿವಕುಮಾರ್ಲ ಆ ಕಾರ್ಯಕ್ರಮಕ್ಕೆ ಉಡುಪಿಡಿತ್ತೇರು. ಆ ಸಂದರ್ಭಡ್ DK ಶಿವಕುಮಾರ್ಡ ಯಾನ್ ಪಂಡೆ ಅಂಡ್ ಬರಿತ ಅಮ್ಮಣ್ಣಿ ರಮಣ ಹಾಲ್ಡ್ ಐಕಲ ಹರಿಶಣ್ಣನ ನೇತೃತ್ವಡ್ ಬಂಟ ಸಮುದಾಯ ಮಾತ್ರ ಅನ್ಯ ಸಮುದಾಯ ಉಪ್ಪುನಂಚಿನ ಮಾತ ಜನಕ್ಲೆಗ ವಿದ್ಯಾರ್ಥಿ ವೇತನ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ನಡ್ತೊಂದುಂಡು. ಈ ಕಾರ್ಯಕ್ರಮ ಗೀರೊಂಜಿ ಬತ್ತರ್ನಾಂಡ ಆ ಕಾರ್ಯಕ್ರಮದ ಮೇರೆಗೆ ಜಾಸ್ತಿ ಅಪ್ಪುನ್ ಪನ್ಪುನಂಚಿನ ಪಾತೆರ ಪನ್ನಗ DK ಶಿವಕುಮಾರ್ನ ಬಾಯ್ಡ್ ಬೈದಿನಂಚಿನ ಒಂಜೆ ಪಾತೆರ ಹರಿಶನ ಎಂಜ ಮಂಡ ಬಂಟ ಸಮುದಾಯ ಬೇತೆ ಸಮುದಾಯದಕ್ಲೆಗೆ ಮಾದರಿ ಹಾಪುನಂಚಿನ ಒಂಜಿ ಸಮುದಾಯ. ಆ ಕಾರ್ಯಕ್ರಮಕ್ಕೆ ಬರ್ಪುನಂಚಿನ ಎನ್ನ ಭಾಗ್ಯ ಅಂತ ಪಂಡದು ಆ ಸಂದರ್ಭಡ್ ಆ ಕಾರ್ಯಕ್ರಮಕ್ಕೆ ಬರ್ತೀರಿ. ಬಹುಶಃ ಆ ಕಾರ್ಯಕ್ರಮ ಉಪ್ಪುನಂಚಿನ ಸಂದರ್ಭಡ್ ಅಧ್ಯಕ್ಷರು ಒಂಜಿ ಪಾತೆರ ಬಂದಿರು ಅರ್ನ ಒತ್ತಿಡ್ದು ಏಪಾಳ ಎಂಚಿನಾಳ್ನ ಅಗತ್ಯವಾಯಿನಂಚಿನ ಕೆಲಸ ಕಾರ್ಯ ಆವಡಿತ್ತಂಡ ಎಂಚಿನಾಳ್ನ ಆವಡಿತ್ತಂಡ DK ಶಿವಕುಮಾರ್ನ ಅಳಿಲು ಸೇವೆ ಸದಾಕಾಲ ಉಂಡು ಪನ್ಪುನಂಚಿನ ಪಾತೆರೆಲ್ಲ ಬಂತೀರು. ಬಹುಶಃ ಆ ಪಾತೆರನ್ನ ಪಿರೋರ ನೆನಪು ಮಲ್ಪ ಒಂದು ಹರೀಶನ್ನ ನಮ್ಮ ಅಧ್ಯಕ್ಷರನ್ನ ರಾಜ್ಯದ ಅಧ್ಯಕ್ಷರನ್ನ ಸದಾಕಾಲ ಬಂಟ ಸಮುದಾಯ ನಮ್ಮ ಸಂಘಕ್ಕೆ ಎಪ್ಪಲ ಸಹಕಾರ ಉಂಡು ಪನ್ಪುನಂಚಿನ ಪಾತೆರ ಪನೊಂದು ಬಹುಶಃ ಪಾತೆರ ನಂಚಿನ ವೇದಿಕೆ ಸುಮಾರು ಜನ ಪಾತೆರಿಯರು ಅಂಚ ಸಮಯದ ಅಭಾವ ಎತ್ತಿನಿಡ್ಗೋಸ್ಕರ ಸಮಯದ ಪ್ರಶ್ನೆ ಎತ್ತಿನಿಡ್ಗೋಸ್ಕರ ಕಡೆಕಾದ
ಎತ್ರ ನಾರ್ಯಸ್ತು ಪೂಜತೆ ರಮಂತೆ ತತ್ರ ದೇವತೆ ಎಂದು ಬಂದ್ಪೇರು ಆಯ್ತು. ಅರ್ಥ ಹೆಚ್ಚಿನ ಬಂಡ ವಾ ಕಾರ್ಯಕ್ರಮ ಮಾಡಿ ಮಹಿಳೆಯರು ಉಪ್ಪೇರ, ವಾ ಕಾರ್ಯಕ್ರಮ ಮಾಡಿ ಮಹಿಳೆಯರ ಸಂಖ್ಯೆ ಜಾಸ್ತಿ ಆದ ಪುಂಡ ಆ ಕಾರ್ಯಕ್ರಮ ಮಾಡಿ ಆ ಸಂಘಕ್ಕೆ ಕಟೀಲಿ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಆಶೀರ್ವಾದ ಅನುಗ್ರಹ ಸದಾಕಾಲ ಉಂಡು ಪಂಪುನಂಚಿನ ಪಾತೆರ ಪನೊಂದು ಈ ಮಲ್ಲ ವೇದಿಕೆಡು ಅತ್ಯಂತ ಕಿರಿಯ ವಯಸ್ಸಿದ ಯುವಕಗೆ ಪಾತ್ರ ಅವಕಾಶ ಮಲ್ತ ಕೊರನಂಚಿನ ಜಾಗತಿಕ ಬಂಟ ಸಂಘದ ಸದಸ್ಯರಿಗೆ ಸರ್ವ ಸದಸ್ಯರಿಗೆ ಉಡಲ್ ದಿಂದಿದೆ ಅಂಚಿನ ನಮನ ಸಲ್ಲಿಸುವಂತ ರೆಡ್ಡು ಪಾತ್ರ ವಿರಾಮ ರೂಪಾಯಿ. ಜೈ ಹಿಂದ್ ಜೈ ತುಳ್ನಾಡು. ಸೊಲ್ಮೇಲು ಶ್ರೀಯುತ ಮಿಥುನ್ ರೈಕ್ಲೆಗೆ ಬಂದುಲೆ ಪ್ರೀತಿ ಬೊಕ್ಕ ಸ್ನೇಹ ಪಂಪಿನ ರಡ್ಡಕ್ಷರನು ಬರೆಯರೆ ಒಂದೇ ಜಾಗ ಯಾವ್ಗೆ ಅಂಡ ಐನು ಉರಿಪಾಯರೆ ವಿಶಾಲವೇನ ಹೃದಯ ಬೋಡುಗೆ ಸಚಿವರಾದ ಶಾಸಕರಾದ ಮೂಡುಬಿದ್ರೆ ಪರಿಸರೋಡು ಮಾತ್ರ ಎತ್ತು ಕರ್ನಾಟಕ ರಾಜ್ಯಾದ್ಯಂತ ಎಡ್ಡೆ ಸೇವೆನ ಮಲ್ತಿನಂಚಿನ ಗೌರವಾನ್ವಿತ ಅಭಯ ಚಂದ್ರ ಜೈನ ಮೊಟ್ಟಿಗೆಲ್ಲೇರು ಇತ್ತೆ ಗೌರವಾನ್ವಿತ ಇருந்து ரெண்டு ಶುಭಾಶಯದ ಪಾತೆರ. ಜಾಗತಿಕ ಬಂಟ ಸಮಾಜದ ವತಿರ್ದು ಸಮಾಜ ಸೇವೆ ಮಲ್ಪನಂಚಿನ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾಯಿನಂಚಿನ ಐಕಳ ಹರೀಶಣ್ಣ, ಈ ಕಾರ್ಯಕ್ರಮ ಮಲ್ಪನಂಚಿನ ಬೊಂಬೈದ ಉದ್ಯಮಿ ಎಗ್ಲ ಚೇಳಿಯಾಡ್ದಾರೆ ಆಯ್ನಂಚಿನ KM ಶೆಟ್ರೆ, ಎಂಗ್ಲ ಮಾತಿನ ನಾಯಕರಾಯಿನಂಚಿನ ಮಾಲಾಡಿ ಅಜಿತಣ್ಣ, ಅವೇ ರೀತಿ ಎಂಗ್ಲ ವಿಶ್ವನಾಥ್ ಶೆಟ್ರೆ, ವೇದಿಕೆ ಮಿಥುನ್ ರೈಕ್ಲೆ ಮಾತ ಪ್ರೀತಿದ ಬಂಧುಲೆ ಸೇರಿದಿನ ಅಕ್ಕನಕ್ಲೆ ಅಣ್ಣನಕ್ಲೆ ಬಾರಿ ಪುರ್ಲದ ಕಾರ್ಯಕ್ರಮ ಮರಣಿ ಉಡುಪಿಡ್ಲ ಜಾಗತಿಕ ಬಂಟರ ಸಂಘದ ಈ ಕಾರ್ಯಕ್ರಮದ ನಾನು ಭಾಗವಹಿಸಾದಿತ್ತೆ. ದಾದನ ಋಣಾನುಬಂಧ ಜೈನರೆಗಳ ಬಂಟರೆಗಳ ಒಂದು ಬಾರಿ ಮೆಲ್ಲ ಸಂಬಂಧ ಈ ತುಳುನಾಡು 1934 ಇಸ್ವಿಡೆ ಎನ್ನ ಅಮ್ಮೇರೆ ಬೆನಾರಸ್ ಕಲ್ತೊಂದಿಪ್ನಾಗ ತಿಮ್ಮಬ್ಬಂಡ್ರೆ ಅಲ್ಲಿ ಇಂಜಿನಿಯರಿಂಗ್ ಮಲ್ತೊಂದು ಬೆನಾರಸ್ ವಿಶ್ವವಿದ್ಯಾನಿಲಯ ಆ ಕಾಲೋಡ್ದಿಂಚ ಎಗ್ಲಿಗೆ ಒಂಜಿ ಬಾರಿ ಒಡನಾಟ. ಇನಿ ಎನ್ನ ಬದುಕಡು ಎನ್ನ ಮಲ್ಲ ಜೋಸುಲ ಏರ್ಲಾಂಡಲು ಇತ್ತಿಂದ ಅವು ಬಂಟ ಸಮಾಜದಕ್ಲು ಏನು ಒಂಜಿ ದಿನಟ್ಟು ಹೆಚ್ಚಿನ ಸಮಯ ಕಳೆ ಬೃಂದಿತ್ತಿನಲ್ಲ ಅವು ಬಂಟ ಸಮಾಜದ ಎನ್ನ ಮಿತ್ರರಕ್ಲೊಟ್ಟು ಗೊಂದು ಪಂಡ್ರ ಯಾನು ಇಚ್ಛಿಸಾದ. ಇನಿ ಇಡೀ ಪ್ರಪಂಚಡು ಒಂಜಿ ಧೈರ್ಯವಂತರಾದೆ. ಇನಿ ಈ ದೇಶದ್ದು ಅಮೇರಿಕಾಗೆ ಪರೆಯಾವು, ಇಂಗ್ಲೆಂಡ್ಗೆ ಪರೆಯಾವು ಆ ಕಾಲಡು ಕಲ್ಪರ ಪೋಪನ ಧೈರ್ಯ ಮಲ್ದನ ಬಂಟ ಸಮಾಜದಕ್ಲ ಪಂಡ್ರೈನು ಯಾನು ಧೈರ್ಯಡು ಪಂಡ್ರ ಇಚ್ಛಿಸಾದ. ಅವೇ ರೀತಿ ಮುಂಬೈಗೆ ಹೋದು ಧೈರ್ಯಡು ಆ ಮರಾಠರನ್ನು ಎದುರಿಸಾದೆ ಹೋಟೆಲ್ ಉದ್ದಿಮೆ ಪ್ರಾರಂಭ ಮಾಡ್ತದೆ. ಐಟು ಯಶಸ್ಸಿನ ಗಳಿಸಾಯನಕ್ಕೆಲ್ಲ ಎಂಗ್ಲ ಬಂಟ ಸಮಾಜದ ಬಂಧುಗಳು ಒಂದು ಮಲ್ಲ ಇನಿ ಸಾಹಸದ ಆನಿದ ಕಾಲಡು ಅಜಿಪ್ಪ ಎಳಪ ವರ್ಷದ ದುಂಬು ಮುಂಬೈ ಪೋನಾಗ ನಮ್ಮನ್ನು ಪೂರ ಮೆಡ್ರಾಸಿಯಿಂದ ತಂದಿತ್ತೇನೆ. ನಮ್ಮನ್ನು ಕಪ್ಪುದಕ್ಲಿನ ಮಾತೇನೆಲ್ಲ ಮೆಡ್ರಾಸಿಯಿಂದ ತಂದು ಮೆಡ್ರಾಸಿಲ್ಲ ಹೋಗ್ಯ ಆಂಡ ಐನು ಎದುರ್ದದು ಆ ಮರಾಠದಕ್ಲಿನ ಠಾಂಟದ ಅಕಲ್ಡ ಅಕ್ಲೇನು ಒಲಿಸಾದೆ ಇನ್ನು ಮುಂಬೈಡ್ ಮಲ್ಲ ಸಾಧನೆ ಮಲ್ತನಂಜಿ ಸಮಾಜ ಇತ್ತಂಡ ಬಂಟ ಸಮಾಜ ಹೋಟೆಲ್ ಉದ್ದಿಮೆಡು ಮಾತ್ರ ಅತ್ತೆ. ಇನ್ನು ಇಂಡಸ್ಟ್ರಿ ಇಲ್ಲ ಮುಂಬೈಡ್ ಮೆಡ್ರಾಸ್ಡ್ ಬೆಂಗಳೂರು ಬಂಟ ಸಮಾಜ ಎತ್ತಿದ ಕೈ ಬಂಪುನೈನು ನಾನು ಮೂಲ ಪಂಡ್ರ ಇಂಚಿಸಾವೆ. ಐನು ನೀರಿನ ಕೆಲಸ ಇನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆಗಳ ರಡ್ಡು ಮೆಡಿಕಲ್ ಕಾಲೇಜ್ ಬಂಟ ಸಮಾಜದ ರಡ್ಡು ಮೆಡಿಕಲ್ ಕಾಲೇಜ್ ದುಂಬುದ ಕಾಲ ಇತ್ತಂಡೆ ಕಲ್ಪನ ಪೂರ ಬ್ರಾಣೆರ್ಲ ಕೊಂಗಣೇರು ಮಾತ್ರ ಎಡ್ಡೆ ಕಲ್ತದ ಉಸಾರಾಪೇರು ಇನ್ನು ಹೆಂಗೆ ಪೂರ ಮೀರಿಸಾವನಂಜಿನ ಕೆಲಸ ಎಂಗ್ಲ ಬಂಟ ಸಮಾಜ ಮಲ್ಪುದೇನು ಪನ್ನ ಪ್ರೀತಿ ವಿಶ್ವಾಸ ಎಂಗ್ಲಿಗಿನಿ ಆ ಸಂತೋಷ ಉಂಟು. ಇನ್ನು ಏರೆಗ್ಲ ಸೀಮಿತ ಎಂಗ್ಲು ಶಾಲೆ ಪೋನಾಗಿತ್ತಂಡು ಬಂಟ್ರು ಜೈನರು ಪುರ ಓದುನಕ್ಲತ್ತು. ಇನ್ನು ಆ ಕುಂಗಣೇರ್ನ ಜೋಕ್ಲು ಬ್ರಾಣೇರ್ನ ಜೋಕ್ಲು ಅಕ್ಲೆ ಕಲ್ಪನೆ ಇಟ್ಟು ಭಾರಿ ಹುಷಾರು. ಅಕ್ಲೆ ಎಲ್ಲೆ DC ಆಪ್ನ ಅಕ್ಲೆ ಎಲ್ಲೆ ಮಲ್ಲ ವಕೀಲರ ಆಪ್ನ
ಅಂಡ ಇನ್ನು ಮೀರಿಸ ಅವನಂಚಿನ ಕೆಲಸ ಈ ದೇಶದ ಸ್ಪೀಕರ್ ಆಪನಂಚಿನ ಕೆಲಸ KS ಹೆಗ್ಡೆ ಮತ್ತು ಧ್ವಜಪಾತೆ ಒಂದು ಪೂರ ಇತಿಹಾಸ ದೇಶ ಪ್ರೇಮ ಈ ದೇಶಕ್ಕೂ ಸ್ವಾತಂತ್ರ್ಯ ಬರ್ಪನಂಚಿನ ಸಂದರ್ಭಡು ಮಹಾತ್ಮ ಗಾಂಧಿ ಈ ಜಿಲ್ಲೆಗೆ ಬರ್ಪನಂಚಿನ ಸಂದರ್ಭಡು ಎಂಗಳ ಮುಲ್ಕಿದ ಊರಿಗೂ ಮಹಾತ್ಮ ಗಾಂಧಿ ಬರ್ಪುನಂಚಿನ ಸಂದರ್ಭ ಆರ್ನ ಜೋಳಿಗೆಗೆ ಬಂಗಾರ ಪಾಟ್ನಕ್ಲು ವಜ್ರ ಪಾಟ್ನಕ್ಲು ಕೈತ ಕಾಜಿ ಪಾಟ್ನಕ್ಲು ಬಂಟ ಸಮಾಜದಕ್ಲು ಬಂದ ಪ್ರೀತಿದ ಪಾತ್ರನ ಮೂಲ ಬಂದ್ರ ಯಾನು ಇಚ್ಛಿಸಾವೆ ಎಂಗಳ ಪೂಂಜೇರ್ನ ಅಜ್ಜೇರಿ ಇತ್ಯದ ಅರವಿಂದ್ ಪೂಂಜೇರ್ನ ಅಜ್ಜೇರಿ ಆ ಕಾಲೋಡು ಮಲ್ತಿನ ಚಿನ್ನ ದಾನ ಧರ್ಮ ಮಹಾತ್ಮ ಗಾಂಧೀಜಿ ಬಂದಾಗ ಅದನ್ನ ಸ್ವಾಗತ ಮಲ್ತನೈನು ಎಂಗ್ಲ ಏಪಲ ನೆನಪು ಮಲ್ಪುಡು ಬಂಪುನೈನು ಮೂಲು ಪಂಡ್ರ ಇಚ್ಛಿಸಾಬೆ ಇನಿ ಬಂಡ ಸಮಾಜ ಮುಂಬೈಡು ಮಲ್ಲ ಕಾರ್ಬಾರ್ ಮೆಡ್ರಾಸ್ಡು ಮಲ್ಲ ಕಾರ್ಬಾರ್ ಬೆಂಗಳೂರು ಮಲ್ಲ ಕಾರ್ಬಾರ್ ಇಂಡಸ್ಟ್ರೀಸ್ ಹೋಟೆಲ್ ಉದ್ದಿಮೆ ಶಿಕ್ಷಣ ಮಾತೈಕ್ಲ ಮಲ್ಲ ಕ್ರಾಂತಿ ಮಲ್ತು ತೊಜಬಾದೇರು ಇನಿ ಸುಪ್ರೀಂ ಕೋರ್ಟ್ದ ಜಡ್ಜರ್ ಆಪನಾಡು ಉಂಟ ಹೈಕೋರ್ಟ್ದ ಏತ ಹೈಕೋರ್ಟ್ ಜಡ್ಜರ್ ಆಪನಂಚಿನ ಬಾಲಕೃಷ್ಣ ಶೆಟ್ಟರ್ IGP ಆದ ಇನಿ ಮಲ್ಲ ಸೇವೆ ಮಲ್ತನೆ ನಮ್ಮ ಮೂಲು ನೆನಪು ಮಲ್ಪಡು ಆ ಕಾಲಡು ಸಿಕ್ಕಿರ್ ನಕಲೆ ಆ ದೇವಸ್ಥಾನಕ್ಕೂ ಪೊಕ್ಕುದು ಸಿಕ್ಕಿರ್ ನಕಲ ದಂಗೆದ ಟೈಮ್ ಸಿಕ್ಕಿರ್ ನಕಲ ದಂಗೆನೆ ತುರ್ತುದು ಅಕ್ಲ ಅಲ್ತ ಪಿರೈ ಬಣ್ಣಾರೆ ನಮ್ಮನ ಬಂಟ ಸಮಾಜದ ಕುಡ್ಲದಾರಿ ಆಯ್ನ IGP ಬಾಲಕೃಷ್ಣ ಶೆಟ್ಟರ್ ಬಂದ ಮೂಲ ನೆನಪು ಮಲ್ತಂದು ನಮ್ಮನ ಬಂಟ ಸಮಾಜದ ಸೇವೆ ಏಪಲ ನಮ್ಮ ನೆನಪು ಮಲ್ಪಡು ಬಂಟ ಸಮಾಜದ ಕುಡಂಜಿ ಎಂಗಳನ್ನ ನಾಯಕಿ ಎಂಗಳನ್ನ MP ಆಯ್ನಂಚಿನ ಎಂಗಳನ್ನ ಊರ್ದಾರೆ ಕಟೀಲ್ದಾರ ಆಯ್ನಂಚಿನ ಎಂಗಳನ್ನ ನಳಿನಿ ಕುಮಾರ್ ಕಟೀಲ್ದು ಬರೋದಿಲ್ಲ ಆರೇನು ಮಾತೆರ್ನ ಪರವಾದ ಹಾರ್ದಿಕವಾಗಿ ಸ್ವಾಗತಿಸಿದ ಒಂದು ಇನಿ ಎಂಗ್ಲ 2 ಜನ ಪಕ್ಷ ಬೇದೆ ಬೇತೆ ಆಂಡ ಎಂಗ್ಲ ಬಾರಿ ಪ್ರೀತಿ ವಿಶ್ವಾಸಡು ಉಲ್ಲ ಬಂದ ಮೂಲ ನೆನಪು ಅಂತಂದು ರಾಜೇಶ್ ನಾಯ್ಕರ ಅಂಜಾದ ಇನಿ ಈ ನಳಿನಿ ಕುಮಾರ್ ಬತ್ತಿನ ಹತ್ರ ಈ ಕಾರ್ಯಕ್ರಮ ಪೂರ್ಣ ಅಂಡು ಏನ್ ಮೂಲ ಬಂದ್ರ ಇಚ್ಛಿಸಾಬೆ ಹೆಚ್ಚಿ ಪಾತ್ರರಿಂದ ಜೈ ಹಿಂದ್ ಜೈ ಕರ್ನಾಟಕ. ಸುಲ್ಮೇಲು ಮಾಜಿ ಸಚಿವರ ನೆಂಚಿನ ಶ್ರೀ ಅಭಯ ಚಂದ್ರ ಜೈನ್ ಮೇರೆಗೆ ಬಂದಲೇ ನಮ್ಮೊಟ್ಟಿಗೆ ನಮ್ಮ ಸಂಸದರು ಅಂಚನೆ ರಾಜ್ಯ BJP ಅಧ್ಯಕ್ಷರ ನೆಂಚಿನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ವೈದ್ಯರು ಅರಿನ ಆತ್ಮೀಯವಾದ ಈ ಲೇಸಿಗೆ ಎದ್ಕೊಳ್ಳೋದಿಲ್ಲ ಅಂಚನೆ ಬಂಟ್ವಾಳದ ಶಾಸಕರ ನೆಂಚಿನ ಉಳಿಪಾಡಿ ರಾಜೇಶ್ ನಾಯ್ಕರಲ್ಲಿರು ಅರೆಲ್ಲ ಆತ್ಮೀಯವಾದ ಇದ್ಕೊಂಡು ಮೂಡುಬಿದ್ರದ ಶಾಸಕರ ನೆಂಚಿನ ಗೌರವಾನ್ವಿತ ಉಮ್ಮನಾಥ್ ಕೋಟಿ ಅಂಟ್ರಲ್ಲೇರು ಅರೆಲ್ಲ ಆತ್ಮೀಯವಾದ ಈ ಲೇಸಿಗೆ ಎದ್ಕೊಂಡು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷರ ನೆಂಚಿನ ಹರೀಶನ್ನೇ ಅಕ್ಲಿಗೆ ಶಾಲು ಪಾಡದ ಪುರ್ಪ ಕೊರ್ದು ಆತ್ಮೀಯವಾದ ಎದ್ಕೊಂಡೊಂದುಲ್ಲೇರು. ಅಂಚನೆ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರ ನೆಂಚಿನ ಉದ್ಯಮಿಲ ನೆಂಚಿನ ನಗರಿ ಗೊತ್ತು ವಿವೇಕ್ ಶೆಟ್ರ್ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಸೇರೊಂದೇರು ಅರೆಲ್ಲ ಆತ್ಮೀಯವಾದ ಐಕಳ ಹರೀಶನ್ನೇ ಎದ್ಕೊಂಡೊಂದುಲ್ಲೇರು. ಹರೀಶನ್ನೇ ಕಡೆ ಪಂಡಿಲೇಖನೆ
ಈ ಸರ್ತಿದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಾರು ಕಟೀಲ್ ದಾಪೆನ ಸೇವೆ ಮಲ್ಪುನಂಚಿನ ಶ್ರೀ ಲಿಂಗಪ್ಪ ಶೇರಿಗಾರ್ ಕಟೀಲ್ ಮೊದಲಿನ ದಂಪತಿ ಸಮೇತವಾದ ಸನ್ಮಾನ ಮಲ್ಪನ ಕಾರ್ಯಕ್ರಮನು ಈ ವೇದಿಕೆ ಹಿಡಿದು ಬಂದಿದ್ದ ಹರಿಶಣ್ಣನ ಧರ್ಮಪತ್ನಿ ಶ್ರೀಮತಿ ಚಂದ್ರಿಕಾ ಹರೀಶ್ ಶೆಟ್ಟರ್ ದೇಮಲ್ತದ ಇರ್ಲ ವೇದಿಕೆಗೆ ಬರೋಡು ಈ ಕಾರ್ಯಕ್ರಮನು ನಿರ್ವಹಣೆ ಮಲ್ಪರಲಿರು ಶ್ರೀಯುತ ಸಾಯಿನಾಥ ಶೆಟ್ಟರ್ ಕಟೀಲ್ ಶಿಕ್ಷಕರು. ಶ್ರೀಯುತ ಲಿಂಗಪ್ಪ ಶೇರಿಕಾರ್ ಕಟೀಲ್ ದಂಪತಿಲಿನ ಆತ್ಮೀಯವಾದ ವೇದಿಕೆಗೆ ಎದುಕೊಂಡಲ್ಲ ಮೊಗಲ ಅಭಿನಂದನದ ಸನ್ಮಾನ ಪತ್ರನು ಭಾರಿ ಪೊರ್ಲುಡು ತಯಾರು ಮಲ್ತದ ನಮ್ಮ ಎದುರಿಗೂ ಆ ಸನ್ಮಾನ ಪತ್ರನು ಆ ಬೋಲಿನ ನನಗೆ ಓದೊಂದುಲ್ಲೇರು ಶ್ರೀಯುತ ಸಾಯಿನಾಥ್ ಮಾಸ್ಟರ್ ಶಿಕ್ಷಕರು. ಶ್ರೀ ದುರ್ಗಾಯ ನಮಃ. ಜಾಗತಿಕ ಬಂಟರ ಸಂಘ ಒಕ್ಕೂಟ ರಿಜಿಸ್ಟರ್ಡ್ ನೆತ ಗುರ್ಕಲ್ನಂಚಿನ ಹರೀಶ್ ಶೆಟ್ರೆ ಬೊಕ್ಕ ವೇದಿಕೆಡಿತ್ತಿನ ಮಾತ ಗಣ್ಯರೆ ಬಿನ್ನೆರೆ ಅಂಚನೆ ಈ ಸಮಾರಂಭಡು ಸಾರೋಚಿತವಾದ ಆಸೀನರೈನಂಚಿನ ನಮ್ಮ ಸಮಾಜದ ಬಂಧುಲೆ. ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ಇದರ ಮೆಗಾ ವೆಲ್ಫೇರ್ ಕಾರ್ಯಕ್ರಮ ಸಕರುಣ ಹೃದಯ ವಿಭೂಷಣ ಸತ್ಯ ಸಂಕ್ರಾಂತ ಸರ್ವ ಸಂತರ್ಪಣ ಸಜ್ಜನ ಸರ್ವ ಸಮಾರಾಧ್ಯ ಚೇತನ ಸತ್ವಭರಿತ ಸುಧಾನನ ನಾಗಸ್ವರ ಚತುರಾನನ ಲಲಿತ ಕಲಾರಾಧಕ ಸತತೋತ್ಸಾಹ ಸ್ಫೂರ್ತಿಯ ಚೆಲುಮೆ ವಾದ್ಯವಾದನ ಪಟು ಶ್ರೀ ಕ್ಷೇತ್ರ ಕಟೀಲಿನ ಸ್ಥಾಯಿ ವಾದ್ಯವಾದಕರಾದ ಕಟೀಲು ಲಿಂಗಪ್ಪ ಸೇರಿಗಾರ್ ಇವರಿಗೆ ಜಾಗತಿಕ ಬಂಟರ ಸಂಘಗಳ 120 ಸಂಘಟನೆಗಳ ಮಾತೃ ಸಂಸ್ಥೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ ಇದರ ಅಧ್ಯಕ್ಷರಾದ ಐಕಳ ಹರೀಶ್ ಶೆಟ್ಟಿ ಇವರ ಉಪಸ್ಥಿತಿಯಲ್ಲಿ ನೀಡುವ ಸಮ್ಮಾನ ಪತ್ರ. ಆದರಣೀಯರೇ, ಧರಣಿದೇವಿಯ ಅರ್ಥಿಯ ಆಡುಂಬಲವು ಅಥವಾ ಕಲೆಯಬ್ಬೆಯ ಕನಕದುಯ್ಯಾಲೆಯೋ ಎಂಬಂತೆ ಅಷ್ಟ ದಿಕ್ಕುಗಳಲ್ಲಿ ರಾರಾಜಿಸುವ ಶ್ರೀ ಕ್ಷೇತ್ರ ಕಟೀಲಿನ ಪುಣ್ಯ ನೆಲದಲ್ಲಿ ತಾವು ಸಂಜನಿಸಿದಿರಿ. ಸಜ್ಜನ ಸಹೃದಯರೇ, ಅವರೆಷ್ಟು ಧನವಂತರು, ಇವರೆಷ್ಟು ಬಲವಂತರು, ಅವರೆಷ್ಟು ಯಶವಂತರು ಎನ್ನುವ ಕರುಬಿನಲ್ಲಿ ಭವಿಕ ನಿನಗೆಷ್ಟಿದೆಯ ಮರೆತು ನೀಂ ಕೊರಗುವುದು ಶಿವನಿಗೆ ಕೃತಜ್ಞತೆಯ ಮಂಕುತಿಮ್ಮ. ಈ ಮಾತಿಗೆ ಅನುರೂಪವಾಗಿ ಬಾಳಿದವರು ತಾವು. ಇತರರ ಶಕ್ತಿ ಸಾಮರ್ಥ್ಯಗಳ ಬಗ್ಗೆ ಯೋಚಿಸುವುದನ್ನು ಬಿಟ್ಟು ತನ್ನ ಶಕ್ತಿ ಸಾಮರ್ಥ್ಯಗಳ ಮೇಲೆ ಅಚಲ ವಿಶ್ವಾಸವಿಟ್ಟು ಕರ್ತವ್ಯ ಎಸಗಿದರೆ ಜೀವನದಲ್ಲಿ ಸಫಲತೆಯನ್ನು ಕಾಣಬಹುದು ಎನ್ನುವುದನ್ನು ತೋರಿಸಿಕೊಟ್ಟವರು ನೀವು. ತಪ್ಪು ಒಪ್ಪುಗಳ ಹಾದಿಯನ್ನು ಹಿಡಿದು ಹೊಸತೊಂದರ ಹುಡುಕಾಟದಲ್ಲಿ ತೊಡಗಿರುವ ಸಾಮಾನ್ಯ ವ್ಯಕ್ತಿ ಹೇಗೆ ಅಸಾಮಾನ್ಯನಾಗುತ್ತಾನೆ ಎಂಬುದನ್ನು ತೋರಿಸಿಕೊಟ್ಟು ಸಮಾಜದಲ್ಲಿ ಶ್ರೇಷ್ಠ ವ್ಯಕ್ತಿಯಾಗಿ ತನ್ನ ಬಾಳಿಗೆ ಬೆಳಕನ್ನು ನೀಡುತ್ತಾ ಉಳಿದವರಿಗೆ ಆದರ್ಶರಾದವರು ತಾವುಗಳು. ಭಾವಶುದ್ಧವಾದರೆ ಕ್ರಿಯೆ ಶುದ್ಧವಾಗುತ್ತದೆ, ಕ್ರಿಯೆ ಶುದ್ಧವಾದರೆ ಆತ್ಮಶುದ್ಧವಾಗುತ್ತದೆ, ಆತ್ಮಶುದ್ಧ ಎದ್ದವರು ಕಾರ್ಯೋನ್ಮುಖರಾದರೆ ಕಟೀಲು ಪುರವಾಸಿನಿ ಅನುಗ್ರಹಿಸ್ತಾಳೆ ಎನ್ನುವುದಕ್ಕೆ ನಿಮ್ಮ ಪಾಲಿಗೊದಗಿದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಜ್ವಲಂತ ಸಾಕ್ಷಿ. ನಮ್ಮ ನಲ್ಮೆಯ ಶೇರಿಗಾರರವರೇ, ಭಾವಶುದ್ಧಿಯಿಂದ, ಕ್ರಿಯಾಶುದ್ಧಿಯಿಂದ, ಆತ್ಮಶುದ್ಧಿಯಿಂದ 40 ವರ್ಷಗಳಿಂದ ಶ್ರೀ ಕ್ಷೇತ್ರ ಕಟೀಲಿನ ಮಾತೆಯ ಸೇವೆಯನ್ನ ಮಾಡುತ್ತಿದ್ದೀರಿ. ಸೊಕ್ಕು ಸಿಟ್ಟುಗಳಿರದೆ, ಟಕ್ಕು ವಂಚನೆಗಳಿರದೆ, ನೈಜ ಮುಗ್ಧತೆಯ ವ್ಯಕ್ತಿತ್ವವನ್ನು ಸಂಪನ್ನಗೊಳಿಸಿ ಸಹನೆಯನ್ನು ಜೀವನದಲ್ಲಿ ಕವಚವಾಗಿಸಿ ಬದುಕನ್ನು ವಿಕಸಿತಗೊಳಿಸಿದ ನಿರ್ಮಲ ಸದ್ಗುಣ ಸಂಪನ್ನರು ನೀವು. ನಾಗಸ್ವರ ವಾದನದಲ್ಲಿ ಅಪ್ರತಿಮ ಪಡಿಮೆಯನ್ನು ಮೆರೆಸುತ್ತಾ ಕೇಳುಗರ ಮನವನ್ನು ಇಂಪು ತಂಪುಗೊಳಿಸಿದ ಮಹಾನ್ ನಾಗಸ್ವರ ವಾದಕರು ನೀವು. ಸದ್ಗುಣ ಸಂಪನ್ನರೇ, ತನ್ನ ಕುಲ ಕಸಬಿನಲ್ಲಿ ತಾವಿಟ್ಟ ನಂಬಿಕೆ, ಶ್ರದ್ಧೆ, ಪರಿಶ್ರಮ ನಿಮ್ಮನ್ನು ಅತಿ ಎತ್ತರಕ್ಕೆ ವಿತರಿಸಿದೆ. ಮುಂದೆಯೂ ನಿಮ್ಮ ನಾದಲೋಕದ ಸೇವೆಯು ನಿತ್ಯ ನಿರಂತರವಾಗಲಿ, ಸ್ಥಿರವಾಗಲಿ. ಶ್ರೀ ಕ್ಷೇತ್ರ ಮಡಿಲಿನ ಕಲಾ ಸೇವೆ ಮತ್ತಷ್ಟು ನಿಮಗೆ ಬಲವನ್ನ ತುಂಬಲಿ. ಭ್ರಮರಾಂಬಿಕೆಯು ಪೂರ್ಣ ಅನುಗ್ರಹದಿಂದ ನಿಮ್ಮ ಕಾರ್ಯ ಸಾಧನೆಗಳು ಸದಾ ಸಮರ್ಥವಾಗಿ ಸಾರ್ವತ್ರಿಕವಾಗಿ ಮುಂದುವರಿಯಲಿ. ನಿಮ್ಮ ಕೀರ್ತಿ ವಿಶ್ವದಾದ್ಯಂತ ಪರಿಸರಿಸಲಿ. ನಿಮ್ಮ ಮುಂದಿನ ಬಾಳು ಸಣ್ಣಾಗದ, ಕುಗ್ಗದ, ಕುಸಿಯದ, ಮಸಿಯಾಗದ, ಬಳಲದ, ಬಾಡದ ಸೊಬಗಿನ ಜೀವನ ನಿಮ್ಮದಾಗಲಿ. ಸೌಮನಸ್ಕದ, ಸೌಮ್ಯ ಸಂಧಾನದ, ಸತ್ಫಲ ಸಾಮರ್ಥ್ಯದ, ಸತ್ಯ ಸಾಕ್ಷಾತ್ಕಾರದ, ಸಭ್ಯ ಸೌರಂಭದ ಸಡಗರವಾಗಲಿ. ಬಾಳು ಆನಂದದ ಹೆಗ್ಗಡವಾಗಲಿ ಎಂಬುದನ್ನು ಶ್ರೀ ಕ್ಷೇತ್ರ ಕಟೀಲಿನ ದುರ್ಗಾ ಪರಮೇಶ್ವರಲ್ಲಿ ಪ್ರಾರ್ಥಿಸುತ್ತಾ ಆಯುಷ್ಯ, ಆರೋಗ್ಯ, ಸರ್ವ ಸಂಪದಗಳು ನಿಮ್ಮ ಪಾಲಿಗೆ ಸದಾ ಪುಷ್ಪವಾಗಲಿ ಎಂದು ಶುಭವನ್ನು ಹಾರೈಸಿ ಅಭಿನಂದನಾ ಪತ್ರವನ್ನು ನಿಮಗೆ ಅರ್ಪಿಸ್ತಾ ಇದ್ದೇವೆ. ಐಕಳ ಹರೀಶ್ ಶೆಟ್ಟಿ, ಅಧ್ಯಕ್ಷರು, ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್, ಕರ್ನೇರಿ ವಿಶ್ವನಾಥ್ ಶೆಟ್ಟಿ, ಉಪಾಧ್ಯಕ್ಷರು, ಜಯಕರ ಶೆಟ್ಟಿ, ಗೌರವ ಕಾರ್ಯದರ್ಶಿ,
ರಾಮ್ ಮೋಹನ್ ಶೆಟ್ಟಿ ಗೌರವ ಕೋಶಾಧಿಕಾರಿ, ಸತೀಶ್ ಅಡಪ ಗೌರವ ಜತೆ ಕಾರ್ಯದರ್ಶಿ, ಪದಾಧಿಕಾರಿಗಳು, ಕಾರ್ಯಕಾರಿ ಸಮಿತಿಯ ಸದಸ್ಯರು ಹಾಗೂ ಸರ್ವ ಸದಸ್ಯರು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ಮಂಗಳೂರು. ದಿನಾಂಕ 1/12/2020, ಸ್ಥಳ ಮಂಗಳೂರು. ಶನಿಚಿನ ಮಾತ ಬದಲು ಒಲ್ಲ ಮೈಕ ಮಲ್ಲ ಕೈತಾಟಿಡೆ ಮೊದಲಿಗೆ ಆತ್ಮೀಯವಾಯಿನ ವೈದ್ಯ ಶುಭಾಶಯನ ಸಂದೈತ ಮಲ್ಪಡು ನನಾತ್ ಅಪ್ಪೆ ಬ್ರಹ್ಮಾಂಬಿಕೆನ ಸೇವೆ ಮಲ್ಪನಂಚಿನ ಯೋಗ ಭಾಗ್ಯ ಮಕ್ಕಳಿಗೆ ತಿಕ್ಕಾಡ ಪಂಡ ನಮ್ಮ ದೇವರಡ ಪ್ರಾರ್ಥನೆ ಮಲ್ತದಲ್ಲ. ನನ್ನ ದುಮ್ಮಗು ಪೊಲೀಸ್ ಇಲಾಖೆಡೆ ನಿಷ್ಠಾವಂತ ಸೇವೆ ಮಲ್ತದೆ. ಅನೇಕ ಪ್ರಶಸ್ತಿಯನ್ನು ಪಡೆಯನಂಚಿನ ಶ್ರೀ ಗೋಪಾಲಕೃಷ್ಣ ಪೂಜಾರಿ ಐಟ್ ದುಂಬು ಒಂಜಿ ಅಶಕ್ತಿರ್ನ ಬೇನೆ ಕಷ್ಟಲೇನೆ ತಿರಿಯೊಂದು ಐಕೆ ಸ್ಪಂದನೆ ಮಲ್ತಂದಾಂಡ ಆ ಮನಸ್ಸಿತ್ತಂದಾಂಡ ಬೇತೆ ದೇವರಿನ ತೂಪನ ಅಗತ್ಯ ಜೀನ್ ಬಂತು ತಿರಿನಕಲ ಪಾತೆರ ಆ ದೇವರು ನಮ್ಮೊಲೆಡೆ ಉಪ್ಪೇರಿಗೆ ಮೆಕಾಯ್ ಗ್ರೂಪ್ ಆಫ್ ಇಂಡಸ್ಟ್ರೀಸ್ದ ಗುರ್ಕಾರರಾದ ಜಾಗತಿಕ ಬಂಡರ ಸಂಘಗಳ ಒಕ್ಕೂಟದ ನಿರ್ದೇಶಕರಾದ ತನ್ನ ಆದಾಯದ ಒಂಜಿ ಪಾಲನೆ ಸಮಾಜಗಾದ ವಿನಿಯೋಗ ಮಲ್ಪನಾರ ಎಡ್ಡೆ ಉಡಲದ ಗೌರವಾನ್ವಿತ ಶ್ರೀ ಕರುಣಾಕರ್ ಶೆಟ್ಟರ್ ಮಧ್ಯ ಗೊತ್ತು ಇತ್ತೆ ಗೌರವಾನ್ವಿತ KM ಶೆಟ್ಟಿ ಹಿಡಿದು ಎರಡು ಶುಭಾಶಯದ ಪಾತೆರ. ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಇನ್ನಿತ ಬೃಹತ್ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮದ ಅಂಗವಾದ ಸೇರಿದಿತ್ತಿನ ವೇದಿಕೆ ಗಣ್ಯರಾಯನ ಅಜಿತ್ ಕುಮಾರ್ ಮಲಾಡಿಯವರೇ, ನಳಿನ್ ಕುಮಾರ್ ಕಟೀಲ್ ಅವರೇ, ನಮ್ಮ ಇನ್ನಿತ ಗುರುಕರೆಯನ ಹರೀಶ್ ಅಣ್ಣ, ಅಭಯಚಂದ್ರ ಜೈನ್, ನಾಯಕರವರೇ, ಉಮಾನಾಥ್ ಕೋಟ್ಯಾನ್, ಬೊಕ್ಕ ಕರ್ನಿರೆ ವಿಶ್ವನಾಥ್ ಶೆಟ್ರೆ ಅಂಚನೆ ಎದುರುಡಿತಿನ ಮಾತಾ ಸಭಾ ಸದಸ್ಯರಿಗೆ ಎನ್ನ ಉಡಲ್ ದುಂಜಿನ ಸೋಲ್ಮೇಲು ಇನಿ ಕಾಣಿರ್ದಿಂಚಿ ಮಸ್ತ್ ಜನಗಳು ಪಾತೇರಿಯರಿ ನಿಗಳು ಮಸ್ತ್ ಬೇಜಾರದ ಪರಾಯವು ಇತೆ ಒಣಸದ ಟೈಮ್ ಲಾಂಡ್ ಅವತ್ತಂದೆ ಯಾನ್ ಹೆಚ್ಚಿಗೆ ದರ ಪಾತೇರ್ನೆಲತ್ತು ಎನ್ನ ವಿಷಯ ಕೆಲವು ಮಾತ ಪಂಡಿರ ಮಗಳು ಹರೀಶಣ್ಣೆ ಮಲ್ತಿನ ಕೆಲಸ ಮಾತಾರಿಲೈತದು ಗೊತ್ತುಂಡು. 6 ಟೀಮು ನನ್ನ ದುಂಬುಗ್ಲ ಇಂಚೆನೇ ಕೆಲಸ ಮತ್ತೊಂದು ಪಾಡು ಏರಿಗೆ ಅಗತ್ಯ ಉಂಡ ಅಕಲ್ನ ಕಣ್ಣೀರಿನ ಒರೆಸದು ಅಕಲಿಗೆ ಒಂಜಿ ಹೊಸ ಬಾಳ್ವೆನ ಕೋರ್ಪಿನಂಚಿನ ಒಂಜಿ ಮಹತ್ ಕಾರ್ಯನು ಆರು ಮಲ್ತೊಂದುಲ್ಲೇರಿ ನನ್ನ ದುಂಬುಗ್ಲ ಇಂಚೆನೆ ಮತ್ತೊಂದು ಪಡು ಅರೆಗೆ ಬೊಕ್ಕ ಆರ್ನ ಟೀಮ್ಗೂ ದೇವರು ಸಕಲ ಸೌಭಾಗ್ಯ ಐಶ್ವರ್ಯ ಸುಖ ಸಂಪತ್ತು ತಿಕ್ಕಡಿ ಪಣದು ಯಾನ್ ಈ ಸಂದರ್ಭಡು ನಿಕಲ್ನ ಎದುರುಡು ಯಾನ್ ದೇವರಡ ನಟೊಂದುಲ್ಲೆ ಇನಿ ನಿಕಲ್ನ ಮಾತೇನ ಎದುರುಡು ಏನ ನೀಡಿ ಲೆತ್ತದು ಸನ್ಮಾನ ಮಲ್ತೀರಿ ಯಾನು
ಅಕ್ಲಿಗೆ ಚಿರಋಣಿಯಾದಿಲ್ಲ ನನ್ನ ದುಂಬುಗ್ಲ ಹರಿಶನ್ನ ಟು ಬಕಾರನ ಟೀಮ್ ದೊಟ್ಟುಗು ಯಾನು ಉಲ್ಲೆ ಏನಾರ್ದು ಏತು ಸಾಧ್ಯ ಅಣ್ಣ ಆತ ಯಾನ ಸಹಾಯನು ಮಲ್ತೊಂದುಲ್ಲೆ ಮಲ್ಪುವೆ ಪಂಪಿನ ಒಂಜಿ ಅಭಯನು ಯಾನ್ ಈ ಸಂದರ್ಭ ಕೊರೊಂದುಲ್ಲೆ ದೇವರು ಕೊರ್ನೆಟ್ಟು ದಾದಾಡ ಒಂಜಿ ಪಂಡೇರಿ ತೋತೆ ಪಂಡೇರು ಎಂಕ ಒಂದು ಕೊರ್ರೆ ದಾಲ ಸಂಕೋಚನೆ ಆಪುಜಿ ಯಾನು ನಾನಲ್ಲ ಅರೆಗೆ ಬೇರೆ ಸಹಾಯದ ಉಲ್ಲೆ ಅಂತ ಬಂದು ನಿಕಲ್ಡ ಮಾತೆರಳ ಕ್ಷಮೆನಟ್ಟು ಒಂದು ಈ ಎನ್ನೆರಡು ಪಾತೆರನು ಮುಗಿತೊಂದಿಲ್ಲ. ಧನ್ಯವಾದ. ಸೋಲ್ಮೇಲು ಆದರಣೀಯ ಶ್ರೀ KM ಶೆಟ್ರಿಗೆ ತೊಡ್ಡೆನೆ ತಲೆಕ ಜೀವನ ಮಲ್ಪಡೊಂದು ಅಂಡ ಆ ತೊಡ್ಡೆಲೆ ತಲೆಕ ಒಟ್ಟಿಗೆ ಉಪಯೋಗ ಕಲ್ಪೋಡು ಪಂಡ ತಿರಿಯಕ್ಲ ಪಾತೆರ ಬಂಟ ಸಮಾಜದ ಬಂಟರಯಾನೆ ನಾಡುವರ ಮಾತೃ ಸಂಘದ ಗುರಿಕಾರರಾದ ಸಮಾಜದ ಮಾತ ಬಂದುಲ್ಲ ಈ ಸಂಗಡು ಪಡೆಯೋಡು ಓವೇ ಒಂಜಿ ಪಾಪದಯೆ ಮಲ್ಲೈ ಪನ್ಪುನ ಭೇದದಂತೆ ತಡವೆದಂತೆ ಮಾತೆರ್ಲ ಒಂಜಿ ಕೊಬಲಟಿ ಸೇರೋಡು ಪನ್ಪಿನ ಒಂಜಿ ಸದುದ್ದೇಶಡು ಈ ಒಂಜಿ ಬಂಟರ ಸಂಘನು ದುಮ್ಮತ್ತುಕೊನ ಪುನಾರ್ ಗೌರವಮಿತ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಈತೆ ಬಂಟರೇನೆ ಯಾನೆ ನಾಡುವರ ಮಾತೃ ಸಂಘದ ಗುರುಕಾರ ನಂಚಿನ ಅಜಿತ ನಡೆದು ಶುಭಾಶಯದ ಪಾತೆರ. ನಂಬುದಿನ ದೇವರನ್ನು ಎನ್ನೊಂದು 111 ವರ್ಷಕ್ಕೂ ತುಂಬ ಬಂಟರೆಯಾನೆ ನಾಡಾರ ಮಾತೃ ಸಂಘ ಸ್ಥಾಪನೆ ಮಲ್ತ ದಿನ ನಮ್ಮ ಈ ಜಾಗಿಡಿನಿ ಕುಲ್ಲಿಯರ ಕಾರಣಕರ್ತಾರೆ ಆಯ್ನ ಆ ಮಹಾನ್ ಚೇತನೊಲೆನು ಹಿರಿಯರನ್ನು ಎನ್ನೊಂದು ಸಭೆತ ಅಧ್ಯಕ್ಷರಾನ ಐಕಲ್ ಹರೀಶ್ ಶೆಟ್ರೆ, ನಳಿನ್ ಕುಮಾರ್ ಕಟೀಲ್ರೆ, ಅಭಯಚಂದ್ರ ಜೈನ್ರೆ, ರಾಜೇಶ್ ನಾಯ್ಕರೆ, ಉಮನಾಥ್ ಕೋಟ್ಯನ್ರೆ, ವಿಶ್ವನಾಥ್ ಶೆಟ್ರೆ, ಪೂರ ಪದಾಧಿಕಾರಿಗಳೇ, ಸಭೆಟಿತ್ತಿನ ಬಂಧುಲೆ ಜೋಕುಲೆ ಸಹಾಯ ಕೇನೊಂದು ಬೈದಿನ ಎನ್ನ ಸಮಾಜದ ಬಂಧುಲೆ ಇನಿ ಸನ್ಮಾನ ಸ್ವೀಕಾರ ಮಲ್ಪನ ಪೂರ ಬಂಧುಲೆ ನಮ್ಮ ಒಂಜಿ ಪೂತದ ಇನ್ನಡಿಯಡ ಐಟೆಡ್ಡೆ ಪೂ ಅಂಡ ನಂಗೆ ಸಂತೋಷ ಆಗುಂಡು ಒಂಜಿ ಫಲ ಬರ್ಪಿನ ಮರನ್ನಡಿಯಡ ಐಟ್ ಫಲ ಬತ್ತನೆಲ್ಲ ನಂಗೆ ಸಂತೋಷ ಆಗುಂಡು ಅಂಚೆನೆ ನಮ್ಮಡ ಒಂಜಿ ಜವಾಬ್ದಾರಿ ಇತ್ತದು ಆ ಜವಾಬ್ದಾರಿನ ಕೊಡರಿಯನ್ನು ಕೊಂಡಾಗ ಎಡ್ಡೆ ಕೆಲಸವನ್ನು ಮಾಡ್ತಾಡ ಐಟ್ಲ ನಂಗೆ ಸಂತೋಷ ಆಗುಂಡು ನೀನು ದಾಯ ಬಂಡೆ ನಾನು ಜಾಗತಿಕ ಬಂಟರ ಸಂಘ ಒಕ್ಕೂಟದ ಅಧ್ಯಕ್ಷ ಅದು ಕೆಲವು ವರ್ಷ ಹೊಡಿತ್ತೆ ಐಕಲ್ ಹರೀಶ್ ಶೆಟ್ಟಿ ಈ ಉಪಾಧ್ಯಕ್ಷರಾಗಲಿಂದ ಕೇಂಡೆ ನಾರ್ದೇ ಕೇಂದಿನಿ ಒಂದು ವರ್ಷದ ಬೊಕ್ಕ ಯಾನ್ ಬುಟ್ಪೆ ಈರ ಅಧ್ಯಕ್ಷರಾಗಲಿಂದ ಬಂದಾಗ ಈ ಆರು ಒಂದು ನಿರೀಕ್ಷೆಯಿಂದ ಇದು ಮಲ್ತಿತ್ತೆ ಮೇರೆ ಖಂಡಿತ ಎಡ್ಡೆ ಕೆಲಸವನ್ನು ಮಲ್ಪೇರು ಒಂದು ನಮ್ಮ ಎನ್ನ ನಿರೀಕ್ಷೆಯನ್ನು ಮೀರಿದು ಆರು ನಿಜವಾದ ಎಡ್ಡೆ ಕೆಲಸವನ್ನು ಮಲ್ತಿದ್ದೇರು ಆರನ್ನ ತಂಡೋಗ್ಲ ಆರೋಗ್ಲ ಸಂಪೂರ್ಣವಾಯಿನ ಮನಪೂರ್ವಕವಾಯಿನ ಅಭಿನಂದನೆಯನ್ನು ಸಮಸ್ತ ಬಂಟ ಜನಾಂಗವು ಮಾತೃ ಸಂಘ ಅದು ಪುನಃ ಮಾತೃ ಸಂಘದ ಮುಖಾಂತರ ಕೊರೊಂದುಲ್ಲೆ ಇನ್ನು ಮಾತಿರೆಗ್ಲ ಮಾತು ಕೆಲಸವನ್ನ ಮಲ್ಪೇರು ಆಪುಜಿ ಹರೀಶನ ಬಾಯಿಲ್ಲ ಬರ್ಪುಂಡು ಈ ದುಡ್ಡು ಕೇನ್ ನೆಂಚ ಅಂದ್ರೆ ಜನಕ್ಕೆ ಕೇಂದು ಗೊತ್ತುಚ್ಚು ಹರೀಶರ ಒಂಜಿ ಆರ್ಟ್ ಉಂಡು ಕೇನ್ ನಂಚಿನ ಆ ದೆತೊಂದು ನಂಚಿನ ಅಂದು ಉಂಟು ಐದಾತ್ರೆ ಈ ಕೆಲಸಗಳು ಏನು ಮಲ್ತೊಂದು ಪೋಯಾರ ಆತನು ನನಾತ ಈ ಕೆಲಸವನ್ನು ಮಲ್ಪಾಡೋದು ಆ ಮಲ್ಪೇರ ಶಕ್ತಿ ಇಲ್ಲ ಆ ದೇವರ ಬೊಂಬಾಯಿದ ಮುಖ್ಯವಾದ ಬೊಂಬಾಯಿದಕ್ಲಿ ಆ ಮನಸ್ಸನ್ನು ಕೊರಡು ಹರೀಶನ ಮನಸ್ಸು ಒಂಜಿ ಇಲ್ಲೇ ಬೇನೇನು ಪಂಡೇರು ಎಂಡಲ ಆ ಬೇನೆ ಉಂಟು ಮುಲ್ಲ ಬಾರಿ ಜನರಟ ದುಡ್ಡು ಉಂಡು ಆಂಡ ಕಿಸೆಕ್ಕೆ ಕೈಪಾಡು ಈರೆ ಪಂಪಿನ ಬಾತೆರನು ಆರು ಓಪನ್ ಆದ ಬಂಡೇರು ಎಂಕ್ ಮೂಲೆ ಎತ್ತಿನ ಹತ್ರ ಆತ ಓಪನ್ ಆದಂಥ ಪಣಿಯರೆ ಆಪುಜಿ ದಿನೋಲ ಮೋಡೆ ತೋಡಾಪುಣ್ಯ ಪಂಡಿನಿ ಸತ್ಯ ಮುಖ್ಯವಾದ ನಮ್ಮ ಆಲೋಚನೆ ಮಲ್ಪಡ್ಬಂದು 111 ವರ್ಷ ತುಂಬು ಬಸ್ ಇಜ್ಜಾಂಡು ಕಾರ್ ಇಜ್ಜಾಂಡು ಮಾರ್ಗ ಇಜ್ಜಾಂಡು ರೈಲ್ ಇಜ್ಜಾಂಡು ಫೋನ್ ಇಜ್ಜಾಂಡು ಎಂಚಿನ ವ್ಯವಸ್ಥೆಯಲ್ಲಿ ಇಜ್ಜಂದು ಇಪ್ಪುನಾಗ ಇಡೀ ನಮ್ಮ ಜಿಲ್ಲೆಯ ವಿದ್ಯಾಕಲ್ಪನೆ ಅವಕಾಶ ಇಜ್ಜಂದು ಇಪ್ಪುನ ಆ ಕಾಲದ ನಮ್ಮ ಹಿರಿಯರು 3 ಜಿಲ್ಲೆದಾಕಲು 30 ಹೆಚ್ಚು ಸುದಕ್ಕಲೆಯನ್ನು ಓಡೋಡು ಕಡತದು ಬೋರ್ದ ಗಾಡಿ ಪ್ರಯಾಣ ಮಾಡ್ತದ್ದು ಕುಡ್ಲಾಡು ಬರ್ತದು ನಮ್ಮ ಈ ಸಂಘವನ್ನು ಕಟ್ಟಿದೆ ಉದ್ದೇಶ ನಿಗಲೆಕನೇ ಇತ್ತಿನ ವಿದ್ಯೆ ಕಲ್ಪಡೊಂದು ಆಸೆ ಉಂಡು ವ್ಯವಸ್ಥೆ ಇಜ್ಜಿ ಸುದೇಟಿ ನೀಂದುದು ಬರೋಡು ಅಂಡ ಓಲ್ಕೊಳ್ಳೋಣ ಶಾಲೆಯಲ್ಲಿ ಉಜ್ಜಿ ಆ ಜೋಕ್ಲಿಗೆ ಅಲ್ಪ ಹಾಸ್ಟೆಲ್ನ ಕಟ್ಟೋದು 110 ವರ್ಷ ತುಂಬಿ ರಮಣಾತ್ರಿಗಳು ಪೋಯರು ಇತ್ತೆ
ಆರ್ಲ ಮೂಲೆ ಹಾಸ್ಟೆಲ್ ಇರ್ತಿನಾರು ವಿನಾಯಕ ಕುಮಾರ್ ಸೊರಕೆರೆ ಇರ್ತೀರ ಆರ್ಲ ಮೂಲೆ ಹಾಸ್ಟೆಲ್ ಮಸ್ತ್ ಜನ ನಮ್ಮ ಅಂಚಿನ ಮಸ್ತ್ ಜನ ನಮ್ಮೊಟ್ಟಿಗೆ ಇತ್ತಿನಕ್ಕಲು ಹಾಸ್ಟೆಲ್ ಇರ್ತೀರಿ ಅಂಚ ಒಂಜಿ ಆ ಅವಕಾಶವನ್ನು ಮಲ್ತುಕೊರ್ನ ಹಿರಿಯಕಲ್ನ ಸಾದಿಡು ಹರೀಶ್ ಶೆಟ್ಟಿ ನಡತೊಂದುಲ್ಲೇರು ಇರೆಗೆ ನನಾತ ದುಂಪು ಅಪಿನಂಚಿನ ಹುಮ್ಮಸ್ಲ ಶಕ್ತಿಲ ಬರಡು ಮುಖ್ಯವಾದ ಯಾನ್ ಅಧ್ಯಕ್ಷರಿಂದ ಇನ್ನು ಬುಡ್ಡು ಕೊರ್ನಾಗ ಒಂಜಿ 2 ಪಾತ್ರವಂತೆ ಮಾತ್ರ ಸಂಘ ಒಂಜಿ ಮಲ್ಲ ಕೆಲಸ ಕೈಬಾರ್ದು ಯಾನ್ ಬೇತದಲ್ಲ ಈ ತೋರ್ತುಲ 2 ಕೇಂದ್ರಜಿ 2 ಕೇಂದ್ರಜಿ ಎಲ್ಲಂಜಿ ಅದು ಬಿಲ್ಡಿಂಗ್ ಕಟ್ಟನಾಗ ಆ ಬಿಲ್ಡಿಂಗ್ ಕಟ್ಟುಂದ ಬಂದು 25 ಕೋಟಿ ಇನ್ಕಮ್ ಬರೋಡು ಆ ಇನ್ಕಮ್ ನೋಡಿ ಜನಕ್ಕೆ ಸಹಾಯ ಮಲ್ಪೋಡು ಒಂದು ಆ ಬಿಲ್ಡಿಂಗ್ ಕಟ್ಟಿನಾಗ ಈರು ಜತ್ತದ ಎನ್ನೊಟ್ಟಿಗೆ ಬರೋಡು ಒಂದು ಬಂತೇರಿ ಈರು ಏಪ ಬಂಡರ ಅಪ ಬರ್ಪೆ ಅಂದು ಬಂತೇರಿ ಅಂಡ್ ಒಂಜಿ ಸಂತೋಷದ ವಿಷಯ ಎಲ್ಲ ಬಂಪೆ ನಂಗೆ 7,35,000 ಸ್ಕ್ವೇರ್ ಫೀಟ್ ಬಿಲ್ಡಿಂಗ್ ಕಟ್ಟರೆ ಪರ್ಮಿಷನ್ ಆಂಡು ಫೈರ್ ಸರ್ವಿಸ್ ತಕ್ಕಲಿ 45 ಲಕ್ಷ ದುಡ್ಡು ಕಟ್ಟದ ಆಂಡು ಎನ್ವೈರ್ಮೆಂಟ್ ತಕ್ಕಲ ಪರ್ಮಿಷನ್ ಆಂಡು ಪೊಲ್ಯೂಷನ್ ಕಂಟ್ರೋಲ್ ಬೋರ್ಡು ದುಡ್ಡು ಕಟ್ಟಿಯ ಪರ್ಮಿಷನ್ ಆವಡು ನನ್ನ ಖಾಲಿ ಒಂಜಿ ಹೆಜ್ಜೆ ನನ್ನ ಬೊಕ್ಕಪ್ಪುನು ಕಾರ್ಪೊರೇಷನ್ದ ಅವು ಅಂಡ ನಮ್ಮ ಈ ಒಂಜಿ ನಮ್ಮ ಕನಸದ ಒಂಜಿ ಇಂದು ನೆನಸಾಪಿನಂಚಿನ ಸಮಯ ಉಂಡು ಅಂಡ ಇತ್ತೆ ಕಷ್ಟಕಾಲ ದುಡ್ಡಿಗೆ ನೇರೆ ಬಂಗಂಡು ಒಂತೆ ಸಮಯ ಕಾಪುವ ಆ ದಿನ ಮುಟ್ಟ ಬತ್ತರು ಪಂಪಿನ ಅಂದಕ್ಕೆ ನಮ್ಮ ಆಸೆ ನೀಡೋದನ್ನ ನಿಕ್ಲಿ ಕೊಡೋರ ತಿರುಪ ಒಂದು ಇನಿ ನಿಕ್ಲಿ ಈಗ ಮಾತೆರ್ಲ ಪಂಡಿರಿ ಇತ್ತದ ಏರ್ಲ ಕೊರ್ನತ್ತ ಹರೀಶ್ ಶೆಟ್ಟ ಪೂರ ಗೋರ್ದು ಕೊರ್ಪಿನ 2 ಆರು 10 ಗಂಟೆಗೆ ಎಂದು ನಾವು ಅಕ್ಕ ಕೊರ್ಪಿನಂಜಿ ಅತ್ತನ್ನು ಬಾಕಿ ತಕ್ಕಂಡ ಯಾರನ್ನ ಪದಾಧಿಕಾರಿಗಳು ಅಂಚೆನೆ ಐಕ ಸಹಕಾರ ಅದು ಉಪ್ಪುಣಗಳು ಅಪಗ ಎಂಚಿನ ಎನ್ನೋಡು ಬಂದ ನಿಖಲ ವಿದ್ಯಾಭ್ಯಾಸ ಪೂರ ಮಲ್ಪೆರೆ ಇತಿ ದುಡ್ಡು ಯಾವನಂದತ್ತು ಅಂಡ ನಿಖಲ್ನೊಟ್ಟಿಗೆ ಎಂಕುಲು ಉಲ್ಲಾ ಪಂಪಿನ ಒಂಜಿ ಭರವಸೆಯನ್ನು ಕೊರ್ರೆ ನಿಕ್ಲೆ ಆಧಾರ ಯಾರೇ ಉಲ್ಲಾ ಲೆತ್ತಿಗೆ ಎನ್ನಕಲು ಉಲ್ಲೇರು ಪಂಪಿನ ಒಂಜಿ ನೆಟ್ಟು ದೃಷ್ಟಿಟ್ಟು ನಿಕ್ಲಿಗೆ ಕೊರೊಂದುಂಡು ದುಮ್ಮದ ನಿಡ್ಕೊಂಡು ನಿಖಲ್ನ ಜೀವನಡು ಯಶಸ್ಸಿಲಾಲಿ ಮಲಮಲ್ಲ ಸ್ಥಾನ ಬೋಲಿ ಅಂಡ ನಿಖಲ್ನ ಅಪ್ಪೆಮ್ಮನು ನಿಖಲು ವಿದ್ಯೆ ಕಲ್ತಿನ ಶಾಲೆನು ವಿದ್ಯೆ ಕೊರ್ನ ಗುರುನು ನಿಖಲ್ನ ಕುಟುಂಬನು ನಿಖಲ್ನ ದೇವರೇನು ನಿಖಲ್ನ ಊರ್ನು ಮುಖ್ಯವಾದ ಈ ನಮ್ಮ ಫೆಡರೇಷನ್ ಅವರ ಸಂಗಡವನ್ನು ಮದಪಂದೆ ಒಂಜಿ ದೇಶದ ಎಡ್ಡೆ ನಾಗರಿಕರಾದ ಬದುಕಲೇ ಬಂದು ಪಣ್ಣೊಂದು ನಾನು ಹೆಚ್ಚ ಪಾತರಂದೆ ಎಂಕೊಂಜಿ ಅವಕಾಶ ಮಲ್ತುಕೊರ್ನ ನಿಕ್ಲೆ ಪೂರ ತರೆ ತಗ್ಗಾದ ಕೈ ಮುಗಿದೆ 2 ಪಾತ್ರನು ಮುಗಿ ಈ ಪುರ್ಲಕಂಠದ ಲೇಸಿನ ಉದೀಪನ ಮಲ್ತದ ಎಡ್ಡೆಪ್ಪುದ ಉದೀಪನ ದಂಪತಿ ವರ್ಣಂಚಿನ ಆದರಣೀಯ ಶ್ರೀ ಅಜಿತನ್ನಗ ಸೊಲ್ಮೇಲು ಬಂದುಲೆ ಇನಿ ನಮ್ಮ ಈ ವೇದಿಕೆಡು ಓಲಗಾಯನಂಚಿನ ಸಂಸದರು ಅಂಚನೆ ಶಾಸಕರನಕ್ಲೇನು ಮಾತ ಐಕಳ ಹರೀಶನ್ನೇ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಮಾನ್ಯ ಸಂಸದರಿಡ ಒಂಜಿ ಮನವಿನ ಅರ್ಪಣೆ ಮಲ್ಪಂದುಲ್ಲೇರು ಇತ್ತೆ ವೇದಿಕೆ ಹರೀಶಣ್ಣಗದು ಈ ಸಮಾರಂಭಗೂ ಮಸ್ತ್ ಸಮಾರಂಭ ಇತ್ತಿದ್ಲ ಟೈಮ್ ಕೊರ್ದು ನಮ್ಮ ರಾಜ್ಯಾಧ್ಯಕ್ಷರನ್ನ ಸನ್ಮಾನ್ಯ ನಳಿನ್ ಕುಮಾರ್ ವೈದ್ಯರು ಅವರಿಗೆ ಯಾನ್ ಮಾತ ಜಾಗತಿಕ ಬಂಟ ಸಂಘದ ಪರವಾದ ಸ್ವಾಗತ ಮಲ್ಪೆ ಅಂಚನೆ ನಮ್ಮ ರಾಜೇಶ್ ನಾಯ್ಕರು ನಮ್ಮ ಪ್ರೀತಿದ MLA ಅರೆನ್ನ ಯಾನು ಜಾಗತಿಕ ಬಂಟ ಸಂಘ ಪರವಾದ ಸ್ವಾಗತ ಮಲ್ಪೆ ಉಮ್ಮನತ್ ಕೋಟೆ ಅಂದರೆ ಎಂಗೆಲ್ಲ ಮುಲ್ಕಿ ಮುಡಿವಿದ್ರಿ ಕ್ಷೇತ್ರದ ಶಾಸಕಿಯರು ಆರ್ಲ ನಮ್ಮ ಮಿತ್ರ ಪ್ರೀತಿದಿದೆ ಬೈದರೆ ಅರೆನ್ನ ಯಾನು ಸ್ವಾಗತ ಮಲ್ಪೆ ವಿವೇಕನ್ನ ಎಂಗೆಲ್ಲ ಪ್ಯಾಟ್ರನ್ ಮೆಂಬರ್ ದೊಡ್ಡ ಗೊರ್ತೇರು ಕೂಡ ಬಂಟ್ವಾಳ ಬಂಟ ಸಂಘದ ಅಧ್ಯಕ್ಷರಾದ ಅರೆನ್ನ ಈ ಸಮಾರಂಭಗೂ ಯಾನು ಪ್ರೀತಿಪೂರ್ವದ ಸ್ವಾಗತ ಮಲ್ಪೆ ನಲ್ಲಿನನ್ನೇ ಊರುಗ ಅರಸೆ ಕರ್ನಾಟಕ ರಾಜ್ಯದ ಅಧ್ಯಕ್ಷ ಬಂದಾಗ 5 ಮಲ್ಲ ಒಂಜಿ ಸ್ಟೇಟೆಡ್ ಬೇತೆ ಪದವಿಜಿ ಊರುಗ ಅರಸೆ ಅಂಡಲ್ಲ ತಾಯಿಗೆ ಮಗನೇ ಪ್ರತಿ ಒಂಜಿ ಸಮಾಜದಾಗಲೆಲ್ಲ ಒಂಜಿ ಆಸೆ ಪುಂಡು ಪ್ರತಿ ಒಂಜಿ ಅಪ್ಪೆಗ್ಲ ಆಸೆ ಪುಂಡು ಎತ್ ಮಲ್ಲ ಜನ ಅಂಡಲ್ಲ ಅಪ್ಪೆ ಒಂಜಿ ಆಸೆ ಪುಂಡು ಈ ಮಗಡ್ದ ಹತ್ರ ಎಂಗಲಿದಲ್ಲ ಒಂದು ಪ್ರಯೋಜನ ಹೊಡುಂದು ಎಂಗಲ್ಲ ಒಂದು ಆಸೆ ಉಂಡು ಈತ್ ಮಲ್ಲ ನಮ್ಮ ಬಡ್ಡರ ಸಮಾಜ ಉಂಡು ಈತು ಬಂಗದ ಕುಲ್ಲೇರು ಎಂಚೆಂಚಿನ ಅವಸ್ಥೆ ಇಡಲೇರು ಅವು ಪಂಡ ಅವೇನು ಪ್ರಾಕ್ಟಿಕಲ್ ತೂಯಿನಾಯ ಮಾತ್ರ ಗೊತ್ತು ಅವು ಡಾಕ್ಯುಮೆಂಟ್ರಿ ಒಂದು ತೊಯ್ಬಾರಿತ್ತಿನಾರೆ ಈಗ ನಾರೇ ಪುಡ್ಸೋತಿ ಇಜ್ಜಿ ಬಂದಾಗ ಅವ್ರ ಸಮಯ ನಡತೊಂದುಂಡು ಆಲ್ರೆಡಿ ಟೌನ್ ಹಾಲ್ ಸಭೆ ಗುಡ್ದು ಆರು ನಮ್ಮ ಇದು ಪ್ರೀತಿ ಇದು ಬೈದೇರು ಅರೆಗೆ ಒಂಜಿ ಇಲ್ಲಿಯ ದುನ್ನ ಮಲ್ಲ ದುನ್ನದಲ್ಲ ಗುರ್ಬುಜ ಅಂಕುಲು ಈತ ಮಸ್ತ್ ಜನ MLA ನಕುಲು ಉಳ್ಳೇರು ಪ್ರತಿ ಒಂಜಿ ಸಮಾಜದ ಮಿತ್ತು ಪ್ರತಿವರೆಲ್ಲ ಪ್ರೀತಿ ಪುನು ಅಭಿಮಾನ ಪುನಃ ಉಪ್ಪುಡೆ ಪ್ರತಿ ಬಂಟೆರಾಡು ಬಿಲ್ಲವರಾಡು ಮೊಗವಿರಾಡು ಮಾತ ಸಮಾಜದಕ್ಕಲ್ಲ ನಮ್ಮ ಬರೀ ಒಂದು ಎಡ್ಡೆ ರಿಲೇಷನ್ ಉಪ್ಪುಣ ಅಂಚಿನ ಪರಿಸ್ಥಿತಿ ಇಲ್ಲ ಉಪ್ಪುಡೆ ಫಲ ಅವೇನು ನಮ್ಮ ಮೇಂಟೈನ್ ಮಲ್ತಲ್ಲ ಇನ್ನು ಬೇತೆ ಬೇತೆ ಸಮಾಜದಾಗಲಿ ನಮ್ಮ ಸನ್ಮಾನ ಮಲ್ತ ಸೆರಗರಾಡು ಕೋಟದ ಮರಣಿಗಳು ಉಡುಪಿಡು ಬಿಲ್ಲವ ಸಮಾಜದಾಗಲೆಲ್ಲ ಒಂದು ಇಲ್ಲದ ವ್ಯವಸ್ಥೆ ಮಲ್ತ ಬೇತೆ ಬೇತೆ ಸಮಾಜದಾಗಲಿ ಮಲ್ತೊಂದಿಲ್ಲ ಇನ್ನಿತ ಮುಸ್ಲಿಂ ಸಮಾಜದಲ್ಲ ಒಂದು ಮಲ್ತೊಂದಿಲ್ಲ ಬೆಳ್ಳಕೊಡು ಅನ್ನದಾನದ ಇಕ್ಲ ನಮ್ಮ ಐಕ್ಲ ಮಲ್ತೊಂದಿಲ್ಲ ಒಂಜಿ ತಿಂಗಳದ
ಇತ್ತ ಎಂಕಲ್ಲ ಒಂಜಿ ಆಸೆ ಎಂಕಲ್ಲ ಮಾತೆರ್ನ ಒಂಜಿ ಒಂದು ಅದ ಬಂದಾಗ ಒಂಜಿ ಫೆಡರೇಷನ್ಗೆ ಒಂಜಿ ಗೌರ್ಮೆಂಟ್ ಒಂಜಿ ಒಲ್ಪಲ್ಲ ಎಂಕಲ್ಲ ಜಾಗ ಕೊರೋಡು ಅವು ಒರಿಯಟ ಇಡ ಬಂದಿನ ತುಮನ ತನ್ನೆಲ್ಲ ಈಗ ಉಲ್ಲೇರು ಭಾಗ್ಯಾದ ಮಾತೆ ರಾಜೇಶ್ ಅನ್ನೆಲ್ಲ ಉಲ್ಲೇರು ತುಂಬ ಐದಿನಕ್ಕಲ್ಲ ಒಲ್ಪಲ್ಲ ಒಂಜಿ ಕಿನ್ನ ಕೊರಿಯಾಟ ಎಂಕಲ್ಲ ವಿಕೆ ಶೆಟ್ರು ಪೋಯರ್ ಕ್ಯಾಂಪ್ ಶೆಟ್ರು ಆರ್ನಂಚಿನಾಗಲಿ ಪತ್ತದ ಎಂಕಲೊಂಜಿ ಸ್ವಂತ ಒಂಜಿ ಆಫೀಸ್ ಮಲ್ಪನಂಚಿನ ಒಂಜಿ ಕೆಲಸ ಮಲ್ಪರಂಡು ರಡ್ನೆ ಅದು ಭಾರಿ ಮಲ್ಲ ಏಪೋಡ್ದಿಂಚಿ ಪ್ರಾಬ್ಲಮ್ ದಾದವನ್ನ ಬಂಟ ಸಮಾಜದ ಕಲೆಗೆ 3B ದ ಒಂಜಿ ಫೆಸಿಲಿಟಿ ತಗೊಂಡು ಐಟಿ ದಾಲ ಸಮಾಜಗೂ ತಿಕ್ಕುಜಿನ ಮಣ್ಣ ಆಶಕ್ಕ ಹೆಂಗೆ ಗೊತ್ತಾಯ್ತಾ ಮೀಟಿಂಗ್ ಆರು ಕೃಷ್ಣ ಪ್ರಸಾದ್ ರೈಕುಲ್ ಮತ್ತೆ ಡಿಸ್ಕಷನ್ ಮಲ್ತಾ ಅವನಿ ಒಂಜಿ 2Aಗೆ ಒಂಜಿ ಮಲ್ಪುಲಕ್ಕ ಅಂತ ಐತ ಈರ್ MP ಇಲ್ಲಾರು ಅಂಜನೆ ಬೊಂಬಾಯಿ ಗೋಪಾಲ್ ಶೆಟ್ಟಿ MP ಇಲ್ಲೇರು ಅವನೊಂಜಿ ಅವೊಂಜಿ ಆನಂದ ಅಂಡ ಮಸ್ತ್ ನಮ್ಮ ಸಮಾಜದಾಗಲಿ ಮಸ್ತ್ ನಮ್ಮ ಮಸ್ತ್ ಬಂಗದ ನಂಗೆ ದಾಲ ಮಲ್ಲೆಜ್ ಬ್ಯಾಕ್ವರ್ಡ್ ಪಂಡ ಮಲ್ಲೆಜ್ಜಿ ಫೆಸಿಲಿಟಿ ತಿಕ್ಕಿಂಡ ಬದುಕರೆ ಇಜ್ಜಿಂದ ಅಂಡ ಮಲ್ಲ ಬಂಟೆ ಅನ್ಪಂಡ ಒಂತೆ ಜನ ಮಲ್ಲ ಬಂಟ ನಗಲು ಉಪ್ಪುನು 75% ಬಂಟ ನಗಲು ಬುಲ್ಪುನ್ ಕಾಣ್ಲಾಕಿದೆ ಶಾಲೆ ಪಿದ ಪಡೀರಿ ಫೀಸ್ ಕಟ್ಟರೆಜ್ಜಿ ಮದ್ಮೆ ಆರೆಜ್ಜಿ ಅಪ್ಪ ನಂಚಿನದ ಅದಲ್ಲ ಈ ಎಡೆಟ ಕಲ್ತಿನ ಜೋಗಲಿಗ್ಲ ಆಗಲಿ ರಿಸರ್ವೇಷನ್ ಇಜ್ಜಿ ನಿಗಲಂಚಿನ ನಾಯಕರು ಎತ್ತಿನ ದೇವರು ನಿಗಲ ಮಲ್ಪಾಡು ಕಟಿಲ್ದಪ್ಪೆ ಒಂದೊಂಜಿ 3B ಇದ್ದಾನೆ 2A ಅಟ್ಲ ಕಾಯ್ಕೆ ಹೆಂಗುಲಿ ಏಪ ಒಡೆ ಬರೋಡಿ ಡೆಲ್ಲಿ ಬರೋಡ ಒಡೆ ಬರೋಡ ಹೆಂಗೊಂದು ಸಮಾನ ನೆನಪುಂಡು ಹೆಂಗೆ ಒಂಜಿ ಬಂಟ್ವಾಳ ಮಣ್ಸಂಗದಾನಿ ಸದಾನಂದ ಶೆಟ್ರು ಒಂಜಿ ಮನವಿನ ಕೊರಿಯರು ಏರಿಗೆ ನಳಿನ್ ಕುಮಾರ್ರಿಗೆ ಅವು ಒಂಜಿ ಸುಂದರಂ ಶೆಟ್ಟಿನ ಒಂಜಿ ಪುದರಿತ್ತಿನಿ ನಂಜಿ ಅವು ಸುಂದರಂ ಶೆಟ್ಟಿನ ಪುದರಿತ್ತಿನಿ ಅಲ್ಕನೆ ಅವು ಕೂಡ ಕಂಟಿನ್ಯೂ ಆಡೋನು ಬಂದು ಅವೇನಿತ್ತ ದೇವ್ರದ ಇಟ್ಟು ನಿಗುಲೊಂಜಿ ಪಾರಿ ಪುರ್ಲುಡು ಅವೇನು ಮಲ್ತಾರೆ ಅಂಚಿನ ಒಂಜಿ ಕೆಲಸ ಹೋಗ್ಲ ಒವೇ ಒಂದಕ್ಕೆ ಬೇನೆ ಪಿಲಕ ಮಲ್ಪೋಡು ನಿಮ್ಗೆ ಊಲ ಬಂದ್ಪುಜ ಒಂದೊಂಜಿ ಖಂಡಿತ ನಲ್ಲಿ ನನ್ನ ಇರಡ್ದು ಆಪುಂಡು ಇರು ಖಂಡಿತ ಒಂದೊಂಜಿ ಮಾತ ಎನ್ನ ಒರಿಯನತ್ತ ಇಡೀ ಜಾಗತಿಕ ಬಂಟೆರ್ನ ಮಾತೇರ್ನಲ್ಲ ಒಂಜಿ ಮನವಿ ದೇವರಿಗೆ ಮಲ್ಪಾಡು ಬಂದು ದೇವರನ್ನ ಮೊದಲೇ ಮನುಷ್ಯನ ಜೀವನಡು ಎರಡು ಪ್ರಮುಖ ವಿಚಾರಗಳು ಒಂಜಿ ಯೋಗ ಬೊಕ್ಕ ಒಂಜಿ ಯೋಗ್ಯತೆ ಕೆಲವುದೇಗಳಿಗೆ ಅನುಭವಿಸಿದ ಯೋಗ ಇತ್ತಿಂಡ ಯೋಗ್ಯತೆ ಪೂಜೆಗೆ ನನ್ನ ಕೆಲವರಿಗೆ ಅನುಭವಿಸಿದ ಯೋಗ್ಯತೆ ಇತ್ತಿಂಡ ಯೋಗ ಇಜ್ಜಿಗೆ ಅಂಡ ಯೋಗ ಬೊಕ್ಕ ಯೋಗ್ಯತೆ ರಡ್ಡಲ ಇತ್ತದು ಕರ್ನಾಟಕ ರಾಜ್ಯದ BJP ಅಧ್ಯಕ್ಷರಾದ ಮಂಗಳೂರದ ನಂಬರ್ 1 ಸಂಸದರಾದ ರಾಷ್ಟ್ರ ಮಟ್ಟೋಡು ಮಲ್ಲ ಪುದಾರ ಮಲ್ತದ್ದು ನಮ್ಮ ಸಮಾಜಕ್ಕೂ ಮಾತ್ರ ಇತ್ತು ಇಡೀ ತುಳುನಾಡದ ಕೀರ್ತಿ ಪತಾಕೆನ ಪಾರಾಯಣಾರ್ ನಮ್ಮ ಜನಪ್ರಿಯ ಸಂಸದರ ನಂಚಿನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಇಂಥ ಕಾರ್ಯಕ್ರಮಗಳು ಆರು ಭಿನ್ನರಾದ ನಮ್ಮೊಟ್ಟಿಗೆ ಬರ್ತದೆ ಈ ಕಾರ್ಯಕ್ರಮವನ್ನು ನನಾದ ಪೂರ್ಲು ಅಂತ ಗೊತ್ತೇರು ಈತ ಗೌರವಾನ್ವಿತ ಸಂಸದರಿದ್ದು ಎರಡು ಶುಭಾಶಯದ ಪಾತ್ಯರ ಜಾಗತಿಕ ಬಂಟರ ಒಕ್ಕೂಟ ಮಂಗಳೂರು ನೆತ್ತ ಮುತಾಲಿಕೆ ನಡಪುನಂಚಿತ್ತನ ಈ ಸವೆತ್ತ ಚಾವಡ್ಡೆ ಪುನಂಚಿತ್ತನ ಗುರ್ಕರ್ಮೆನ ವಯಸ್ಸೊಂದಿನ ಎನ್ನ ಎಲ್ಲೆಡ್ದೆ ಇಂಕ ಮಾರ್ಗದರ್ಶಕರಾದ ಎಲ್ಲ ಮಲ್ಲಣ್ಣಲ ಕೈತಿನಂಚಿತ್ತನ ಜಾಗತಿಕ ಬಂಟರ ಸಂಘದ ಗುರ್ಕರ್ಲು ಹರೀಶಣ್ಣ ಮಾತೃ ಸಂಘದ ಅಧ್ಯಕ್ಷರು ಎಂಗಳ ಹಿರಿಯಣ್ಣ ಏನಂಚಿತ್ತನ ಅಜಿತ್ ರೈಕಲೆ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಸಹೋದರ ಏನಂಚಿತ್ತನ ರಾಜೇಶ್ ನಾಯ್ಕರೇ ಮುಲ್ಕಿ ಮೂಡಬಿದ್ರೆ ಕ್ಷೇತ್ರದ ಅಭಿವೃದ್ಧಿ ಹರಿಕಾರರು ಶಾಸಕರು ಎಂಗಳ ಮಾತ ಹಿರಿಯಣ್ಣ ಏನಂಚಿತ್ತನ ಉಮನಾಥ್ ಕೋಟ್ಯಾನ್ರೆ ಈ ಜಿಲ್ಲೆದ ಮಾಜಿ ಸಚಿವರಾದ ಮುಲ್ಕಿ ಮೂಡಬಿದ್ರೆ ಕ್ಷೇತ್ರದ ಮಾಜಿ ಶಾಸಕರಾದ ಆದರಣೀಯರ ಏನಂಚಿತ್ತನ ಅಭಯ್ ಚಂದ್ರ ಜೈನ್ರೆ ಆತ್ಮೀಯರ ಏನಂಚಿತ್ತನ ಕರ್ನೀರ್ ವಿಶ್ವನಾಥ್ ಶೆಟ್ರೆ ವಿವೇಕ್ ಶೆಟ್ರೆ ಉಳ್ತೂರು ಮೋಹನ್ ದಾಸ್ ಶೆಟ್ರೆ ಸತೀಶ್ ಅಡಪೆರೆ ಬತ್ ಸೇರಿದಿನ ಮಾತ ತಗತಂಗಡಿಯಲ್ಲೇ ಬಂದುಲೆ ವಿವೇಕಾನಂದರೇ ಒಂದು ಬಾರಿ ಅಡ್ಡೆ ಶಬ್ದ ಹೊಂದಿದ್ದೇನೆ ದರಿದ್ರ ನಾರಾಯಣ ದೇವೋ ಭವ ಏರು ಕಷ್ಟಡುಲ್ಲೇನಾ ಏರಡು ಸಮಸ್ಯೆಡುಲ್ಲೇನಾ ಏರು ಬಂಗೋಡುಲ್ಲೇನಾ ఆయన కన్నీరు రెసున ಕೆಲಸನೇ ಅವು ನಿಜವೂ ఆయన ಭಗವಂತನ ಕೆಲಸ ಇನಿ ಐಕಳ ಹರಿಶೆಟ್ಟನ ನೇತೃತ್ವಡು ಜಾಗತಿಕ ಬಂಟರ ಸಂಘ ವಿವೇಕಾನಂದರ ಪಂಡಿನಂಚಿನ ಭಗವಂತನ ಕೆಲಸನ ಮೂಲ ಮಲ್ತೊಂದುಂಡು ಅಗಲ ಇಡೀ ಸಮಿತಿಗೆ ನಾ ಅಭಿನಂದನೆ ಸಲ್ಲಿಸ ವಿಶೇಷವಾದ ಕಟೀಲ್ದ ಬ್ರಹ್ಮಕಲಶ 2 ಸಾರಿ ಅನಗಲ ಎಂಗಲ ಒಟ್ಟಿಗೆ ಹೊಂದುದು
ಧೈರ್ಯ ಕೊಡೋದು ಆ ಬ್ರಹ್ಮ ಕಲಶನ ಯಶಸ್ವಿ ಮಾಡ್ಬೋದಿಂದ ಐಕಳ ಹರೀಶ್ ಶೆಟ್ಟಿ ಯಾನು ಶಾಲೆ ಪೋನಾಗ ಎಲ್ಲೇ ಪೋನಾಗ ಎಂಕ್ಲೆ ಭಾರಿ ಸೋಕು ಏರೇನು ತೂಪುನು ಒಂಡ ಐಕಳ ಹರೀಶ್ ಶೆಟ್ರಿಂದ ಒಂಡ ಪಿಕ್ಚರ್ ಹಾಕಿರ್ಲೇಕ ಅಪ್ಪ ದೂರ ಹೊಡ್ತು ಐಕಳ ಹರೀಶ್ ಶೆಟ್ರಿ ಅಂತ ಐಕಳ ಹರೀಶ್ ಶೆಟ್ರಿನ ಕೈತಾಳುಗಳಿಂದ ಒಂದಿತ್ತು ದೇವರು ಕೊರೋನಾಗ ಭಾರಿ ಕೊರ್ಪಾರ ಅವಕ್ಕೆ ಯಾನೇ ಉದಾಹರಣೆ ಇಂಕ ಭಾರಿ ಕೊಡ್ತಾರೆ ಐಕಳ ಹರೀಶ್ ಶೆಟ್ರಿ 10 ಅಲಿ ಮಾಡ್ಕೊಂಡು ಅದು ಕೊಡ್ತೀರ ಅಂತ ಅದಕ್ಕೋಸ್ಕರ ಆನೆಡ್ದೀನಿ ಮುಟ್ಟ ಆರೋಗ್ಯ ಸಾಹಸ ಮಲ್ತಿನಾರು ಸಮಾಜಡು ಬೊಂಬಾಯಿ ಬೋದು ಯಶಸ್ವಿ ಆಯ್ನಂಚಿತ್ತನ ಹೋರಾಟ ಮಾಡ್ತದೆ ತನ್ನ ಪ್ರಯತ್ನ ನಡೆದು ಇನ್ನು ಸಾಧಕೆ ಅದು ಎಂಕ್ಲು ಪೂರ ಕಷ್ಟೋಡೆ ಬತ್ತಿನಾಗಲಿ ಐಕಳ ಹರೀಶ್ ಶೆಟ್ರಿ ಏತ್ ಕಷ್ಟ ಬೈದಾರೆ ಹೆಂಗೆ ಗೊತ್ತು ಎಂಕ್ಲು ಪೂರ ಭಾರಿ ಕಷ್ಟೋಡು ಬೈದಾನಾಗಲಿ ಜೀವ ಆ ಕಷ್ಟದ ಬೇನೆ ಗೊತ್ತುಂಟು ಅಂಚಾದ ಇನಿ ಮಾತ ಆಯ್ಬುಕ ಸನ್ಮಾನ ಸಮಾರಂಭ ಒಂದು ಭಾರಿ ಯಶಸ್ವಿ ಆಗ್ತದೆ ಬರೀ ಸಾಧಕೆ ಆಯ್ಬುಕ ಆಗ ಸನ್ಮಾನ ದಾಯಬೋಡು ಅನಿವಾರ್ಯ ಇನಿ ಹರಿಸನ್ನಾಗ ಸನ್ಮಾನ ಬಡ ಒಂಡ ಬಡ್ಚಿ ಅಜಿತನ್ನಾಗ ಸನ್ಮಾನ ಬಡ ಒಂಡ ಬಡ್ಚಿ ಪೇಟ ಇದ್ದು ಬಚ್ಚಿದ್ದು ಸನ್ಮಾನ ಜನಕಲಿಗೆ ಏಪಬೋಡು ಶಾಲೆಗೆ ಪೋನಾಗ ಕಷ್ಟೋಡಿ ಪೋನಾಗ ಹಾಗೆ ನೆನಪಿಸಾದು ಸಮಾಜದ ಅಲ ಕೊರಂಡ ಆಯ ಜೀವನ ಪೂರ್ತಿ ಸಮಾಜವನ್ನು ನೆನಪು ಆಯ ಸಮಾಜ ನೆನಪು ಸಮಾಜ ಏಪ ಕಷ್ಟಡಿ ಪುನಗ ಆಯನೊಟ್ಟಿಗೆ ಉಂತನ ಆಯ ಸಮಾಜವು ಗೌರವ ಕೊರ್ಪೆ ಇನಿ ಆ ಕೆಲಸನ ಹರಿಶನ್ನೇ ಜಾಗತಿಕ ಬಂಟರ ಸಂಘದ ಮುಖಾಂತರ ಮಲ್ದೇರು ಮುರಾನಿ ಉಡುಪಿಡ್ಲ ಇತ್ತಂದ್ರೆ ಅನಿವಾರ್ಯ ಹೆಂಗೆ ಉಡುಪಿಡು ಪಾಯರಾತಿಜಿ ನಿಮ್ಮನ್ನು ಮಲ್ತೊಂದಲ್ಲ ಹೆಚ್ಚೊತ್ತು ಪಾತೇರು ಜಾನ್ ಅಂಡರ್ ಅಡ್ಡೆ ಮೂಜಿ ದುನ್ನೋನ ಎನ್ನ ತರಟ್ಟು ದೀತೀರು ಹರಿಸನ್ನ ಒಂಜಿನದ ಫೆಡರೇಷನ್ಗೆ ಜಾಗ ಹರಿಸನ್ನ ಯಾನ್ ಉಮಾನತೆರ್ಲ ಅವುಗಳ ಜಾತಿ ತುಪ್ಪನ ಇರತ್ತೆ ರಾಜೇಶ್ ನಾಯ್ಕ ಇರಲ್ಲ ಇಂಕ್ಲು ಪೂರ ಒಟ್ಟಾದ ಕೆಲಸ ಮಾಡ್ಕೊಳಗೆ ಸಮಾಜದ ಕೆಲಸ ಖಂಡಿತ ಮಾಡ್ಕೊಡು ಅದಕ್ಕೋಸ್ಕರ ಈಗ ಫೆಡರೇಷನ್ದಾಗ ಜಾಗ ತೂಲಿ ಅದಕ್ಕೆ ಪೂರ್ಣ ಪ್ರಯತ್ನ ನೋಡು ಕರ್ನಾಟಕ ಸರ್ಕಾರದ ಮಲ್ಪುಣ ಕೆಲಸ ಹೆಂಗೆ 3 ಬಿಡ್ದು 2A ಮಲ್ಪೋಡು ಅಂತಾರೆ ಈಗ ಒಂದು ಜಾತ ಫೈಲ್ ಪೂರ ರೆಡಿ ಮಲ್ದಾರೆ ಖಂಡಿತ ಇರ್ಬಲೆ ಐತೊಟ್ಟಿಗೆ ಗೋಪಾಲ್ ಅನ್ನ ಅಂದೇತೊಂದು ಐನ್ ಲೋಕಸಭೆ ಮಿತ್ತು ಮುಟ್ಟ ಕೊನಪುಣ ಬೇಲ ಎನ್ನ ಈ ಕಾರ್ಯಕ್ರಮಕ್ಕೆ ಶುಭಾವರ ಸುಲ್ಮೇಲು ನಳಿನನ್ನ ನಮ್ಮೊಟ್ಟಿಗೆ ಬಂಟ್ವಾಳದ ಶಾಸಕ ರಾಜೇಶ್ವರನಲ್ಲಿರು ಅಂಚನೆ ಮೂಡುಬಿದ್ದದ ಶಾಸಕರೇನಂಚಿನ ಉಮನತನ್ನಲ್ಲಿರು ಅಂಡ ಅಕಲೆ ನೊಂಜಿ ಕಾರ್ಯಕ್ರಮ ಅರ್ಜೆಂಟ್ ತುರ್ತಾದ ಪೋರಿತ ಅವರ ಅಕಲು ಶುಭಾಶಯನು ಮನಸಾರೆ ಕೊಡ್ತೇವೆ ಇತ್ತೆ ಈ ವೇದಿಕೆಡು ಪೊಲೀಸ್ ಇಲಾಖೆಡು ಎಡ್ಡೆ ನಿಷ್ಠಾವಂತ ಸೇವೆ ಮಲ್ತದೆ ಪ್ರಶಸ್ತಿ ಪಡೆಯಿನಂಚಿನ ಶ್ರೀ ಗೋಪಾಲಕೃಷ್ಣ ಪೂಜಾರಿ ಮೇಲಿನ ಮಾನಾಧಿಕದ ಕಾರ್ಯಕ್ರಮ ಅಭಿನಂದನ ನುಡಿ ಶ್ರೀ ಕೊಲ್ಲಾಡಿ ಬಾಲಕೃಷ್ಣ ರೈಕ್ಲೇಡ್ದು ವಾಮಯ್ಯ ಪೂಜಾರಿ ಬೊಕ್ಕ ಶ್ರೀಮತಿ ಚಂದ್ರಾವತಿ ಪೂಜಾರಿ ದಂಪತಿಲಿನ ಮಗೆಯಾದ ಮುರಾಣಿ ಕರ್ನಾಟಕ ರಾಜ್ಯ ಮುಖ್ಯಮಂತ್ರಿಲಿನ ಚಿನ್ನದ ಪದಕ ಪಡೆಯಿನ ಗೋಪಾಲಕೃಷ್ಣ ಕುಂದರ್ ಬೇರೆ 25 ವರ್ಷದಿಂಚಿ ಪೊಲೀಸ್ ಇಲಾಖೆ ಸೇವೆ ಮಲ್ತಿದ್ದು ಅನನ್ಯ ಸೇವೆ ಮಲ್ದಿನ ಓರ್ವ ಪ್ರತಿಭಾನ್ವಿತೆ ಆರೆಗೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಪರವಾದ ಹಾರ್ದಿಕವಾದ ಅಭಿನಂದನೆಯನ್ನು ಪರವೊಂದು ಆರೆಗೆ ಐಕಳ ಹರೀಶ್ ಶೆಟ್ರು ಬೊಕ್ಕ ನಮ್ಮ ಮಾನ್ಯ ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ಬೊಕ್ಕ ಉಪಾಧ್ಯಕ್ಷರು ಕರ್ನೀರೆ ವಿಶ್ವನಾಥ್ ಶೆಟ್ರು ಮಾತೃ ಸಂಘದ ಅಜಿತ್ ಕುಮಾರ್ ಮಾಲಾಡಿ ಮುಕಲ್ನ ಮುತಾಲಿಕೆಡೆ ಗೌರವ ಸನ್ಮಾನ ಮೇರೆ ಯುವವಾಹಿನಿ ಬಜಪೆದ ಸ್ಥಾಪಕ ಸದಸ್ಯರಾದ ಬಿಲ್ಲವ ಎಂಪ್ಲಾಯೀಸ್ ಯೂನಿಯನ್ನ ಸ್ಥಾಪಕ ಅಧ್ಯಕ್ಷರಾದ ಭವಾನಿ ಫೌಂಡೇಶನ್ ಮುಂಬೈ ನೇತ KD ಶೆಟ್ರನ ನೇತ ಟ್ರಸ್ಟಿಯಾದ ಇತ್ತೆ ಪೊಲೀಸ್ ಇಲಾಖೆ ನೌಕರಿಯಾದ MBA ವ್ಯಾಸಂಗನ ಮಲ್ತೊಂದು ಅಪ್ರತಿಮ ಕಲಾವಿದೆ ಅವರಿಗೆ ತುಂಬ ಹೃದಯದ ಹಾರ್ದಿಕ ಅಭಿನಂದನೆಗಳು. ಸುಲ್ಮೇಲು ನನ್ನ ದುಮ್ಮಗು ಆಲ್ ಇಂಡಿಯಾ ಲೆವೆಲ್ಡ್ ಅನೆಸ್ಥೇಷಿಯಡು 4ನೇ ರ್ಯಾಂಕ್ ಅಂಚನೆ ಕ್ರಿಟಿಕಲ್ ಕೇರ್ ವಿಭಾಗಡು 155ನೇ ಸ್ಥಾನನು ಭಾರತ ಮಟ್ಟಡು ಪಡೆಯನಂಚಿನ ಡಾಕ್ಟರ್ ಅಕ್ಷತಾ ವಿಶ್ವನಾಥ್ ರೈ ಮೇರೆಗೆ ಈ ಪೊರ್ಲ ಚಾವಡಿಡು ಮಾನಾದಿಗೆ ಡಾಕ್ಟರ್ ಅಕ್ಷತಾ ವಿಶ್ವನಾಥ್ ರೈ ಮೇರನ ಅಭಿನಂದನೆ ನೋಡಿ ಶ್ರೀ ಸಾಯಿನಾಥ್ ಶೆಟ್ಟಿ ಮಾಸ್ಟರ್. ನಮ್ಮ ಸಮಾಜದ ಪುಣ್ಣುಬಾಲೆ ಉದ್ಯಮೇನೈವ ಸಿದ್ಧಂತಿ ಹಿ ಕಾರ್ಯಾಣಿ ನಾ ಮನೋರಥೈ ಏರು ಕೆಲಸ ಮಲ್ಪುವೆ ಆಲೆಗೆ ಯಶಸ್ಸು ಅಕುಲು ಗೆಂದುವೇರು ಮನಸ್ಸಿತ್ತುಂಡ ಯಾವಂದು ಮನಸ್ಸದ ಒಟ್ಟುಗೂ ಕಾರ್ಯೋನ್ಮುಖರಾಂಡ ಮಾತ್ರ ಸಾಧನೆ ಮಲ್ಪರ ಸಾಧ್ಯ ಪಂಡ ತೋಜಾಯಿನಿ ನಮ್ಮ ಎದೆ ತಟ್ಟಿದ್ದು ಪನೋಲಿ ನಮ್ಮ ಬಾಲೆ ಡಾಕ್ಟರ್ ಅಕ್ಷತಾ ವಿ ರೈ ಮೇರೆ
ಮನುಷ್ಯಾಣಂ ಸಹಸ್ರೇಶು ಕಶ್ಚಿತ್ ಏತದ ಸಿದ್ಧಯೇ 1000 ಜನಟ್ಟು ಏರಾವೂರಿ ಸಿದ್ಧಿಗಾದ ಪ್ರಯತ್ನ ಮಲ್ಪುನ ಸಾಧಕೆ ಉಪ್ಪುವಗೆ ಸಾಧನೆ ಅವು ಸುಲಭಲದ್ದು ಸಂಸಾಧ್ಯಲದ್ದು ಇನಿ ಪ್ರತಿಷ್ಠಿತವಾಯಿನಂಚಿನ ಪಂಜದ ಗುತ್ತು ನಮ್ಮ ದಿವಂಗತ ವಿಶ್ವನಾಥ ರೈಕಲ್ನ ಮಗಳು ಮುಣ್ಕೂರು ದೊಡ್ಡ ಮನೆ ಶ್ರೀಯುತ ಹೇಮಾವೀರ ರೈಕಲ್ನ ಮಗಳಾದ ಇನಿ ಎನಸ್ತೀಶಿಯಾ ವಿಭಾಗಗಳು 4ನೇ ರ್ಯಾಂಕ್ ಅಂಚನೆ ನಮ್ಮ ವಿಶಿಷ್ಟವಾಯಿನಂಚಿನ 25ನೇ ಜಾಗವನ್ನು ಪತೊನ್ನಂಚಿನ ನಮ್ಮ ಬಾಲೆ ನಮ್ಮ ಮಾತೆಲ್ಲವರ ತಾಟಿದ ಹೊರಟು ಆ ಬಾಲೆಗೆ ಅಭಿನಂದನೆ ಮಲ್ಪಡು ಮಾಡೋದು ಕೇಳೋದಿಲ್ಲ. ಮೈಮುನಾ ಫೌಂಡೇಶನ್ ಪಂಪಿನ ಒಂಜಿ ಸಮಾಜ ಸೇವಾ ಸಂಸ್ಥೆದ ಮುಖಾಂತರವಾದ ಜಾತಿ ಮತದ ಭೇದ ಇಜ್ಜಂದೆ ಸಮಾಜ ಸೇವೆ ಮಲ್ಪುನಂಚಿನ 2019ನೇ ಇಸವಿದ ಗಡಿನಾಡ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಶ್ರೀ ಮೊಹಮ್ಮದ್ ಆಸೀಫ್ ಕರ್ನೂರು ಮೇರೆಗೆ ಈ ಚಾವಡಿಡ್ ಮಾನಾದಿಗೆ ಶ್ರೀ ಮೊಹಮ್ಮದ್ ಆಸೀಫ್ ಸಾಣೂರು ಮೇರ್ನ ಅಭಿನಂದನೆ ನೋಡಿ ಶ್ರೀಯುತ ಲೋಕಾಯ ಶೆಟ್ರ್ ಬಂಟರ ಸಂಘ ಸುರತ್ಕಲ್ದ ಕಾರ್ಯಂತಿರು. ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ಮಂಗಳೂರು ನೆತ್ತ ನೇರಳೆ ನಡಪುನಂಚಿನ ಈ ಬೃಹತ್ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮದ ಈ ಸರಿಪುರ್ತುಡು 2018 ಇಸವಿದ ಗಡಿನಾಡ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಆಪತ್ ಬಾಂಧವೆ ಮೊಹಮ್ಮದ್ ಆಶೀಸ್ ಸಾಣೂರು ಮೇರೆಗೆ ಗೌರವದ ಗಣ್ಯರ ಸಮ್ಮುಖದ ಅಭಿಮಾನಪೂರ್ವಕವಾದ ಅರ್ಪಣೆ ಮಲ್ಪುನ ಅಭಿನಂದನೆ ಗೌರವಾರ್ಪಣೆ. ಕಾರ್ಕಳ ತಾಲೂಕದ ಸಾನೂರು ಮೊಯ್ದೀನ್ ಬೊಕ್ಕ ಮೈಮುನಾ ದಂಪತಿಗಳ ಸುಪುತ್ರನ ಸುರಿಯುತ್ತದೆ ತನ್ನ ಬಾಲ್ಯ ಜೀವನದಲ್ಲಿ ಸಮಾಜಮುಖಿ ಕಾರ್ಯಗಳು ತನ್ನನ್ನು ತಾನು ತೊಡಗಿಸಾದು 5ನೇ ತರಗತಿ ಮುಟ್ಟ ವಿದ್ಯಾಭ್ಯಾಸ ಮತ್ತದೆ ಸಮಾಜ ಸೇವೆಗೆ ಬದುಕದ ವಸೂಲಾದ ರೀತಿನ ಸಹೃದಯ ಬಂದು 2017 ಮುಟ್ಟ ಸಾನೂರು ದರ್ಗದ ಅಧೀನದ ಸಾಣೂರು ಲೈನ್ಸ್ ಫೆಡರೇಷನ್ ಗುರುತಿಯರಾದ ಬಡ ಕುಟುಂಬದ ಪೊಣ್ಣು ಜೋಕಲಿಗೆ ಸಾಮೂಹಿಕ ವಿವಾಹ ಮೂಲಕ ಆ ಕುಟುಂಬಗಳಿಗೆ ಬಲ್ಪಾದ ಹೊಸ ತಾತಿನ ಕೊಟ್ಬೈನ ಪುಣ್ಯ ಪುರುಷೆ ಜಾತಿ ಮತ ಭೇದ ಇಜ್ಜಾಂದ್ರೆ ಪಾಪದಯ ಮಲ್ಲಯ್ಯ ಪಂಪಿನ ತಡಮೆ ದಾಂತೆ ಮಾತರಿಗಳ ಸ್ವೀಕಾರ ಮತ್ತೊಂದು ಅಗಲ ಸುಖ ಕಷ್ಟಕ್ಕೂ ಭಾಗಿಯಾಯಿನ ಸಜ್ಜನೆ ಕರೆಯ 4 ವರ್ಷಡು ಪಡುಬಿದ್ರೆ ಖಾಸಗಿ ತುರ್ತು ಆಪತ್ಬಾಂಧವ ಆಂಬ್ಯುಲೆನ್ಸ್ ಚಾಲಕ ಮಾಲಕರ ಸುತ್ತಮುತ್ತ ಸ್ವಲ್ಪ ಅಪಘಾತ ಆಡಲ ಕೂಡಲೇ ಆ ಜಾಗಕ್ಕೆ ಹೋದು ಆಸ್ಪತ್ರೆಗೆ ಸೇರಿಸಾದು ಜೀವ ಒರಿಪಾದು ಆಪತ್ಬಾಂಧವೇ ಪಂಪಿನ ಕುದುರೆ ಪಡೆಯಿನ ಪುಣ್ಯ ಪುರುಷೆ ಕರೆಯ 4 ವರ್ಷಡು ಮುಲ್ಕಿ ಲಯನ್ಸ್ ಕ್ಲಬ್ ಸರ್ಕಾರಿ ಆಸ್ಪತ್ರೆಗೆ ಕೊಡುಗೆ ಪರಿಣ ಶೀತಲೀಕರಣ ಸಹಕಾರಡು 500ಕ್ಕೂ ಹೆಚ್ಚಿನ ಪುನೋಕ್ಲನ್ನು ತೀದು ಗೋವೆ ಒಂಜಿ ಫಲಾಪೇಕ್ಷದ ಅಂತೆ ಉಚಿತ ಸೇವೆ ಮಲ್ತಿನ ಶ್ರೀಮಂತ ಹೃದಯದ ಸಮಯ ಸೇವೆಗೆ ಮೇಲೆ ಇನ್ನ ಈ ಸೇವೆ ಸದಾಕಾಲ ಪಡೆಯುವ ಭಾಗ್ಯ ಶ್ರೀ ಸಾಮಾನ್ಯರಿಗೆ ದೊರಕಡೆ ಪಣಂದು ಜಾಗತಿಕ ಬಂಟರ ಒಕ್ಕೂಟದ ಪರವಾದ ಅರ್ಪಣೆ ಮಲ್ಪುನ ಪ್ರೀತಿದ ಅಭಿಮಾನಪೂರ್ವಕ ಅಭಿನಂದನೆ ಗೌರವಾರ್ಪಣೆ. ಸೊಲ್ಮೇಲು ನನ್ನ ದುಮ್ಮಗು ಸಮಾಜದ ಒಬ್ಬಂಜಿ ಕಾರ್ಯಕ್ರಮ ಇತ್ತನಲ್ಲ ಐನ ಬಾರಿ ಪೊರ್ಲು ಅಚ್ಚುಕಟ್ಟಿಡ ನಿರ್ವಹಣೆ ಮಲ್ತದ ಸಂಯೋಜನೆ ಮಲ್ಪನಂಚಿನ ಪುಗರ್ತ್ಯದ ಸಂಘಟಕ್ಕೆ ರಂಗನಟೆ ನಿರೂಪಕರ ನೆಂಚಿನ ಶ್ರೀ ಅಶೋಕ್ ಪಕ್ಕಳ ಮುಂಬೈ ಬಂಟ್ವಾಳ ತಾಲೂಕು ಅಜ್ಜಿಬೆಟ್ಟು ಗ್ರಾಮ ಕೀರ್ತಿಶೇಷ ಐತಪ್ಪ ಪಕ್ಕಳ ಅಂಚನೆ ಶ್ರೀಮತಿ ನಾಗಮ್ಮ ಪಕ್ಕಳ ದಂಪತಿಲೇನ ಸುಪುತ್ರೆ ಮೂಡಬಿದ್ರೆದ ಧವಳ ವಿದ್ಯಾಸಂಸ್ಥೆಡ್ ಬಿಕಾಂ ಪದವಿ ಸಾರಥ ವರ್ಮನುತ್ತ ಸ್ವಲ್ಪತ್ತಾಜಿನೇ ಇಸವಿಡ್ ಅನ್ನ ಅಣ್ಣನೊಟ್ಟಿಗೆ ಹೋಟೆಲ್ ಉದ್ಯಮಗೂ ಪಾದಾರ್ಪಣೆ ಬಾಲ್ಯ ಜೀವನಡೆ ರಂಗಭೂಮಿದ ನಂಟು ಅಧ್ಯಕ್ಷರಾಯಿನಂಚಿನ ಹರೀಶನ್ನೇ ಅಂಚನೆ ಕರ್ಣನಿ ವಿಶ್ವನಾಥನ ಒಂಜಿ ಕಾರ್ಯಕ್ರಮಡು ಮೇರಿನ ಪ್ರತಿಭೆಯನ್ನು ತೋದು ಮೇರೆ ಬಂಟ ಸಮಾಜದ ಒಂಜಿ ಆಸ್ತಿ ಪಂಪಿನ ಒಂಜಿ ವಿಚಾರಣ ತೆರೆಯೊಂದು 5 ಬಕ್ಕ ಸಂಪೂರ್ಣವಾದ ಬಂಟದ ಸಂಘದ ಪ್ರತಿ ಕಾರ್ಯಕ್ರಮಡ್ಲ ತೊಡಗಿಸ ಒಂದು ಆ ಕಾರ್ಯಕ್ರಮ ಯಶಸ್ವಿ ಮಲ್ತಿನಂಚಿನ ಪುಗರ್ತೆ ಅಶೋಕಣ್ಣಗೆ ಬಂಟರ ಸಂಘ ಮುಂಬೈದ ಶಿಕ್ಷಣ ಬೊಕ್ಕ ಸಮಾಜ ಕಲ್ಯಾಣ ಸಮಿತಿದ ಮಾಜಿ ಕೋಶಾಧಿಕಾರಿ ಸಾಹಿತ್ಯ ಬೊಕ್ಕ ಸಾಂಸ್ಕೃತಿಕ ಸಮಿತಿದ ಮಾಜಿ ಕಾರ್ಯಾಧ್ಯಕ್ಷೆ ಬಂಟರವಾಣಿ ಮುಂಬೈದ ಮಾಸಪತ್ರಿಕೆದ ಗೌರವ ಪ್ರಧಾನ ಸಂಪಾದಕರು ವಿಶೇಷವಾದ ಯಕ್ಷಗಾನ ಕಲಿತ ಆಸಕ್ತಿ ಪ್ರಖರ ವಾಗ್ಮಿ ಶ್ರೀಯುತ ಅಶೋಕ್ ಪಕ್ಕಳೇರು ಅರ್ನ ಸಹಧರ್ಮಿಣಿ ಹರಿಣಾಕ್ಷಿ ರೈ ಬೊಕ್ಕ ಮಗಲು ಡಾಕ್ಟರ್ ಅಖಿಲನೊಟ್ಟಿಗೆ ಸುಖ ಸಂಸಾರವನ್ನು ಮಲ್ತೊಂದುಲ್ಲೇರು ಮೇರಿನ ಸೇವೆ ನಮ್ಮ ಸಮಾಜಕ್ಕೂ ಮಾತ್ರ ಮಾತಾ ಸಮಾಜದ ಬಂಧುಲೆಗಳ ನಿರಂತರವಾದ ತಿಕ್ಕಡು ಅಪ್ಪೆ ಶಾರದೆ ಅರ್ನ ನಾಲೈಡು ನಿರಂತರವಾದ ನಲ್ತೊಂದು ಪಡ್ಪಂಪನ ಆಶಯದೊಟ್ಟಿಗೆ ಅಶೋಕಣ್ಣಗೆ ಸೇರಿನ ಬಿನ್ನಿರ್ನ ಸಮಕ್ಷಮಡು ಮಾನಾದಿಗೆ
ಬಂದುಲೆ ನನ್ನ ದುಂಬು ಒಂಜಿ ವಿಶೇಷ ಬಾಯಿನ ಗೌರವ ಅರ್ಪಣೆ ಮಾನದಿಗೆ ಬಂಟರ ಸಂಘದ ಇತಿಹಾಸೋಡೆ ಒಂಜಿ ಪ್ರಾದೇಶಿಕ ಬಂಟರ ಸಂಘಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕನ ಪೆರ್ಮೆತ್ತಿಂದ ಅಂಡ ಅವು ಸುರತ್ಕಲ್ ಬಂಟರ ಸಂಘಗೂ ಅಕಲ್ನ ಒಂಜಿ ಐಷಣ್ಯ ಪಂಡಿಲಕನೆ ಟೀಮ್ ವರ್ಕ್ ಬೊಕ್ಕ ಅಕಲ್ನ ನಡುಟುಪ್ಪುನಂಚಿನ ಒಗ್ಗಟ್ಟು ಅಕಲ್ನ ಕಾರ್ಯಕ್ಷಮತೆ ಇನ್ನಿತ ಕಾರ್ಯಕ್ರಮದ ಸಂಯೋಜನೆ ವೇದಿಕೆ ನಿರ್ವಹಣೆ ಸಂಪೂರ್ಣವಾದ ಅಕಲು ಮೊರನಿದಿಂಚ ಮೂಲಿತ ಮಲ್ತೊಂದುಲ್ಲೇರು ಇತ್ತೆ ಬಂಟರ ಸಂಘ ಸುರತ್ಕಲ್ದ ಅಧ್ಯಕ್ಷರಾನಂಚಿನ ಸುಧಾಕರ್ ಪೂಜ್ಯರು ಬೊಕ್ಕರ್ನ ಮಾತಾ ಪದಾಧಿಕಾರಿಗಳು ವೇದಿಕೆಗೆ ಬರಡು ಈ ಕಾರ್ಯಕ್ರಮದ ನಿರ್ವಹಣೆಯನ್ನು ಶ್ರೀಯುತ ಅಶೋಕ್ ಪಕ್ಕಳೇರು ಮಲ್ತೊಂದುಲ್ಲೇರು ಮಾತಿರ್ಲ ರಡ್ಡು ಕೈನ ಒಟ್ಟು ಮಲ್ತದ ಮಲ್ಲ ಕೈ ತಾಟಿಡು ಸುರತ್ಕಲ್ ಬಂಟರ ಸಂಘವು ಅಭಿನಂದನೆಯನ್ನು ಕೊರಡು ನಿರಂತರವಾದ ಮೊಕಲ್ನ ಸಮಾಜಮುಖಿ ಕಾರ್ಯಕ್ರಮ ನಮ್ಮ ಸಮಾಜ ಗೊತ್ತಿಕ್ಕಾಡು ನನಾಥ ದೇವರಕ್ಲಿಗೆ ಆಯುರಾರೋಗ್ಯ ಭಾಗ್ಯನು ಕೊರಡು ಪಂಡ ಮಾತಿರ್ಲ ಪ್ರಾರ್ಥನೆ ಮಲ್ಪುಗ ಇತ್ತೆ ಅಶೋಕ್ ಪಕ್ಕಳೇರು ಅಭಿನಂದನೆ ಹೊಡೆ ಮಲ್ತೊಂದುಲ್ಲೇರು. ನಮಸ್ಕಾರ. ಸಂಘ ಶಕ್ತಿ ಕೆಲವು ಯುಗೆ ಪನ್ಮೊಂಜಿ ಪಾತ್ರ ಉಂಡು. ಸಾಂಘಿಕ ಶಕ್ತಿಡ್ ಎಂಚಿನ ಮಹತ್ವ ಉಂಡು. 100 ಜನ ಸೇರ್ದಾನಗ ಏತ್ ಮಲ್ಲ ಗೋವಿಂದದ ಸ್ವರ ಬರ್ಪುಡು 10 ಬರೆಯಲು ಒಟ್ಟಾನಗ ಎಂಚ ತಾಟಿದ ಶಬ್ದ ಬರ್ಪುಡು ಪನ್ಪುರೇನೆ ಒಗ್ಗಟ್ಟದ ಮುಖೇನ ತೋಜಿಪಾತ್ ಕೊಡ್ತನಂಚಿನ ಒಂಜಿ ಸಂಘ ಇತ್ತಂದ ಸುರತ್ಕಲ್ ಬಂಟರ ಸಂಘ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅರ್ಹವಾದ ಅಕಲ್ನ ಶಿರನ್ನು ಅಲಂಕರಿಸಾದನು. ಸಾರತ್ತ ವರ್ಮನುತ್ತ ಸೊನ್ಪತ್ತ ಆಂಜನೇಯಸ್ವೀಡು ಪ್ರಾರಂಭ ಆದ ಇನಿ ನಾಗಾಲೋಟೊಡ್ದು ಸಾಧನದ ಮೂಲಕ ಕರಿನ 24 ವರ್ಷಡು ಆಜಿ ಅಧ್ಯಕ್ಷರನ್ನು ತೂರನಂಚಿನ ಒಂಜಿ ಸಂಘ ತೆನ್ಕಾಯ್ದ ಕೂಳು ಹೊಡೆದು ಬಡಕಾಯ್ದ ಪಾವಂಜ ಸುದೆ ಮುಟ್ಟ ಪಡ್ಡಾಯ್ದ ಸಸೀತ್ ಲುಡ್ದು ಮೂಡಾಯ್ದ ಪೆರ್ಮುದೆ ಕುತ್ತೆತ್ತೂರು ಮುಟ್ಟ ಪುರಂಚಿನ ಒಂಜಿ ಎಲ್ಯ ಪಾವನ ಜಾಗ ಸುರತ್ಕಲ್ ಬಂಟರ ಸಂಘದ ವ್ಯಾಪ್ತಿ 11 ಗ್ರಾಮ ರಡ್ಡು ಸಾರತ್ತ 80 ಜನ ಲೈಫ್ ಮೆಂಬರ್ಸ್ ಸಾರತ್ತ ವರ್ಮನುತ್ತ ಸೊನ್ಪತ್ತ ಜಟ್ಟು ಕೂಳಾಯಿ ಗೊತ್ತು ರೋಹಿತಾಕ್ಷ ರೈಕುಳು ಸ್ಥಾಪಕ ಅಧ್ಯಕ್ಷರಾದ ಈ ಬಂಟರ ಸಂಘದ ಕಲ್ಪವೃಕ್ಷ ಪಂತ್ನ ದೈನ್ ನಡೆಯರು 5 ಸೆನ್ಸ್ ಜಾಗ್ಯ ತಂದು ಆರ್ನ ಸಂಪೂರ್ಣ ಅವಧಿಡು ಐತ ಒಂಜಿ ಸರ್ವತೋಮುಖ ಅಭಿವೃದ್ಧಿಗೆ ಪ್ರಯತ್ನ ಬತ್ತೇರು. 5 ಬೊಕ್ಕ ಅಲ್ತ ಸಾರಥ್ಯ ವಯಸ್ಸೇನಾರು ದಾಮೋದರ್ ಶೆಟ್ಟಿ ಕಟ್ಲ ಆರ್ಲ ಈ ವೇಗನು ಹೆಚ್ಚಿಸಾದ ಸುರತ್ಕಲ್ ಬಂಟರ ಸಂಘಕ್ಕೆ ಒಂಜಿ ಹೊಸ ರೂಪ ಕೊರಿಯರು. ದೇವಾನಂದ ಶೆಟ್ಟಿ ಅಧ್ಯಕ್ಷ ಸ್ಥಾನ ಮಲ್ತೇರು. ಆಪಗ ಬಂಟರ ಸಂಘಕ್ಕೂ 5ನೇ ಐನಂಚಿನ ಬಿಲ್ಡಿಂಗ್ ದ ಸ್ಥಾಪನೆ ರಡ್ಡು ಸಾರತ್ತ ಒಂಜೆಟ್ಟು ವಿಶ್ವ ಸಾಂಸ್ಕೃತಿಕ ಕಲೋತ್ಸವ ಇಡೀ ನಾಡು ಸುರತ್ಕಲ್ ಬಂಟರ ಸಂಘದ ಪೂದರ್ ಬರ್ತದೆ. MJ ಶೆಟ್ರ್ ಬರ್ತೇನೆ ಆರ್ಲ ಹೆಚ್ಚಿನ ಬೇಲೆ ಮಲ್ತೇನೆ. ಉಲ್ಲಾಸ್ ಶೆಟ್ರ್ ಬರ್ತದೆ ಉಲ್ಲಾಸದ ಬೇಲೆ ಮಲ್ತದೆ. 5 ಸೆನ್ಸ್ ಜಾಗನ ಗೆತ್ತೊಂದು ಬಂಟರ ಸಂಘದ ವ್ಯಾಪ್ತಿನ ಮಸ್ತ್ ವಿಸ್ತಾರ ಮಲ್ತೇನೆ. ಇತ್ಯದ ಸಾರಥಿ ಶ್ರೀಮಾನ್ ಸುಧಾಕರ ಪೂಂಜೇರಿ ಸರ್ವತೋಮುಖದ ಅಭಿವೃದ್ಧಿಯ ರೂವಾರಿಯಾದ ಸಾಂಸ್ಕೃತಿಕವಾದ ಸಾಹಿತ್ಯಿಕವಾದ ಕ್ರೀಡಾತ್ಮಕವಾದ ಸಾಮಾಜಿಕವಾದ ಈ ಸಂಘ ಬೆಳೆಯುವನವನು ಸಂಪೂರ್ಣ ಆರ್ನ ಬಲನ ಪಾಡ್ದೆ ಈ ಸಂಘದ ಉತ್ತುಕೋಗು ಏರುನವನು ಮಲ್ಲ ಬೆಲೆ ಮಾತ್ರ ಸುಧಾಕರ್ ಪೂಂಜೇರಿ ಕೋವಿಡ್ದ ಈ ಪೊತ್ತುಡು ಇಡೀ ನಾಡಡೆ ಬತ್ತನಂಚಿನ ಸಂಕಷ್ಟಕ್ಕೂ ಸುರತ್ಕಲ್ ಬಂಟರ ಸಂಘ ಭಾರಿ ಪೂರ್ಣದ ರೀತಿಯ ಸ್ಪಂದನ ಕೊರಡು ಬುದ್ಧಿಮಾಂದ್ಯ ಜೋಕಲೆಗೆ ಪ್ರತಿ ವರ್ಷ ಕಾರ್ಯಕ್ರಮ ಮಲ್ಪರೆ ಉಚಿತವಾದ ಸಭಾಂಗಣವನ್ನು ಒದಗಿಸಾದ ಕೊರ್ಕೊಂಡು ಈ ಮಾತ ಪ್ರಯತ್ನದ ಪಿರವಡು ಮಹಿಳಾ ವಿಭಾಗ ಮಲ್ತನಂಚಿನ ಬೇಲೆ ಸಾರ್ಥಕ ಬೊಕ್ಕ ಸಾರಥ್ಯ ವಹಿಸಾದನಂಚಿನ ಆಕಲ್ನ ಒಟ್ಟು ಒಗ್ಗಟ್ಟು ಮೂಲ ಶೋಭಿಸಾದನೆ. ಯುವ ವಿಭಾಗದ ಮಾತ ಯುವ ಜನತೆ ಮಹಿಳಾ ವಿಭಾಗ ಮಾತ ಸೇರ್ತೆ ಸುರತ್ಕಲ್ ಬಂಟರ ಸಂಘ ಇನಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯುವನವನು ಸಹಕಾರಾಂಡು ರಡ್ಡು ಕೈ ಜೋಡಿಯಾತು ಒಂಜಿ ಮಲ್ಲ ಚಪ್ಪಾಳೆ ಕೊರದು ಈ ಸಾಧನಾಗ್ರೇಸ ಬಂಟರ ಸಂಘ ನನಾತ್ ರಾಜ್ಯ ಮಟ್ಟಡು ರಾಷ್ಟ್ರ ಮಟ್ಟಡು ಪುನರ್ ಮಲ್ಪಡೆ ಪಂಡ ಹಾರೈಕೆ ಬರ್ತದೆ. ಈ ಮಲ್ಲ ಘನ ಸೀರೆ ವೇದಿಕೆಡೆ ಸಂಭ್ರಮದ ಈ ರಾಜ್ಯೋತ್ಸವ ಪ್ರಶಸ್ತಿನ ನಮ್ಮ ಈ ರೀತಿಯ ಸನ್ಮಾನದ ಮುಖೇನ ಉಲ್ಲಾಸಡೆ ಉತ್ಸಾಹಡು ಸ್ವೀಕಾರ ಮಾಡಿದಿರಿ. ನಮಸ್ಕಾರ. ಸುಲ್ಮೇಲ ಶಕಣ್ಣ ಬಂಟರ ಸಂಘ ಸುರತ್ಕಲ್ಗೆ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟ ರಿಜಿಸ್ಟ್ರೇಷನ್ ಏತ ಪರವಾದ ಆ ಒಂಜಿ ಸಂಘಗೂ ಶೀತಲೀಕರಣ ಪಂಡ ತಂಪು ನೀರಿದ ಒಂಜಿ ಮಿಷಿನ್ನ ಯಂತ್ರಲ್ನ ಕೊರೊಂದುಲ್ಲೆ ಹರೀಶನ್ನೇ ಈ ಒಂಜಿ ಯಂತ್ರ ನಕ್ಲೆಗೆ ಹಸ್ತಾಂತರ ಮಲ್ಪಡು. ಸಂಘಗೂ ಉಪಯೋಗ ಆಪುನಂಚಿನ ತಂಪು ನೀರದ ಒಂಜಿ ಯಂತ್ರ
ಮಾತ ಬಂಧುಲೆನ ಉಡಲಿನ ತಂಪು ನೀರಿಡ ತಂಪು ಮಲ್ತದ್ದು ನನಾತ್ ತಂಪುದ ಕಾರ್ಯಕ್ರಮ ಆ ಸಂಘ ನಡಪಡ ಪನ್ಪೇನ ಹೊರಟು ಮಾತೆರ್ಲ ಕೈತಾಡಿಡ ನವರ ಸುರತ್ಕಲ್ ಸಂಘ ಶುಭಾಶಯ ಕೊರಡು. ಬಂಧುಲೆ ನಮ್ಮೊಟ್ಟಿಗೆ ಎಂ ಫ್ರೆಂಡ್ಸ್ ಕಾರುಣ್ಯ ಸೇವಾ ಸಂಸ್ಥೆ ನಿರಂತರವಾದ ವೆನ್ಲಾಕಡುಪುನಂಚಿನ ರೋಗಿನಕ್ಲೆಗ್ ಉಚಿತವಾದ ವರ್ಷ ಪೂರ್ತಿ ಒಂಜಿ ಆಹಾರ ಸಾಮಗ್ರಿಯನ್ನು ಪೂರೈಕೆ ಮಲ್ಪುನ ಒಂಜಿ ಸೇವಾ ಸಂಸ್ಥೆ ನೇಕ್ ಒಂಜಿ ತಿಂಗೊಲ್ದ ಬೋಡಾಯಿನಂಚಿನ ಒಂಜಿ ಖರ್ಚು ನಮ್ಮ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ್ದು ಪೊರೊಂದುಂಡು ಐತ ಮುಖ್ಯಸ್ಥರು ಬದ್ದದು ಹರಿಶಣ್ಣನ ಕೈಡ್ದು ಈ ಒಂಜಿ ಆರ್ಥಿಕ ಸಹಾಯವನ್ನು ದೆತ್ತನೋಡು ಪಡೆದು ವಿನಂತಿ ಮಲ್ತದಿಲ್ಲ. ನಿರಂತರವಾದ ಎಂ ಫ್ರೆಂಡ್ಸ್ಗೆ ಒಂಜಿ ತಿಂಗೊಲದ ಆಹಾರ ಸಾಮಗ್ರಿದ ಒಂಜಿ ವೆಚ್ಚವನ್ನು ನಮ್ಮ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಪರವಾದ ಕೊಡೋದಿಲ್ಲ. ಎಂ ಫ್ರೆಂಡ್ಸ್ ದಾಖಲು ಬದ್ಧ ಮಲ್ತದೆಯನ್ನು ಸ್ವೀಕಾರ ಮಲ್ಪೋಡು. ಎಂ ಫ್ರೆಂಡ್ಸ್ ಗಳು ಸಮಾಜದ ಅಶಕ್ತಿಯರನ್ನ ಕಣ್ಣೊರಿಸಿನ ಕೆಲಸ ನಿರಂತರವಾದ ಮಲ್ತೊಂದುಲ್ಲೇರು ನನಾತ್ ಸಮಾಜಮುಖಿ ಕಾರ್ಯಕ್ರಮ ಮೊಕಲ್ನ ಸಂಸ್ಥೆ ನಡಪಡು ಪಂಡ ನಮ್ಮ ಮಾತೆರ್ಲ ದೇವರಿಡ ಪ್ರಾರ್ಥನೆ ಮಲ್ತನ್ಗ. ಎಂ ಫ್ರೆಂಡ್ಸ್ ದ ಮುಖ್ಯಸ್ಥರೇನಂಚಿನ ಶ್ರೀ ರಶೀದ್ ವಿಟ್ಲ మీరు రెడ్డు పాత్రుడు అర్న ఉడల్దలైద రెడ్డు పాత్ర మెదుడిది ಒಂದುಲೆ. ನಮಸ್ಕಾರ. ಜಾಗತಿಕ ಬಂಟರ್ ಸಂಘಗಳ ಒಕ್ಕೂಟ ಇಂದದ ವೇದಿಕೆ ಡಿಪ್ಪನಂಚಿನ ಗುರುಕಾರ್ಲೆ ಮಾತಾ ಆಹ್ವಾನಿತರೆ ಈ ಒಂಜಿ ಕಾರ್ಯಕ್ರಮಡ್ ನಮ್ಮನ್ನು ಗುರುತಿಸದು ನಮಕ್ ಸತತ 3ನೇ ವರ್ಷ ಒಂಜಿ ತಿಂಗಳದ ಕಾರುಣ್ಯ ವೆಚ್ಚನ ಕೊರ್ಪಣಂಚಿನ ಈ ಸಂಘಕ್ಕೆ ಸೊಲ್ಮೇಲನ್ನು ಸಂದ ಒಂದುಲ್ಲ ಎಂಕ್ಲೆ 2017 ಈ ಕಾರ್ಯಕ್ರಮ 17 ಕಾರ್ಯಕ್ರಮ ಸ್ಟಾರ್ಟ್ ಮಂತ ವೆನ್ಲಾಕ್ ಆಸ್ಪತ್ರೆದ ರೋಗಿಲಿನ ಜೊತೆಗಾರರಿಗೆ ಒಂಜಿ ಒಣಸು ಕೊರ್ಪಣಂಚಿನ ರಾತ್ರಿದ ಭೋಜನ ಕೊರ್ಪಣಂಚಿನ ಒಂಜಿ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ 3 ತಿಂಗಳದ ಫಂಡ್ ಸ್ಟಾರ್ಟ್ ಮಾಡ್ತಾನಂಚಿ ನಾವು ಇಂದಿನ ಮುಂದುವರಿಸ ಸಾಧ್ಯ ಒಂದೇ 2017 ಸೆಪ್ಟೆಂಬರ್ ಅಕ್ಟೋಬರ್ ನಮ್ಮ ಬಾರಿ ಕಷ್ಟಡಿತನ ಸಂದರ್ಭ ನಮ್ಮ ಹಮೀದ್ ಹತ್ತೂರು ಪಂಡೇರು ಐಕಾಳ ಹರೀಶ್ ಶೆಟ್ರಡ ಇಂದದ ಬಗ್ಗೆ ಪಾತ್ರಗ ಮಂಡದು 6 ಕಾರ್ಯಕ್ರಮ ಬರ್ತೇರಿ 2017 ಡಿಸೆಂಬರ್ ಬುಕ್ಕ ಜಾಗತಿಕ ಬಂಟರ ಸಂಘದ ಇಂದತ್ತ ಒತ್ತಿಡ್ದು ಎಂಕ್ಲೆಗೆ ಪ್ರತಿ ವರ್ಷಲ ಒಂಜಿ ತಿಂಗಳದ ಒಣಸಿಗೆ ವೆನ್ಲಾಕ್ ಹಾಸ್ಪಿಟಲ್ದ ದಿನಟ್ಟು 500 ಜನ ಒಣಸು ಮಣ್ಪೇರು ರಾತ್ರಿದ ಒಣಸು ಐಕ್ ಪ್ರತಿ ವರ್ಷಡ್ ಒಂಜಿ ತಿಂಗಳು ಜಾಗತಿಕ ಬಂಟರ ಸಂಘ ಕೊರೊಂದುಂಡು ಐಕಳ ಹರೀಶ್ ಶೆಟ್ರನ ಒಂಜಿ ನೇತೃತ್ವದ ಈ ಕಾರ್ಯಕ್ರಮ ನಡ್ತೊಂಡು ಆರೆಗೆ ಎಂಕಲ ಎಂ ಫ್ರೆಂಡ್ಸ್ ಉಡಲ್ದಿಂಜಿನಂಚಿನ ಸೊಲ್ಮೇಲನ್ನು ಸಂದ ಒಂದುಲ್ಲ ಐಕಲ ಪಂಡಾಕ ಎಂಕ್ ನೆಂಪಾಪುಂಡು ಯಾನು ಉಂತಾಬೆ ಪಾತ್ರೇನು ಐ ಪಂಡ ಐರಾವತ ಅಂತ ಪಂಡದು ಆನೆಬಲ ಈ ಜಾಗತಿಕ ಬಂಟರ ಸಂಘಕ್ಕೆ ಆನೆಬಲ ಉಂಡು ಅವು ಐಕಳ ಹರೀಶ್ ಶೆಟ್ರನ ನೇತೃತ್ವದ ಆವೊಂದುಂಡು ಕಾ ಪಂಡ ಕಷ್ಟದ ಇತ್ತನಂಚಿನಕ್ಲೆಗೆ ನೆರವು ಕೊರ್ಪುನಂಚಿನವು ಕಷ್ಟಡಿ ಏರುಳ್ಳೇರ ಒಂಜಿ ವರ್ಷಡ್ ಕೋಟಿಗಟ್ಟಲೆ ರೂಪಾಯಿ ಐಕ್ ವ್ಯಾಯಾಮ ಒಂದುಳ್ಳೇರಿ ಐಕಾದ ಐಕ ಲಾ ಪಂಡ ಲವಲವಿಕೆ ಈ ಕಾರ್ಯಕ್ರಮನ ಆರ ನಡಪ ಒಂದುಳ್ಳೇರಿ ಆರ ಈ ಸಂದರ್ಭ ಎಂ ಫ್ರೆಂಡ್ಸ್ ವತಿಡ್ದು ಮಾತಾ ಸದಸ್ಯರನ್ನು ವತಿಡ್ದು ಅವರಿಗೆ ಸೊಲ್ಮೆರನ್ನು ಸಂದವದು ಈ ಜಾಗತಿಕ ಬಂಟರ ಸಂಘಗೆ ದುಂಬದ ದಿನಟ್ಟು ರಾಜ್ಯ ಪ್ರಶಸ್ತಿ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕಡುದು ಪಂಡದು ಏನು ಅಭಿನಂದನೆ ಸಲ್ಲಿಸ ಒಂದು ಎರಡು ಪಾತ್ರ ಅಂತವೆ. ನಮಸ್ಕಾರ. ಸೊಲ್ಮೇಲು ರಶೀದ್ ಬಿಟ್ಲ ಮೇರೆಗೆ ಬಂದಲೆ ನಮ್ಮೊಟ್ಟಿಗೆ ಒಂಜಿ ಪೊಣ್ಣು ಬಾಲೆ ಲೋಲಾಕ್ಷಿ ದೇವೇರು ರೆಡ್ ಕಣ್ಣು ಕೊರ್ತೇವೆ ನಾಡೆಲ್ಲ
ಅವಧಾದನ ಆ ಬಾಲೆಗೆ ಈ ಲೋಕದ ಬಲ್ಪುನು ತುಪುನಂಚಿನ ಪರಿಸ್ಥಿತಿ ಆ ಬಾಲೆಜ್ಜಿ ಆ ಬಾಲೆಗಿತ್ತೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಪರವಾದ ಒಂಜಿ ಧನ ಸಹಾಯ ವೈದ್ಯಕೀಯ ಚಿಕಿತ್ಸೆಗೆ ಬಾಡದು ಆ ಒಂಜಿ ಚೆಕ್ಕನಿತ್ತೆ ಹರೀಶನ್ನೇ ಹಸ್ತಾಂತರ ಮತ್ತೊಂದಲ್ಲೇರು. ಸೊಲ್ಮೇಲು ಕಾರ್ಯಕ್ರಮದ ಸುರುಟು ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ರು ಅರ್ನ ಸಿರಿ ಕಂಟೋಡು ಬಾರಿ ಪೊರ್ಲು ದೇವಿಯರ್ನ ಪ್ರಾರ್ಥನೆ ಮಲ್ತದು ಈ ಕಾರ್ಯಕ್ರಮಕ್ಕೂ ಮೆರಗು ಕೊರ್ತೇರು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ದ ಒಂಜಿ ಸ್ಥಾಪಕಾಧ್ಯಕ್ಷರಾದ ಕಲಾವಿದರನ್ನ ಕಣ್ಣರಿಸಿನ ಒಂಜಿ ಮಹತ್ ಕಾರ್ಯ ಐತೊಟ್ಟಿಗೆ ನೂತನವಾದ ಪಾವಂಜ ಮೇಳದ ಯಾನಾರಾಮ ಭರಣಿ ಪ್ರಾರಂಭ ಆತಂಡು ಅರ್ನ ದುಂಬುದ ಪಯಣ ಯಶಸ್ಸಾವಡು ಪಂಪಿನ ಒಂಜಿ ಆಶಯದೊಟ್ಟಿಗೆ ಹರೀಶನ್ನೇ ಅರೆಗೆ ಈ ಚಾವಡಿಡ್ ಒಂಜಿ ಎಲ್ಲಿಯ ಮಾನಾದಿಗೆ ಮಲ್ತಂದುಲ್ಲೇರು ಪಟ್ಲ ಸತೀಶ್ ಶೆಟ್ರು. ಸೊಲ್ಮೇಲು ಒಂಜೆಲ್ಲೆ ಪ್ರಕಟಣೆ 95% ಮಿತ್ತಡ್ ಅಂಕ ಪಡೆಯಿನಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ನಾನು ಒಂದೇ ಪುರ್ತ ನಡಪೆರೆಂಡು ಐನೆಡ್ದವರ ಮಂಗಳೂರು ತಾಲೂಕು, ಬಂಟ್ವಾಳ ತಾಲೂಕು, ಪುತ್ತೂರು ತಾಲೂಕು, ಬೆಳ್ತಂಗಡಿ, ಸುಳ್ಯ, ಕಾಸರಗೋಡು ಮೊಕಲು ಕ್ರಮಬದ್ಧವಾದ ಮುಲ್ತ ಬಲತ ಮರ್ಗಿಲ್ಡ್ ಬತ್ತದ ಸೇರೋಡು ರೇಪಂಡ ಐನಾತ್ ಬೇಗ ನಮ್ಮ ಕಾರ್ಯಕ್ರಮ ಮುಗಿಪೆರೆಂಡು ಇತ್ತೆ ಈತ ಮಲ್ಲ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮ ಆವಡುಂದಂಡ ಐತ ಪಿರವಡು ಪುನೆಂಚಿನ ಕೊಡುಗೈ ದಾನಿಲು ಮುಗ್ಲೇನಿ ಸಂದರ್ಭಡು ಅಕಲ ಸಾಕಾರವನ್ನು ಸ್ಮರಣೆ ಮಲ್ಪನ ನಮ್ಮ ಆದ್ಯ ಕರ್ತವ್ಯ. ಆ ದಾನಿಲೇನ ಅಕಲ ಸಾಕಾರವನ್ನು ಸ್ಮರಣೆ ಮಲ್ತಂದು ಅಕ್ಲಿಗೆ ಮಾನದಿಗೆ ಮಲ್ಪನಂಜ ಕಾರ್ಯಕ್ರಮ ನೇನು ನಿರ್ವಹಣೆ ಮಲ್ತಂದುಲ್ಲೇರು ಕಾರ್ಯ ಕೋಶಾಧಿಕಾರಿ ನೆಂಚಿನ ಶ್ರೀ ಉಳ್ತೂರು ಮೋಹನ್ ದಾಸ್ ಶೆಟ್ಟಿ. ಉಡುಪಿಯ ಬೃಹತ್ ಅಧಿವೇಶನದಲ್ಲಿ ಈಗಾಗಲೇ ಹಲವರನ್ನು ಸನ್ಮಾನ ಮಾಡಲಾಗಿದೆ. ಆದರೂ ಕೂಡ ಈ ಒಂದು ಬಹುಮತದ ಹಣವನ್ನು ಕೊಟ್ಟು ನಮ್ಮ ಈ ಸಂಸ್ಥೆಗೆ ಸಹಾಯ ಮಾಡಿದರ ಯಾದಿಯನ್ನು ಓದುತ್ತಿದ್ದೇನೆ. ಮಂಜುನಾಥ್ ಶೆಟ್ಟಿ ಕೊಡ್ಲಾಡಿ ಐಟಿ ಏರುಲ್ಲರ ಅಕಲ ವೇದಿಕೆ ಬರಡು ಯಾನು ಓದೊಂದು ಬೋಪೆ, ಶಶಿಧರ್ ಶೆಟ್ಟಿ ನಲ್ಲ ಸುಬ್ಬಾರ, ಅಜಿತ್ ಚೌಟ, ಲತಾ ಪ್ರಭಾಕರ್ ಶೆಟ್ಟಿ, ಚಂದ್ರಿಕಾ ಐಕಾಳ ಹರೀಶ್ ಶೆಟ್ಟಿ, ಕರ್ನೀರೆ ವಿಶ್ವನಾಥ್ ಶೆಟ್ಟಿ, ವಿಶ್ವನಾಥ್ ಶೆಟ್ಟಿ ಮೂಡ್ ಸೆಡ್ಡೆ, ಶ್ರೀ ವಾಸು ಶೆಟ್ಟಿ ತಾಲಿಪಾಡಿ ಗೊತ್ತು ಬೇವುಂಡಿ, ರತ್ನಾಕರ್ ಶೆಟ್ಟಿ ಮುಣ್ಕೂರ್, ವಿವೇಕ್ ಶೆಟ್ಟಿ ನಗರಿಗೊತ್ತು, ಓಂ ಶಕ್ತಿ ಮಹಿಳಾ ಮಂಡಲ ಕಲ್ಯಾಣ, ಬಂಟ್ಸಂಗ ಮೂಲ್ಕಿ, ಆನಂದ್ ಶೆಟ್ಟಿ ಹೋಟೆಲ್ ದ್ವಾರಕಾ, ಅರುಣೋದರೈ, ಯರ್ಮಾಲ್ ಚಂದ್ರಾಜ್ ಶೆಟ್ಟಿ, ಪ್ರವೀಣ್ ಶೆಟ್ಟಿ ಪುತ್ತೂರು, ಯರ್ಮಾಲ್ ಚಂದ್ರ ಶೆಟ್ಟಿ ಬಂಟರ್ ಸಂಘ ಪುಣೆ, ಯರ್ಮಾಲ್ ಚಂದ್ರಾಜ್ ಶೆಟ್ಟಿ, ಪ್ರವೀಣ್ ಶೆಟ್ಟಿ ಪುತ್ತೂರ್, ರವೀಂದ್ರ ಭಂಡಾರಿ, ಪ್ರೆಸಿಡೆಂಟ್ ಅಂಡ್ ಆಫೀಸ್ ಬೇರರ್ ಬಂಟ್ ಸಂಘ ಮುಂಬೈ, ಗುಣಪಾಲ ಐಕಳ ಗುಣಪಾಲ್ ಶೆಟ್ರು, ಅಜಿತ್ ಹೆಗಡೆ ಪುಣೆ, ರಾಮಕೃಷ್ಣ ಶೆಟ್ಟಿ ಪುಣೆ, ಅಜಿತ್ ಹೆಗಡೆ ಪುಣೆ, ಬಾಬು ಶೆಟ್ಟಿ ಮಲಾಡ್ ಪೆರಾರ, ಮಾಧವ್ ಶೆಟ್ಟಿ ಪುಣೆ, ಗಣೇಶ್ ಹೆಗಡೆ ಪುಣೆ, ವಿಜಯ್ ಶೆಟ್ಟಿ, ಆನಂದ್ ಶೆಟ್ಟಿ ಬಂಟ್ಸ್ ಅಸೋಸಿಯೇಷನ್ ಪುಣೆ, CAIR ಶೆಟ್ಟಿ, ವಸಂತ್ ಶೆಟ್ಟಿ ಪಲಿಮಾರ್ ಬಲೂನ್ ಬಂಟ್ಸ್, ವೇಣುಗೋಪಾಲ್ ಶೆಟ್ಟಿ ತಾನೆ ಬಂಟ್ಸ್, ರವಿ ಆರ್ ಶೆಟ್ಟಿ ನವಿ ಮುಂಬೈ, ನಿತಿನ್ ಶೆಟ್ಟಿ ಆಫ್ರಿಕಾ, ಮುರಳಿ ಶೆಟ್ಟಿ ಅಂಡ್ ಬಂಟ್ಸ್ ಅಸೋಸಿಯೇಷನ್, ಗೌತಮ್ ಶೆಟ್ಟಿ ಮುಂಬೈ, ವಿಶ್ವನಾಥ್ ಕೆಮಿಕಲ್ ವಿಶ್ವನಾಥ್ ಶೆಟ್ಟಿ, ಯೋಗೇಶ್ ಶೆಟ್ಟಿ, KR ಶೆಟ್ಟಿ, RK ಶೆಟ್ಟಿ, ವಿಜಯಲಕ್ಷ್ಮಿ B ಶೆಟ್ಟಿ,
ಡಾಕ್ಟರ್ ಪ್ರಭಾಕರ್ ಶೆಟ್ಟಿ ಬೋಳ, ಅಶೋಕ್ ಶೆಟ್ಟಿ ಹೊಸಾಯ್, ಶಿವಪ್ರಸಾದ್ ಶೆಟ್ಟಿ, ಜಯಂತ್ ಪಕ್ಕಲ, ರತ್ನಾಕರ್ ಶೆಟ್ಟಿ ಮುಣ್ಕೂರ್, ಸತೀಶ್ ಎನ್ ಶೆಟ್ಟಿ, ಕಲ್ಯಾಣ್ ಬೇಂಡಿ, ವಾಸಿಟ್ ರೂಲರ್ ಆರ್ಗೆ ತರೋಡು ಬೈದರ್ ಸರ್. ಜಗದೀಶ್ ಶೆಟ್ಟಿ ನಂದಿಕೂರು, ಪ್ರಕಾಶ್ ಶೆಟ್ಟಿ ನಲ್ಲೆಗೊತ್ತು, ಅರವಿಂದ್ ಶೆಟ್ಟಿ ಅವ್ರ ಏಜನ್ ಹೇಳುದು, ಗಿರೀಶ್ ಶೆಟ್ಟಿ ತೆಳ್ಳಾರ್, ಚೇರ್ಮನ್ ಸಿಟಿ ರೀಜನ್ ದಿವಾಕರ್ ಶೆಟ್ಟಿ ಕುರ್ಲಾ, ಸಿಟಿ ದಿವಾಕರ್ ಶೆಟ್ಟಿ ಕುರ್ಲಾ, ರಂಜನಿ ಸುಧಾಕರ್ ಹೆಗಡೆ, ಮಂಜುನಾಥ್ ಶೆಟ್ಟಿ, ಸಾಲತ್ತೂರು ವಲಯ ಬಂಡ್ ಸಂಘ ಆರ್ ಕೆ ಶೆಟ್ಟಿ ಚೇರ್ಮನ್, ಸಿ ಎ ಸದಾಶಿವ್ ಶೆಟ್ಟಿ, ಆಫೀಸ್ ಬೇರರ್ಸ್ ಆ್ಯಂಡ್ ಕಮಿಟಿ ದೊಂಬಿಯಲ್ಲಿ, ವಿಶ್ವನಾಥ್ ಶೆಟ್ಟಿ ವಿನೀತ್ ಕೆಮಿಕಲ್ ಬಂಡ್ ಸಂಘ ಸುರತ್ಕಲ್. ಹರೀಶಣ್ಣ ಲಿಸ್ಟ್ ಬಂಡ್ ಸಂಘ ಸುರತ್ಕಲ್. ಸಲತ್ತೂರು ಬನ್ನಿ. ಸೊಲ್ಮೇಲು ಫೆಡರೇಷನ್ದ ಕೋಶಾಧಿಕಾರಿ ನೆಂಚಿನ ಶ್ರೀ ಉಲ್ತೂರು ಮೋಹನ್ದಾಸ್ ಶೆಟ್ರಿಗೆ ಬಂದುಲೆ ನಮ್ಮ ಒಂತೆ ಪೊರ್ತುಡು ನಮ್ಮ ಸಭಾ ಕಾರ್ಯಕ್ರಮ ಮುಗಿಯರಂಡು ಐದು ಪಕ್ಕ ಸೇರಿಂಚಿನ ಮಾತ ಬಂದುಲೆಗಳ ವನಸದ ಅಟ್ಟಣೆಯನ್ನು ಮಲ್ತಿದಂಡು ಐದು ಪಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರಂಡು ಪುಗರ್ತೆದ ಕಲಾವಿದೆ ಶ್ರೀ ವಿಠಲ್ ನಾಯಕ್ ಮಾಶ್ಮೇರ್ನ ತಂಡೊಡೆದು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮುಡ್ದು ಬರ್ರೆಂಡು ಈ ಮಾತ ಕಾರ್ಯಕ್ರಮಡ್ಲ ನಿಕುಲು ಪಾಲ್ಪೊಡಿ ವಿನಂತಿ ಮಲ್ತೊಂದು ಈ ವೇದಿಕೆಡ್ ಮಾನಾದಿಗೆನ ಸ್ವೀಕಾರ ಮಲ್ತಿನಂಚಿನ ಡಾಕ್ಟರ್ ಅಕ್ಷತಾ ವೀರೈ ಆರ್ ಅನ್ನ ರೆಡ್ ಪಾತೆರನ್ನು ಸನ್ಮಾನಕ್ಕೂ ಉತ್ತರದ ಮುಖಾಂತರವಾದ ಕೊರೊಂದುಲ್ಲೇರು. ಕಟೀಲ ಅಪ್ಪೆನ ಈ ಪೊರ್ತುಗು ನೆನೆತೊಂದು ವೇದಿಕೆ ಮಿತ್ ಉಪ್ಪುನ ಗಣ್ಯರಿಗೂ ಒಕ್ಕ ವೇದಿಕೆದ ಎದುರು ಸೇರ್ದಿನ ಮಾತಾ ಬಂಧು ಮಿತ್ರರಿಗೂ ಎನ್ನ ಸೊಲ್ಮೆಲು ಈ ಎನ್ನ ಪ್ರತಿಭೆಯನ್ನು ಗುರುತಿಸಾದು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷರಾಯನ ಐಕಳ ಹರೀಶ್ ಶೆಟ್ಟಿ ಬೊಕ್ಕ ಆರ್ನ ಬಳಗದ ಕಲೆಗೂ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆಲು ಇನಿ ಎನ್ನ ಈ ಸಾಧನೆಗೂ ಕಾರಣ ಬೊಕ್ಕ ಪ್ರೇರಣೆ ಆಯ್ನ ಎನ್ನ ಪಪ್ಪ ಅಮ್ಮ ಅಣ್ಣ ಬೊಕ್ಕ ಮಾಮನ ಕಲೆಗೂ ಈ ಗೌರವವನ್ನು ಸಮರ್ಪಣೆ ಮಲ್ತೊಂದು ಉಲ್ಲೆ ಅಂಚನೆ ಎಂಕು ವಿದ್ಯೆ ಕಲ್ಪಾಯನ ಗುರುಗಳಿಗೆ ಆಶೀರ್ವಾದ ಮಲ್ತೊಂದು ಗುರು ಹಿರಿಯರನ್ನ ಈ ಪೊರ್ತುಡು ನೆನೆತೊಂದು ಉಲ್ಲೆ ಎನ್ನ ಕುಟುಂಬದ ಕುಲು ನೆರೆಕರೆ ತಕುಲು ಬೊಕ್ಕ ಸಮಾಜದ ಮಾತ ಬಂಧುಳು ಎಂಕು ಮಸ್ತ್ ಬೆರಿತಟ್ಟದ ಪ್ರೋತ್ಸಾಹ ಕೊಡ್ತೇರು ಬೊಕ್ಕ ಮೂಲ್ ಸೇರಿದಿನ ಜೋಕುಲಿಗೂ ಎನ್ನ ಸಲಹೆದಾದ ಪಂಡ ಒಂದೊಂದು ಸ್ಪರ್ಧಾತ್ಮಕ ಯುಗ ಅವಕಾಶಗಳು ಮಸ್ತ್ ಉಂಡು ಮಾತ್ರ ನಮ್ಮ ಒಂದು ಆಂಗ್ಲ ಭಾಷೆಡು ಪಾತೆರ ಉಂಡು ವೇರ್ ದೆರ್ ಇಸ್ ಅ ವಿಲ್ ದೆರ್ ಇಸ್ ಅ ವೇ ಪನಗ ಮನಸ್ಸು ತಂಡ ಮಾರ್ಗ ಪಂದು ನಮ್ಮ ಸಮರ್ಪಣಾ ಭಾವಡು ಪರಿಶ್ರಮ ಮಲ್ತದು ಛಲ ಮಲ್ತಂಡ ಒವೇ ಒಂದು ಕ್ಷೇತ್ರಡು ಸಾಧನೆ ಮಲ್ಪರೆ ಸಾಧ್ಯ ಉಂಡು ವೈದ್ಯಕೀಯ ಕ್ಷೇತ್ರಡು ಸಾಧನೆ ಮಲ್ಪರೆ ಮಸ್ತ್ ಅನುಕೂಲ ಉಪ್ಪುಡು ಪನ್ಪಿನ ಒಂದು ಜನಕುಲ್ನ ಭಾವನೆ ಉಂಡು ಒಂದು ತಪ್ಪು ಕಲ್ಪನೆ ನಮ್ಮ ಶ್ರದ್ಧೆಡು ಬೊಕ್ಕ ಶ್ರಮ ಮಲ್ತದು ಪ್ರಾಮಾಣಿಕತೆ ವಿಧೇಯತೆ ತೊಚ್ಪಾಂಡ ನಮ್ಮ ವೆರಿಟ್ದ ಮೂಲಕ ಓ ಸಾಧನೆಲ್ಲ ಮಲ್ಪೊಲಿ ಎನ್ನ ಒಂದು MBBS ಶಿಕ್ಷಣ ಆಡು ಬೊಕ್ಕ MD ಶಿಕ್ಷಣ ಆಡು ರೆಡ್ ಲೈನ್ ಮೆರಿಟೆಡೆ ಮಲ್ತದು ಇನಿ ನನ್ನ ಸೂಪರ್ ಸ್ಪೆಷಾಲಿಟಿ ಕೋರ್ಸ್ಗೆ ಪೋಂದುಲ್ಲ ಅದೇ ಅವಕಾಶ ಕೋರ್ನ ಮಾತರಿಗ್ಲ ಎನ್ನ ಸೊಲ್ಮೇಲು ಥ್ಯಾಂಕ್ ಯು ಸೊಲ್ಮೇಲು ಅಕ್ಷತಾ ವೀರೈ ಮೇರೆಗೆ ಈ ಪೊರ್ಲ ಚಾವಡಿಡ್ ಮಾನಾದಿಗಿನ ನಂಚಿನ ಶ್ರೀ ಲಿಂಗಪ್ಪ ಶೇರಿಗಾರ್ ಮೇರು ಅರ್ನ ರೆಡ್ ಪಾತೆರನು
ಸನ್ಮಾನವನ್ನು ಸ್ವೀಕಾರ ಮಲ್ತಿನ ಲಿಂಗಪ್ಪ ಶೇರಿಗಾರ್, ಶ್ರೀಯುತ ಮನೋಹರ್ ಶೆಟ್ಟಿ ತೋನ್ಸೆ, ಶ್ರೀಯುತ ಮೋಹನ್ ಶೆಟ್ಟಿ ದಯಮಲ್ತದೆ ವೇದಿಕೆಗೆ ಬರೋಡು. ತೋನ್ಸೆ ಮನೋಹರ್ ಶೆಟ್ಟಿರಲ್ಲ, ಮೋಹನ್ ಶೆಟ್ಟಿರಲ್ಲ. ಇದೀತ ವೇದಿಕೆ ನಿಮಿತ್ತ ಆಸೀನರಾಯಿನ ಎನ್ನ ಮಾರ್ಗದರ್ಶಕರು ಅಂಜನೆ ಬಂಟರ ಜಾಗತಿಕ ಸಂಘದ ಒಕ್ಕೂಟದ ಅಧ್ಯಕ್ಷರಾದ ಐಕಲ್ ಹರಿಶೆಟ್ಟರಿಗೆ ಅಂಜನೆ ಸಮಾರಂಭದ ವೇದಿಕೆ ಇತ್ತಿನ ಮಾತ ಗಣ್ಯ ವ್ಯಕ್ತಿಗಳಿಗೆಲ್ಲ ಸೊಲ್ಮೇಲಿನ ಸಂದ ಒಂದು ಯಾನ್ ಸುಮಾರು 40 ವರ್ಷದಿಂಚಿ ಕಟೀಲ್ ದೇವಸ್ಥಾನೋಡು ದೇವರನ್ನ ಸೇವೆ ಮಾಡ್ತಂದಿಲ್ಲ. ಆ ಸೇವೆಗೆ ಎಂಕ ದೇವರು ಕೊಂಡು ಒಂಜಿ ಫಲ ಒಂದು ಏನೊಂದಿಲ್ಲ. ಈ ಒಂಜಿ ಸನ್ಮಾನ ಎಂಗೆ ತಿಕ್ಕರೆಲ್ಲ ಬಂಟ ಸಂಘದ ನಾನು ಮಸ್ತು ಐಕೆ ಒಂಜಿ ಪ್ರೋತ್ಸಾಹ ಉಂಡು. ಅಗಲೇನು ಏಪಲ ಯಾನ ನೆನೆ ತಂದು ಪೋಯೆ ಬೊಕ ಹರಿಶೆಟ್ಟಿ ಎಂಗೆ ದುಮ್ಮೂರಿಂಚೆಲ್ಲ ಮಸ್ತ್ ಬೋಡಿತ್ನಾರು. ಏಪಲ ಕಟೀಲ್ ದೇವಸ್ಥಾನ ಮತ್ತು ಬತ್ತೆರಡು ಏನಾಡು ಪಾತ್ರೆಂದು ಪೂಪಿಯಾರು ಅರೆಗಲೇ ಎನ್ನ ಸೊಲ್ಮೇಲಿನ ಸಂದಾದು ಎಂಗೆ ಈ ಅವಕಾಶ ಕೊನೆಗೆ ಮಾತ್ರ ಧನ್ಯವಾದ ಸಮರ್ಪಣೆ ಮಾಡ್ತೀನಿ. ಸೊಲ್ಮೇಲು ಲಿಂಗಪ್ಪಣ್ಣ ಮೈಮೂನಾ ಫೌಂಡೇಶನ್ ಮುಖಾಂತರವಾದ ಸಮಾಜಮುಖಿ ಕಾರ್ಯಕ್ರಮ ಮಲ್ಪುನಂಚಿನ ಗೌರವಾನ್ವಿತ ಶ್ರೀ ಮೊಹಮ್ಮದ್ ಆಸಿಫ್ ಸಾರಣವರು ಮೇರಿಡ್ದು ರೆಡ್ ಶುಭಾಶಯದ ಪಾತೆರ. ನಮಸ್ಕಾರ ಮಾತೆರಿಗ್ಲ. ಜಾಗತಿಕ ಬಂಟರ ಸಂಘ ಒಕ್ಕೂಟದ ಮಾತ ಪದಾಧಿಕಾರಿಗಳೇ, ಯಾನಿನಿ ದಾಲ ಪಾತೆರ ದಾದ ಪಂಡ ಇನಿ ಈ ಬಂಟರ ಸಂಘದ ಈ ಒಂಜಿ ಸನ್ಮಾನ ಅವು ಅಕುಲು ಕೊರ್ನಿ ಅಕುಲೇ ಕಡಪುಟ್ನೆ ಒಂಜಿ ಜೀವ ಒಂದು ಇನಿ ಹರಿಶನ್ನೆ ಬೊಕ್ಕ ವಿಶ್ವನಾಥ್ ಶೆಟ್ರ್ ಯಾನು ದಾಲದಂತೆ 15 ವರ್ಷ ಪಿರ ಸಾಣೂರುಡ್ದು ಕರ್ನೀರಿಗೆ ಬತ್ತದನಗ ವಿಶ್ವನಾಥ್ ಶೆಟ್ರನ್ನ ಮಡ್ಲಿಗೆ ಬತ್ತೆ ಅಲ್ಪಡ್ದು ಸಮಾಜ ಸೇವೆ ಪಂಡದಾದ ದುನಿಯಾ ಪಂಡದಾದ ಸಮಾಜ ಪಂಡದಾದ ಜೀವನ ಪಂಡ ಎಂಚಿನ ಒಂಜಿ ಲೈಸೆನ್ಸ್ ದಾಂತಿನ ಹೊರತುಗು ಆರ್ನೊಟ್ಟಿಗೂ ಕುಲ್ಲಾದ ಒಂಜಿ ಬೇಲೆ ಕೊರ್ದು ಏನನ್ನೇ ಆರ್ನ ಮೆಕ್ಕೆ ಲೆಕ್ಕ ತೋದು ಸಮಾಜಗೂ ಅರ್ಪಾಯಿನ ಮಲ್ಪದಿನೇ ಕರ್ನಿರ ವಿಶ್ವನಾಥನ್ನೇ ಅರ್ನೊಟ್ಟಿಗೆ ಹರಿಶನ್ನೆ ಬೊಂಬಾಯಿ ಪಂಡ ಎಂಕೊಂಜಿ ಇಲ್ಲ ಪೋಯ್ ಲೆಕ್ಕ ಅವಂತುಂಡು ಪಂಡ ಎಂಕ್ಲಿ ಎಲ್ಲಿಡೆ ಬಾರಿ ಬಂಗ ಅದಗ ಬೊಂಬಾಯಿ ಪಂಡಗ ಹರಿಶನ್ನೆ ಲೆತ್ತದು ಅರ್ನ ಇಲ್ಲದ ಕಲ್ಲಕ ಬಣ್ಣಗ ಮಾತ ವ್ಯವಸ್ಥೆಲ್ಲ ಮಲ್ತದೆ ಎಂಕೆ ಭಾರಿ ಖುಷಿ ಕೊರ್ಪಿನ ಮುಗಲ್ಡ ಇತ್ತದು ಯಾನಿನಿ ಈತೊಂಜಿ ಮಲ್ಲ ಸಾಧನದ ಆಲ ಮಲ್ದಜಿ ಮುಕಲ್ನ ಆ ಶಿಷ್ಟಾಚಾರ ಮುಕಲ್ನ ಒಂಜಿ ಮಾರ್ಗದರ್ಶನ ಮಲ್ತೊಂದು ಪುಣಿಚಿನ ಬೇಲೆ ಅಂಚಾದ ಪುನಗ ಇನಿ ಮೈಮುನಾ ಫೌಂಡೇಶನ್ ಎನ್ನ ಅಮ್ಮನ ಪುದರಡೆ ಮೈಮುನಾ ಫೌಂಡೇಶನ್ ಪನ್ಪನ್ ಇಂಜಿ ಆಶ್ರಮನ ಕಟ್ಟದು ಕಾರ್ನಾಡು ಅವೇನು ಕೊನೊಂದಿಲ್ಲ 3 ವರ್ಷ ಆಂಡು ಇನಿ 42 ಜನ ನಿರಾಶ್ರಿತರು ಗತಿದ ಅಂತಿನಕಲು ಇಲ್ಲದ ಅಂತಿನಕಲು ಮಾನಸಿಕ ಅಸ್ವಸ್ಥರು ಇಂಚಿತ್ತಿನಕಲಿನ ತಾಕೊಂದಿಲ್ಲ ನಿಕಲ್ನ ಆನಿವರ್ಸರಿ ಆದಪ್ಪು ಬರ್ತ್ಡೇ ಆದಪ್ಪು ನಿಕಲ್ನ ವಾರ್ಷಿಕೋತ್ಸವ ಆದಪ್ಪು ದಾಲ ದುಂದು ವೆಚ್ಚ ಮಲ್ಪನೆಕ್ಕೆ ಎಂಕಲ್ನಂಚಿನ ಆ ಒಂಜಿ ಆಶ್ರಮ ಬರ್ತದೆ ಅಕಲ್ನ ಮೋನಿರ ಒಂಚೂರು ಸಂತೋಷನ ಕೊರ್ಲೆಂದಕ್ಕೆ ಏನೋನ್ವೆ ಬೊಕ್ಕ ಇನಿ ಅವಕಾಶ ಮಲ್ತುಕೊರ್ದು ಮೂಲ ಸನ್ಮಾನ ಮಲ್ತಿನ ಬಂಟರ್ನ ಮಾತೆರೆಗಲ ವಂದನೆ ಮಲ್ತಂದು ಕರ್ನಿರ ವಿಶ್ವನಾಥನಗಲ ಅರ್ಚನ್ನಗಲ ಯಾನು ಕೂಡರ ಸನ್ಮಾನ ಸಂದ ಎನ್ನ ಪಾತ್ರ ಮುಗಿಪ. ನಮಸ್ಕಾರ. ಬಂಟರ ಸಂಘ ಮೂಲಕಿ ಅಧ್ಯಕ್ಷರು ಸಂತೋಷಣ್ಣ ಬೊಕ್ಕ ಪದಾಧಿಕಾರಿಗಳು ಬರೋಡು. ಬಂದುಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯನಂಚಿನ ಸುರತ್ಕಲ್ ಬಂಟರ ಸಂಘದ ಗುರುಕಾರರು ಶ್ರೀ ಸುಧಾಕರ ಪುಂಜೇರ್ ಆರು ಈ ಸಂದರ್ಭಡು ಸನ್ಮಾನಗೂ ಅರ್ನ ಶುಭಾಶಯದ ರೆಡ್ ಪಾತ್ರದ ಮುಖ ಉತ್ತರ ಕೊರೊಂದುಲ್ಲೇರೆ ಸುಧಾಕರ ಪುಂಜೇರ್. ಜಾಗತಿಕ ಭಟ್ಟ ಸಂಘಗಳ ಒಕ್ಕೂಟ ನೆತ್ತ ಅಧ್ಯಕ್ಷರೈನ ಆಯಕಲ ಹರಿಶೆಟ್ರೆ ಒಕ್ಕ ವೇದಿಕೆ ಪುನಃ ಪೂರ ಪದಾಧಿಕಾರಿಗಳೇ ಎದುರಿತ್ತಿನ ಮಾತ ಅತಿಥಿಗಳೇ ವಿದ್ಯಾರ್ಥಿಗಳೇ ಒಕ್ಕ ಪತ್ರಿಕಾ ಮಾಧ್ಯಮದವರೇ ಈಗಲೇ ಮಾತ್ರೆಗಳೇನು ಸೊಲ್ಮೆಂಟ್ ಸಂದವೆ ಜಾಗತಿಕ ಬಂಟ ಸಂಘದ ಒಕ್ಕೂಟ ಹೊಡೆದು ಎಂಗ್ಲ ಸುರತ್ಕಲ್ಗೆ ವಾ ಇಲ್ಲು ಕಟ್ಟಪಾಡು ವಸತಿನ ನಾವು ಅದರ ಮದ್ಮೇದನೆ ಕಾರ್ಡು ಆರೋಗ್ಯವಾರ್ಡು ವಾ ಅಪ್ಲಿಕೇಶನ್ ಕೊರ್ನಲ್ಲ ಅವೇ ನಂಗೆ ಆಪುಜಿಂದ ಬಂದಿನ
ಊರೆನ್ನ ಅವೇನು ನಂಗೆ ಅಪ್ರೂವಲ್ ಮಂತ್ ಕೊಡ್ತೀರಿ ಸಾಧಾರಣ ಒಂಜಿ ಹೆಣ್ಮ ಇಲ್ಲದಕ್ಕೆ ವ್ಯವಸ್ಥೆ ಬಂದಿರಿ ಅವತ್ತಂದೆ ನಮ್ಮ ಈ ಎಡೆಂಟೆ ಪ್ರೋಗ್ರಾಮ್ ರಾಣಿ ಉಡುಪಿಡಾಂಡು ಐತರ್ದಾಣಿ ಮೂಲ ಆಂಡು ಅಂಚಾದು ನನಾತ ಇಂಜಿನ ಸಮಾಜ ಸೇವೆ ಮುಗಿ ಮಲ್ಪಾಡು ಬಂದಿದ್ದು ದೇವಡ್ಡಗೆ ಏನಂದು ಎಂಕ್ಲ ಸುರತ್ಕಲ್ ಸಂಬಂಧವನ್ನು ಪ್ರೀತಿದಿದ್ದು ಅಭಿನಂದನೆ ಮಲ್ದಿರಕ್ಕೆ ಎಂಗ್ಲ ಸಂಘದ ಪರವಾದ ಬೊಕ್ಕ ಎನ್ನ ವೈಯಕ್ತಿಕವಾದ ಅಭಿನಂದನೆ ವಂದನೆ ಸಂದಾದ ಎನ್ನ ರೆಂಡು ಪಾತ್ರ ನಮಸ್ಕಾರ. ಸೊಲ್ಮೇಲು ಸುಧಾಕರಣ್ಣ ಮುಲ್ಕಿ ಬಂಟರ ಸಂಘದ ಗುರುಕರ ನೆಂಚಿನ ಸಂತೋಷ್ ಅಣ್ಣೆ ದಯಮಲ್ತದ ಇತನ ವೇದಿಕೆಗೆ ಬರೋಡು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಈತು ಪೊರ್ಲಾವಡ ದಂಡ ನೇತ ಪಿರೋಡು ಸುಮಾರು ಜನತ ಶ್ರಮ ಉಂಡು. ವಿದ್ಯಾಸಂಸ್ಥೆದ ಪ್ರಿನ್ಸಿಪಾಲ್ ಪ್ರೊಫೆಸರ್ ಬಾಲಕೃಷ್ಣ ಶೆಟ್ಟರ್ ಅರ್ನ ತಂಡದೊಟ್ಟಿಗೆ ಎಂಕ್ಲೆಗೆ ಪೂರ್ಣ ಸಹಕಾರವನ್ನು ಕೊಡ್ತೇವೆ. ಬಾಲಕೃಷ್ಣನೇ ದಯಮಲ್ತದ ವೇದಿಕೆಗೆ ಬರ್ತದೆ ಮಾತ ನೀಗಲ್ನ ಸಿಬ್ಬಂದಿಗಳ ಪರವಾದ ಒಂಜಿ ಎಲ್ಲಿಯ ಗೌರವವನ್ನು ಸ್ವೀಕಾರ ಮಲ್ಪಡು ವಿನಂತಿ ಮಲ್ತದಲ್ಲೇ ಶ್ರೀ ಬಾಲಕೃಷ್ಣ ಶೆಟ್ಟರ್ ಪ್ರಾಂಶುಪಾಲರು. ನಮ್ಮ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣವಾದ ಸಹಕಾರವನ್ನು ಕೊಟ್ಟವರು ಶ್ರೀ ರಾಮಕೃಷ್ಣ ವಿದ್ಯಾಸಂಸ್ಥೆಯ ಪ್ರಾಂಶುಪಾಲರು ಹಾಗೂ ಎಲ್ಲ ಸಿಬ್ಬಂದಿ ವರ್ಗದವರು. ಅವರೆಲ್ಲರ ಪರವಾಗಿ ಪ್ರೊಫೆಸರ್ ಬಾಲಕೃಷ್ಣ ಶೆಟ್ಟರು ಪ್ರಾಂಶುಪಾಲರು ನಮ್ಮ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷರಾದ ಐಕಳ ಹರೀಶ್ ಶೆಟ್ಟಿ ಅವರಿಂದ ಒಂದು ಗೌರವವನ್ನು ಸ್ವೀಕರಿಸ್ತಾ ಇದ್ದಾರೆ. ಬಂದುಲೆ ಪ್ರತಿಯೊಂದು ಮನುಷ್ಯಗಳ ಅಗತ್ಯమైన ಮೂಜಿ ವಿಚಾರಗಳು ಪಂಡ ಅನ್ನ ವಸ್ತ್ರ ವಸತಿ. ನಮ್ಮ ಸಮಾಜಡು ಇಲ್ಲಿ ಜನನ ಅವೇತ ಜನಕ್ಲೆಗೆ ಒಂಜಿ ಇಲ್ಲ ಕಟ್ಟದ ಕೊರಪನಂಚಿನ ಒಂಜಿ ಮಹತ್ ಕಾರ್ಯ ಫೆಡರೇಷನ್ ವತಿರ್ದ ಒಂದುಂಡು ಇತ್ತೆ ಸಾಂಕೇತಿಕವಾದ 4 ಜನಕ್ಕೆ ಮೂಲು ಐತ ಚಕ್ಕನ ವಿತರಣೆ ಮಾಡ್ತಂದಲ್ಲ. ಸುಮಾರು 100 ಅರ್ಜಿ ಬರ್ತದೆ ಇತ್ತೆ 150 ಇಲ್ಲಗೆ ಕೊರ್ಪುನಿ ಪಂಡದ ನಿರ್ಣಯ ಮಲ್ತಿದ್ದೇವೆ. ಐತ ವಿತರಣೆ ನಡಪೆರೆಂಡು ಸುಮಾರು 2 ಕೋಟಿ ರೂಪಾಯಿ ವಸತಿ ಯೋಜನೆದ ನೀರೆಳ್ಳಿ ನಡಪೆರೆಂಡು ದಯಮಲ್ತದೆ ಐನತ್ತು ಬೇಗ ಬತ್ತಿದಿ ಒಂಜಿ ಚಕ್ಕನ ದೆತ್ತ ನೋಡು. ರಂಜಿತ್ ಶೆಟ್ಟಿ ನಡುಗೋಡು ವಿಲೇಜ್ ಕಿನ್ನಿಗೋಳಿ, ರಂಜಿತ್ ಶೆಟ್ಟಿ. ನಾರಾಯಣ ಶೆಟ್ಟಿ ಬಂಟ್ವಾಳ ತಾಲೂಕು, ರೇವತಿ ಭಂಡಾರಿ ತುಂಬೆ ವಿಲೇಜ್ ಬಂಟ್ವಾಳ ತಾಲೂಕು, ಹರಿಣಾಕ್ಷಿ ಜಪ್ಪಿನಮಗರು ಮಂಗಳೂರು ತಾಲೂಕು. ರಂಜಿತ್ ಶೆಟ್ಟಿ, ನಾರಾಯಣ್ ಶೆಟ್ಟಿ, ರೇವತಿ ಭಂಡಾರಿ, ಹರಿಣಾಕ್ಷಿ ಜಪ್ಪಿನಮಗರು. ಇನಿ ಸಾಂಕೇತಿಕವಾದ ಮಾತ್ರೆ ಕೊರೊಂದಿಲ್ಲ. 150 ಜನಕ್ಕೆ ತಲಾ 2 ಲಕ್ಷದ ಲೆಕ್ಕ ಕೊರ್ರೆಂಡು ಅಂಚನೆ ಇಲ್ಲದ ದುರಸ್ತಿ ಕಾರ್ಯಕ್ರಮಕ್ಕಾದ ಸಂಜೀವಿ ಶೆಟ್ಟಿ ಕೊಲ್ನಾಡು ವಿಲೇಜ್ ಬಂಟ್ವಾಳ ತಾಲೂಕು ಇಲ್ಲದ ದುರಸ್ತಿ ರಿಪೇರಿ ಮಲ್ಪೆರೆ. ಸಂಜೀವಿ ಶೆಟ್ಟಿ ಕೊಲ್ನಾಡು ವಿಲೇಜ್ ದಯಮಲ್ತ ಐನಾತ್ ಬೇಗ ಬರಡು ಸಮಯ ಮೀರೊಂದುಂಡು. ವೈವಾಹಿಕ ನೆರವು ಮದ್ಮೆದ ಮಂಗಳ ಕಾರ್ಯಗೂ ಸಕಾಯ ಮಲ್ಪುನಂಚಿನ ಒಂಜಿ ಸತ್ಕಾರ್ಯ ನಿರಂತರವಾದ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ನಡತೊಂದುಂಡು. ಪ್ರತಿ ವಾರ ಅರ್ಜಿ ಪರಿಶೀಲನೆ ಮಲ್ತದ್ದು ಪ್ರತಿ ತಿಂಗಳು 45 ಜನಕ್ಲೆಗೆ ಈ ವೈವಾಹಿಕ ನೆರವನ್ನು ಕೊರೊಂದುಂಡು. ಐಕ್ಲ ಇತ್ತೆ ಸಾಂಕೇತಿಕವಾದ ಈ ವೇದಿಕೆಡು ಸುರಕ್ಷಾ ಬೀಡಿ ಕುಂಜತ್ತ ಬೈಲು, ಸುರಕ್ಷಾ ಬೀಡಿ ಕುಂಜತ್ತ ಬೈಲು, ಕವಿತಾ ಕಲ್ಲೋಡಿ ಬಾಳಿಕೆ, ಪುಷ್ಪಲತಾ ಹುಚ್ಚಮಗರು ಮಂಗಳೂರು, ಶಾಂತಿಪ್ರಿಯ ಸಿರಿಬಾಗಿಲು ಕಾಸರಗೋಡು, ಮಮತಾ ಡಾಕ್ಟರ್ ಆಫ್ ಜಗನ್ನಾಥ ಶೆಟ್ಟಿ ಬಂಟ್ವಾಳ ದಯಮಲ್ತ ಐನಾತ್ ಬೇಗ ಬರ್ತದೆ. ಅಂಚನೆ ವೈದ್ಯಕೀಯ ನೆರವು ಈ ಒಂದು ವಿಭಾಗಗಳು ಪ್ರತಿ 15 ದಿನಕ್ಕೊರ ಬತ್ತಿನ ಅರ್ಜಿನ ಪರಿಶೀಲನೆ ಮಲ್ತದೆ ನಿರಂತರವಾದ ಅಕ್ಲಿಗೆ ಸಹಾಯಧನ ವಿತರಣೆ ಆವೊಂದುಂಡು. ಇನಿ ಸಾಂಕೇತಿಕವಾದ ವಿಠಲ್ ಶೆಟ್ಟಿ ಬಂಟ್ವಾಳ ತಾಲೂಕು, ರತ್ನಕುಮಾರ್ ವಾಮಂಜೂರು, ಸುರೇಂದ್ರ ಶೆಟ್ಟಿ
ಬೋಲೋಡಿ ಹೌಸ್ ಮಂಗಳೂರು, ಸೌಮ್ಯ ಗಿರೀಶ್ ಶೆಟ್ಟಿ ಉಪ್ಪಿನಂಗಡಿ, ವಿಶ್ವನಾಥ್ ರೈ ಪುಣಚ. ಪ್ರಾರಂಭಡು ಪ್ರಸ್ತಾವನೆ ಪಂಡಿ ಲೆಕ್ಕನೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ಕೇವಲ ಬಂಟ ಸಮಾಜದ ಬಂಧುಲೆಗ ಮಾತ್ರ ಎತ್ತು ಮಾತ ಸಮಾಜದ ಬಂಧುಲೆಗಲ ಗುರುತಿಸಾದ ಏ ರೈಟ್ ಸತ್ಪಾತ್ರರು ಅಶಕ್ತರು ಅಕ್ಲೆಗ್ ಸಹಾಯ ಕೊರ್ಪುನಂಚಿನ ಒಂದು ಕಾರ್ಯಕ್ರಮ ತಂದುಂಡು ಈ ನೆಲೆಟ್ಟು SSLC 95% ಮಿತ್ತು ಅಂಕ ಪಡೆಯಿನಂಚಿನ ಕ್ಷಮಾ ಬಿಲ್ಲವ ಕೋಡಿಕಲ್ ಬೋಳೂರು ಮೇರೆ 90.8% ಅಂಕವನ್ನು ಪಡೆಯುತ್ತಾರೆ. ಕ್ಷಮಾ ಬಿಲ್ಲವ ಬಿಂದು ಭಾರ್ಗವಿ ಭಟ್ ಮುಳಿಯಡ್ಕ 95.04%, ಭರತ್ ಪೂಜಾರಿ ಮಾತೃಛಾಯಾ ಬಳ್ಕುಂಜೆ, ಸ್ಮೃತಿ ಪೂಜಾರಿ ಪ್ರೀತಿನಗರ ಶಕ್ತಿನಗರ, ವಿದಿಶಾ ಕೋಟ್ಯಾನ್ ಕರ್ನಿರೆ ಮುಲ್ಕಿ. ಮಾತೆರೆಗ್ಲ ಸೊಲ್ಮೇಲು ನನ್ನ ದುಂಬುಗು ಪ್ರತಿಭಾ ಪುರಸ್ಕಾರ ತಾಲೂಕು ವಾರ ನಿಕಲ್ನ ಪುದರ್ನಲ್ಲಿ ಎಪ್ಪುಡು ದಯಮಲ್ತದ ಬೇಗ ಬೇಗ ಬರ್ತದೆ 15 ಜನ ಬರ್ತದೆ. ಈ ಒಂಜಿ ಪ್ರತಿಭಾ ಪುರಸ್ಕಾರದ ಸಕಾಯನ್ನು ದೆತ್ತ ನೋಡ್ಕೊಂಡು ವಿನಂತಿ ಮಲ್ತಂದುಲ್ಲ. ಮಂಗಳೂರು ತಾಲೂಕು ಕೃಪಾಳಿ ಮಲ್ಲಿ ಬಿಕರ್ನಕಟ್ಟೆ, ದಿಶಾ ಶೆಟ್ಟಿ ಜಪ್ಪು ಮಂಗಳೂರು, ವೀಕ್ಷರೈ ಮಾಲೆಮಾರು ಮನೆ, ಶವನಾರ್ ಹೆಗಡೆ SP ನಿಲಯ ಗಾಂಧಿನಗರ, ಬಿಂದು ಭಾರ್ಗವಿ ಪಟ್ಟಾರು ಹರಿಶನನ ಕೈದ ಚಕ್ಕನ ತೆತ್ತೊಂದು ಪೋಯರು ಬಾಕಿ ಇತ್ತಿನ ದಯಮಲ್ತ ಬರೋಡು. ಬಿಂದು ಭಾರ್ಗವಿ ಪಟ್ಟು ಬೆಳ್ಳಾರಿದ್ದಾರೆ. ನನ್ನ ಬೇತೆಯರ್ಲ ಇತ್ತಂಡ ದಯಮಲ್ತ ಬತ್ತೊಂದು ಪೋಡು ಪುದರ್ಲಿತ್ತ ನಕಲು. ಮಂಗಳೂರು ತಾಲೂಕು ಕೃಪಾಳಿ ಮಲ್ಲಿ ಬಿಕರ್ನಕಟ್ಟೆ, ದಿಶಾ ಶೆಟ್ಟಿ ಜಪ್ಪು, ವೀಕ್ಷರೈ ಮಾಲೆಮಾರು ಮನೆ, ಶವನಾರ್ ಹೆಗ್ಡೆ SP ನಿಲಯ ಗಾಂಧಿನಗರ ಕಾವೂರು, ಪ್ರೀತಲ್ ಆಳ್ವ ಬೋಳಾರ, ವೀಣಾ ಶೆಟ್ಟಿ ಕುಲೈ ಹೊಸಬೆಟ್ಟು, ದೀಕ್ಷಿತಾ ಶೆಟ್ಟಿ ಬಾಕಿಮಾರುಗುತ್ತು ಕೋಕುಡೆ ಅಂಚೆ ಮಂಗಳೂರು, ಉನ್ನತಿ ಶೆಟ್ಟಿ ಬಪ್ಪನಾಡು, ಪ್ರಥಮ್ ಶ್ರೀಧರ್ ಶೆಟ್ಟಿ ಲಾಲ್ಬಾಗ್, ಅಕ್ಷಿತಾ ವಿ ಶೆಟ್ಟಿ ಮೂಡುಮನೆ, ವಿವೇಕ್ ಶೆಟ್ಟಿ ದರೆಗುಡ್ಡೆ ಮಂಗಳೂರು, ಶಮಿತಾ ಶೆಟ್ಟಿ ಮಜಲೋಡಿ ಮನೆ, ರಿತಿಕಾ ಗುಡ್ಡೆಯಂಗಡಿ ಪುತ್ತಿಗೆ, ಸ್ವಾತಿ ಎಸ್ ಶೆಟ್ಟಿ ಅಡ್ಡಣಗುತ್ತು ಮನೆ, ಪ್ರಾಚಿ ಶೆಟ್ಟಿ ಪ್ರಾಂತ್ಯ ರೋಡ್ ಕೊಡಂಗಲ್ಲು. ಬಾಕಿದೆಲ್ಲ ತಯಾರವಡು ಹರ್ಷಲತಾ ಮಿಜಾರು, ಅನನ್ಯ ಸುರತ್ಕಲ್ ಮಂಗಳೂರು, ಪದ್ಮಶ್ರೀ ಸುರತ್ಕಲ್ ಮಂಗಳೂರು, ಸಿಂಧು ಎಸ್ ರೈ ಸುರತ್ಕಲ್, ಕಾವ್ಯ ಶೆಟ್ಟಿ ಹೊಸಬೆಟ್ಟು, ವೀಣಾ ಶೆಟ್ಟಿ ಹೊಸಬೆಟ್ಟು, ಮೇಘಜಯ್ ಶೆಟ್ಟಿ ಕೋಡಿಕೆರೆ, ಶ್ರೀನಾಥ್ ಶೆಟ್ಟಿ ಮಲಾಲ್ ಪೋಸ್ಟು, ಸ್ತುತಿಕೆ ಶೆಟ್ಟಿ ಕೊಳಂಬೆ, ಪುದರ್ಲಿತ್ತ ನಕಲು ತೀರ್ಥವತಿ ಒಂತೋಡು ವೇದಿಕಡಿತ್ತ ನಕಲಾಯಿ ಬೆಟ್ಟಿ ಮಿತ್ತ ಬರಡು. ಒಂಜಿ ವೇಳೆ ಜೋಕ್ಲೆಗ್ ಬರಿಯರ ಅನಾನುಕೂಲ ಇತ್ತಂದಂಡ ಅಕಲ್ನ ಪೋಷಕಿಯರು ಬರೋಲಿ. ಸ್ಫೂರ್ತಿ ಕೆ ಶೆಟ್ಟಿ, ಲಾವಣ್ಯ ಶೆಟ್ಟಿ, ರಾಕೇಶ್ ಕುಮಾರ್, ಮೈತ್ರಿ ಎಸ್ ಶೆಟ್ಟಿ, ಮಾನ್ಸಿ ಶೆಟ್ಟಿ, ಪ್ರತೀಕ್ಷಾ ಶೆಟ್ಟಿ, ಸಾಕ್ಷಿ ಶೆಟ್ಟಿ. ಪೋಷಕರಿತ್ತನ್ನ ದಯಮಲ್ತದ ಕೌಂಟರ್ ಕಲೆಕ್ಟ್ ಮಲ್ಪೋಡ್ಗೆ ವಿದ್ಯಾರ್ಥಿನಕಲು ಇತ್ತಂಡ ವೇದಿಕೆಗೆ ಬರೋಡು. ಒಂದು ವೇಳೆ ವಿದ್ಯಾರ್ಥಿನಕಲು ಬರ್ರೆ ಅನಾನುಕೂಲ ಆದಿತ್ತಂಡ ಪೋಷಕರು ಕೌಂಟರ್ ಡೈನ್ ನಿಕಲ್ನ ಚಕ್ಕನ ತೆತ್ತೋನಲ್ಲಿ.
ದ್ವಿತೀಯ PUC ಬಂಟ್ವಾಳ ತಾಲೂಕು ರೇಮಲ್ತಿಮೂಲ್ ಪೆದುರು ಬತ್ತುಂತೋಡು ಸಮರ್ಥ್ ಕುಮಾರ್ ಶೆಟ್ಟಿ, ಗ್ರೀಷ್ಮಾ ಆರ್ ಆಳ್ವಾ, ಶ್ರುತಿ ಪಿ ಶೆಟ್ಟಿ, ಸ್ವಸ್ತಿಕ್ ಎಸ್ ಶೆಟ್ಟಿ, ಬ್ರಿಜೇಶ್ ಕುಮಾರ್ ಮೋಹನ್, ವರ್ಷ ವಿಶ್ವನಾಥ್ ಶೆಟ್ಟಿ, ಶ್ರುತಿ ಜೆ ಶೆಟ್ಟಿ ವಾಮದಪ್ಪದವು ಒಂದು ಬಂಟ್ವಾಳ ತಾಲೂಕು. ಪುತ್ತೂರು ತಾಲೂಕದಕ್ಕಲು ತಯಾರಾವಡು ದೃಶ್ಯ ವೈರೈ ಒಳಮಗುರು, ಶರ್ವರಿ ರೈ ಕರ್ನೂರೈಕೆ, ಧೀಮನ್ ಪಿ ಶೆಟ್ಟಿ ಪುಂಡಿಕಾಯ್, ಹಿತಾ ರೈ ಮಜಲ್ಮನೆ, ಭರತ್ ಕುಮಾರ್ ರೈ APMC ರೋಡ್, ನಿಶಾ ಎಂ ರೈ ಪುತ್ತೂರು ಒಂದು ಪುತ್ತೂರದಕ್ಕಲು ತಯಾರಾವಡು. ಐದೊಟ್ಟಿಗೆ ಬೆಳ್ತಂಗಡಿ ತಾಲೂಕದಕ್ಕಲು ತಯಾರಾವಡು ದೀಕ್ಷಾ ಕಾಶಿಪಟ್ಲ, ಅಶಿತಾ ಜೆ ಶೆಟ್ಟಿ ನಿಡ್ಲೆ. ಮಾತ ಜೋಕುಲ್ಲ ಚಕ್ಕನ ಪಿದೈ ಕೌಂಟರ್ಡ್ ತಾಲೂಕು ವಾರು ಅಲ್ಪ ಬೋರ್ಡು ಪಡೆದಿರು ಅಲ್ಪ ನಿಕಲ ಪುದಾರ ಪಂಡದೆತ್ತನಲ್ಲಿ ಒಂದು ಸಾಂಕೇತಿಕವಾದ ಮಾತ್ರೆ ಮೂಲ ಕೊರೊಂದುಂಡು ನಿಕಲ ಚಕ್ಕನ ಅಲ್ಪ ಕೌಂಟರ್ಡ್ ದೆತ್ತ ನೋಡು ಮಾತೆಲ್ಲ. ಸುಳ್ಯ ತಾಲೂಕು ಕೃಪಾಲಿ ಎ ರೈ ಬೆಳ್ಳಾರೆ ಗ್ರಾಮ, ಶೋಭಿತ್ ರೈ ಎಂ, ಅನುಷಾ ಕಲ್ಲೇರಿ ಮನೆ, ಕೀರ್ತಿ ರೈ ಕುಕ್ಕುಂದೂರು. ಕಾಸರಗೋಡು ಜಿಲ್ಲೆ ಶ್ಯಾಮ ಪಿ ಶೆಟ್ಟಿ, ಜಗದೀಶ್ ರೈ, ಗುರುಕಿರಣ್ ರೈ ಪೆರ್ಡಾಲ, ವೈಷ್ಣವಿ ಕಮಲಾಕ್ಷ ಟಿ ಶೆಟ್ಟಿ ಮುಳಿಂಜ. ನನ್ನ ದುಂಬುಗು SSLC PUC ಪ್ರತಿಭಾ ಪುರಸ್ಕಾರದ ವಿದ್ಯಾರ್ಥಿಗಳು ವೇದಿಕೆಗೆ ಬರೋಡು. PUC ದಾಯಿ ಪಕ್ಕ SSLC ತಯಾರಾವಡು
ಮಂಗಳೂರು ತಾಲೂಕು ಪ್ರೀತಂ ಪಿ ಶೆಟ್ಟಿ ಸಾಯಿಕೃಪ ಮನೆ ಪಚ್ಚನಾಡಿ, ಸ್ಫೂರ್ತಿ ಆರ್ ಹೆಗ್ಡೆ ಮೇಘನಗರ, ಆಶಾ ಎ ಶೆಟ್ಟಿ ಭಟ್ನಗರ, ಶಿಫಾಲಿ ಮಾಡ ಗಣೇಶ್ ನಗರ, ವೈಶಾಖ್ ಶೆಟ್ಟಿ ಕೌಸ್ತುಭ ಮನೆ ಮಾಸ್ತಿಕಟ್ಟೆ, ಭವ್ಯಶ್ರೀ ಡಿ ಮಾರ್ಲಾ ಕುಂಜತ್ತಬೈಲು, ಚಂದನ್ ಶೆಟ್ಟಿ ದೇರೆಬೈಲು, ಸ್ನಿಗ್ಧ ಎನ್ ಭಂಡಾರಿ ವೀರನಗರ, ಸುಹಾನಿ ಶೆಟ್ಟಿ ಕಾಪಿಕಾಡ್, ಸನ್ಮಿತಾ ಶೆಟ್ಟಿ ಹೊಯ್ಗೆಬೈಲು, ದೀಕ್ಷಿತಾ ಶೆಟ್ಟಿ ಗೀತಾ ನಿವಾಸ ಸೂರಿಂಜೆ, ತ್ರಿಷಾ ಶೆಟ್ಟಿ ಪಂಜ, ಶ್ರದ್ಧಾ ಶೆಟ್ಟಿ ಕೊಡಿಯಾಲ್ಬೈಲ್, ಅವಿಷಾ ಶೆಟ್ಟಿ ಕಿಲ್ಪಾಡಿ, ತೃಪ್ತಿ ಶೆಟ್ಟಿ ಮಾನಂಪಾಡಿ ಗುತ್ತು, ಸ್ಮೃತಿ ಶೆಟ್ಟಿ ಕೋಡಿಕಲ್, ಧನಿನ್ ಪ್ರವೀಣ್ ಶೆಟ್ಟಿ ತಾರ್ದೋಲ್ಯ, ಅಕ್ಷತ್ ಕುಮಾರ್ ಶೆಟ್ಟಿ ಕಟ್ಲ ಸುರತ್ಕಲ್, ಆಶ್ರಯ ವಸಂತ್ ಶೆಟ್ಟಿ ಪಡುತೋಟ, ಗಗನ್ ರಾಜ್ ಸಾದೂರು, ವೀಕ್ಷಾ ಶೆಟ್ಟಿ ಕೆಂಚನಕೆರೆ, ಶ್ರೀಶಾ ಶೆಟ್ಟಿ ಕಿಲ್ಪಾಡಿ, ಋಷಿಕಾ ಶೆಟ್ಟಿ ಪುತ್ತಿಗೆ, ಅಕ್ಷಯ್ ಶೆಟ್ಟಿ ನೆಲ್ಲಿಗುಡ್ಡೆ, ಅನ್ವಿತಾ ರತ್ನಾಕರ್ ಶೆಟ್ಟಿ ಕೊಡಗಲ್ಲು, ಮನ್ವಿತ್ ಮನೋಜ್ ಕುಮಾರ್ ಶೆಟ್ಟಿ ಮಳಲಿ, ಸುಲಕ್ಷಾ ಲಕ್ಷ್ಮಣ್ ಶೆಟ್ಟಿ ದರೆಗುಡ್ಡೆ. ಒಂದು ಕುಡ್ಲ ತಾಲೂಕು ದಕ್ಕಲು, ಮಂಗಳೂರು ತಾಲೂಕು ದಕ್ಕಲು. ಅಗಲ ಪಿರವಡು ಬಂಟ್ವಾಳ ತಾಲೂಕು ತಯಾರಾವಡು. ನನ್ನ 5 ನಿಮಿಷಡು ನಮ್ಮ ಸಭಾ ಕಾರ್ಯಕ್ರಮ ಮುಕ್ತಾಯ ಬೊಕ್ಕ ವಿಠಲ್ ನಾಯ್ಕ್ ಬೊಕ್ಕ ಬಳಗ ಮುಗಿಲಿದ ಒಂಜಿ ಬಾರಿ ಪೂರ್ವದ ಸಾಂಸ್ಥಿಕ ಕಾರ್ಯಕ್ರಮ ನಡಪೆರಂಡು ಬೊಕ್ಕ ವಿದ್ಯಾರ್ಥಿ ವೇತನದ ವಿತರಣೆಲ್ಲ ಪಿದಯದ ಕೌಂಟರ್ ನಡಪೆರಂಡು ಮಾತ ಸೇರಿನ ಬಂಧುಲೆಗ್ ವನಸ ಅಟೆಂಡ್ ಮಲ್ತೇರು ದಯಮಲ್ತದ ಮಾತೇರ್ಲ ವನಸ ಮಲ್ತದೇ ಪೋಡು ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಲ್ಲ ತೂದು ಅಕ್ಲೆಗೆ ಪ್ರೋತ್ಸಾಹ ಕೊರಡು ವಿದ್ಯಾರ್ಥಿ ವೇತನದ ವಿತರಣೆ ಪಿದಯದ ಕೌಂಟರ್ ನಡಪೆರಂಡು. ಮುಂಬೈದ ಕರ್ನಾಟಕ ಬಂದಾದ ಪುಗರ್ತೆದ ಪತ್ರಕರ್ತರು ಶ್ರೀಯುತ ದಿನೇಶನ್ನೇ ನಮ್ಮೊಟ್ಟಿಗೆ ಬೈದರು. ಈ ಕಾರ್ಯಕ್ರಮಕ್ಕೆ ಬೋಡದೆ ದೂರದ ಮುಂಬೈ ಹಿಡಿದು ಹರಿಶಣ್ಣನ ಮಿತ್ತು ಅಂಚನೆ ಮಾತ ಪದಾಧಿಕಾರಿಗಳ ಮಿತ್ತು ಅಭಿಮಾನ ದೀದು ಪ್ರೀತಿಡು ಬೈದರು. ದಿನೇಶಣ್ಣನ ಮಿತ್ತ ಚವಡಿಗೆ ಆತ್ಮೀಯವಾದ ಇದ್ಕೊಂಡೊಂದಲ್ಲೇ ಅರೆಗೆ ಹರಿಶಣ್ಣೆ ಒಂಜಿ ಶಾಲು ಅಂಚನೆ ಮಾಲೆ ಪಾಡ್ದು ಬುಕ್ಕೆ ಕೊರ್ದು ಆತ್ಮೀಯವಾದ ಮಾನದಿಗೆ ಮಲ್ತಂದೊಲ್ಲೇರು. ಮಾಜಿ ಸಚಿವರನ್ನ ಅಭಯಣ್ಣೆಲ್ಲ ಒಟ್ಟು ಸೇರೊಂದು ಅಕ್ಲಿಗೆ ದಿನೇಶ್ ಅಣ್ಣಗೆ ಮಾನದಿಗೆ ಮಲ್ತೊಂದಲ್ಲೇರು. SSLCದ ಬಂಟ್ವಾಳ ತಾಲೂಕದ ಜೋಕೋಲು ತಯಾರಾದ ಪೋಡು ಧನ್ಯ ವಿ ಶೆಟ್ಟಿ ಅಂತರಮನೆ, ಪ್ರಣಮ್ಯ ಶೆಟ್ಟಿ ಭರಣಿಕೆರೆ ಮನೆ, ವರ್ಷಿಣಿ ರೈ ಪೆರ್ನೆ, ಹಿತಾ ಶ್ರೀ ಬಿಳಿಯೂರು, ಸಂಜನ ರೈ ತುಂಬೆಕೋಡಿ, ನಿರೀಕ್ಷಾ ಶೆಟ್ಟಿ ನಾಡಾಜ ಮನೆ, ದೀಕ್ಷಾ ಶೆಟ್ಟಿ ಕಕ್ಕೆಬೆಟ್ಟು, ನೇಹಾ ಶೆಟ್ಟಿ ನರಿಕೊಂಬು, ನಿತಿನ್ ಪುರುಷೋತ್ತಮ ಶೆಟ್ಟಿ ಪೆರ್ನೆ, ದ್ರವ್ಯ ರವಿಕಾಂತ್ ಶೆಟ್ಟಿ ಕೊಲ್ನಾಡು, ಸ್ಫೂರ್ತಿ ಭಾಸ್ಕರ್ ರೈ ವಿಟ್ಲ, ಪ್ರತೀತಾ ಪ್ರದೀಪ್ ಶೆಟ್ಟಿ ನೀರ್ಕಜೆ,
ತ್ರಿಷಾ ಗಂಗಾಧರ್ ರೈ ಬಂಟ್ವಾಳ, ದಿಶಾ ದುರ್ಗಾದಾಸ್ ಅಡಪ ಬಂಟ್ವಾಳ ನಿಗಲ್ಲ ತಯಾರಾದ ಕೊಡು. ಬಂದುಲೆ ಹರಿಶನ್ಯ ಒಂಜಿ ಎಡ್ಡೆ ಘೋಷಣೆ ಮಲ್ದೇರು ನೆಟ್ 99.36% ರಡ್ಡು ಜೋಕುಲು ಅಕುಲು ದುಂಬುಗು ಅಂಚನೆ ಕುಡ ರಡ್ಡು ಜೋಕುಲು ದುಂಬುದ IAS ವ್ಯಾಸಂಗ ಮಲ್ಪ ಪಣಂದುಲೇರು ಅಕಲ ಸಂಪೂರ್ಣ ವೆಚ್ಚನು ಹರಿಶನ್ಯ ಪಣಂದುಲೇರು ಜಾಗತಿಕ ಬಂಟರ ಸಂಘ ಒಕ್ಕೂಟದ ಒತ್ತಿಡಿದ ಕೋರಂದುಲ್ಲ ಪಂಡದು ಆ ಜೋಕುಲೆಗ್ ಅಕಲ ಭವಿಷ್ಯ ಎಡ್ಡೆ ಅವಾರ್ಡ್ IAS ಆಫೀಸರ್ ಆದ ಅಕಲು ಸಮಾಜ ಸೇವೆ ಮಲ್ಪಡು ಪಣ್ಣ ಮಾವಂತ ದೇವರಡ ಪ್ರಾರ್ಥನೆ ಮಲ್ಪಗ ನನ್ನ ದುಂಬುಗು ಪುತ್ತೂರು ತಾಲೂಕದಲ್ಲ ರೆಡಿ ತಯಾರಾವಡು ಧವನ್ ರೈ ಪುತ್ತೂರು, ದಿವಿನ್ ಭುಜಂಗ ಶೆಟ್ಟಿ ಚಿಕ್ಕಮುಡ್ನೂರು, ಪುಣ್ಯ ರೈ ಪುತ್ತೂರು ಐದು ದುಂಬು ಕ್ಷಮಾ ಬಿಲ್ಲವ ಎಕಡರ್ನ ಪುದಾರಲ್ಲಿ ಇದ್ದಂಡು ಅರೆಗೆ ಬರೆಯರಾಯ್ಜಿ ಕ್ಷಮಾ ಬಿಲ್ಲವ ವೈದ್ಯರು ಹರಿಶನ್ನೆ ಕ್ಷಮಾ ಬಿಲ್ಲವ ಮೇರೆಗೆ ಶಾಲು ಪಾಡ್ದು ಅಭಯಣ್ಣೆ ಹಾರ ಪುಷ್ಪಗುಚ್ಛ ಕೊರ್ದು ಅಂಚನೆ ಈ ಬಾಲೆಗೆ IAS ಮಲ್ಪುನಂಚಿನ ಒಂಜಿ ಆಸೆ ಉಂಡು ಕ್ಷಮಾ ಬಿಲ್ಲವಾಗ ಕೋಟಿ ಕಲ್ದಾರು ಪುತ್ತೂರು ತಾಲೂಕದ ವಿದ್ಯಾರ್ಥಿಗಳು ತಯಾರಾವಡು ಧವನ್ ರೈ, ದಿವಿನ್ ಭುಜಂಗ ಶೆಟ್ಟಿ, ಪುಣ್ಯ ರೈ, ಅದ್ವೈತ್ ಶೆಟ್ಟಿ, ರಿಯಾ ಶೆಟ್ಟಿ, ಭೂಮಿಕಾ ರೈ, ಯೋಹಿಮಾ ರೈ, ಸಿಂಧೂರ ರೈ, ಅದ್ವೈಕ್ ರೈ, ಕೃಪಾ ರೈ, ನಿಹಾರ್ ಶೆಟ್ಟಿ, ಶ್ರೇಯ ರೈ, ಅಶ್ವಜ ಶೆಟ್ಟಿ, ಆರಾಧ್ಯ ಶೆಟ್ಟಿ, ಪೌರ್ಷಿವಿ ರೈ, ತೇಜಸ್ ರೈ, ನಿರೀಕ್ಷಾ ಶೆಟ್ಟಿ, ಶ್ರದ್ಧಾ ರೈ, ಆಪ್ತ ಶೆಟ್ಟಿ ಮಕ್ಕಳು ಪೂರ ಪುತ್ತೂರದ ಜೋಕುಲು ಐದು ಪಕ್ಕ ಬೆಳ್ತಂಗಡಿ ದಕ್ಕಲು ತಯಾರಾದ ಪುಲೆ ವೇದಿಕೆ ಹಿಡಿತಿನ ಜೋಕುಲ್ ಪೂರ 99% ಅಂಕನು ಪಡೆದ ನಕಲು ನನ್ನ ದುಂಬುಗು IAS ಆಫೀಸರ್ ವೈದ್ಯ ಶಿಕ್ಷಣ ಅಂಚನೆ ಬೇತೆ ಬೇತೆ ಉನ್ನತ ವ್ಯಾಸಂಗ ಮಲ್ಪುನ ಆಲೋಚನೆ ಮಲ್ದೇರು
ಪೂರ 95% ಮಿತ್ತದ ಅಂಕನು ಪಡೆತನ ಜೋಕುಲು. ವಿದ್ಯಾರ್ಥಿ ವೇತನ ದೆತೊನ್ನಕ್ಲ ವಿದ್ಯಾರ್ಥಿಲೆಡ ಒಂಜಿ ವಿನಂತಿ ದಯಮಲ್ತದ ಸಾವಕಾಶವಾದ ನಿಕುಲು ಕೌಂಟರ್ಗೆ ಹೋದು ನಿಕಲ್ನ ಚಕ್ಕನ್ನು ದೆತನೋಡು ಏತ್ತು ಪೊತ್ತಂಡಲ ಅಕುಲು ನಮ್ಮ ಸ್ವಯಂ ಸೇವಕರು ನಿಕಲಿ ಕೊಯರ ತಯಾರಾದುಲ್ಲೇರು ಆರಾಮೋಡು ವನಸ್ ಮಲ್ತದ ನಿಕಲ್ನ ಚಕ್ಕನ ಅಲ್ಪ ದೆತನೊಲಿ ಸಾವಕಾಶ ದೆತೊನ್ನೆ ಬೆಳ್ತಂಗಡಿ ತಾಲೂಕು ತೇಜಸ್ ಶೆಟ್ಟಿ ಅಂಚನೆ ಯಶಸ್ ಉದಯ್ ಶೆಟ್ಟಿ ಬೆಳ್ತಂಗಡಿ ಹಿಡಿದು ನಿಕುಲ ತಯಾರಾದುಪ್ಲೆ ಸುಳ್ಳಿ ಹಿಡ್ದು ದಿಶಾ ವೀರೈ ಗೂಡುಮನೆ ಐದು ಬೊಕ್ಕ ಕಾಸರಗೋಡು ದಕ್ಕಲು ತಯಾರಾದ ಪೋಡು ನಿಕಲ್ನ ಮಾತಾಡಲ್ಲ ಚಕ್ಕನ ಕೌಂಟರ್ ಹಿಡ್ದೈತು ನೋಡು. ಪ್ರತಿಭಾ ಪುರಸ್ಕಾರದ ವಿದ್ಯಾರ್ಥಿನಿಯರು ನಿಕಲ್ನ ಚಕ್ಕನ ತಾಲೂಕುವಾರು ಅಲ್ಪ ಬೋರ್ಡ್ ಪಡ್ತಾರೆ ಅಲ್ಪ ಪೋದು ನಿಕಲ್ನ ಚಕ್ಕನ ಕಲೆಕ್ಟ್ ಮಲ್ಪಲಿ. ನನ್ನ ದುಮ್ಮಗು ಕಾಸರಗೋಡು ಜಿಲ್ಲೆ ಶ್ರಾವ್ಯ ಎನ್ ಶೆಟ್ಟಿ ಕೊಡ್ಲಮಗರು, ಹರ್ಷಿತ್ ರೈ ಭೂತಲಗದ್ದೆ, ಸುಪ್ರೀತ್ ರೈ ಮೌವಾರು, ತೇಜಸ್ವಿನಿ ಶೆಟ್ಟಿ ಉಪ್ಪಳ ಬ್ರಿಡ್ಜ್ ಬಳಿ, ಸೌಪರ್ಣಿಕ ರೈ ಕತ್ತುಕುಕ್ಕೆ, ಶ್ರಾವಣಿ ಶೆಟ್ಟಿ ತಮ್ಮನಬೆಟ್ಟು, ವೈಶಾಲಿ ಶೆಟ್ಟಿ ಕುಳೂರು ಪೊಯ್ಯಲ್, ಜಿತೇಶ್ ಶೆಟ್ಟಿ ಅಂಗಡಿದಾರು, ರಮ್ಯ ಶೆಟ್ಟಿ ಅಡ್ಕದ ಗುರಿ, ಋಷಿ ರೈ ದಂಬೆಕಾನ, ದೀಕ್ಷಿತ ಶೆಟ್ಟಿ ಪೂಕರ, ಶಣಿಕ ರೈ ಸೇರಾಜೆ ಮನೆ, ಶಕಿಲ ರೈ ಪತೇರಿ ಮನೆ, ಮಿಥಿಲಾ ಶಾಂತಾರಾಮ್ ಶೆಟ್ಟಿ ಕಡಂಬಾರ್, ಶಿವಾನಿ ಸುರೇಶ್ ರೈ ಇಚಲಂಗೋಡು, ಶ್ರೇಯಸ್ ಸತೀಶ್ ಕುಮಾರ್ ಶೆಟ್ಟಿ ಮಂಗಲ್ಪಾಡಿ, ದೀಕ್ಷಿತಾ ದಿನೇಶ್ ಶೆಟ್ಟಿ ಮಂಗಲ್ಪಾಡಿ, ಶ್ರೇಯ ಜಯರಾಮ್ ಶೆಟ್ಟಿ ಮಂಗಲ್ಪಾಡಿ, ಪ್ರತೀಕಾ ವಸಂತ್ ರೈ ಕೊಲಂಬೆ, ಅತುಲ್ ವಿಶಾಲಾಕ್ಷ ರೈ ಕುದುರೆಪಾಡಿ, ಅರ್ಪಿತಾ ನಾರಾಯಣ್ ರೈ ಪೆರ್ಮುದೆ, ಆಕಾಂಕ್ಷಾ ಹರ್ಷಕುಮಾರ್ ರೈ ಕುಂಬಾಜೆ, ಪ್ರಜ್ವಲ್ ಚಂದ್ರಾಜ್ ಶೆಟ್ಟಿ ತೊಟ್ಟದ ಮೂಲೆ, ಸಾತ್ವಿಕ್ ಮೋಹನ್ ಶೆಟ್ಟಿ ಬೇಕೂರು, ಸುಮನ್ ಎಸ್ ಆಳ್ವ ಕುತಿಕ್ಕರ್, ಸನ್ನಿಧಿ ತಾರನಾಥ್ ರೈ ಎಣ್ಮಕಜೆ, ತ್ರಿಷಾ ಜೆ ಶೆಟ್ಟಿ ಪೆರಡಾಲ, ನತಾಶಾ ಜಗನ್ನಾಥ್ ಶೆಟ್ಟಿ ಬೇಳ. ನಿಕಲು ಮಾತೆಲ್ಲ ವೇದಿಕೆಗೆ ಬರ್ತದೆ ಈ ಒಂಜಿ ಮಾನದಿಗೆ ಏನದಿತ್ತು ನೋಡು.
ಬೇತೆ ಬೇತೆ ಜಾತಿ ಧರ್ಮದ ಬಂಧುಲೆಗಳ ವಿದ್ಯಾರ್ಥಿ ವೇತನ ಅಂಚನೆ ಪ್ರತಿಭಾ ಪುರಸ್ಕಾರ ಕೊರೊಂದುಂಡು ಅಕುಲು ದಯಮಲ್ತದ ಕೌಂಟರ್ ಇಡಬಹುದು ನಿಗಲ್ನ ಪುದರ್ ಪಂಡದಂಡ ಅಕುಲಲ್ಪ ಕೊರ್ಪೇರು ಐನ ದೆತ್ತನೋಲಿ ಸಾಂಕೇತಿಕವಾದ ಮಾತ್ರೆ ಮೂಲಕೊಂಡು ದಯಮಾಡಿ ದಿಂಜ ಜೋಕ್ಲೆ ಕೊರ್ರೆಂಡು ಐನೆಡ್ದವರ ನಿಕಲು ಕೌಂಟರ್ ಪೊಡು ದೆತ್ತನೋಡು ಬಂಡ ಸಮಾಜ ಬೊಕ್ಕ ಬೇತೆ ಬೇತೆ ಸಮಾಜದ ಬಂಧುಲ್ನ ವಿದ್ಯಾರ್ಥಿ ವೇತನ ಪ್ರತಿಭಾ ಪುರಸ್ಕಾರ ಕೌಂಟರ್ಡ್ ಕೊರೊಂದುಲ್ಲೆರ್ ಕೂಡ ಕೂಡ ಪಣೊಂದುಲ್ಲ ದಯಮಲ್ತ್ ಏರ್ಲ ಐನ ದೆತೊನಂದೆ ಪೋಯರ ಬೆಲ್ಲಿ ನಿಕಲ್ನ ಪುದರ್ ಪಂಡದ್ ಆ ತಾಲೂಕು ವಾರ ಬೋರ್ಡ್ ದಲ್ಪ ನಿಕಲ್ನ ಚೆಕ್ಕನ್ನು ಕಲೆಕ್ಟ್ ಮಲ್ಪಲಿ ಇತ್ತೆ ಸಭಾ ಕಾರ್ಯಕ್ರಮ ಮುಗಿಬೆಟ್ಟಿಗೆ ದಿಶಾ ಆರ್ ಶೆಟ್ಟಿ ಇರ್ಲ ವೇದಿಕೆಗೆ ಬರೋಡು. ಮೊದಲೇ ಪುಗರ್ತೆದ ಕಲಾವಿದೆ ನಮ್ಮ ಸಂಸ್ಕಾರ ಸಂಸ್ಕೃತಿನ ಸಮಾಜಕ್ಕೂ ತೆರಿಪವನ್ನ ಹೊರಟು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಸಂಯೋಜನೆ ಮಲ್ಪನಂಚಿನ ಶ್ರೀ ವಿಠಲ್ ನಾಯ್ಕ್ ಮಾಸ್ಟರ್ ವಿಠಲ್ ನಾಯ್ಕ್ ಬೊಕ್ಕ ತಂಡೊಡ್ದು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಈ ವೇದಿಕೆಡೆ ಮೂಡಿದು ಬರ್ರೆಂಡು ಈ ಕಾರ್ಯಕ್ರಮಗಳ ನಿಗಲ ಹೆಚ್ಚಿನ ಸಂಖ್ಯೆ ಇರ್ತದೆ ಕಾರ್ಯಕ್ರಮವನ್ನು ತೋದು ಅಕ್ಲಿಗೆ ಪ್ರೋತ್ಸಾಹ ಮಲ್ಪಡೋ ವಿನಂತಿ ಮಲ್ತದಲ್ಲ. ಆದರಣೀಯ ಅಭಯಚಂದ್ರ ಜೈನ್ ಮೇರೆ ಕಾರ್ಯಕ್ರಮದ ಕಡೆ ಮುಟ್ಟಲನ್ನು ಮೊಟ್ಟಿಗೆ ಎತ್ತಿದ್ದು ಮಾತ ಕಾರ್ಯಕ್ರಮಗಳ ಅರಿನ ಸಂಪೂರ್ಣವಾದ ಸಹಕಾರ ಕೊಡ್ತೇವೆ.
ಅಂಚನೆ ವೈ ಮನೀಷಾಲ ವಿದಿಶಾ ಕೋಟ್ಯಾನ್ಲ ವಿದಿಶಾ ಕೋಟ್ಯಾನ್ ಫೆಡರೇಷನ್ದ ಸಿಬ್ಬಂದಿ ವರ್ಗ ಅಂಚನೆ ಮುನ್ನಡೆಂಚಿ ಪೂರ್ಣ ಪ್ರಮಾಣದ ಸಹಕಾರ ಕೊಡ್ತೇವೆ. ಶ್ರೀಯುತ ಸಚ್ಚಿದಾನಂದ ಶೆಟ್ಟಿ, ಶ್ರೀಮತಿ ರೇಷ್ಮಾ ಅಂಚನೆ ಸಂಧ್ಯಾ ದಯಮಲ್ತ ನಿಖಲು ವೇದಿಕೆಗೆ ಬರ್ತದೆ ಒಂದು ಎಲ್ಲಿಯ ಗೌರವ ಸ್ವೀಕಾರ ಮಲ್ಪಡು. ಸಚನ್ನ ಸಿಂಧ್ಯಾ ಬೊಕ್ಕ ರೇಷ್ಮಾ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ ನೇತ ಕಚೇರಿದ ಕೆಲಸನ ಬಾರಿ ಪುರ್ಲುಡ್ ನಿರ್ವಹಣೆ ಮಲ್ಪನಂಚಿನ ಸಚನ್ನೆ ಸಿಂಧ್ಯಾ ರೇಷ್ಮಾ. ಅಂಚನೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಸಾಧನೆದ ಒಂಜಿ ಕಿರುಚಿತ್ರಣ ಮಲ್ತಿನಂಚಿನ ಮನೋಜ್ ಶೆಟ್ಟಿ ಅಂಚನೆ ಕಾರ್ಯಕ್ರಮ ಸಂಯೋಜನೆ ಎಂಕ್ಲೆಗೆ ಪೂರ್ಣ ಪ್ರಮಾದ ಸಹಕಾರ ಮಲ್ತಿನಂಚಿನ ಶ್ರೀ ಜಗನ್ನಾಥ್ ಶೆಟ್ಟಿ ಬಾಳ ಮೇರ್ಲ ವೇದಿಕೆಗೆ ಬರಡು. ಮನೋಜ್ ಶೆಟ್ಟಿ ನಮ್ಮ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಸಾಧನೆದ ಒಂಜಿ ಕಿರುಚಿತ್ರಣ ಬಾರಿ ಪೊರ್ಲುಡು ಮೂಡ್ದು ಬರ್ಪನಲ್ಪ ಅರ್ನ ಸಾಧನೆ ಮಲ್ಲೊಂಡು ಅರ್ನ ಒಂಜಿ ಮೂಜಿದ ದಿನ ನಿದ್ರೆ ಕಚೇರ್ದು ಇಂಥ ದಿನ ತಯಾರೋಡು ಪನ್ಪಿನ ಉದ್ದೇಶಡು ಬಾರಿ ಪೊರ್ಲುಡು ಮಲ್ತು ಕೊಡ್ತೇವೆ. ಇತ್ತೆ ಮನೋಜ್ ಶೆಟ್ಟಿಗೆಲ್ಲ ಒಂಜಿ ಗೌರವ ಸಮರ್ಪಣೆ. ಸ್ಮೃತಿ ಪೂಜಾರಿ, ಪ್ರೀತಿನಗರ, ಶಕ್ತಿನಗರ. ಸ್ಮೃತಿ ಪೂಜಾರಿ, ನಮ್ಮ ಕಾರ್ಯಕ್ರಮ ದೇಶದ ಮೂಲೆ ಮೂಲೆಗೆ ಮುಟ್ಟೋಡು ನಾಂಡ ಐಕೆ ಪತ್ರಿಕಾ ಮಾಧ್ಯಮದಕ್ಕಲ್ನ ದೃಶ್ಯ ಮಾಧ್ಯಮದಕ್ಕಲ್ನ ಸಹಕಾರ ಬಾರಿ ಅತ್ಯಗತ್ಯ ಬಾರಿ ಪುರ್ಲುಡು ಸಹಕಾರ ಮಲ್ದೇರು ಅವನಿ ಸಂಯೋಜನೆಯನ್ನು ಜಗ್ಗಣೆ ಮಲ್ತು ಕೊಡ್ತೇವೆ. ಅಂಚನೆ ಈ ಒಂಜಿ ವೇದಿಕೆಡು ಪತ್ರಕರ್ತ ಜಿಲ್ಲಾಧ್ಯಕ್ಷೆ ಪತ್ರಕರ್ತ ಸಂಘದ ಜಿಲ್ಲಾಧ್ಯಕ್ಷೆ ಶ್ರೀ ಶ್ರೀನಿವಾಸ್ ನಾಯ್ಕರು ನಮ್ಮೊಟ್ಟಿಗೆ ಇರಲಿದ್ದಾರೆ. ಶ್ರೀನಿವಾಸ್ ನಾಯ್ಕರಿಗೆಲ್ಲ ಹರೀಶನ್ನೇ ಶಾಲ್ ಪಾಡ್ದ ಮಾನತಿಗೆ ಮಲ್ತಂದಲ್ಲೇರು.
ಅಂಚನೆ ಬಂದಲೇ ಈ ಒಂಜಿ ವೇದಿಕೆಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮೂಡ್ದು ಬರ್ರೆಂಡು ದಯಮಲ್ತದ ಏರ್ಲ ನೇನು ತೂವಂದೆ ಪೇರಬಲ್ಲಿ ಮಾಸ್ಟರ್ ವಿಠಲ್ ನಾಯ್ಕ್ ಬೊಕ್ಕ ತಂಡೊಡ್ದು ಬಾರಿ ಪೊರ್ಲುದ ಒಂಜಿ ಸ್ವರ ಸಂಗೀತ ಕಾರ್ಯಕ್ರಮ ಮೂಡ್ದು ಬರ್ರೆಂಡು ವಿಠಲನ್ನೇ ದಯಮಲ್ತದ ವೇದಿಕೆಗೆ ಬರ್ತದ ಒಂಜಿ ಗೌರವ ಸ್ವೀಕಾರ ಮಲ್ಪಡು ನಮ್ಮ ಅಧ್ಯಕ್ಷರ ಏನಂಚಿನ ಹರೀಶನ್ನೇ ವಿಠಲ್ ನಾಯ್ಕರಿಗೆ ಒಂಜಿ ಶಾಲು ಪಾಡದು ಮಾನದಿಗೆ ಮಲ್ತಂದಲ್ಲೇರೆ ಒಂಜಿ ವಾಹನದ ಕೀ ತಿಕ್ಕದಂಡು ಏರಲ ಕಳೆ ಉಣ್ಣಕ್ಲಿತ್ತಂಡ ಇನ್ನು ಬರ್ತೈತನಲ್ಲಿ ವಿಶ್ವನಾಥ್ ಶೆಟ್ಟಿ ಕಳತ್ತೂರು ಮುಂಬೈ NCPದ ಕಾರ್ಮಿಕ ಸಂಘಟನೆದ ಮುಖ್ಯಸ್ಥರು ವಿಶ್ವನಾಥ್ ಶೆಟ್ಟಿ ಕಳತ್ತೂರು ಲೇರು ಅರೆಲ್ಲ ಆತ್ಮೀಯವಾದ ವೇದಿಕೆಗೆ ಎದ್ಕೊಂಡೊಂದು ಹರೀಶನ್ ನೆರೆಗಲ ಒಂಜಿ ಮಾನಾತಿಕೆ ಮಲ್ತೊಂದಲೇರು ವಿಶ್ವನಾಥನ್ನೇ NCPದ ಕಾರ್ಮಿಕ ಸಂಘಟನೆದ ಮುಂಬೈದ ಮುಖ್ಯಸ್ಥರು ನಮ್ಮ ಸಮಾಜದ ಬಂದು ರಾಜಕೀಯವಾದ ಎಟ್ಟೆ ಪುದಾರ್ಪಣೆನಾರು ಈ ಕಾರ್ಯಕ್ರಮಕ್ಕೂ ಮುಂಬೈ ಹಿಡಿದು ಒಯ್ದೇರು ಸಲ್ಮೇಲು ವಿಶ್ವನಾಥನ್ನ हरि ओम हरि ओम हरि ओम हरि ओम ಕಾರ್ಯಕ್ರಮದ ಕಡೆಟ್ ಕಾರ್ಯಕ್ರಮ ನನೆಲ್ಲ ಮುಂದುವರಿಯರುಂಡು ಸಂಸ್ಥೆ ಕಾರ್ಯಕ್ರಮ ಇರುಂಡು ಸಭಾ ಕಾರ್ಯಕ್ರಮದ ಕಡೆಟ್ ಈ ಕಾರ್ಯಕ್ರಮಡು ಕೈ ಸೇರ್ನ ಸಾಕಾರ ಮಲ್ತಿನ ಮಾತ ಬಂದುಲೆಲ್ಲ ವಂದನೆ ಪಡೆದ ಮುಖಾಂತರ ಸ್ಮರಣೆ ಮಲ್ತೊಂದುಲ್ಲೇರು ಅಗಲ ಸಾಕಾರವನ್ನು ಸ್ಮರಣೆ ಮಲ್ತೊಂದುಲ್ಲೇರು ಇಂದ್ರಾಳಿ ಜಯಕರ್ ಶೆಟ್ಟಿ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಕಾರ್ಯಂತಿರು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ದಕ್ಷಿಣ ಕನ್ನಡ ಮಂಗಳೂರು ಈ ಸಂಸ್ಥೆದ ಮುಖಾಂತರ ಬೃಹತ್ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮ ಕಳೆದ 21ನೇ ತಾರೀಕು ಉಡುಪಿದ ಅಮ್ಮಣ್ಣಿ ರಾಮಣ್ಣ ಶೆಟ್ಟಿ ಸಭಾಭವನ ನಡೀತದೆ ಈ ಜಿಲ್ಲೆದ ಒಕ್ಕ ಕಾಸರಗೋಡು ಜಿಲ್ಲೆ ಈ 2 ಜಿಲ್ಲೆದ ಜಂಟಿ ಕಾರ್ಯಕ್ರಮ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಸಹಯೋಗಗಳು ಇನಿ ಕುಡ್ಲಡಿಗೆ ನಡೆಯಲಿದ್ದಾರೆ ಮತ್ತು ಉದ್ದೀಪನ ಕಾರ್ಯಕ್ರಮ ನೆರವೇರಿಸಿದ್ದಾರೆ ಬಂಟರ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರಾದ ಅಜಿತ್ ರೈ ಮಾಲಾಡಿ ಅಂಚನೆ ನಮ್ಮ ಧಾನ್ಯಲು ಮುಂಬೈದ ಯಶಸ್ವಿ ಉದ್ಯಮೆದಾರ KM ಶೆಟ್ಟಿಯವರು ಬೊಕ ಕಾರ್ಯಕ್ರಮದ ಅತಿಥಿ ಸ್ಥಾನದ ಉಪಸ್ಥಿತರಿದ್ದಾರೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕಿನ ಅಧ್ಯಕ್ಷರಾದ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ರಮನಾಥ್ ರೈಕಲ್ ಅಭಯ್ ಚಂದ್ರ ಜೇನೇರ್ ಶಾಸಕರಾದ UT ಖಾದರ್ ಲೋಕಸಭಾ ಸದಸ್ಯರಾದ ನಳಿನ್ ಕುಮಾರ್ ಕಟೀಲ್ ಶಾಸಕರಾದ ರಾಜೇಶ್ ನಾಯ್ಕರ್ ಉಮಾನಾಥ್ ಕೋಟ್ಯಾನ್ರು ಮಗಳೇ ಮಾತ ಒಂದೇ ಪಾತ್ರೆರಡು ಯಾನ ಸೋಲ್ಮೆ ಸಂದವನ್ನಲ್ಲೇ ವಿಶೇಷವಾದ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿಯಾದ ಮುಖ್ಯ ಕಾರಣಕರ್ತರು ರಾಮಕೃಷ್ಣ ವಿದ್ಯಾ ಸಮೂಹ ಸಂಸ್ಥೆದ ಪ್ರಾಂಶುಪಾಲರಾಯಿನ ಬಾಲಕೃಷ್ಣ ಶೆಟ್ಟಿ ಬಕ್ಕಾರ್ನ ಮಾತ ತಂಡ ಅಧ್ಯಾಪಕ ತಂಡದಾಗೆಲ್ಲ ವಿಶೇಷವಾದ ಸೊಲ್ಮೆ ಜಾಗತಿಕ ಬಂಟ ಸಂಘ ಒಕ್ಕೂಟದ ಪರವಾದ ಸಂದವನ್ನಲ್ಲೇ ಕಾರ್ಯಕ್ರಮದ ಜವಾಬ್ದಾರಿ ತಂದು ಈ ಕಾರ್ಯಕ್ರಮ ಯಶಸ್ವಿಯಾದರೆ ಮುಖ್ಯ ಕಾರಣಕರ್ತರು ಸುರತ್ಕಲ್ ಬಂಟರ ಸಂಘದ ಮಾತ ಗೌರವಾನ್ವಿತ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಪದಾಧಿಕಾರಿಗಳು ಸರ್ವ ಸದಸ್ಯರು ಹಾಗೆ ಮಾತ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಪರವಾದ ವಿಶೇಷವಾದ ಸೊಲ್ಮೆ ಸಂದಾದ ಕಾರ್ಯಕ್ರಮ ಯಶಸ್ವಿ ಮಾಡ್ಕೊಡ್ತಾರೆ ಮತ್ತು ಕಾರ್ಯಕ್ರಮ ನಿರ್ವಹಣೆಯನ್ನು ಪುರ್ಲುಡು ಅಚ್ಚುಕಟ್ಟಾದ ಮಾಡ್ತಾರೆ ಪುರುಷೋತ್ತಮ ಭಂಡಾರ್ಲು ಅರೇಗ್ಲ ಈ ಸಂದರ್ಭಗಳು ವಿಶೇಷವಾದ ಸೊಲ್ಮೆ ಸಂದಾದ ಮಸ್ತ್ ಜನ ಸಾಧಕರು ಇನ್ನು ಸನ್ಮಾನದ ತೊಂದರು ಅಭಿನಂದನೆಗೆ ತಂದರು ಸನ್ಮಾನ ದತ್ತನ್ನ ಅಭಿನಂದನೆಗೆ ತನ್ನ ಮಾತ ಸಾಧಕರಿಗೆಲ್ಲ ಈ ಸಂದರ್ಭಗಳು ಸೊಲ್ಮೆ ಸಂದಾದ ನಮ್ಮ ಪದಾಧಿಕಾರಿಗಳು ಹರೀಶ್ ಶೆಟ್ಟರ್ನ ನೇತೃತ್ವಡು ಕಾರ್ಯಕ್ರಮ 2 ಜಿಲ್ಲೆಡು ಸುಮಾರು 1.5 ಕೋಟಿ ರೂಪಾಯಿ ಇನಿ ಸಮಾಜ ಕಲ್ಯಾಣ ನಿಧಿ ಕಾರ್ಯಕ್ರಮ ಬೇತೆ ಬೇತೆ ಬಂಟ ಸಮಾಜ ಮತ್ತು ಅಂದ ಬೇತೆ ಸಮುದಾಯಗಳ ಇನಿ ಆರ್ಥಿಕ ಸಹಾಯ ವಿಚಾರಣೆ ಮಾಡ್ಕೊಂಡು ಈ ಕಾರ್ಯಕ್ರಮ ನತ್ತ ಜವಾಬ್ದಾರಿ ತಂದಾರು
ಬೇತೆ ಬೇತೆ ದಾನಿಲಿ ಸಂಪರ್ಕ ಅಂತದ್ದು ಇನ್ನು ಪಡವಕೊರ್ರೆಗೆ ಕಾರಣಕರ್ತರೈನ ಐಕಳ ಹರೀಶ್ ಶೆಟ್ರು ಅಂಚನೆ ಒತ್ತು ಗುರುಕರ್ರಾಯ್ನ ಕರ್ನೇರಿ ವಿಶ್ವನಾಥ್ ಶೆಟ್ರು ಪಡಾವದ ಗುರುಕರ್ರಾಯ್ನ ಉಳ್ತೂರು ಮೋಹನ್ದಾಸ್ ಶೆಟ್ರು ಜೊತೆ ಕಾರ್ಯದರ್ಶಿ ಆಯ್ನ ಸತೀಶ್ ಅಡಪೇರು ಮಾತ ಪದಾಧಿಕಾರಿಗಳು ಈ ಸಂದರ್ಭ ಸೊಲ್ಮೆ ಸಂತಾದು ನಮ್ಮ ಕಚೇರಿದ ಸಜ್ಜಣ್ಣ ರೇಷ್ಮಾ ಸಿಂಧ್ಯಾ ಮಾತ ತಂಡದಗಳಿಗಳ ಕರೀನ ಒಂಜಿ ತಿಂಗಳಿಚ್ಚಿ ನಿಮಗೆ ಬೇತೆ ಬೇತೆ ರೀತಿಯ ಸಹಕಾರ ಮಾಡ್ತೀನ ಮಾತ ಜನಗಳೆಲ್ಲ ಈ ಸಂದರ್ಭಗಳು ಸೊಲ್ಮೆ ಸಂದಾದ ವಿಶೇಷವಾದ ಮಾಧ್ಯಮ ಬಂಧುಗಳು ಪತ್ರಕರ್ತರು ದೃಶ್ಯ ಮಾಧ್ಯಮದಗಳು ನಿರಂತರವಾದ ಸಹಕಾರ ಕೊಡೋದಿಲ್ಲ ಯಾಕಂದ್ರೆ ಮಾತ ಈ ಸಂದರ್ಭಗಳು ಸ್ವಲ್ಪ ಸಂದಾದ ನೆಟ್ಟು ಭಾಗವಹಿಸಿನ ಮಾತ ವಿದ್ಯಾರ್ಥಿಗಳು ಪೋಷಕರು ಸಹಾಯ ಕೊರನ ಮಾತ ವ್ಯಕ್ತಿ ನಗಲಿಗೆ ದಾನಿ ನಗಲಿಗೆ ಒಂದೇ ಪತ್ರೆಗಳು ಸ್ವಲ್ಪ ಸಂದಾದ ಎಂಗೆಲ್ಲ ಕೊಲ್ಲಾಡಿ ಬಾಲಕೃಷ್ಣ ನಾಯ್ಕಲು ಸುರುಡು ದಿಕ್ಕಿಲ್ಲ ಎಂಗೆಲ್ಲ ಡಾಕ್ಯುಮೆಂಟ್ರಿ ಮನ್ಪೆರೆಗೆ ಮುಖ್ಯ ಕಾರಣಕರ್ತರು ಅರೆಗ್ಲ ಈ ಸಂದರ್ಭಗಳು ಸ್ವಲ್ಪ ಸಂದಾದ ಮಾತೆಲ್ಲ ಒಂದೇ ಪಾತ್ರೆಗಳು ಸ್ವಲ್ಪ ಇತ್ತ ವಿಠ್ಠಲ್ ನಾಯ್ಕರ್ನ ಕಾರ್ಯಕ್ರಮ ಮಾಡು ಅವನ ವೀಕ್ಷಣೆ ಮಾಡ್ಕೊಂಡು ಸಂಘದ ಪರವಾದ ಬೇನು
ಬಂಧುಲೆ ದೀಕ್ಷಾ ವಸಂತ ರೈ ಕಾಸರಗೋಡದ ಪೊಣ್ಣು ಕುತ್ತಿಗೆ ಮಾರ್ಕ್ ಪಡೆನ ವಸಂತ ಶೆಟ್ಟಿ समप्रभा निर्विघ्नं कुरु मे देव सर्वकार्येषु सर्वदा सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमोस्तुते नारायणी नमोस्तुते नारायणी नमोस्तुते पाशांकुशल पद्गाई कई पाशांकुश पद्गाई कई केसरी कुंकुमा गंधुलमेट मूषिक वाहन भस्म फलेट राशि पापलु तोपो निनदयेट राशि पापलु तोपो निनदयेट आने मोनेदा आने मोनेदा आने मोनेदा ज्ञानगरूपी आने मोनेदा ज्ञानगरूपी ज्ञान भक्ति करुणा गणपति ज्ञान भक्ति करुणा गणपति आनिमोदा ज्ञान गरूपी आनिमोदा ज्ञान गरूपी पाशांकुश पद्मदायी कैटी पाशांकुश पद्मदायी कैटी केसरी कुंकुमा गंधुलमेट गणपा हे गणपा
उदारी कैली केसरी कुंकुमा गंधोरु मेट मूषिका वाहन भस्म फणेट मूषिका वाहन भस्म फणेट राशि पापलु तो इनदलेट राशि पापलु तो इनदलेट आनंदा ज्ञानदमूर्ति ज्ञान भक्ति कुरुवा गणपति ज्ञान भक्ति कुरुवा गणपति आनंदा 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 ज्ञानदमूर्ति ಆತ್ಮೀಯ ಕಲಾಭಿಮಾನಿ ಬಂಧುಲೆ, ಜಾಗತಿಕ ಬಂಟರ ಸಂಘ ಒಕ್ಕೂಟ ಮಂಗಳೂರು ನೆತ್ತ ಬೃಹತ್ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮದ ಶುಭ ಸಂದರ್ಭಗಳು ಸಭಾ ಕಾರ್ಯಕ್ರಮ ಆದ ಭರ್ಜರಿ ಒಣಸಾತಂಡು ಒಣಸಿಡಿದು ಬೊಕ್ಕ ನಡಪುನಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಗೀತ ಸಾಹಿತ್ಯ ಸಂಭ್ರಮ. ನಿಜವಾದ ಈ ಕಾರ್ಯಕ್ರಮ ವೇದಿಕೆದ ಕಲಾವಿದರಿಗೆಲ್ಲ ಎದುರಿತ್ತನಂಚಿನ ಪ್ರೇಕ್ಷಕ ವರ್ಗಗಳ ಒಂಜಿನ ಅವಿನಾಭಾವ ಸಂಬಂಧಡು ಯಶಸ್ವಿ ಆಪಣಂಚಿನ ಕಾರ್ಯಕ್ರಮ ಅಂಡ ಅನಿವಾರ್ಯ ವೇದಿಕೆದ ಎದುರುಡು ಪ್ರೇಕ್ಷಕರ ಸಂಖ್ಯೆ ಬಾರಿ ಕಮ್ಮಿ ಉಂಡು. ತೊಂದರೆಜ್ಜಿ ಒಂಜಿ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಕೊರೊಂದುಲ್ಲ ಮಾತ್ರ ತಂದೆ ನಮ್ಮ ಕುಡ್ಲ ಚಾನಲ್ದ ಬೆತೆ ಬೆತೆ ಚಾನಲ್ದಕ್ಕೆಲ್ಲ ನೇರ ಪ್ರಸಾರ ಕೊರೊಂದುಲ್ಲೇರಿ ಅಕಲಂತೂ ಪೋಪು ಜೀರು ಪಣಪುಣಂಚಿನ ಗ್ಯಾರಂಟಿ ಎಂಕ್ಲೆಗುಂಡು ಸೌಂಡ್ ಸಿಸ್ಟಮ್ ದಕ್ಲೊಂಜಿನ ಅಲಂಚಿನ ಅಕೆಲ್ಲ ಕಾರ್ಯಕ್ರಮದ ಕಡೆ ಮುಟ್ಟ ಖಂಡಿತ ಉಂತು ಬೇರು ಬಹುಶಃ ಛಾಯಾಚಿತ್ರಕೇರು ಸುರುಕಿಯದೆತ್ತೊಂದುಲ್ಲೇರು ಅಂಚಾಧಾರ ಹೆಚ್ಚಿನ ಅಂಶ ಪೋಪುಣರಾದಿ ಏತು ಜನ ಉಳ್ಳೇರು ಪಣಪುಣ ಮುಖ್ಯ ಅತ್ತ ಬಂದುಲೆ ಆಯ್ನಾತ್ ಕುಲ್ಯರ ಆಪುಣಕ್ಲೆ ಎಂಕ್ಲ ಕಾರ್ಯಕ್ರಮಕ್ಕೆ ಅವ ಟಿವಿಡು ಬರೋಂದುಂಡು ಅಂಚಾದ ಇಲ್ಲಲೇ ಕುಲ್ಲುದು ಕೆಲವುದಕ್ಲೆ ತೂಪುಣಂಚಿನ ಪ್ರಯತ್ನ ಮಲ್ಪೇರು ತೊಂದರಜ್ಜಿ ಒಂಜಿ ಏತ ಜನ ಬೇರು ಪಣ್ಪುಣ ಹಿಡ್ದಲ್ಲ ನಮ್ಮ ಸಂದರ್ಭಕ್ಕೆ ಸರಿಯಾದ ಕಾರ್ಯಕ್ರಮವನ್ನು ಬದಲಾವಣೆ ಮಲ್ಪುಗ ಕಲಾವಿದರ ಐಕೆ ರೆಡಿ ಆದಿಪ್ಪೋಡಿಗೆ ಏಪಲ್ ಸಂದರ್ಭಕ್ಕೂ ಸರಿಯಾದ ನಮ್ಮ ಬದಲಾವಣೆ ಮಲ್ಪರ ಗೊತ್ತಿಜ್ಜಿಂದಾಂಡ ನನ್ನ ಬಾರಿ ಭಂಗ ಅಂದ ಮುರಣಿ ಮಾರ್ಚ್ 15 ಬಕ್ಕ ಇಂಗ್ಲೆಗ್ ಮಾತಾಡಕ್ಕೆಲ್ಲ ಗೊತ್ತಾ ಸಂದರ್ಭಕ್ಕೂ ಸರಿಯಾದ ನಮ್ಮ ಎಂಚ ಬದಲಾವಣೆ ಅವಡೊಂದು ಕೊರೋನಾ ಪಣ್ಪುಣಂಚಿನ ಒಂಜಿ ಬಹುಶಃ ಚೀನಾದ ವಸ್ತುಲೆಡ ಅತ್ಯಂತ ಹೆಚ್ಚ ಬಾಳ್ವಿಕೆ ಬಸ್ತನಂಚಿನ ವಸ್ತು ಒಂಜೆ ಕೊರೋನಾ ಮಾತ್ರ ಬಾಕಿದ ಪೂರ ಒಂಜೊಂಜಿ ವರ್ಷದಲ್ಲ ಹೋಗ್ಕೊಂಡು ರಿಪೇರಿ ಇಲ್ಲ ಪೂಜಿ ಬ್ಯಾಗ್ ಕೊರೋನಾ ನನಲ ಬೋಂದಿಜ್ಜೆ ಅವು ಬೊಕಲ ಆಯ್ತ ವ್ಯಾಲಿಡಿಟಿ ಜಾಸ್ತಿ ಅವನು ಅದಕ್ಕೋಸ್ಕರ ನನ್ನ ವಾ ಸಂದರ್ಭಲ್ಲ ಬರೋ ನಮ್ಮ ಜೀವನಡು ವಾ ಸಂದರ್ಭಕ್ಕೆ ಸರಿಯಾದ ಎಂಚ ಇಪ್ಪೊಡೊಂದು ನಮ್ಮ ಕೊರೋನಾ ಒತ್ತಡದೊಕ್ಕ ಕಲ್ತು ನೋಡಿಗೆ ಮಾತಾರೆಗೆಲ್ಲ ಕೊರೋನಾ ಮಸ್ತ್ ಸಮಸ್ಯೆ ಆತಂದ್ರೆ ಅಂಡ ಸಮಸ್ಯೆ ಎಲ್ಲ ಒಂಜಿ ಎಡ್ಡೆ ಪಾಠ ಕಲ್ತು ನೋಡು ಒಂದು 4 ಮಾರ್ಗದ ಉಳಿ ಪುನಗ ಒಂಜಿ ಚಿತ್ರಕಾರ್ಯ ಬೋದು ಒಂಜಿ ಮಲ್ಲ ಚಿತ್ರದ ಇದು ಅವಳು ತಿರ್ತೊಂಜಿ ಬೋರ್ಡ್ ಬಾಡಿಗೆ ಮೂಲು ಈ ಚಿತ್ರಡು ಓಲು ಪುರ ತಪ್ಪು ಉಂಡು ಐನು ಪುರ ನಾಡ್ದು ಬತ್ತದ ಅವಳು ಒಂಜಿ 0 ಮಾರ್ಕ್ ಬಾಡ್ದು ಬೋಲೆ ಮಣದನಿ ತುನಗ ಇಡೀ ಚಿತ್ರಡು 0 ಮಾರ್ಕ್ ಇತ್ತಂಡ ಅವಳು ಬಾರಿ ಜನ ಆಯ್ತಾ ಅವಳು ತಪ್ಪಾತಂಡು ಮೂಳು ತಪ್ಪಾತಂಡು ಬೊಕ್ಕೊಂಜಿ ತಪ್ಪಾತಂಡು ಆಯ್ತಾ ಮೋಣೆ ಸರಿ ಆತಜಿಂದ ಪುರ ಮಾರ್ಕ್ ಮಲ್ತ ಪೋತೇರು ಆಯ್ತಾ ಮಣ್ಣದನಿ ಬೊಕ್ಕೊಂಜಿ ಚಿತ್ರಣ ಬುಡ್ಪಾದ ಇದು ಅವಳೊಂಜಿ ಬೋರ್ಡ್ ಬರೆದದು ಹೇಗೆ ಈ ಚಿತ್ರಡು ಓಳೋಳು ತಪ್ಪುಂಡ ಐನು ಸರಿ ಮಲ್ಪುನ ಪ್ರಯತ್ನ ಮಲ್ಪುಲೆ ಆಯ್ತಾ ಮಣ್ಣದನಿ ತುನಗ ಚಿತ್ರ ಅಂಚನೆ ಉಂಡು ಎಲ್ಲ ಸರಿ ಮಲ್ಪೆರ ಬೋತಿಜಿ ಅಂಚಾಡ ನಮ್ಮ ಸಮಾಜದ ದಾನೆ ಆತನದ ಬಂಡ ಈ ಕೊರೋನಾ ಹಿಡ್ದಲ್ಲ ಮಸ್ತ್ ಒಂಜಿ ಎಡ್ಡೆ ಪಾಠ ನಂಕ ತೆಗೆದಿಂದ ಆ ಪಾಠವನ್ನು ನಮ್ಮ ಒರಿತೋನ್ಗ ಕೊರೋನಾ ಎಲ್ಲ ಒಂಜಿ ಹೋಗ್ಬಿಡದನ್ನ ಗೊತ್ತಿಚ್ಚಿ ಕೊರೋನಾ ಪೋಂಡಲ ಐತೆ ಗ್ರಹಣಲು ಬರೋದುಂಡು ಇತ್ತೆ ಕೋಡೆ ಒಂಜಿ ಗ್ರಹಣ ಉಂಡು ಬೊಕ್ಕ ನಾನು ಒಂಜಿ 14ನೇ ತಾರೀಕಿಗೆ ಒಂಜಿ ಗ್ರಹಣ ಉಂಡುಗೆ ಆ ಗ್ರಹಣದ ದುಂಬು ನಾನು ಜ್ಯೋತಿಷ್ಯರ್ನಕ್ಲ ಪೂರ ಕುಲ್ಲುದು ಬಣ್ಪೇರು ನನ್ನಲ್ಲೊಂದು ಬಾರಿ ಭಂಗ ಉಂಡು ನನ್ನಲ್ಲ ಭಂಗ ಉಂಡು ಅದಕ್ಕೋಸ್ಕರ ಇಂಚಿನ ಭಂಗ ಅಂದ್ ಗೊತ್ತಿಜ್ಜಿ ಅಂತೂ ಆಣಿ ಬರ್ಪುಣೇನು ಮಾತ್ರ ಪುಣ್ಯೋಡಿ ಏರ್ಲ ಪಂಡುಜಿ ರಂಚಾದು ಬಂಗಲಾತೆ ಪಣಂದೆ ಬತ್ತಂಡ ಬಾರಿ ಎಡ್ಡೆ ಇಲ್ಲಡೆ ಬಿನ್ನೇರ್ಲಾತೆ ಪಣಂದೆ ಬತ್ತಂಡ ಸರ್ಬತ್ತಡೆ ಸುಧಾರ್ಪೆರ ಆಪುಂಡು ಪಂಡದು ಬತ್ತೇರ್ನ ಬಾರಿ ಭಂಗ ಆಪುಂಡು ಅದಕ್ಕೆ ನಮ್ಮ ಅಡ್ಜಸ್ಟ್ಮೆಂಟ್ ಬಲ್ತೊಂದ ಇಂಟರ್ವ್ಯೂಗೆ ಪೋನಾಗ ಲಂಚನಿಗೆ 3 ಜನ ಲೈನ್ ಇಡುಂತದೇರು ಸುರಕು ಇಂಜಿನಿಯರ್ ಉಳಾಯಿ ಪೋಯರು ಇಂಟರ್ವ್ಯೂಗು ಇಂಜಿನಿಯರ್ ಉಳಾಯಿ ಪೋನಾಗ 2 ಕೇಂದ್ರಕ್ಕೆ 2 ಕೂಡಿಸು 2 ಎಷ್ಟು 6 ಕ್ಯಾಲ್ಕುಲೇಟರ್ ಒತ್ತದು 4 ಬಂಡೇರು ಇರು ಬೋಲೆಣ್ಣ ಪಾಸ್ ಬಂಡಿ
ರಡ್ನೆ ಲೈನ್ ರಡ್ನೆ ಜನ ನರಮಾನಸಿಕ ತಜ್ಞರು ಸೈಕ್ಯಾಟ್ರಿಸ್ಟ್ ಉಳ್ಳೇರು ಎರಡು ಅವೇ ಪ್ರಶ್ನೆ ಕೇಂದ್ರಿಗೆ 2+2 ಎಷ್ಟು 2+2 4 ಅಲ್ವಾ ಹೇಳ್ಬೋದಲ್ಲ ಇವರೇ ಗಡ್ಡದವರೇ ಹೇಳ್ಬೋದಲ್ಲ ಅಂತ ದಯಪಂಡಾರ ಕೌನ್ಸಿಲಿಂಗ್ ಮಲ್ಪಣೆ ಜಾಸ್ತಿ ಅಂಚಾದು 4 ಬಂಡೇರು 6 ಪಾಸ್ 6 ಪೋಯರು ಮೂಜಿನೇ ಲೈನ್ ವಕೀಲರುಳ್ಳೇರಿಗೆ ವಕೀಲರ ಕೇಂದ್ರಿಗೆ 2+2 ಎಷ್ಟು ಆ ತನಕ 6 ಬಂಡೇರಿಗೆ ಇತ್ತೇರಿಗೆ ಏತ ಓಡಣ್ಣ 10 ಬೋಡಂಡ 10 ಮಲ್ಪುಗ 20 ಬೋಡಂಡ 20 ಮಲ್ಪುಗ 5 ಬೋಡಂಡ 5 ಮಲ್ಪುಗ ದೇಪಂಡ ವಕೀಲರ್ನಕ್ಲಂಚೆ ವಾ ಕೇಸು ಎಂಚ ಬೋಡಂಡ್ಲ ಮಲ್ಪೆರಕ್ಲೆ ಗೊತ್ತು ಈತ ನಮ್ಮ ಕಲಾವಿದರಂತೆ ವಕೀಲರೇ ಓಡಾತನ ಕಾರಣದಾನೆಂದು ಬಂಡ ಸಂದರ್ಭಗೂ ಸರಿಯಾದ ಬಾಲೆಗೆ ಆ ಬಾಲ್ಯದ ಅಪ್ಪೆದ ಫೋನ್ ಡಾಕ್ಟ್ರಿಗೆ ಬತ್ತಲೆಕ್ಕ ಡಾಕ್ಟ್ರಿಗೆ ಫೋನ್ ಬತ್ತಂಡು ಬಾಲ್ಯದ ಅಪ್ಪೆ ಡಾಕ್ಟ್ರೇ ಎನ್ನ ಬಾಲ್ಯದ ಬಂಜಿದಲ್ಲ ಎಲ್ಲಿ ಪೋತುಂಡಾಯ್ತಾ ಡಾಕ್ಟ್ರಿಗೆ ಆಶ್ಚರ್ಯ ಅಂಡ ತುಕೆಮ್ಮ ನನ್ನವರ ಬಂಡ್ಲೆ ಇಂಚಿನ ಅಂದು ಕೊರೋನಾದ ಪುರ ಬಾರಿ ನಡತ್ತೊಂದು ಇಂಚಿನ ಹೊಸತ್ತು ಬಾಲ್ಯದ ಬಂಜಿದಲ್ಲ ಎಲ್ಲಿ ಪೋತುಂಡು ಡಾಕ್ಟ್ರೆ ದಾದ ಮಲ್ಪುಣಿ ಅದನ್ನ ಡಾಕ್ಟರ್ ಬಂಡರಿಗೆ ಅರ್ಧ ಗಂಟೆ ಮುಳು ಪಾಸಿಟಿವ್ ನೆಗೆಟಿವ್ ಟೆಸ್ಟ್ ಮಲ್ಪರಂಡೆಂಕ್ 5 ಪಕ್ಕ ಬರ್ಪೇನು ಅರ್ಧ ಗಂಟೆ ಇಲ್ಲಲ್ಲ ಕೊಣತನಂಚಿನ ಬ್ರೆಡ್ ಇತ್ತಿನದಾಂಡ ಐಕೊಂತೆ ಎಣ್ಣೆದ ಪಸೆ ಮಲ್ತದ ಬ್ರೆಡ್ ಕಾಯ್ತದ ಬಾಲದ ಬಾಯ್ದ ಕಾಯ್ತಲ್ ಬತ್ತೊಂಡ್ಲೆ ಕಮ್ಮೆನಾಗಿ ಎಲ್ಲಿ ವಾಪಸ್ ಬರಿಯರ್ಲ ಯಾರು ಪ್ರಥಮ ಚಿಕಿತ್ಸೆ ಬಂಡದು ಬರಿಯರ ಅರ್ಧ ಗಂಟೆ ಲೆಕ್ಕದ ಹೋದಾಗ ಅವಳು ಬಾಲದ ಬಾಯ್ದ ಕಾಯ್ತಲ್ ಲೋಟೆಡ್ ಪೇರು ಬಾಡ್ದು ಬತ್ತೊಂದರಿಗೆ ಆತನಗ ಡಾಕ್ಟ್ರೆ ಕೋಪ ಬತ್ತನ ಏನ್ ದುಂಬೇ ಮುಳು ಕೊರೋನಾದ ಮಂಡೆ ಬೆಚ್ಚೊಡುಲ್ಲೆ ನಿಗ್ಲೆ ಕೊಂಚಿ ಫಸ್ಟ್ ಏಡ್ ಪಂಡ ಮಲ್ಪರಾ ಪೂಜ ಬ್ರೆಡ್ ಬತ್ತೊಂಡ್ರ ಬಣ್ಣಕ್ಕೆ ಪೇರ್ದಾಯ ಬತ್ತೊಂದನೆ ಬಣ್ಣಗ ಬಾಲದಪ್ಪೆ ಮಣ್ಪರಿಗೆ ಅಯ್ಯೋ ಡಾಕ್ಟ್ರೆ ಎರಡ ಪಾತಿರದ ಫೋನ್ ದೀನ ಆತೇ ಎಲಿನಾಡೊಂದು ಪುಚ್ಚೆ ಬತ್ತುಲ್ಲ ಸುರುಕು ಪುಚ್ಚೆ ಹೊರಡತ್ತೆ ಐಕೆ ಪೇರು ಬತ್ತೊಂದು ನೀನು ಐಕೋಸ್ಕರ ಬಂದುಲ ಇನಿ ಬಂಟರ ಸಂಘದಾಗ್ಲಿ ಸುಮಾರು ಬಾಂಬೆಡ್ ಪೂನಾಡು ಪೂರ ಎಂಕಲ್ನ ಕಾರ್ಯಕ್ರಮ ಒಂಜಿ ಬಂಟರ ಸಂಘಗಳ ಎಂಕಲ್ನ ಕಾರ್ಯಕ್ರಮಗಳ ಬಾವಿ ಒಂಜಿ ಅವಿನಾಭಾವ ಸಂಬಂಧ ಉಂಟು ಓಳು ಎಂಚಿನ ಅವಡು ಬಂಟರ ಸಂಘದಾಗ್ಲಿ ಎಂಕಲ್ನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆ ಅವತ್ತಂದ ಇನಿ ಒಂಜಿ ಮೆಗಾ ಸೋಷಿಯಲ್ ವೆಲ್ಫೇರ್ ಬೃಹತ್ ಸಮಾಜ ಕಲ್ಯಾಣ ನಿಜವಾದವರ ರಕ್ಕ ಸೇರ್ಲ ದೇವತೆರೆಗಳ ದೇವರ ಒಂಜಿ ಒಣಸದ ವ್ಯವಸ್ಥೆ ಮಾಡ್ತಾರಿಗೆ ಭರ್ಜರಿ ಒಂಜಿ ಡಿನ್ನರ್ ಉಂಡು ಲಾಕ್ಡೌನ್ ಪೂರ ಮುಗಿದುಂಡು ಫಸ್ಟ್ ಕ್ಲಾಸ್ ಒಂಜಿ ಉಣ್ಕ ನಮ್ಮ ಮಾತೆರ್ಲ ಸೇರಿದು ಬಂಡದು ದೇವರ ಒಂಜಿ ವ್ಯವಸ್ಥೆ ಮಾಡ್ತಾರೆ ರಕ್ಕ ಸೇರ್ಲ ದೇವರೆಗ್ಲ ದೇವತೆರೆಗ್ಲ ಒಂಜಿ ಒಣಸದ ವ್ಯವಸ್ಥೆ ಮಲ್ಪುಗ ಆಂಡ್ ರೆಡಿ ಪೂರ ಆತಂಡು ಪೂರ ಸೇರ್ದೇರು ಆತನಗ ರಕ್ಕ ಸೇರು ಮಂಡ್ಯರಿಗೆ ಫಸ್ಟ್ಗೆ ಎಂಕ್ಲೆಗೆ ಒಣಸು ಬಾಡು ಎಂಕ್ಲೆಗೆ ಒಂತೆ ಬಡವು ಜಾಸ್ತಿ ಹಾವು ಬಂಡೇರು ದೇವೇರು ಪುಲ ಬಳಸದ ಆತಂಡು ಮಾತೆರ್ಲ ಕುಳ್ಳುದ ಆತಂಡು ಬಳಸದ ಆಯ್ನಡ್ದೊಕ್ಕ ದೇವೇರು ಬಂಡರಿಗೆ ಒಂಜಿ ಕಂಡೀಷನ್ ಉಂಡು ದಾದ ಬಂಡ ಈ ಮೊರಂಪುಂಡತ್ತಿ ಮೊಣಕೈ ಐನು ಮಡಿಪ್ಪಂದೆನಿಕಲು ನೋಡು ಎಂಚ ಬೋಡಂಡ್ಲ ಉಂಡ್ಲಿ ಕಂಡೀಷನ್ ಆತಿ ನನ್ನಲ ಬಳಸುವ ಬೋಡಂಡ ಈಜಿಂದ ಕ್ಯಾಟ್ರಿಂಗ್ ರೆಡಿ ಉಳ್ಳೇರು ಟೆಂಪೋಳ ರೆಡಿ ಉಂಡು ತರ್ಪ ಬಡವ ಮಂಡ ವೆಚ್ಚ ಮೊರಂಪು ಮಡಿಪ್ಪಂದೆ ನಿಖಲು ನೋಡು ಎಂಚೆಂಚಿನ ಪ್ರಯತ್ನ ಮಲ್ತಂಡಲ್ಲ ಉಣ್ಣಿಯರ ಅಕಲ ಲಕ್ಕಿಯರು ಸೋತೇರು ಸರಿ ದೇವತೆಯಲ್ಲಿ ಕುಳ್ಳಿಯರು ದೇವತೆಯಲ್ಲಿ ಕುಳ್ಳದ ಪುಣ್ಯ ದೇವತೆಗಳ ಅಂದುವೇ ಕಂಡೀಷನ್ ಮೊರಂಪು ಮಡಿಪ್ಪಂದೆ ನೋಡು ಆತನಗ ದೇವತೆಲು ದಾನೆ ಮಲ್ತೇರಿಗೆ ಬಂಡ ಎದುರೆದುರು ಕುಲ್ಲೊಂದು ಎಂಬಿಯನ ಆಯನ ಈರೆಡದು ಆಯನ ಬಾಯಿಗೆ ಕೊರಿಯೇ ಎದುರು ಕುಳ್ಳಿನ ಎಂಬಿಯನ ಎರಡದು ಎಂಬಿಯನ ಬಾಯಿಗೆ ಕೊರಿ ಏಪ ನಮ್ಮ ನನವಕಲನ ಬಗ್ಗೆ ಆಲೋಚನೆ ಮಲ್ಪುವನ ತನ್ನ ಬಂಜಿದ ಬಗ್ಗೆ ದೇವರ ಆಲೋಚನೆ ಮಲ್ಪುವರು ಮಣ್ಪುಣ ಒಂಜಿ ಅತ್ಯಂತ ನೀತಿದ ಕೆಲಸ ಅತ್ಯಂತ ಎಡ್ಡ ಕೆಲಸ ಇನಿ ಬಂಟರ ಸಂಘದಕ್ಲು ಮಲ್ತೊಂದುಲ್ಲರು ಬಂದುಲೆ ಐಕೋಸ್ಕರ ನಿಕ್ಲಿಗೆ ಸುರೂತ ಕೃತಜ್ಞತೆ ದಯಪಂಡ ಇನಿ ಸ್ಕಾಲರ್ಶಿಪ್ ಕೊರಿಯೇರು ನಾನು ಪಂಡದಿತ್ಯ ಸಂಘಟಕ್ಕೆ ಸ್ಕಾಲರ್ಶಿಪ್ ಕೊರ್ಪುಣಿಗೆ ದುಂಬು ಎಂಕ್ಲ ಕಾರ್ಯಕ್ರಮ ದೀನದಾಂಡ ಬಾರಿ ಎಡ್ಡೆ ದಯಪಂಡ ಇತ್ಯದ ಪರಿಸ್ಥಿತಿ ಅಂಚ ಅಕ್ಲಕ್ಲ ತಪ್ಪುಂದತ್ತು ಮಾತೆರೆಗಳ ಒತ್ತಡ ಅವತ್ತಂದೆ ಫಸ್ಟ್ ಕ್ಲಾಸ್ ಒಂಜಿಕೋ ಒಣಸು ಅವು ಒಣಸಾದ ಪುಣ್ಯ ಕುಳ್ಳ್ಯಾರ ಅಂದ್ಪಟ್ಟ ದೂರ ದೂರದ ತಾಲೂಕದಾಗ್ಲು ಬೈದೇರು ತೊಂದರೆ ಐಕೋಸ್ಕರ ಅಂಚಿನ ಒಂಜಿ ಎಡ್ಡೆ ಬೇಲೆ ಇನಿ ಬಂಟರ ಸಂಘ ಮಲ್ತೊಂದುಂಡು ಮಾತ ಜೋಕ್ಲೆಗ್ಲ ಸ್ಕಾಲರ್ಶಿಪ್ ಕೊರಿಯರು ಕೆಲವುದಗ್ಲಿಗೆ ಇಲ್ಲಿ ಕಟ್ರೆ ಸಹಾಯ ಮಲ್ತ ಕೊರಿಯರು ಕೆಲವುದಗ್ಲಿಗೆ ಆಸ್ಪತ್ರೆದಗ್ಲನ ಅಕಲ್ನ ವೆಚ್ಚನ ಕೊರಿಯರು ನಿಜವಾದ ಸಮಾಜ ಸೇವೆ ಇಂಚಿತ್ತನ ಒಂಜಿ ವ್ಯವಸ್ಥೆ ಆವಡ ನಂಚಿನ ಬಂದುಲೆ ಐಕಮುರಣಿ ಕೊರೋನಾ ಪೊರ್ಲುಡೆ ನಂಗೆ ಒಂಜಿ ಪಾಠ ಕಲ್ಪಾದಕು ದಾದಾ ಕಡೆಕ ನಂಗೆ ಮೋನೆಗೆ ಮಾಸ್ಕ್ ಬಂದಾಗ ಜೋಕಲ್ನ ಮಾರ್ಕ್ಸ್ ಎಲ್ಲ ಬಡ್ಚು ಮಾರ್ಕ್ ಇಜ್ಜ ಅಂದ್ರೆ ಜೋಕಲ್ ಪಾಸ್ ಆಯ ದೇವೇರು ಬಂಡೇರು ಒಟ್ಟಾಲೆ ಆಯ್ನಾತ ಒಟ್ಟುಗಾಲೆ ನಿಖಲೆ ಎಂಕಲ್ ಒಟ್ಟಾರ ಕೇಂದ್ರಜ ದೇಪಂಡ ನಮ್ಮಡ ಒಂತೆ ಸಂಪತ್ತು ಅವೊಂದು ಬಣ್ಣಗ ಎಂಕಲ್ ಒಟ್ಟಾಪಣೆ ಬೊಡ್ಚಿಂತುಯ ಆತನಗ ದೇವೇರೇ ಒಂಜಿ ಕಣ್ಣಿಗೆ ತೋಜಾದ ನಂಚಿನ ಒಂಜಿ ವೈರಸ್ ಅನ್ನು ಕಡಪಡ್ದು ದೂರ ಅಂತಲೆ ಮುಜಿ ಫಿಟ್ ದೂರ ಅಂತಲೆ ನಾನಲ್ಲ ದೂರ ಅಂತಲೆ ಮೌನದ ಸೌಂದರ್ಯನೇ ನಮ್ಮ ನಿಜವಾಯಿನಂಚಿನ ಸೌಂದರ್ಯ ಅಂದ ಎನ್ಯ ಮುರಣಿ ಮಾಸ್ಕ್ ಬಾಡದು ಎದುರು ಬಣ್ಣಗ ಎರೊಂದೇ ಗುರುತಾವಂದನ ಪರಿಸ್ಥಿತಿ ಬರ್ತದೆ
ಆಲೋಚನೆ ಮಲ್ಪುಲೆ ಜೋಕ್ಲೆಗೆ ಮೊಬೈಲ್ ಕೊರ್ರ ಹಾಳಪ್ಪ ಮೊಬೈಲ್ ಕೊರ್ರ ಬಲ್ಲಿಂದ ಎಂಕ್ಲೇ ಕಾರ್ಯಕ್ರಮ ಪಣೊಂದುಲ್ಲ ಶಾಲೆಗೆ ಬೋಪಣ ಜೋಕ್ಲೆಗೆ ಮೊಬೈಲ್ ಕೊರಡಿಚಿಂದು ಇತ್ತೆ ಶಾಲೆನೇ ಬತ್ತು ಮೊಬೈಲ್ ಕುಳ್ಳು ನಡೆದೋಕ ಕೊರಡಿಚಿಂದು ಬಂಡ್ರ ನಮ್ಮ ಕೊರೋನಾದ ಕಲ್ತನಂಚಿನ ಪಾಠ ಬಾರಿ ಉಂಟು. ಕಾಂಟ್ರಾಕ್ಟರ್ ಮಿತ್ತಿತ್ತೆಗೆ ಬೇಲದಯ ತಿರ್ತಿತ್ತೆ ಬೇಲದಯ ಲೆಪ್ಪೊಡು ಕಾಂಟ್ರಾಕ್ಟರ್ 10 ರೂಪಾಯಿದ ನೋಟನ್ನು ತೆತ್ತು ದಕ್ಕಿದ್ದೆ ರಾವೊಂದು ನೋಟು ತಿರ್ತು ಬರುಂಡು ಕಾಸು ತಿಕ್ಕದ ಅಪ್ಪಣ್ಣ ತೆತ್ತು ಕಿಸೆಗೆ ಬಾಡಿ ಆಯನ ಬೇಲೆ ಶುರು ಮಲ್ತಿ 50 ದಕ್ಕಿ ಕಾಸನ್ನು ತೂಪಣೆ ಕಿಸೆಗೆ ಬಾಡ್ನೆ ಆಯನ ಬೇಲೆ ಶುರು ಮಲ್ಪು 500 ನೋಟು ಬಾಂಡಲ್ಲ ಮಿತ್ತದು ಬುಜಿ ಕಡೆ ಕೊಂಚ ಜಲ್ಲಿದ ಕಲ್ಲು ತೆತ್ತದು ಮಂಡೆಗೆ ದಕ್ಕಿ ಇತ್ತೆ ಮಿತ್ತದು ದೇವೇರ್ ಲಂಚನೆ ಪೂರ ಕೊರ್ದು ತುಯ್ಯರು ನಂಗೆ ಅವು ಕೊರ್ದು ತುಯ್ಯರು ಕಾಸು ಕೊರ್ದು ತುಯ್ಯರು ವ್ಯವಸ್ಥೆ ಕೊರ್ದು ತುಯ್ಯರು ತಂತ್ರಜ್ಞಾನ ಕೊರ್ದು ತುಯ್ಯರು ಕಡೆ ಕೊಂಜಿ ಕೊರೋನಾ ಪಣ್ಪುಣಂಚಿನ ಜಲ್ಲಿ ಕಲ್ಲಂದೆತ್ತು ದಕ್ಕಿ ನನ್ನ ಅಂಡಲ ಒಂತೆ ಏನನ್ನು ತೂಲ ಪಿದಾಯಿ ಪೋಡ್ಚಿ ಇಂದ ಆರೋಗ್ಯ ಇಲಾಖೆ ಪಣ್ಣೆದಾಯ ಪಂಡ ಉಲಾಯಿ ಬೋಲೆ ಒಂತೆ ಅಂದ್ ನಂಗೆ ಏತೋ ಸರ್ತಿ ಇಲ್ಲ ಬಡತಿ ಜೋಕಟ ಪಾತೆರ ಟೈಮ್ ಇಜ್ಜಂಡು ಓದೇವರೆ ಮಾರ್ಚ್ 15 ಹಿಡ್ದೋಕ ಏತು ಜನಕ್ಕೊಂಜಿ ಸರಿ ಮೋಣದು ಇನ್ನ ಹಿಡ್ದು ಹೋಗ ನಾವು ಅಂದ ಮಾರ ಇದಿಂದು ಜುಮ್ಕಿಯಪ್ಪ ಮಲ್ಪ ಇನ್ಯಾ ಅಂದೆ ಈರಂದು ಕೆ ಬಿಟ್ಟು ಕೂಜಾಲು ತೆತ್ತನ್ನೇ ಇಜ್ಜಾರಿ ಮೀಸೆ ದಿಪ್ಪುನಾಗ ಏತು ಸೂಕ್ಷ್ಮಡದು ಯಾರ ಸುರು ಮಲ್ತಾನಮ್ಮ ನಂಗೆ ಆಣಿ ಗೊತ್ತಾಂಡು ಶುಂಠಿಡ್ಲ ಒಂಜಿ ಚಟ್ನಿ ಹಾಪುಂಡು ತಿಮರೆಡ್ಲ ಒಂಜಿ ಚಟ್ನಿ ಹಾಪುಂಡು ಕಡೇಕ್ ನಂಗೆ ಬೋಡಾಯ್ನೆ ರೋಗ ನಿರೋಧಕ ಶಕ್ತಿ ಮಾತ್ರ ನಮ್ಮ ತಂತ್ರಜ್ಞಾನ ಒಂಜಿಲ ನಡಪುಜಿನ ಐಕೆ ದೇವರ ದೋಜಪಾದ ಕೊರಿಯರ್ ಇಡೀ ಪ್ರಕೃತಿಗೆ ನರಮಾಣಿ ಪಣ್ಪುಣಂಚಿನ ಒಂಜಿ ವ್ಯಕ್ತಿ ಅಗತ್ಯನೇ ಇಜ್ಜಿ ಬೆಂಗಳೂರದ ಮೆಜೆಸ್ಟಿಕ್ ನವಿಲುಡು ನಲ್ಪೆರ ಶುರು ಮಲ್ತಾ ಬೊಕ ಬಾಕಿದ ಉಚ್ಚು ಆಣೆ ಪೂರ ಮಾರ್ಗೊಡೈತೆ ಫುಲ್ ಐಕೋಸ್ಕರ ಈ ಕೊರೋನಾದ ಬತ್ತನ ಪಾಟೋಡ್ ನಮ್ಮ ನನ ಅಂಡ್ಲ ಕಲ್ಪೊಡಾತ ನೆಂಚಿನ ಅಂದ್ ಪಂಡ ನನ ಅಂಡಲ ನರಮ್ಮಾಣಿ ಪಣ್ಪುಣ ಪ್ರಕೃತಿಗೆ ಅನಿವಾರ್ಯ ಅತ್ತು ಅಂಡ ನಮ್ಮ ಕಲ್ಪುಜನೆ ದೇವರೇ ಕೊಡದೆ ಪೇಪರ್ ದುಡ್ಲಿ ಒಂಜಿ ಬೈಕ್ ಕಂಡದು ತಿಕ್ಕದು ಬರುದು ಅವರಿ ಹುಡುಗಿ 18 ವರ್ಷದ ಬೈಕ್ ಕಂಡದು ತಿಕ್ಕದು ಬುರಿ ಕೇಸ್ ಆಂಡ್ ಜೈಲ್ ಹಿಡ್ದು ರಿಲೀಸ್ ಆದ ಇಲ್ಲಡೆ ಪೋಯಾರೆ ಸ್ಟೇಷನ್ ಹಿಡ್ದೆ ಒಂಜಿ ಬೈಕ್ ಕಂಡೊಂದು ಹೋಯ್ ಎಂಚಿನ ಅವಸ್ಥೆ ಆಶ್ಚರ್ಯ ಅಂಡಿ ಈತ ಪೂರ ಆದಲ ನಮ್ಮ ಕಲ್ತಾನ ಬೈಕ್ ಗಂಡನಕ್ಕೆ ಕೇಸ್ ಪಾಡ್ದು ಅರೆಸ್ಟ್ ಆದ್ ರಿಲೀಸ್ ಆನಾಗ ಪಿದೆ ಬತ್ತು ತೂಯೆ ಬಸ್ ಪೂರ ಉಂತುದುಂಡೋಡು ಅಂಚಿ ಪೋಪುಣ ಅಲ್ಲಿ ಪಡ್ದೆ ಒಂಜಿ ಬೈಕ್ ಲಕ್ಕಾಯ ಬತ್ತಬು ಅವಾಗ ನಮ್ಮ ಏಪ ಪಾಠ ಕಲ್ಪುಣ್ಣ ಆಂಡಲ್ಲ ಕಲ್ಪನಕಲ ಕಲ್ತೊಂದುಲ್ಲೇರು ಬಂದುಲೆ ಐಕೋಸ್ಕರ ಮೂರನೇ ನಂಗೆ ಕಡೆಯಕ ಗೊತ್ತಾಂಡೆಂಚಿನ ಅಂದು ಪಂಡ ಜೀನ್ಸ್ದ ಅಂಗಡಿಗೆ ಮಾತ್ರ ಬೇತೆಚ್ಚಿ ಬ್ಯೂಟಿ ಪಾರ್ಲರ್ ಬಂದ್ ಆದ ಕೆಲವದಕ್ಲು ಪಿದೆ ಬರ್ರೆ ಪೋಡಿ ತೊಂದಿತ್ತರಿಗೆ ಪೊಂಜನಕ್ಲೆ ಗಡ್ಡ ಬರ್ರ ಶುರು ಆತ ತರಕು ಜಲದೆಪ್ಪಾಯರ ಬೋಯರ ಗೊತ್ತಿಜ್ಜಿ ಓ ಲಜ್ಜಿ ಕ್ವಾರಂಟೈನ್ ಮನೆಯಾಗೆ ತುಂಬೈತೆ ಕೆನೆ ಹಾಲು ಮೊಸರು ಎದೆಯಾಗೆ ತುಂಬೈತೆ ಬ್ಯಾಸರದ ಉಸಿರು ಗುಡಿಯಾಗೆ ಬೆಳಗೈತೆ ತುಪ್ಪದ ದೀಪ ನುಡಿಯಾಗೆ ನಡೆಯಾಗೆ ಬೆಳೆದೈತೆ ಕ್ವಾಪ ಸೂರ್ಯಂಗೋ ಚಂದ್ರಂಗೋ ಬಂದಾರೆ ಮುನಿಸು ನಗತಾದ ಭೂತಾಯಿ ಮನಸ್ಸು ರಾಜಂಗೋ ರಾಣಿಗೂ ಮುರಿದೋದ್ರೆ ಮನಸ್ಸು ಅರಮನೆಯಾಗೆ ನೈತೆ ಸೊಗಸು ಅರಮನೆಯಾಗೆ ನೈತೆ ಸೊಗಸು ಆಲೋಚನೆ ಮಲ್ಪಲೆ ಪ್ರಕೃತಿಗಳ ನರಮಾಣ್ಯಗೆ ಇಪ್ಪಣಂಚಿನ ಅವಿನಾಭಾವ ಸಂಬಂಧ ನಮ್ಮ ಮರತ ಅಂದಾಂಡ ನಮ್ಮ ಜೋಕ್ಲೆಗೆ ಇಂಚಿತ್ತನ ಏತು ವೈರಸ್ ಎದುರು ಸಾಯರುಂಡು ದೇವರೇ ಗೊರಿಯ ಗೊತ್ತು ಬಂದುಲೆ ಐಕೆ ನಾಳೆ ಎಫ್ ಕಲ್ಪಾಲೆ ಪಂಡಿರ ಫಾಲೋ ದ ಮಾಸ್ಟರ್ ಹಿರಿಯಕಲ್ ಪಂಡಿನಂತ ಕೇನ್ಲೆ ವಿದೇಶಡು ನಮ್ಮ ಅವಳವಳು ಗುಣಗೊಂಡದ ರಾಸಿ ಬಾಡ್ನ ತುಯ್ಯ ಜೋಕುಲು ಸೈಪಣ ತುಯ್ಯ ದಾಯೆ ರೋಗ ನಿರೋಧಕ ಶಕ್ತಿ ಕಮ್ಮಿ ಇತ್ತಿಂದ ಅವಳು ನಮ್ಮ ಜೋಕ್ಲಿಗೆ ಗಟ್ಟಿಯಾದಿತ್ತನೆ ಹೋಗುವುದು ಬಂಡ ರೋಗ ನಿರೋಧಕ ಶಕ್ತಿ ಐಕೆ ಕೊರೋನಾದವರ ನಮ್ಮ ದೇಶದ ಜೋಕ್ಲಿಗೆ ವಿಶೇಷವಾಗಿ ನಂಚಿನ ನಮ್ಮ
ಸಾವು ನೋವು ಸಂಭವಿಸದಿದೆ ಎಂದು ಬಂಡ ನಮ್ಮ ಅಜ್ಜಿಯಲ್ಲೂ ಜೋಕ್ಲೆಗೆ ರೋಗ ನಿರೋಧಕ ಶಕ್ತಿ ಬಣ್ಪುಣಂಚಿನ ಭಾರಿ ಶೋಕರದ ಪ್ರಕೃತಿದ ಮರದನ್ನು ಕೊಲ್ಲುದು ಮುರಾಣಿ ಕೊರೋನಾದ ಜೋಕ್ಲೆಗೆ ಹೆಚ್ಚ ಉಪದ್ರ ಆತಜಿಂದಾಂಡ ನಮ್ಮ ಅಜ್ಜಿಯಲ್ಲೇ ಕಾರಣ ಬಂದಿಲ್ಲ. ಅದಕ್ಕೋಸ್ಕರ ನಮ್ಮ ಅಜ್ಜಿಯಲ್ಲೇ ಗೊಂಜಿ ಸುರೂತ ನಮಸ್ಕಾರ ನಮ್ಮ ಕೊರೋಡು ಕೊರೋನಾಡದವ ಲೇಪಣದಂಡ ರೋಗ ನಿರೋಧಕ ಶಕ್ತಿ ಬಣ್ಪುಣಂಚಿನ ಬತ್ತಂಡೆ ಅಂಡ ಕಡೆಗೆ ನಮ್ಮ ಒಟ್ಟಿಗೆ ಏರ್ ಬತ್ತೇರಿ ಏರ್ಲ ಬತ್ತೀಜೇರಿ ಐಕೆ ನಮ್ಮ ಇಲ್ಲಲ್ಲ ಮಾನವೀಯ ಸಂಬಂಧಲು ಕೈತಲೆ ಬರಡು ಇತ್ತೆ ಆನ್ಲೈನ್ ಕ್ಲಾಸಲು ಪ್ರಾರಂಭ ಆತಂದ್ರೆ ಏಪ ಶಾಲೆ ಶುರು ಆಪುಣಂದು ಗೊತ್ತಾ ಒಂದಿಜ್ಜಿ ಲೇಪಂಡ ಇತ್ತೆ ಬಾಕಿದ ಪೂರ ಶುರು ಆತಂದ್ರೆ ಅಂಡ ಕೊರೋನಾ ಬಣ್ಪುಣ ಶಾಲೆಡ್ ಮಾತ್ರ ಉಂಡಾಂದಗಿರೆ ಪುಣಂಚಿನ ಒಂಜಿ ಪರಿಸ್ಥಿತಿ ಬೈದಂಡು ಲೇಪಂಡ ಶಾಲೆ ಒಂಜಿ ಬಿಡುದು ಬಾಕಿದ ಪೂರ ಪ್ರಾರಂಭ ಆತಂದು ಅದಕ್ಕೋಸ್ಕರ ನಮ್ಮ ಆಲೋಚನೆ ಮಲ್ಪಡು ಬಂದುಲೆ ಈ ಪ್ರಕೃತಿಗೆ ನರಮಾಣಿ ಬಣ್ಪುಣ ಅನಿವಾರ್ಯ ಆತು. ಪ್ರಕೃತಿದೊಟ್ಟಿಗೆ ನರಮಾಣಿ ಅವಿನಾಭಾವ ಸಂಬಂಧಡಿಪೊಡು ಐಕ್ ಸುರುಕು ಇಲ್ಲು ಸರಿಯಾವುದು ಯಾನೀನು ಇಡೆ ಬರುಡುಂದಾಂಡ ಮುಲ್ತೊಂಜಿ ಲೊಕೇಶನ್ ಕಡಪುಡಿಯರಂದಾಂಡ ನಮ್ಮ ಕರ್ನೀರ ವಿಶ್ವನಾಥಣ್ಣೆ ನಾನು ಇಡೆಲೆತ್ತೀನಿ ಈ ಕಾರ್ಯಕ್ರಮ ಇಂಕ ಮೂಳು ಗೊತ್ತಿಜ್ಜಿಂದಾಂಡ ಅರಡ ಬಣ್ಪೇನ್ ಒಂಜಿ ಲೊಕೇಶನ್ ಕಡಪುಡ್ಲೆ ಆರ ಮೂಲು ಉಂತದ ಲೊಕೇಶನ್ ಕಡಪುಡಿಯರ್ನ ಮಾತ್ರ ಆ ಲೊಕೇಶನ್ ನಾನು ಈಡೇಲೆ ತಂದು ಬರ್ಕೊಂಡು ಆರು ಒಂಜಿ ವೇಳೆ ಆರ್ನ ಇಲ್ಲಲ್ಲಿ ಉಂತದ್ದು ಕಡಪುಡಿಯರಂದಾಂಡ ಏನನ್ನ ಸೀದಾ ಲೊಕೇಶನ್ ಇಲ್ಲಡೆಲೆ ತಂದು ಹೋಗ್ಬಿಡು. ನಮ್ಮ ಈತನಟ ದೇವಸ್ಥಾನ ದೈವಸ್ಥಾನ ಚರ್ಚ್ ಮಸೀದಿ ಮುಲ್ಪ ಮಾತ್ರ ಪ್ರಾರ್ಥನೆ ಮಲ್ಪರ ಸುರು ಮಲ್ತಾ ಅಂಡ ದೇವೇರ ಪಂಡೇರು ಅವು ಎಂಕ ಅಗತ್ಯ ಅಜ್ಜಿ ಐನು ಪೂರ ಬಂದು ಮಲ್ಪಾಯರು ಮುರಾಣಿ ಒವ್ಳ ಬಡ್ಚಿ ನಿಖಲ ಜಾತ್ರೆ ಎಲ್ಲ ಬಡ್ಚಿ ಪೂಜೆ ಎಲ್ಲ ಬಡ್ಚಿ ಒವ್ಳ ಬಡ್ಚಿ ಇಲ್ಲ ನಡೆದು ಲೊಕೇಶನ್ ಕಡಪುಡ್ಲೆ ಪಂಡದು ಕ್ವಾರಂಟೈನ್ ಮಲ್ತದು ಇಲ್ಲಲ್ಲ ಕುಲ್ಲಾಯ ನಮ್ಮ ಮಾತಿರ್ಲ ಇಲ್ಲಡಿದು ನನ್ನ ದೇವರಿಗೆ ಪ್ರಾರ್ಥನೆ ಪಣ್ಪುಣಂಚಿನ ಮುಂಜಿ ಲೊಕೇಶನ್ ಕಡಪುಡಿಯರ ಮರತ್ತ ಅಂದಾಂಡ ಇಲ್ಲಲು ನೆಮ್ಮದಿಜ್ಜಿ ಐಕ್ ಮನೆ ಎಂತ ಮನೆ ಬೇಕು ಇಲ್ಲಲ್ದ ನೆಂಪು ನಂಗೆ ಸುರೂಕು ಬೋಡು ಫ್ಯಾಮಿಲಿ FAMILY ಫಾದರ್ ಆ್ಯಂಡ್ ಮದರ್ ಐ ಲವ್ ಯು ಫಾದರ್ ಆ್ಯಂಡ್ ಮದರ್ ಐ ಲಿವ್ ವಿತ್ ಯು ಮುಲ್ಪಡ್ದು ನಮ್ಮ ಪ್ರಾರ್ಥನೆ ಮಲ್ಪುಡ ನಂಚಿನ ಒಂಜಿ ಅನಿವಾರ್ಯತೆ ಉಂಡು ಆ ಇಲ್ಲನೊಂಜಿ ನೆಂಪು ಮಲ್ತ ನೋಡತ್ತ ನಮ್ಮ ಎಂಥ ಮನೆ ನಮ್ಮಲ್ಲಿದೆ. ಮನೆ ಮನೆ ಮುದ್ದು ಮನೆ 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 ನನ್ನ ಮನೆ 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 ಮುದ್ದು ಮನೆ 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 ನನ್ನ ಮನೆ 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 ಮುದ್ದು ಮನೆ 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 ನನ್ನ ಮನೆ ನನ್ನ ತಾಯಿ ಒಲಿದ ಮನೆ ನನ್ನ ತಂದೆ ಬೆಳೆದ ಮನೆ ನನ್ನ ತಾಯಿ ಒಲಿದ ಮನೆ ನನ್ನ ತಂದೆ ಬೆಳೆದ ಮನೆ ನನ್ನ ಗೆಳೆಯರೊಡನೆ ಕೂಡಿ ಮುದ್ದು ಮಾತುಗಳನ್ನು ಆಡಿ ನನ್ನ ಗೆಳೆಯರೊಡನೆ ಕೂಡಿ ಮುದ್ದು ಮಾತುಗಳನ್ನು ಆಡಿ ಮಕ್ಕಳಾಟಗಳನ್ನು ಹೂಡಿ ಮಕ್ಕಳಾಟಗಳನ್ನು ಹೂಡಿ ನಾನು ನಲಿದ ನನ್ನ ಮನೆ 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 ಮುದ್ದು ಮನೆ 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 ನನ್ನ ಮನೆ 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 ಮುದ್ದು ಮನೆ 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 ನನ್ನ ಮನೆ ತಾಯಿ ಮುದ್ದು ಕೊಟ್ಟ ಮನೆ ತಂದೆ ಎತ್ತಿಕೊಂಡ ಮನೆ ತಾಯಿ ಮುದ್ದು ಕೊಟ್ಟ ಮನೆ ತಂದೆಯ ಎತ್ತಿಕೊಂಡ ಮನೆ ಮನೆಗೆ ಬಂದ ನೆಂಟರೆಲ್ಲ ಕೂಗಿ ಕರೆದು ಕೊಬ್ಬರಿಗೆಲ್ಲ ಮನೆಗೆ ಬಂದ ನೆಂಟರೆಲ್ಲ ಕೂಗಿ ಕರೆದು ಕೊಬ್ಬರಿಗೆಲ್ಲ ಕೊಟ್ಟು ಸವಿಯ ಸೊಲ್ಲನೆಲ್ಲ ಕೊಟ್ಟು ಸವಿಯ ಸೊಲ್ಲ ನುಡಿದ ಆಡುತ್ತಿದ್ದ ನನ್ನ ಮನೆ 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 ಮುದ್ದು ಮನೆ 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 ನನ್ನ ಮನೆ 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 ಮುದ್ದು ಮನೆ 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 ನನ್ನ ಮನೆ ನಾನು ಬದುಕೋಳುಳಿವ ಮನೆ ನಾನು ಬಾಳಿ ಬೆಳೆವ ಮನೆ ನಾನು ಬದುಕೋಳುಳಿವ ಮನೆ ನಾನು ಬಾಳಿ ಅಳಿವ ಮನೆ ನನ್ನದಲ್ಲದ ಇಳೆಯೋಳಿಂದು ಹೆಮ್ಮೆಯಿಂದ ನನ್ನದೆಂದು ನನ್ನದಲ್ಲದ ಇಳೆಯೋಳಿಂದು ಹೆಮ್ಮೆಯಿಂದ ನನ್ನದೊಂದು ಬೆನ್ನು ಬಳಲಿದಾಗ ಬಂದು ಬೆನ್ನು
ಕಾರ್ಯಕ್ರಮ ಇತ್ತು ನಾ ಪ್ರೇಕ್ಷಕರು ಚಪ್ಪಾಳೆ ಬೊಟ್ಟಲೆ ಬಂದುಲೆ ದಯಪಣ್ಣಂದ ಎಂಕ್ಲೆಗೆ ಒಂಚೂರು ಹುಮ್ಮಸ್ಸು ಬರ್ಪುಂಡು ಪಣಪಣಂಚಿನ ಉದ್ದೇಶಡು ಅದಕ್ಕೋಸ್ಕರ ಇಲ್ಲ ನಡೆದು ಪ್ರಾರಂಭ ಓಡಾತನ ಬಂದುಲೆ ನಮ್ಮ ಸಂಸ್ಕಾರ ಕೊರಡು ಸಂಸ್ಕಾರ ಕೊರಡು ಸಂಸ್ಕಾರ ಕೊರಡು ಸಂಸ್ಕಾರ ಕೊರಡು ಪಂಡದು ನಮ್ಮ ಮಾತೆಲ್ಲ ಮಾತಾಡಿದ್ರೆಲ್ಲ ಕೇಳೊಂದಿಲ್ಲ ನನ್ನತ್ತ ಜೋಕುಲು ನನ್ನ ಏತು ಇಂಚಿತ್ತಿನ ಕಷ್ಟಲೇನು ಅನುಭವಿಸಾದ ಪರಿಹಾರ ಉಂಡ ಅಂಡ ಇನಿ ದಾನೆ ಆತನ ಇನ್ನಿತ ಪೇಪರ್ ಸಮೇತ ಉಂಡು ಫೇಸ್ಬುಕ್ಕಿನ ಗೆಳೆಯನೊಂದಿಗೆ ಓಡಿ ಹೋಗಿ ಓಲಾಂಡ ತಿಕ್ಕಿದ ಬೂರ್ನಂಚಿನ 15 ವರ್ಷದ ಪೊಣ್ಣು ಆಲೋಚನೆ ಮಲ್ಪಲ್ಲ ಇವಡು ರಿಸಲ್ಟ್ ಹಿಡ್ದವರ ಆತ್ಮಹತ್ಯೆ ಮಲ್ತನಕ್ಲ ಸಂಖ್ಯೆ ಒಂಜಿ ಬಾರಿ ಕಮ್ಮಿ ದಯಪಣ್ಣದಂಡ ಇವಡು ರಿಸಲ್ಟ್ ದ ಬಗ್ಗೆ ಮಾರ್ಕ್ ದ ಬಗ್ಗೆ ಒರ್ಮಣೆ ಮುಟ್ಟದ ಜೋಕುಲು ಪರೀಕ್ಷೆ ಇಜ್ಜಂದೇನೆ ಭಾಸ ಕಡೆ ಕಿತ್ತೆ ಬೋಡಾಯಿನ ಹೆಂಚಿನಪ್ಪ ನನ್ನತ್ತ ಸಮಾಜಗೂ ನನ್ನತ್ತ ಜೋಕ್ಲೆಗೆ ನೆಕ್ಸ್ಟ್ ಇಲೆಕ್ಷನ್ ದ ಬಗ್ಗೆ ಆಲೋಚನೆ ಮಲ್ಪನಕ್ಲು ಉಳ್ಳೆ ರಕ್ಲು ಮಲ್ಪು ನೆಕ್ಸ್ಟ್ ಜನರೇಷನ್ ದ ಬಗ್ಗೆ ಆಲೋಚನೆ ನಮ್ಮ ಶಾಲೆಡ್ ಮಾತ್ರ ಮಲ್ತಂಡ ಯಾವೊಂದು ಬಣ್ಪುಣಕ್ಕೆ ಈ ಸರ್ತಿದ ಕೊರೋನಾ ಒಂಜಿ ಬಾರಿ ಎಡ್ಡೆ ಉದಾಹರಣೆ ಬಂದುಲ್ಲೆ ಏತು ಶಾಲೆ ಏಪ ಶುರುವಾಪಣೆ ಹೆಂಚಿನ ಶುರುವಾಪಣೆ ಹೆಂಚಿನಂದೇ ಗೊತ್ತಾ ಒಂದಿಜ್ಜಿ ಪೂರ ಆನ್ಲೈನ್ ಕ್ಲಾಸ್ ಅಂಡ ಒಂಜಿ ಬುಡ ಡಾಕ್ಟರ್ ನಕ್ಲು ಪಣಂದೂರಲ್ಲಿ ಹೆಚ್ಚ ತೂಯರ ಬುಡೊಡ್ಚಿ ಕಣ್ಣದೀಲೆ ತೇಪಣ್ಣದಂಡ ಜೋಕಲ್ನ ಕಣ್ಣು ಬೋವು ನಿಜವಾದ ಆನ್ಲೈನ್ ಕ್ಲಾಸೇ ತೂವೊಂದುಳ್ಳೆರ ಅಂದು ತೂಲೆ ದಯಪಣ್ಣದಂಡ ಇದು ಪೂರ ನಡತ ಜನರೇಷನ್ಗೆ ಮಾರಕವಾಯಿನಂಚಿನ ವಿಷಯ ಐಕೆ ನಾಳೆ ಎಫ್ ಕಲ್ಪಲೆ ಪಂಡರಿಗೆ ಜೋಕ್ಲೆ ಒಂಜಿ ಫಾಲೋ ದ ಮಾಸ್ಟರ್ ಹಿರಿಯಕ್ಕಲು ಬಣ್ಣಿನಂತ ಕೇಳಲ ಮಗ ಮೊರಣ್ಣ ನಮ್ಮ ಕ್ವಾರಂಟೈನ್ ದ ಟೈಮ್ ಲಾಕ್ಡೌನ್ ಆನಾಗ ಇಲ್ಲಲ್ಲ ಅಂತದ್ದು ಹಿರಿಯರ ಪಣ್ಣನೆ ಒಂತೆ ಕೇಳ್ನೆ ಹಿರಿಯರೇ ಪಣ್ಣೆ ನಂಗೆ ತಿಮರದ ಚಟ್ನಿ ಮಲ್ಪಣೆಂಚ ಶುಂಠಿದ ಚಟ್ನಿ ಮಲ್ಪಣೆಂಚ ಕಡೆಯತ್ತ ಅಮೃತ ಬಳಿದ ಕಸಾಯಕ ನಮ್ಮ ಬತ್ತ ಪಾನಿಪುರಿ ಬೇಲ್ಪುರಿ ಸೇವ್ಪುರಿ ಮಿಜಿಲೆಪುರಿ ಓಳಜ್ಜ ಅಂಡಪ್ಪಗ ಅಗತ್ಯವು ಒಂದು ನಂಗೆ ಗೊತ್ತ ಅದಕ್ಕೂ ಗೊತ್ತು ಮಲ್ತುಕೋರುಂಡು ಕೊರೋನಾ ಅದಕ್ಕೋಸ್ಕರ ಫಾಲೋ ದ ಮಾಸ್ಟರ್ ಹಿರಿಯಕಲ್ ಬಣ್ಣನಂತ ಕೇನಿಲ್ಲ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸವಣ ತಾಕತ್ತು ನಮ್ಮತ್ತ ಜೋಕ್ಲೆಡ ಕಮ್ಮಿ ಆತಂಡು ಅದಕ್ಕೋಸ್ಕರ ಈತನೇಟ ನಮ್ಮ ಮೀಡಿಯಂದ ವಿಷಯ ಜೋಕ್ಲೆನ ಮಲ್ಲ ಇಲ್ಲೇ ಮಲ್ತೊಂದಿತ್ತ ಈ ವರ್ಷ ಗೊತ್ತಾಂಡು ರಡ್ಡ ರೀತಿಯ ವಿದ್ಯಾಸಂಸ್ಥೆಲು ಉಲ್ಲ ನಮ್ಮಡ ಒಂಜಿ ಚಿತ್ತ ಆಕರ್ಷಕ ಒಂಜಿ ವಿತ್ತ ಆಕರ್ಷಕ ಚಿತ್ತಾಕರ್ಷಕ ವಿದ್ಯಾಸಂಸ್ಥೆಲು ಮನಸ್ಸನ್ನು ಸೆಳೆತ ಮಲ್ತೊಂದು ಆ ಶಾಲೆಡ್ ಬೋಡ ಏನೇನು ಕಲ್ಪಾದು ಜೋಕ್ಲೆನ ಮನಸ್ಸು ಗಟ್ಟಿ ಮಲ್ತೊಂದಿತ್ತ ವಿತ್ತಾಕರ್ಷಕ ಶಿಕ್ಷಣ ಸಂಸ್ಥೆಲು ಇತ್ತ ಕೆಲವು ಇತ್ತದು ಫೀಸ್ ಕಟ್ಟೊಂದಿಜ್ಜೇರು ಬೊಬ್ಬೆ ಪಾಡೊಂದಿಲ್ಲ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸವಣ ತಾಕತ್ತ ನಮ್ಮ ಜೋಕ್ಲೆಗೆ ಮೀಡಿಯಂ ಬರ್ಪಣೆತ್ತು ಶಾಲೆಡ್ ಕಟ್ಟನ ಫೀಸ್ ಬರ್ಪಣೆತ್ತು ಅವು ಬರ್ಪಣೆ ಓಳೊಂದು ಬಂಡ ಅಕ್ಲೆಗೆ ಎಲ್ಲೆಡ್ದು ಪುನಗ ಇಲ್ಲದ ಕೂಡ ನಂಚಿನ ಸಂಸ್ಕಾರ ಬರ್ಪಣೆ ಹೆಚ್ಚಿನ LKG ಹಿಡಿದು 10ನೇ ಕ್ಲಾಸ್ ಮುಟ್ಟ ಫೀಸ್ ಕಟ್ಟದಾತಂಡು 1ನೇ ಕ್ಲಾಸ್ ದ ಬಾಲದ ಕೈತಡೆ ನಾಯ್ದ ಕಿಣ್ಣಿ ಬತ್ತಂಡ ಅಪ್ಪೆನ್ಲೆ ಪುನಕಲ್ಲೇರು ಮಾಮ್ ಡಾಗಿ ಅವೇ ನಮ್ಮ ಹಳ್ಳಿದ ಅಂಗನವಾಡಿದ ಬಾಳೆ ತಕ್ಕ ಬೊಗ್ಗಿ ಬಣ್ಣಗ ನಾಯಿ ಬಲಿ 10 ಲಕ್ಷ 80% ಬಡ್ಡಿದ ಲೆಕ್ಕ ಅಂಡಿ ಫೇಸ್ ದ ಡೆವಿಲ್ ಕಷ್ಟ ಬಣ್ಣಗ ಎಂಚ ನಿನ್ನ ಮನಸ್ಸನ್ನು ಎದುರಿಸಾಬಿಡು ಮೊರನೊಂಜಿ ಅಜ್ಜಿ ಮದ್ಮೆ ಅದು ಬಂದಿತ್ತೆ ನಿಕ್ಲೆ ಗೊತ್ತಿಪ್ಪಿತ್ತೆ ಲಾಕ್ಡೌನ್ ಆಯ್ನ ಹಿಡಿದು ಬಕ್ಕ ಕಂಡಾಬಟ್ಟೆ ಸರಕಳ್ಳದನ ಕಂಡಾಬಟ್ಟೆ ಒಂದು ಪುರ ಒಂದುಂಡುತ್ತೆ ಜೋರ್ ಒಂದುಂಡು ಕಂಡುನ ಪುರ 15,000 20,000 ಬೈಕ್ಲೇನು ಕಂಡದು 1.5 ಲಕ್ಷದ ಬೈಕ್ಲೇನು ಕಂಡದು 15,000 20,000 ಮಾರೊಂದುಲ್ಲೆದಕ್ಕೆ ಜೋಕ್ಲು ದಯೆ ಡ್ರಗ್ಸ್ ನೆರಗಾಸಿಜ್ಜಿ ಮುರ ಹಿಡಿದೊಕ್ಕ ಪೇಪರ್ ಹಿಡಿದೂಲೆ ನಿಕ್ಲೆ ಟಿವಿ ಹಿಡಿದೂಲೆ ಪೂರ ಡ್ರಗ್ಸ್ ಗಾಂಜಾ ಪ್ರಕಾರ ನೋಡಿ ಏರ ದಿಕ್ಕದು ಬರುವಂದುಲ್ಲೇರು ಬಂಡ 15 20 ವರ್ಷದ ನಡುತ್ತ ಜವಣೆರು ದಿಕ್ಕದು ಬರುವಂದುಲ್ಲೇರು ಬಂದುಲೆ ಅವಾಗ ಓಡೆಗೆ ಬೋಂದುಂಡು ನಮ್ಮ ಯುವ ಸಮುದಾಯ ಅಂದ್ರೆ ನಮ್ಮ ಆಲೋಚನೆ ಮಲ್ಪಡಾತಂದ್ರೆ ನನ್ನ ಬೋಂದು ಒಂಜಿ ಮರ್ಯಾದೆ ಒಂಜಿ ಸಾಧಿಗೆ ಎಣ್ಣಾಗ ಬಾಣೊಂದಿತ್ತೇರು ನಮ್ಮ ಹಳ್ಳಿದಾಕ್ಲಿ ಇಂಚಿನ ದಾರನ ಇಲ್ಲು ಓಳಾಪುಣದು ನನ್ನ ಏರಂಡ ಬೈಕ್ ಬತ್ತ ಸಾಧಿಗೆ ಎಣ್ಣೆರ ಅಂತನಾಗ ಗುಡ್ಡೆ ಬಲಿಪುಣ ಪ್ರಸಂಗ ಬರುದು ಯಾಪಂಡ ಸಾಧಿಗೆ ಎಣ್ಣೆ ಚೈನ್ ಒಯ್ಪೇರೆ ಮರಣಂಜಿ ಅಜ್ಜಿ ಪಾಪ ಎಡ್ಡೆ ಚೈನ್ ಬಾಡೊಂದು ಪೋಂದಿತ್ತೀರಿ ಕೈತಲ್ರಡಿ ಜನ ಬತ್ತ ಬೈಕ್ ಅಂತಾಯಿರ ಅಜ್ಜಿದ ಸಾಧಿಗೆ ಎಂಡೇರಿ ಚೈನ್ ಒಯ್ತೇರಿ ಪಡ್ಕ ಅಜ್ಜಿ ಬಂಡೇರು ಕೊಣೋ ಅವು ಸಂತೆದ ತಿರ್ಗದ ಅಜ್ಜಿನ ತೂಯೆ ಒಯ್ತದಕ್ಕಿ ನಿಜವಾದ ಬಂಗಾರದ ತುಲೆ ಸಮಯ ಪ್ರಜ್ಞೆ ಅವೇ ನಮ್ಮ ಅಂಡ ಹೆಲ್ಪ್ ಮಣ್ಣಗಾಯ ಚೈನ್ ಹೆಲ್ಪ್ ಮಲ್ತು ಮಾರದಾದಿ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸವಣ ತಾಕತ್ತು ನನ್ನತ ಜೋಕ್ಲಿಗೆ ಬರಡು ಫೈಟ್ ಟು ದ ಎಂಡ್ ಜೀವನದ ಎಂಚಿನ ಕಷ್ಟನೇ ಬರಡು ಕಡೆ ಮುಟ್ಟ ಹೋರಾಟ ಮಲ್ಪುಲ ದೆನ್ ಫಿನಿಶ್ ತಗಿ ಒಕ್ಕನಿನ ಜೀವನ ಫಿನಿಶ್ ಮಲ್ಪು ಈ 4 F ನನ್ನತ ಜೋಕ್ಲಿಗೆ ನಮ್ಮ ಕಲ್ಪಾಯ್ಜ ಅಂದಂಡ ಬಂದುಲೆ ಕೇವಲ ಸಂಸ್ಕಾರ ಕೊರಡು ಒಂದು ಬಂಡ ಯಾವಂದು
ಸಂಸ್ಕಾರ ಕೊರಡೊಂದಿತ್ತನದಾಂಡ ಐತ ಪ್ರಾರಂಭ ಅವಡಾಯನ ಇಲ್ಲಡ್ದು ಇಲ್ಲಡ್ದು ಪ್ರಾರಂಭ ಅವಡಿ ನಿಂತ ಜೋಕ್ಲೆಗೆ ಸಂಸ್ಕಾರ ಕೊರಪನಲ್ಲ ಬಾರಿ ಭಂಗ ಐತೆ ಕರೆಕ್ಟ್ ಅನುಭವ ಆತನ ಮಾತೆರೆಗೆ ದುಂಬಾಂಡ ಒಂಜಿ ಪಾತೆರದ ರಡ್ಡು ಪಾತೆರ್ನಾಗ ಮಾಸ್ಟರ್ ನಕ್ಲಿಗೆ ಟೀಚರ್ ನಕ್ಲಿಗೆ ನೆರಿಯರ್ ಹಾಪಿದ್ದ ಅವು ಎಂಚಿನ ಕಲ್ಪವಣೆ ಎಂಚ ಅಂತ ಇತ್ತೆ ಕರೆಕ್ಟ್ ಗೊತ್ತಾದನು ಹೊರ ಸಾಲೆ ಶುರು ಆವಡು ದಮ್ಮ ಯಾರು ಎಂಚಿನ ಅಳ್ತೇರಲ್ಲ ಅವು ಸಾಲೆ ಇಡು ಬುಲ್ಪುಡ್ದು ಬಯ್ಯ ಮುಟ್ಟ ಒಂಜಿ ಆವಡ ಎಂಕೆಲ್ಲ ಮಾಸ್ಟರ್ ನಕ್ಲಿ ಪಣೊಂದಿತ್ತ ನೀನು ಬೇಕಿದ್ರೆ ಕಲಿ ಇಲ್ಲಾದ್ರೆ ಹೋಗು ನನಗೇನಾಗಬೇಕಾಗಿಲ್ಲ ಅಂತ ಮೊರಣಿ ಕೊರೋನಾ ಪಂಡದ ಕೊರಡು ಎಂಚಿನ ಏನಾಗಬೇಕಾಗಿಲ್ಲ ಹೋಗಿ ಮನೆಯ ಜಗಲಿಯಲ್ಲಿ ಕೂತು ಪಾಠ ಮಾಡಿ ಬನ್ನಿ ಮಾತೇರಾಗಲ್ಲ ಕಲ್ಪ ಅಕ್ಲೆಗೆ ಮೆಕ್ಲೆಗಿಂದ ಕೊರೋನಾ ವಾರಿಯರ್ಸ್ ಪಂಡದ ಕೊರೋನಾ ಟೈಮ್ ನಮ್ಮ ಡಾಕ್ಟರ್ ನಕ್ಲು ಮಸ್ತ್ ಬೇಲೆ ಮಲ್ತೇನೆ ಆ ಆಶಾ ಕಾರ್ಯಕರ್ತರ ನಕ್ಲು ಮಲ್ತನ ಬೇಲೆಗೆ ಏತ್ ಕೈ ಮುಗಿಂಡಲ್ಲ ಯಾವಂದು ಪಾಪ ನನಲ್ಲ ಮುಗಿದಿಜಿ ಯಾಕ ಆ ನರ್ಸ್ ನಕ್ಲು ಆ ಡಾಕ್ಟರ್ ನಕ್ಲು ಅಂಡ ಕೆಲವು ಡಾಕ್ಟರ್ ನಕ್ಲು ಓಡೆ ಪೋಯರಂದೇ ಐದಲ ವಿಶೇಷ ಪಂಡ ಆ ಕೊರೋನಾದ ಟೈಮ್ ಈ ಕೆಲವು ರೋಗಲೇ ಓಡೆ ಪೋಯ ಅಂದಿಜ್ಜ ಶೀತ ಜ್ವರ ಜುಳಾಬು ಅವಳ ಅದಕ್ಕೋಸ್ಕರ ಎಂಚ ಬದುಕೋಡೊಂದು ಭಾರಿ ಶೋಕದ ಪಾಠ ನಂಗೆ ಮುರಣಿ ಕಲ್ಪ ಅದಕ್ಕೋರು ಐಕೆ ಇನ್ನಿತ ಜೋಕ್ಲಿಗೆ ಸಂಸ್ಕಾರ ಕಲ್ಪವಣಲ್ಲ ಒಂದೊಂದು ಪೇಪರ್ ದಿದ್ದು ಒಂದಿತ್ತಾರೆ ಟೀಚರ್ ಪೇಪರ್ ದಿದ್ದು ಒಂದಿ ಪುನಗ 4 ಜೋಕ್ಲಲ್ಲಿ ತೆರಿಗೆ ಇಲ್ಲಿ ಬನ್ನಿ 4 ಜನ ಸಹ ಇಲ್ಲಿ ಬನ್ನಿ 4 ಜನರ ಉತ್ತರ ಒಂದೇ ತರ ಉಂಟಲ್ಲ ಯಾಕೆ ಕಾಪಿ ಮಾಡಿದ್ದೀರಾ ಹೇಳಿ 4 ಜನರ ಉತ್ತರ ಒಂದೇ ತರ ಉಂಟು ಕಾಪಿ ಮಾಡಿದ್ದೀರಾ ಸತ್ಯ ಹೇಳಿ ಆತನಗ ಜೋಕುಲ್ ಬಗ್ಗೆ ಅದು 4 ಜನರ ಕ್ವಶನ್ ಪೇಪರ್ಸ ಒಂದೇ ನಮೂನೆ ಇತ್ತು ಹಾಗೆ ಅವು ಕ್ವಶನ್ ಪೇಪರ್ ಒಂಜೇ ನಮೂನೆ ಗೊರ್ನೆಟ್ಟು ಉತ್ತಾರಲ್ಲ ಒಂಜೇ ನಮೂನೆ ಗೊರ್ನೆ ಐಕ್ಯ ಸಂಸ್ಕಾರ ಕಲ್ಪವಣಲ್ಲ ಇಂಥ ಕಾಲಡುಂತೆ ಬಂಗೌಂಡು ಬಂದು ನಮ್ಮ ತುಳುನಾಡು ವಿಶೇಷವಾದ ನಮ್ಮ ಓಡೆ ಬೊಂಡಲ ಇನಿ ಬಂಟರ ಸಂಘದ ಕಾರ್ಯಕ್ರಮ ಏನು ವಿನಂತಿ ಮಲ್ಪೆ ಓಡೆ ಬೊಂಡಲ ದಯಮಲ್ತದ ತುಳುನಾಡದಕ್ಲು ಏತ ದೂರ ಬೋಡಣ್ಣ ವೃತ್ತಿಗೆ ಬೋಲೆ ಆಂಡ ನಮ್ಮ ಜೋಕುಳ್ಳ ತುಳುಟ್ಟೇ ಬಾತಿರ್ಲಿ ದಯಪಂಡ ನಮ್ಮ ತುಳುನಾಡು ಪುಟ್ಟದಾಂಡ ನಮ್ಮ ಪುಣ್ಯ ಮಲ್ತಿ ಪೋಡು ಬಂದುಲೆ ಪುಣ್ಯ ಮಲ್ತನಡದವರ ಪುಟ್ಟದ ಓಡೆಗೆ ಎಂಚಿನ ಚಂಡಮಾರುತ ಬತ್ತುಂಡು ಆ ಬೇತೆ ಬೇತೆ ಪುದರ್ದ ಚಂಡಮಾರುತ ಬತ್ತುಂಡು ಗಾಳಿ ಬತ್ತುಂಡು ಪೂರ ಬೋಂಡು ಬೊಳ್ಳ ಬೋಂಡು ನಮ್ಮ ತುಳುನಾಡಿಗೆ ಮಾತ್ರ ಈತ ನೆಟ್ಟ ಊರು ಬುಡ್ಪುಣಂಚಿನ ಪ್ರಾಕೃತಿಕ ವಿಕೋಪ ನನ್ನಲ್ಲ ಬತ್ತೀಚಿ ಅದಕ್ಕೋಸ್ಕರ ನಮ್ಮ ತುಳುನಾಡು ಪುಟ್ಟದಾಂಡ ನಮ್ಮ ಪುಣ್ಯ ಮಲ್ತದ ನಮ್ಮ ಜೋಕ್ಲಿಗೆ ಕೇವಲ ಮಾರ್ಕ್ ಇತ್ತನ ಯಾವಂದು ಆಲೋಚನೆ ಮಲ್ಪಲೆ ಮಾರ್ಕ್ ಇತ್ತದ ಕಲ್ತದ ಓಡೆ ಬೋಡನ್ಲ ಪೋವಡ ನಮ್ಮ ಜೋಕುಲು ನಮ್ಮ ತುಳುನಾಟದ ಆರಾಧನೆಯಲ್ಲಿ ಉಳ್ಳತ್ತ ಈ ಮಣ್ಣದ ಸತ್ಯ ಉಂಡತ್ತ ಕುಟುಂಬದ ಆರಾಧನೆ ಉಂಡತ್ತ ಈ ಆರಾಧನೆಯಲ್ಲಿ ಜೋಕುಲು ನಮ್ಮ ಕಲ್ತಿಜ ಅಂದಾಂಡ ಏತು ದೂರ ಪೋದು ಕಾಸು ಮಲ್ಪರ ಪೋಂಡಲ ಕುಟುಂಬದ ಗ್ರಾಮದ ದೈವ ದೇವರನ ಆರಾಧನೆ ಅನಗ 3 ಬತ್ತದ ಅಡ್ಡಬೂರ್ದು ಪ್ರಸಾದದೆ ತೊಂಜಿಂಡ ಒಲ್ಪೊಲ್ಪಾಡ್ದು ತಿರ್ಗಾ ಒಂದು ನಮ್ಮ ಮೂಲ ಸ್ಥಾನಗುಲೆ ತಂದು ಬರ್ಪುಣು ಬಂದುಲೆ ನಮ್ಮ ತುಳುನಾಡದ ಪುಣ್ಯ ಕ್ಷೇತ್ರ ಕುಕ್ಕೆ ಸುಬ್ರಹ್ಮಣ್ಯ ಬರಂದನಕ್ಲಿಯರ್ ಆಲೋಚನೆ ಮಲ್ಕೊಂಡು ಅಂಚಿನ ಸಚಿನ್ ತೆಂಡೂಲ್ಕರ್ ಸಮೇತ ಕೈ ಬ್ಯಾನ್ ನನಗ ಬತ್ತದು ಅಡ್ಡಬೂರ್ನೆ ನಮ್ಮ ತುಳುನಾಡದ ಕುಕ್ಕೆ ಸುಬ್ರಹ್ಮಣ್ಯ ಕ್ಷೇತ್ರ ಅಂಚಿನ ಅಮಿತಾಬ್ ಬಚ್ಚನ್ ಸಮೇತ ನಮ್ಮ ಕ್ಷೇತ್ರಗೂ ಬತ್ತದ ಅಡ್ಡಬೂರ್ದು ಅಜ್ಜ ತುಳುನಾಡದ ಮಣ್ಣಡು ಪುಟ್ಟದಾಂಡ ಪುಣ್ಯ ಮಲ್ಪಡು ಐಕ್ ನಂಗೆ ತುಳುನಾಡದ ಬಿಲೆ ಗೊತ್ತಿಪ್ಪೋಡು ದೈವದೇವರನ ಆರಾಧನೆ ಗೊತ್ತಿಪ್ಪೋಡು ಕೇವಲ ಮಾರ್ಕದಂಚೆ ಐಕ್ಯ ನಮ್ಮ ಜೋಕುಲ್ಡರ ಮಾಯನಾಥ್ ತುಳು ಪಾತೆರಡು ತುಳು ಸಾಹಿತ್ಯಲನ ಕೇಣಪಾವಡು ಇತ್ತೆ ದಾನಾತನ ಮಂಡ ಸಿನಿಮಾ ಸಾಹಿತ್ಯಲೇ ಜಾಸ್ತಿ ಆದೇ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮಯ ಒಂಜಿನ ಮಣದ ಮೂಲ ವ್ಯಾಧಿದ ಸೀಕನ ಡಾಕ್ಟರ್ ಎಡ ಬಂಡ್ಲೆಕ್ಕ ಕುಂತಿಯರ್ಲ ಪೂಜಿ ಕುಳ್ಳಿಯರ್ಲ ಪೂಜಿ ಆ ದೇವರ ಅಮೃತ ಸೋಮೇಶ್ವರ ಬಯ್ಯಡ ಬರ್ಲು ಆ ರುದ್ರ ಪಾದೇದ ಗದ್ದಿಗೇಡು ಇಂಚ ಪುಣ್ಣಮೆ ಕಳೆಯರೆ ಪುಣ್ಯೋನೆ ಬೋಡು ಆ ರುದ್ರ ಪಾದೇದ ಗದ್ದಿಗೇಡು ಇಂಚ ಪುಣ್ಣಮೆ ಕಳೆಯರೆ ಪುಣ್ಯೋನೆ ಬೋಡು ಎಡ್ಡೆಗಳಿಗೆ ಮುಟ್ಟಬಲ್ಲ ಎಡ್ಡೆಗಳಿಗೆ ಮುಟ್ಟಬಲ್ಲ ದೂರಗೊಳ್ಳುವೇರ ಇಂಚಿತಿ ಬೇಡ್ಯೋಡು ಏರ್ಲ ಮೂಡಾಯಿ ಗಾಳಿ ಬೀಜುಂಡು ಅಲಪಟ್ಟಾಯಿ ಕಡಲಿಡೆ ಪೊರ್ತು ಕಂತುಂಡು ಪುಣ್ಣಮೆ ತಿಂಗೊಲ್ದ ಪೊಲ್ಲು ಪುಣ್ಣಮೆ ತಿಂಗೊಲ್ದ ಪೊಲ್ಲು
ಉಡುಪಿ ಕಣ್ಣಿಗೆ ಬೀಜುಂಡು ಮಾಯೇದ ಏತ ಶೋಕದ ತುಳು ಕವಿತೆಲುಲ್ಲ ಬಂದುಲೆ ಐಕೋಸ್ಕರ ಅಂಚಿನ ಸಾಹಿತ್ಯನ ನಮ್ಮ ಜೋಕ್ಲೆಗೆ ಇಲ್ಲಿಡ್ದಿಂಚಿ ಕಲ್ಪವಣಂಚಿನ ಪ್ರಯತ್ನ ಮಲ್ಪುಗ ಐಕಂದೇನೆ ಪರಶುರಾಮನ ಸೃಷ್ಟಿಯಿಂದ ಪಣ್ಪುಣೆ ತಾಯೇ ಪರಶುರಾಮನ ಸೃಷ್ಟಿಯಿಂದ ಪಣ್ಪೇರಿ ಈ ತುಳುನಾಡಿನಿಂದ ಆ ಜೋಕ್ಲೆ ಗೊತ್ತಿ ಪಡತ್ತ ಬಂದುಲೆ ಕೇವಲ ಪುಸ್ತಕದ ನಾಲೆಜ್ ಇತ್ತಿನ ದಾಂಡ ನಮ್ಮ ಜೋಕ್ಲೆಗೆ ಜೀವನದ ಎಪ್ಪೆರ ಬಾರಿ ಬಂಗ ಉಂಟು ಐಕೆ ಪ್ರಾಕ್ಟಿಕಲ್ ನಾಲೆಜ್ ಬೋಡು ನಮ್ಮ ತುಳುನಾಡದ ಆಯೇ ಶ್ರೇಷ್ಠ ಅಂದ್ರೆ ನಮ್ಮ ತುಳುನಾಡದ ಜೋಕ್ಲೆ ಗೊತ್ತಿಪ್ಪಡು ಐಕೆ ನಮ್ಮ ತುಳುಟ್ಟು ಆಯ್ನಾತ್ ಪಾತೆರೋಡು ತುಳುಟ್ಟು ಸಂವಹನ ಮಲ್ಪಡು ತುಳು ಭಾಷೆ ಪಾತೆರ್ನ ಮಾತ್ರ ಒಂಜಿ ಭಾಷೆ ಒರಿಪ್ಪು ಅಂತಂದೆ ಬೇತೆ ಇಂಚಿನ ಕಾರ್ಬಾರ್ ಮಲ್ತನಲ್ಲ ಒಂಜಿ ಭಾಷೆ ಒರಿಯರ ಸಾಧ್ಯ ಅಜ್ಜಿ ಐಕೆ ಪರಶುರಾಮನ ಸೃಷ್ಟಿ ಕುಡರಿ ರಾಮನ ಸೃಷ್ಟಿದ ನಾಡಿ ಸೋಕುದ ತುಳುನಾಡಿ ನಮ್ಮ ಪೊಲ್ಲುದ ತುಳುನಾಡಿ ಕುಡರಿ ರಾಮನ ಸೃಷ್ಟಿದ ನಾಡಿ ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಮೂಡಾಯಿ ಘಟ್ಟ ಪಚ್ಚೆದ ಕೋಟೆ ತುಳುವಪ್ಪೆನ ಸಿರಿನಾಡು ತುಳುವಪ್ಪೆನ ಸಿರಿನಾಡು ಮೂಡಾಯಿ ಘಟ್ಟ ಪಚ್ಚೆದ ಕೋಟೆ ತುಳುವಪ್ಪೆನ ಸಿರಿನಾಡ ತುಳುವಪ್ಪೆನ ಸಿರಿನಾಡ ಕುಡರಿ ರಾಮನ ಸೃಷ್ಟಿದ ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ತಾರೆ ಬಾರೆ ಕಂಗು ತುಂಕುಂಡು ನಾಲೊರ್ಮೆಲ ಪಜಿರುಂಡು ತಾರೆ ಬಾರೆ ಕಂಗು ತುಂಕುಂಡು ನಾಲೊರ್ಮೆಲ ಪಜಿರುಂಡು ಜಾತಿ ಧರ್ಮದ ಭೇದದಾಂತೆ ತುಳು ಬಾಸಡಿ ಬೆಸೆದಾಂಡು ಜಾತಿ ಧರ್ಮದ ಭೇದದಾಂತೆ ತುಳು ಬಾಸಡಿ ಬೆಸೆದಾಂಡು ನಾಗಗ್ ಪೂಜೆ ಮಣ್ಣದ ಸತ್ಯೋ ತಂಬಿಲ ಸೇವೆ ದಿನ ನಿತ್ಯೋ ನಾಗಗ್ ಪೂಜೆ ಮಣ್ಣದ ಸತ್ಯೋ ತಂಬಿಲ ಸೇವೆ ದಿನ ನಿತ್ಯೋ ಗಡುಗದ ಪರ್ವ ಅಷ್ಟಮಿ ಚೌತಿ ಕೆಟ್ಟ ಬುಧವಾರ ಸಂಕ್ರಾಂತಿ ಗಡಗದ ಪರ್ವ ಅಷ್ಟಮಿ ಚೌತಿ ಕೆಟ್ಟ ಬುಧವಾರ ಸಂಕ್ರಾಂತಿ ಕುಡರಿ ರಾಮನ ಸೃಷ್ಟಿದ ನಾಡು ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಪದ್ಯ ರೂಪದ ಕಥನ ಒಂದೆಗೆ ಹಿರಿಯರು ಕಂಡಿನ ಪಾದನ ಪದ್ಯ ರೂಪದ ಕಥನ ಒಂದೆಗೆ ಹಿರಿಯರು ಪಂಡಿನ ಪಾರ್ದನ ಕೊರಗಜ್ಜನ ಕಾರ್ಮಿಕ ತೋಜಿದು ಬರು ಕಾಪೊಡು ದೈವಲು ನಮನ ಕೊರಗಜ್ಜನ ಕಾರ್ಮಿಕ ತೋಜಿದು ಬರು ಕಾಪೊಡು ದೈವಲು ನಮನ ನಾಟ್ಯ ಪದ ಕುಲೆ ಕಥೆ ಕುಲೆ ಮಿಲನ ತುಳುವ ಸಂಸ್ಕೃತಿದ ಮಿಲದನ ನಾಟ್ಯ ಪದ ಕುಲೆ ಕಥೆ ಕುಲೆ ಮಿಲನ ತುಳುವ ಸಂಸ್ಕೃತಿದ ಮಿಲದನ ತುಳುವ ಮಣ್ಣಿಗೆ ಕೀರ್ತಿ ಗಣತಿನ ಪಾರ್ತಿ ಸುಪ್ಪನ ಯಕ್ಷಗಾನ ತುಳುವ ಮಣ್ಣಿಗೆ ಕೀರ್ತಿ ಗಣತಿನ ಪಾರ್ತಿ ಸುಪ್ಪನ ಯಕ್ಷಗಾನ ಕುಡರಿ ರಾಮನ ಸೃಷ್ಟಿದ ನಾಡು ಸೋಗುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಸೋಗುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ನಂಬಿನಾಯகு ಕೊರುವೆರಿಯುಂದು ನಂಬಂದಿನಾಯகு ಅಂಬು ನಂಬಿನಾಯகு ಕೊರುವೆರಿಯುಂದು ನಂಬಂದಿನಾಯகு ಅಂಬು ಅಣ್ಣಪ್ಪ ಪಂಜುರ್ಲಿ ಮೈ ಸಂದಾಯೆ ಕಲ್ಲುಟಿ ಕೋರ್ದಪ್ಪು ಮಲರಾಯೆ ಅಣ್ಣಪ್ಪ ಪಂಜುರ್ಲಿ ಮೈ ಸಂದಾಯೆ ಕಲ್ಲುಟಿ ಕೋರ್ದಪ್ಪು ಮಲರಾಯೆ ಸುಗಿದಿನಾಯನ ತುನಿಪು ಕೇಂದ್ರಲಿ ಐಸಿರದಿಂಜಿ ತುಳುವತ್ತೆ ಸುಗಿದಿನಾಯನ ತುನಿಪು ಕೇಂದ್ರಲಿ ಐಸಿರದಿಂಜಿ ತುಳುವತ್ತೆ ಮತ್ತೆರಡು ಪಾರ್ದು ಮಾನವಲಿ ಕೊಲ್ಲು ಕೊಲಿಕೆ
பொலிக்கெத நம்மப்பே மட்டேடு பாது மானாவலு ஒன்று பொலிக்கெத நம்மப்பே உடனி ராமನ ಸೃಷ್ಟಿದ ನಾಡು ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಮೂಡಾಯಿ ಘಟ್ಟ ಪಚ್ಚದ ಕೋಟೆ ತುಳುವಪ್ಪೆನ ಸಿರಿನಾಡು ತುಳುವಪ್ಪೆನ ಸಿರಿನಾಡು ಮೂಡಾಯಿ ಘಟ್ಟ ಪಚ್ಚದ ಕೋಟೆ ತುಳುವಪ್ಪೆನ ಸಿರಿನಾಡು ತುಳುವಪ್ಪೆನ ಸಿರಿನಾಡು ಕುಡರಿ ರಾಮನ ಸೃಷ್ಟಿದ ನಾಡು ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು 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 ಒಂಜಿ ಚಪ್ಪಾಳೆ ಪಾಡ್ಲೆ ಬಂದುಲೆ ಶಿಶುರುವೇತ್ತಿ ಪಶುರುವೇತ್ತಿ ವೇತಿರ್ಗಾಣರ ಸಂಪಣಿಹಿ ಇನಿತ್ತ ನಡತ ಸಮಾಜದ ಜೋಕ್ಲಿನ ಬದಲಾವಣೆ ಮಲ್ಪರೆ ಇಪ್ಪಣಂಚಿನ ಏಕೈಕ ಅವಕಾಶ ಹೋಗುಂದು ಬಂಡ ಅವು ಸಂಗೀತ ಅಂದು ಇನಿತ್ತ ಡಾಕ್ಟರ್ ನಕಲು ಒತ್ತೊಂದುಲ್ಲೇರು ಐಕೆ ಗರ್ಭ ಸಂಸ್ಕಾರ ಪಂಪಣ ಪ್ರಾರಂಭ ಅವಡು ಕೇವಲ ಶಾಲೆಗೆ ಸೇರ್ನೆ ಹಿಡಿದು ಬಕ್ಕಾತ್ 7 ದಿನತ್ತ ಬಾಲೆ ಹಿಡಿದು ಬಕ್ಕ 9 ತಿಂಗಳು ಮುಟ್ಟ ಬಂಜಿದುಲೈ ಬಾಲೆ ಮಲ್ಲ ಅನಗ ಅಪ್ಪೆ ಆಯ್ನಾಲ್ ಎಡ್ಡೆ ಸಂಗೀತಕ್ಕೇನುಡು ಎಡ್ಡೆ ಆಲೋಚನೆ ಮಲ್ಪಡು ಎಡ್ಡೆ ಪುಸ್ತಕలను ಓದೋಡು ಎಂಚ ಅಪ್ಪೆ ತಿಂದಿನ ಆಹಾರ ಬಾಲ್ಯದ ಬಂಜಿಗೆ ಪೋಪುಂಡ ಅಂಚನೆ ಅಪ್ಪೆನ ಮನಸ್ಥಿತಿ ಬಾಲೆಗೆ ಯಥಾ ಪ್ರಕಾರ ಕಾಪಿ ಹಾಪುಂಡು ಅವು ಬಾಲೆ ಪುಟನಗ ಆ ಗುಣ ಪತ್ತೊಂದು ಬರ್ಪುಂಡ ಐಕ ಹುಟ್ಟು ಗುಣ ಅಂದು ಬಣ್ಪೇರು ಆಲೋಚನೆ ಮಲ್ಪಲೆ ಹುಟ್ಟು ಗುಣ ಬರಡು ಅಂದ ನಮ್ಮ ಶಾಲೆಗೆ ಮಾತ್ರ ಶಾಲೆ ದಿಕ್ಕುಣಂಚಿನ ಸಿಲೆಬಸ್ ಮಾತ್ರ ಬಂದು ಇನಿತ್ತ ದಾನೆ ಆತನಂದು ಬಂಡ ಎಡ್ಡೆ ಮಾರ್ಕದೆತ್ತದ ವಿದೇಶಕ್ಕೆ ಹೋದು ಬರೀ ಬೇಲೆ ಮಲ್ತೊಂದುಲ್ಲೆ ಲಕ್ಷಗಟ್ಟಲೆ ರೂಪಾಯಿ ಕಾಸು ಮಲ್ತೊಂದುಲ್ಲೆ ಅಮ್ಮೇದು ಫೋನ್ ಮಲ್ತೇರು ಮಗ ನಿನ್ನ ಅಪ್ಪೆಗೆ ಜೋರು ಹುಷಾರಿಜ್ಜಿ ಹೊರಬತ್ತ ತೂದು ಬೋಪನ ಮಗೆ ಬಣ್ಪೆಗೆ ಎಂಕ ಪರಿಹಾರ ಪುರುಸೋತಿಜ್ಜಪ್ಪ 25 ಲಕ್ಷ ರೂಪಾಯಿ ಅಕೌಂಟ್ ಕ್ರೆಡಿಟ್ ಮಲ್ತದೆ ಎಡ್ಡೆ ಆಸ್ಪತ್ರೆ ಎನ್ನ ಅಪ್ಪೆಗೆ ಮರ್ದು ಮಲ್ಪಾಲೆ ಆಜಿ ತಿಂಗಳು ಹಿಡಿದು ಬಕ್ಕ ಅಮ್ಮೇರ ಫೋನ್ ಮಲ್ತೇರ ಅಪ್ಪೆ ಬದುಕು ಜಲ ಮಗ ಒರಿಯೇ ಮಗೆ ಪುಣೆತ್ತ ಬತ್ತದ ಅಪ್ಪೆನ ಪುಣಕ್ಕೊರ ಸೂಗೊರ್ದು ಬೋಪನ ಮಗೆ ಬಣ್ಪಗೆ ಎಂಕ ಪರಿಹಾರ ಆಪುಜಪ್ಪ ಒಂಜಿ ಬೇಲೆ ಮಲ್ಪಲೆ ಕೈತಲ್ಲ ವಿಡಿಯೋಗ್ರಾಫರ್ ಅನ್ ಲೆತ್ತದು ಎನ್ನ ಕಂಪ್ಲೀಟ್ ಅಪ್ಪೆನ ಪುಣ ಸುಡುಪಣಂಚಿನ ವಿಡಿಯೋ ಶೂಟಿಂಗ್ ಮಲ್ತದು ಎಂಕೊಂಜಿ ಕಾಪಿನ ಕಡಪುಡ್ದು ಕೊರ್ಲೆ ಯಾನ ಮೂಲೆ ತೂಪೆ ರಡು ಆಜಿ ತಿಂಗಳು ಕರೆದು ಬತ್ತನಂಚಿನ ಮಗಟ್ಟ ಅಮ್ಮೇರಿಗೆ ಏನ್ ಬೇರೆ 10 ಮಕ್ಕಳ ಹೊತ್ತು ಹೆತ್ತು ಪೊರೆವಳು ತಾಯಿ ಮುತ್ತು ಮಾಣಿಕವೆಂದು ಕರೆದು 10 ಮಕ್ಕಳು ಸೇರಿ ಕೊನೆಗವಳ ಪೊರೆಯಲಿಕ್ಕೆ 10 ಗೋಳಾಡುವರು ಬೋಳು ಬಸವ 10 ಜನ ಜೋಕುಲು ಇಜ್ಜಾನಡತ್ತ ಬಾಲೆ ಒಂಜಿ ಆನಮಗೆಯಿಂದ ಬಾರಿ ಪ್ರೀತಿಡು ಸಾಂಕದಿತ್ತ ಅಪ್ಪೆನ ಪುಣಕ್ಕ ಸೂಕೋರಿ ಎರ ದಾಯ ಬತ್ತು ಜಾ ಬಣ್ಣಗ ಮಗೆ ಬಣ್ಪೆಗೆ ದಾಯ ಬರೋಡಪ್ಪಯ್ಯನ ಶಾಲೆಡ್ದು ಬತ್ತದು ಒರ ಚೀಲ ದೀದ ನಿಖಲ್ನ ಜಕ್ಕೆಳ್ದುಕೊಳ್ಳುದು ಬೊರ್ಲುಡೆ ಪಾತೆರ್ಗ ಬಂಡದು ಬಾರಿ ಆಸೆ ಹಿಡಿತೆ ಅಪ್ಪ ಆಯನ ನಿಖಲ್ ಬತ್ತಿ ಬೆಟ್ಟಕ್ಕೆ ಚಾ ಪರ್ಲ ಜ್ಯೂಸ್ ಪರ್ಲ ಓದಿರ ಕುಳ್ಳು ಕ್ಲಾಸ್ ಟಾಪರ್ ಬರಡು ಎನ್ನ ಮರ್ಯಾದಿದ ಪ್ರಶ್ನೆ ಯಾನು ಫೀಸ್ ಆತ ಕಟ್ಟದೆ ಈ ಒಂಜಿ ಮಾರ್ಕ್ ಕಮ್ಮಿ ದೆತ್ತಣ್ಲ ಎನ್ನ ಮರ್ಯಾದಿದ ಪ್ರಶ್ನೆ ಸೊನ್ಪತ್ತೆನ್ಮ ಮಾರ್ಕ್ ದೆತ್ತನಂಚಿನ ಪೇಪರ್ ಕೊಣದು ತೋಜ್ಪಣಗ ನೂದೆಕ್ಕು ನೂದು ದಾಯದೆತ್ತು ಜಂಬೆ ಎಂದು ಪೊರ್ಲು ಹಾಕದರತ್ತ ಕ್ಲಾಸ್ ಮಲ್ಪಡು ಮಗ ಮಸ್ತ್ ಟಾಪರ್ ಆವಡಿ ವಿದೇಶಕ್ಕೆ ಹೋಡು ಕೋಟಿಗಟ್ಲೆ ಸಂಪಾದನೆ ಮಲ್ಪಡು ಮಲ್ಲ ಬಂಗ್ಲೆ ಕಟ್ಟೋಡು ಬಂಡರತ್ತಪ್ಪ ಐನು ಪೂರಾಯನ ಮಲ್ತದೆತ್ತ ಅಪ್ಪನ ಪುಣಕ್ಕು ಸೂಗೋರಿಯರ ಬೋಡನ ಸೂತ ಪೆಟ್ಟಿಗೆ ಅಂಗಡಿ ಡಿಜ್ಜಾಂಡ ಅಂದು ಮಗಿಗೆ ಏನ್ ಬೇಗೆ ಮಾತಾ ಅಪ್ಪೆಮ್ಮೆ ಗಂಭೀರವಾದ ಆಲೋಚನೆ ಮಲ್ಪಡನಂಚಿನ ವಿಷಯ ನೆಕ್ಕೆ ಕಾರಣದಾನೆ ಬಂಡ ನಮ್ಮನೆ ಒಂಜಿ ಪೇಪರ್ ಯಾನು A+ ಯಾನು ಮಾತೆಟ್ಲ ಹುಷಾರೊಂದು ಪೇಪರ್ ತೋಜ್ಪಾಯರ ಗೊತ್ತಿಜ್ಜಿ ಅಕ್ಲೆ ಗೊಂಜಿ ಬಹುಮಾನ ಘೋಷಣೆ ಮಲ್ತದಾಂಡು ನಮ್ಮ ಅಪಕ ನಿನ್ನೆಲ್ಲ ಐಡಿಯಲ್ ಪಾರ್ಲರ್ಗೆ ತಂದು ಬೋಪೆ ನಿಕ್ ಸೈಕಲ್ ದೆತ್ತು ಕೊರ್ಪೆ ನಿಕ್ ಮೊಬೈಲ್ ದೆತ್ತು ಕೊರ್ಪೆ ಆತನಗ ಅಪ್ಪಮ್ಮನ ಪ್ರೀತಿ ಬಣ್ಪುಣಂಚಿನ ವಸ್ತು ರೂಪಗೂ ಟ್ರಾನ್ಸ್ಫರ್ ವಿಠಲ್ ನಾಯ್ಕರ್ ಬಣ್ಪುಣ ವಿಷಯ ಮಾನಸಿಕ ತಜ್ಞರು ಬಣ್ಪುಣಂಚಿನ ವಿಷಯ ಅಪ್ಪಮ್ಮನ ಪ್ರೀತಿ ಹಿಡಿದಲ ಆ ವಸ್ತು ಮುಖ್ಯ ಅಂದು ಜೋಕ್ಲೆಗಾಂಡು ಐಕೋಸ್ಕರ ಮೊರಣಿ ಕೊರೋನಾ ಇಂಟರ್ನೆಟ್ ಡೇ ಎಂಗೇಜ್ಮೆಂಟ್ ಮಲ್ಪೆರ ಅನ್ನಿಕ್ಲಿಗೆ ಅವೇ ಅತ್ತ ಮುಖ್ಯ ನಂಗೆ ಗೊತ್ತಾಂಡತ್ತ ಮುರಾಣಿ 5 ಜನಟ್ಲ ಮದ್ಮೆ ಮಲ್ಪೆರ ಆಪುಣು ಐಕೋಸ್ಕರ ಇಂಚಿತ್ತಿನ ಪಾಠ ಕಲ್ಪಾಯರೆ ಹೊರ ದೇವರ ಅಂಚಿನ ಬೇಲೆ ಮಲ್ಪುವೇರಿಗೆ ಕಷ್ಟ ಬರೊಂದುಂಡು ಬಂಡ ರಿಪೇರಿ ಮಲ್ತೊಂದುಲ್ಲೇರಂದು ಸೆಲೂನ್ ಶಾಪ್ಗೆ ಬೋದು ನಿಖಿಲು ಕುಲ್ಲುದಾಪುಣ್ಣೆ ಫಸ್ಟ್ಗೆ ಸೆಲೂನ್ ಶಾಪ್ದಾರ ಮಲ್ಪುಣೆಂಚಿನ ಪೊರ್ಲುಡೆ ನೀರು ಬಿಡ್ದು ತರ ಗುಜಲ್ ಪೂರ ಅಡಿಮೇಲೆ ಮಲ್ತು ಮಾಡ್ಬೇಕು ಅಡಿಮೇಲೆ ಮಲ್ಪುವೇರು ಬಂಡ ಸರಿ ಮಲ್ಪುವೇರು ಅಂದ ಅರ್ಥ ಐಕೋಸ್ಕರ ಕೊರೋನಾದವರ ನಂಗೆ ಬೋಡಿ ಪೋಡೊಂದಿಜ್ಜಿ ನಮ್ಮ ಇಟ್ಟು ಪಾಠ ಕಲ್ತೊಂದು ಪೋಯ ಅಂದಂಡ ಖಂಡಿತವಾದಲ್ಲ ಸರಿಯಾ ಒಂದು ಪೋಪ ಬಂದುಲೆ
ಐಕೆ ನನತ ಜೋಕ್ಲೆಗೆ ಬೋಡಾಯ ನಂಚಿನ ವಿಷಯ ಅವು ಅಲ್ಪಡ್ದು ಎಡ್ಡೆ ಸಂಸ್ಕಾರ ಬರ್ಪುಣಂಚಿನ ಒಂಜಿ ಪ್ರಯತ್ನ ನಮ್ಮ ಮಲ್ಪೊಡು ಐಕೆ ಇಲ್ಲಲು ಅಪ್ಪೆಲ್ಲು ಒಂಜಿ ರೀತಿದ ತ್ಯಾಗಗೆ ರೆಡಿ ಆದಿಪ್ಪುಡು ದಯ ಬಂಡ ಗರ್ಭ ಸಂಸ್ಕಾರ ಬರ್ಪುಣಂಚಿನ ಅವು ಕೊರ್ಪುಣಂಚಿನ ಬೇಲೆ ಅಪ್ಪೆಲ್ಲನ ಬೇಲೆ ಅವು ಆ ರೀತಿ ಬರಡು ನಮ್ಮ ಹಿರಿಯಕ್ಲು ಮಸ್ತ್ ಒಂಜಿ ನುಮಲ್ತು ಕೊರಿಯರ್ ಐಕೆ ಎಡ್ಡೆ ಸಂಗೀತ ಕೆನ್ಪಾಲೆ ಚಿಕ್ಕ ಎಲ್ಲೆ ಪುಣಗ ಸಂಗೀತ ಕೆನ್ಪಾಲೆ ಇಜ್ಜಿಂದಾಂಡ ಒಂದು ಪೂರ ನಂಗೆ ಮೊಬೈಲ್ ತಂತ್ರಜ್ಞಾನ ಡೌನ್ಲೋಡ್ ಮಲ್ಪೋಲಿಯ ಬಂದುಲೆ ಉಣುಪುಣ ಅರಿನ ಇಂಚೆ ಡೌನ್ಲೋಡ್ ಮಲ್ಪ ನಂಗೆ ನಮ್ಮ ಬಡತನದ ಬಗ್ಗೆ ಏಪ ಹೆಮ್ಮೆ ಬರ್ಪುಂಡ ಆನಿ ನಮ್ಮ ಜೋಕ್ಲಿಗೆ ರಡ್ ಭಾರಿ ಡೇಂಜರ್ ವಸ್ತುಗಳು ನಮ್ಮ ನೆಕ್ಸ್ಟ್ ಜನರೇಷನ್ಗೆ ಎಂದಾಯ ಪಣೊಂದುಲ್ಲ ಮೂಳಿತ್ತಿನಂಚಿನ ಜನಕ್ಕಲು ಕಮ್ಮಿ ಉಳ್ಳಿರಂದತ್ತು ನಮ್ಮ ಕುಡ್ಲಾಡು ಇಲ್ಲಿಲ್ಲಗುಳೊಂದು ಒಂದು ಪೇರು ಅಕ್ಲೆಗಾಣ್ಲ ಪಣೊಂದುಲ್ಲೆ ರಡ್ ಭಾರಿ ಡೇಂಜರ್ ನಮ್ಮ ನೆಕ್ಸ್ಟ್ ಜನರೇಷನ್ಗಳ ನಂಕಲ ಒಂಜಿ ಕಂಪ್ಯಾರಿಸನ್ ಒಂಜಿ ಕಾಂಪಿಟಿಷನ್ ಅಂದತ್ತ ಆಲೋಚನೆ ಮಲ್ಪುಣೆ ನಮ್ಮ ಜೀವನ ನನವರೇನೊಟ್ಟಿಗೆ ಕಂಪೇರ್ ಮಲ್ಪುಣೆ ಅಮೆರಿಕಾದ ಒಂಜಿ ಅಂಗಡಿ ಉಂಡು ಆ ಅಂಗಡಿದ ವಿಶೇಷತೆ ದಾನೆಂದು ಬಂಡ ನಿಖಿಲ್ ಆ ಅಂಗಡಿ ಫಸ್ಟ್ ಟೈಮ್ ಪೋನಾಗ ಆ ಅಂಗಡಿ ಒಂಜಿ 100 ಕಾಲಮ್ ಇತ್ತನಂಚಿನ ಕ್ಯಾಲೆಂಡರ್ಲ ಒಂಜಿ ವಸ್ತು ದೆತ್ತೊಂಡರಂದ ಒಂಜಿ ಸ್ಟ್ಯಾಂಪ್ಲ ಕೊರ್ಪೆ ಒಂಜಿ ಪೇಸ್ಟ್ ದೆತ್ತೊಂಡರಂದ ಕ್ಯಾಲೆಂಡರ್ಲ ಸ್ಟ್ಯಾಂಪ್ಲ ಕೊರ್ಪೆ ಒಂಜಿ ಸ್ಟ್ಯಾಂಪ್ನ ಒಂಜಿ ಕಾಲಮ್ ಗಂಟ ಅವಳು ಆ ನೆಕ್ಸ್ಟ್ ದಿನ ಪೋದು 4 ವಸ್ತುಲೇನು ದೆತ್ತೊಂಡಾರ 4 ಕೊರಿಯರು ಸ್ಟ್ಯಾಂಪು ಅಂಟ ಅವಳು ಕ್ಯಾಲೆಂಡರ್ ಫುಲ್ ಸ್ಟ್ಯಾಂಪ್ ಆಣಗ ಕೊಣದ ಅಂಗಡಿ ಕೊಂಡ ಬಂಪರ್ ಬಹುಮಾನ ಕೊರ್ಪೆ ನಮ್ಮ ಮನಸ್ಸು ಲಂಚನೆ ಇನ್ನು ಇಲ್ಲ ನೆಮ್ಮದಿ ಕಮ್ಮಿ ಆರೆ ಕಾರಣ ಲಂಚನೆ ನಮ್ಮ ಅಪಗದೇನು ಸ್ಟ್ಯಾಂಪ್ ಕಲೆಕ್ಷನ್ ಮಲ್ತು ಒಂದು ಕುಳ್ಳೆ ಒಂಜಿ ದಿನ ಇಲ್ಲಲ್ಲ ಬಂಪರ್ ಬಹುಮಾನಡು ಇಡ್ಲಿದ ಕರ ಪಿದಾಯಿ ಸೌಂಟು ಪಿದಾಯಿ ಅಪ್ಪದ ಕಾವಳಿ ಪೂರ ಪಿದಾಯಿ ಬಂಪರ್ ಬಹುಮಾನ ಆಣಿ ಬಯ್ಯಡ ಪಂಡರ್ ಮಣಿಪಂದೆ ಕುಳ್ಳಿಯ ಮದ್ಮೆಗೆ ಪಿತಾಡ್ನಾಗ ಇಂಚ ಪಂಡರ್ ಹಾಣಿಲ ಬೊಡ್ಚಿಂದ ಮಣಿಪಂದೆ ಕುಳ್ಳಿಯ ಆಯ್ತಾ ಮಣದಾನಿ ಪಂಡರ್ ಅಂದೇ ಸ್ಟ್ಯಾಂಪ್ ಕಲೆಕ್ಷನ್ ಅಂದೇನು ನಮ್ಮ ಫಸ್ಟ್ಗೆ ಬಿಡು ನನ್ನ ಒಂಜಿ ನಮ್ಮ ಜೀವನ ನಮ್ಮ ಬಡಪತ್ತು ಎಂಕ ಇಲ್ಲಡೆ ಎನ್ನ ವಾ ಕಾರ್ಯಕ್ರಮದ ಮದ್ಮೆಗೆ ಬೋಯರ್ಲಾವು ಎನಡ ಒಂಜಿ ಚೈನ್ ಒಂಜಿ ಉಂಗುರ ಎಪ್ಪುಣಿ ಆತೇನ ಪಾಡೊಂದೇ ಪೋಪೇನು ಏರಿ ಎಂಚಿನ ಬೋಡನ್ಲ ಪನಡು ಎನ್ನ ಬಡಪತ್ತದ ಬಗ್ಗೆ ನಂಗೆ ಹೆಮ್ಮೆ ಬೋಡು ಬಂದು ಅಬ್ರಹಾಂ ಲಿಂಕನ್ ಅಮೇರಿಕದ ಅಧ್ಯಕ್ಷ ಅದು ಪ್ರಮಾಣ ವಚನ ಸ್ವೀಕಾರ ಮಲ್ಪುಣಗ ಪಿರವಡದವ್ರಿ ಪಂಡೆಗೆ ಈ ನೀ ಅಮೇರಿಕದ ಅಧ್ಯಕ್ಷ ಆದಿಪ್ಪು ನಿನ್ನ ಅಮ್ಮೆಯವ್ರಿ ಜೋಡು ಬೊಲ್ಲುಣಯತ್ತ ಆತನಗಾಯ ಪಂಡೆಗೆ ಎನ್ನಮ್ಮೆ ಜೋಡು ಬೊಲ್ಲುಣಯ ಪಂಡದು ಎಂಕೆ ಹೆಮ್ಮೆ ಉಂಡು ಎನ್ನಮ್ಮೆ ಪೊಲ್ಲುದು ಗೊರ್ನಂಚಿನ ಒಂಜೇ ಒಂಜಿ ಜೋಡು ಮಿಸ್ಟೇಕ್ ಆತಜಿ ಮಾರಾಯ ನಿನ್ನ ಜೋಡು ಸರಿಜಿಂದ ಪಂಡ್ಲ ಕಾರ್ಯಕ್ರಮ ಮುಗಿ ನಡೆದು ಬೊಕ್ಕ ಯಾನು ಪೊಲ್ಲುದು ಗೊರ್ಪೆ ಜೋಡು ಬೊಲ್ಲುಣ ನಮಗಕ್ಕೆ ಜೋಡು ಬೊಳ್ಳಿ ಎಲ್ಲ ಗೊತ್ತುಂಡು ಬಂಡೆಗೆ ಎಂಚಿತ್ತಿನ ಒಂಜಿ ಆದರ್ಶ ಆಲೋಚನೆ ಮಾಡ್ತೀನಿ ನಮ್ಮ ಜೋಕ್ಲಗಿನ ಮಿಸ್ಟೇಕ್ ಆಯ್ನೆ ಅವು ಬಡಪತ್ತೆ ಇಪ್ಪಡ ಬಡಪತ್ತದ ಬಗ್ಗೆ ನಂಗೆ ಹೆಮ್ಮೆ ಬೋಡೆ ಫಲ ಅಂದು ಎಂಡ ಇಪ್ಪುಣ ಈತೆ ನಡೆದೆಚ್ಚ ಎಂಡ ಇಜ್ಜಿ ಐಕ್ ಆ ಒಂಜಿ ಸಂಸ್ಕಾರ ಅಜ್ಜಿನ ಶ್ರೀಮಂತಿಗೆ ಬತ್ತಿ ಬೆಟ್ಟಿಗೆ ಹೆಂಗೆ ಬಂಟರ ಸಂಘದಕ್ಲು ನಿಜವಾದ ಅಕಲ್ಡ ಪಾತೆರ್ನ ಯೋಗ್ಯತೆ ಎಲ್ಲ ಹೆಂಗೆ ಹೆಜ್ಜೆ ಗೊತ್ತಿದೆ ಬಂಡಕ್ಲ ಆರ್ಥಿಕವಾದ ಆತ ಸದೃಢವಾದ ಉಳ್ಳೇರು ಆಂಡಲ್ ಆಕ್ಲು ಏತೊಂಜಿ ಪ್ರೀತಿಡೆ ಆ ಒಂಜಿ ಐನು ತೋಜ್ಬ ಒಂದೇ ಸಾಮಾನ್ಯ ಜನಕ್ಲಿಡ ಪಾತೆರು ಬೇರೆ ಬಂಡ ವಿಶ್ವನಾಥಣ್ಣೆ ಆದಿಪ್ಪಡ ಅಧ್ಯಕ್ಷರಾದಿಪ್ಪರ ಮಾತೆರು ಬಾರಿ ಇಜ್ಜಿನಂಡ ಕೆಲವದಕ್ಲಿಗೆ ಆತೆ ಒಂಜಿ ಚೂರು ಒಂಜಿ ಊರುಡ ಅಂಚನೆ ಅಂಟಿಗೆ ಒಂಜಿ ಅರಸುನ ವಜ್ರದ ಭಾರಿ ಎಡ್ಡೆ ಒಂಜಿ ವಜ್ರನು ಒಂಜಿ ಎಲಿನಿಂಗದು ಬೋಂಡು ಎಲಿನಿಂಗದು ಬೋಂಡು ಮಂಡೆ ವೆಚ್ಚಾಂಡು ಲೆತ್ತು ಬಂಡೆ ಸೇವಾ ಕಣ್ಣದ ಮರ ಈ ವಜ್ರ ಇಜ್ಜಿಂದಾಂಡ ಈ ವಜ್ರ ಬತ್ತಿ ನಡೆದು ಬೊಕ್ಕ ಯಾನು ಭಯಂಕರ ಅಂದು ಆಯ್ನೆ ಅದಕ್ಕೋಸ್ಕರ ಈ ವಜ್ರ ಒಂಜಿ ಇಜ್ಜಿಂದಾಂಡ ಅವಂಡು ಎಲಿ ಪತ್ತೊಂಪೋತು ನಾಡೊಂದು ಬಲ್ಲ ಬಹುಮಾನ ಕೊರ್ಪೆ ಬೇಗೆರೆತೆ ನಾನು ಒಂಜಿ 5 ತಿಂಗಳ ತಂದೆ ಬರ ಎದಾಯ ಬಂಡ ಪೂರ ಎಲಿನ ಕೆರ್ದ ಹೊಡ್ಚ ಒಯ್ಟು ವಜ್ರ ಉಂಟು ಗೊತ್ತಾವಡ 10 ನಿಮಿಷ ಅಡಿ ಎಲಿ ಪತ್ತೊಂಬತ್ತೆ ಆಶ್ಚರ್ಯ ಅಂಡಾರ ಸುಗು ಹತ್ತು ಮರ 10 ನಿಮಿಷ ಅಡಿ ಎಲಿ ಪತ್ತೊಂಬತ್ತ ಇಂಚಿನ ವಜ್ರ ಎಲಿತ ಬಂಜಿದೊಲ್ಲಡೆ ವಜ್ರ ಉಂಡು ನಿಕ್ಕೆ ಎಂಚ ಗೊತ್ತಾಂಡು ಆತನ ಗಾಯ ಪಂಡೆಗೆ ದಾಲಜ್ಜಿ ಅನಪೊಂದಿ ಪುನಗ ಬಾಕಿದ ಎಲಿಕ್ಕಲು ಒಟ್ಟಿಗೆ ಗೊಬ್ಬೊಂದಿತ್ತ ಈ ವಜ್ರ ಇತ್ತಿನ ಎಲಿ ಮಾತ್ರ ಕಲ್ಲದ ಮಿತ್ತು ಕುತ್ತಕಲು ಒಂದಿತ್ತು ನಿಂದು ಅವೆಂಚ ಅವು ಅಂತೆ ಕಾಸಾಯಿ ಬೆಟ್ಟಿಗೆ ನರಮಣಿ ಏಪಲ್ಲ ಬಾಕಿದಕ್ಲು ನೊಟ್ಟಿಗೆ ಬೇರೆ ಎರೆಕಲ್ ಪೂಜೆ ಅಯ್ಬೋದು ಬೇತೆ ಜನ ಅಂದು ಮಲ್ಲ ಜನದುಗಳು ಉಂಟು ಅಂಡ ಇನ್ನು ಬಂಟರ ಸಂಘದ ಪ್ರತಿವರಿಯಾಗಲ್ಲ ಪ್ರತಿ ಒಂಜಿ ಏತಾಂಡಲ ಐನು ಸಮಾಜ ಸೇವೆಗೋಸ್ಕರ ಯಾಕಡೆ ಪಂಡೇರು ಭಾರಿ ಖುಷಿ ಅಂಡ ಬರ್ತ್ಡೇನ ಹೆಚ್ಚ ಗಮ್ಮತ್ತದ ಆಲೋಚನೆ ಮಲ್ಪೊಂದು ಆಚರಣೆ ಮಲ್ಪೊಡ್ಚಿ ಐತ ಕಾಸನ ಆಶ್ರಮಕ್ಕೆ ಕೊರ್ಲೆ ಬಂಡೇರು
ಇನ್ನು ನಮ್ಮ ಮಲ್ಪುಣಂಚಿನ ಒಂಜಿ ಮಲ್ಲ ತಪ್ಪು ಹೋಗುತ್ತುಂಡ ಜೋಕುಲ್ದ ಪಣ್ಪುಣಿ ಒಂದು ಪುರ ಏರೆ ಗಮ್ ನಿಕ್ಕೋಸ್ಕರ ಆತ ಹೆಂಕ್ಲು ಮಲ್ಪುಣಿ ಹೆಂಕ್ಲು ಪೋಯಿ ನಡೆದ್ವಕ್ಕ ಪೂರ ನಿಕ್ಕೆ ತತ್ತ ಬೊಕ್ಕ ಏರೆಗಿಂದು ಇದು ಪುರ ಅಲ್ಪದ ಪೂರ ಏರೆಗೆ ನಿಕ್ಕಾತ ಬೊಕ್ಕ ಏರೆ ಖುಷಿ ಆಪುಣಿ ಜೋಕ್ಲೆಗೆ ಆ ಪೂರ ಇಂಕೆ ಎಂಕ್ಲು ಪೋಯಿ ನಡೆದು ಬೊಕ್ಕ ಎಂಕೆಗೆ ಅಪ್ಪಗ ಏಪ ಪೋಪರ್ ಆಯ್ನತ್ ಬೇಕು ನನ್ನ ಒಂತೆ ಸಮಯಪ್ಪ ಒಡೆಯರ ಇಲ್ಲದ ಹಿರಿಯ ಕಲಿತ್ತು ನಡೆದ ಅವರ ಒಂಜಿ ಪುಣಾಂಡ್ಲ ಬರ್ಕತ್ತಡು ಸ್ಮಶಾನಕ್ಕೆ ಹೋಗುಂಡು ಮುರಾಣಿ ಅವಳಜ್ಜಾಂಡು ಕನ್ನಡದು ಎರಜ್ಜಾಂಡು ಎಂಕ್ಲು ಅಕ್ಕಲು ಮೆಕ್ಲು ಆರನ್ನ ಸಮ್ಮಲಿನ ತಿದ್ದಿನ ಮಿಗ್ಗ್ಯಾರ ಯಾರು ಬಾರಿ ಮಲ್ಲ ಇಟ್ಟುಳ್ಳೇರು ಬೇರೆ ಚಿಕ್ಕಪ್ಪನ ಮಿಗ್ದಿನ ಕಂಡೆನ ಪೂರ ಇತ್ತುಂಡು ಮುರಾಣಿಡು ಓಲ್ ಏರ್ಲಜ್ಜ ಮುರಾಣಿ ಪಿ ಕಿಟ್ಟಲ ಒಂಜಿ ಗುಂಡಿಲ ಮಾತ್ರ ಇತ್ತೀನಿ ನಂಗೆ ಬೇತೆ ಏರ್ಲಜ್ಜಾಣ ನಮ್ಮೊಟ್ಟಿಗೆ ಅಂಡ ಜೋಕಲ್ಡ ಇನ್ನು ಪಂಡದು ಬಿಡುಪ ಹೆಚ್ಚಿನ ಇದು ಪೂರ ನಿಕ್ಕೆ ತಮ್ಮ ನಿಕ್ಕೋಸ್ಕರ ಪಗೇಲ್ ರಾತ್ರಿ ನಮ್ಮ ಬೆನ್ಪುಣೆ ನನತ್ತ ಒಂಜಿ ಚೂರು ನಮ್ಮ ಬದಲಾವಣೆ ಮಲ್ಪಡು ನನತ್ತ ಜೋಕಲ್ಡ ಪನೋಡು ನಮ್ಮ ಮರ್ಯಾದೆ ಡಿತ್ತಾಂಡ ತಿಕ್ಕು ಈ ಜಿನ ಒಂಜಿ ಪೈಸೆ ನಿಕ್ಕು ತಿಕ್ಕೊಂಡು ಮಾಡ್ಪುಣ ಆಸೆದಿ ನೋಡಿಚಿ ಪೂರ ಆಶ್ರಮಕ್ಕೆ ಬರೆದು ಕೊರದು ಸೈಪೆ ಅಂದು ಹೊರ ಪಂಡದು ತುಲೆಗೆ ದಾಯೆ ಪಣ್ಣಂದ ಬಂದುಲೆ ಇನಿ ಸುಲಭ ತಿಕ್ಕು ನಡೆದ ಅವರತ್ತ ಪೂರ ಲೈನ್ ಹೋಪುಣಿ ಜೈಲಿಗೆ ಕಲ್ಪಂದನಾಕ್ಲಿಡ್ದ ಅವರ ತೊಂದರೆ ಆತಂಡ ಐಕೆ ನಮ್ಮ ದೇಶಡು ರಡ್ಡು ವೃತ್ತಿದಾಕ್ಲಿಕ್ಕೆ ನಮ್ಮ ಅತ್ಯಂತ ಹೆಚ್ಚ ಗೌರವ ಕೊರಿಯರ ಜೋಕ್ಲೆಡ ಕಲ್ಪವಡು ಅಕ್ಲಿನ ಬಗ್ಗೆ ಜೋಕ್ಲನ ಎದುರುಡು ಪಾತೆರಡು ಅವು ಒಂಜಿ ಏರೊಂದು ಬಂಡ ಒಂಜಿ ಗಡಿ ಕಾಪುಳಂಚಿನ ನಮ್ಮ ಸೈನಿಕರು ಆಲೋಚನೆ ಮಲ್ಪುಲಿ ದಿನಕ್ಕೆ 100 ರೂಪಾಯಿ ATM ಡ್ರಾ ಮಲ್ತೊಂದಿತ್ತಿನ ಸೈನಿಕಡ ಜೋಸ್ತಿಗೆ ಏನ್ ಬೇ 100 ದೆಪ್ಪು ನಡೆದು 10,000 ದೆಪ್ಪು ಮಾರಾಯ ಹೊರೋನಿ ಅದನಗಾಯ ಪಣ್ಪೆಗೆ ಯಾನು 100 ದೆಪ್ಪುನೆ ಕುರ್ರೆ ಮಲ್ತದ 10 ಮಾರಾಯ ಯಾನು 100 ರೂಪಾಯಿ ದೆತ್ತಿ ಬೆಟ್ಟಿಗೆ ಎನ್ನ ಅಪ್ಪೆಗೆ ಮೂಲ ಮೆಸೇಜ್ ಬೋಪುಂಡು 100 ರೂಪಾಯಿ ಡ್ರಾ ಮಲ್ತೆಂದು ಎನ್ನ ಮಗೆ ಬದುಕುದುಲ್ಲ ಎಂದು ಗೊತ್ತುಂಡತ್ತಾರೆಗೆ ಗೊತ್ತಾಪುಂಡತ್ತ ಆತಿತ್ತಂಡ ಯಾವ ಕೋಡತ್ತು ಮುರಾಣಿದ ಒಂಜಿ ಸೈನಿಕನ ಬತ್ತುಂಡು ಪೇಪರ್ ಬತ್ತು ಲಾಸ್ಟ್ ಫೋನ್ ಮಲ್ಪುಣಕ ಬಂತೆ ಮುಳು ಬಾರಿಂದು ಆ ಒಂದುಂಡು ಬದುಕದೋರಿ ಎಂಡ ಬರ್ಪೆ ಅಂದ ಬತ್ತಿಜಿ ಇನ್ನು ನಮ್ಮ ಏರೇನು ಸ್ಟಾರ್ ಅಂದಲೆ ಪೋಡು ಜೋಕ್ಲೆ ಗೊತ್ತಿಜಿ ಪಾಪ ಸಿನಿಮಾ ನಟರು ಮಾತ್ರ ಸ್ಟಾರ್ ಅಂದ್ ಮಣಂದುಲ್ಲ ಒಂಜಿ ದೇಶದ ಸೈನಿಕರ್ಲ ಬೊಕ್ಕೊಂಜಿ ಮುರಾಣಿ ಲಾಕ್ಡೌನ್ ಟೈಮ್ ನಂಗೆ ಬೋಡಾಯ ನಂಚಿನ ಕೃಷಿ ಕೇರ್ಲ ಮುರಾಣಿ ಕೃಷಿ ಉತ್ಪನ್ನಗ ಮಾತ್ರ ಅಂದು ಇತ್ತು ನಂಗೆ ಆಂಡಲ ನಮ್ಮ ಮಟನ್ಗೆ ಲೈನ್ ಉಂಟದ ಅವು ಬೊಕ್ಕದ ಬಸ್ ಅವಳ ಒಂಜಿ ಕೃಷಿ ಅಂತ ಪಶು ಸಂಗೋಪಣೆ ಅಯ್ಯ ಆಂಡಲ ಆ ಕೃಷಿಕೆರೆಗಳ ಸೈನಿಕರೆಗಳ ನಮ್ಮ ಅತ್ಯಂತ ಹೆಚ್ಚ ಗೌರವ ಕೊರಡು ಅಕಲಿ ಓಡೆ ಮುಟ್ಟ ಸುಭೀಕ್ಷರಾದಿಪ್ಪರ ಅಪಗ ರೈತೆ ಬಂಡ ಏರಿ ರೈತ ಅಂದ್ರೆ ಯಾರು ಒಂದು ಜೋಕ್ಲೆ ಗೊತ್ತಾವಡತ್ತ ಅಂಡ ಇಂಚಿತ್ತಿನ ಇನಿ ಮೀಡಿಯಾಡ್ ಬರೋಂದುಂಡ ಇಜ್ಜಿ ಐಕೆ ಮೂಜಿ ಎಮ್ಮ ಕೊರ್ನಾಗ ಜಾಗ್ರತೆ ಮಲ್ಪಲೆ ಬಂಡೇರು ಒಂಜಿ ಮೀಡಿಯಾ ಒಂಜಿ ಮೊಬೈಲ್ ಒಂಜಿ ಮೋಟಾರ್ ಬೈಕ್ ಮೂಜೆಡ್ದವರನೇ ಅಪಾಯ ಜಾಸ್ತಿ ಪುಣೆ ಏನಿತ್ತ ಜೋಕುಲು ಹೈಸ್ಕೂಲ್ಗೆ ಪೋನಕನೆ ಬೈಕ್ಗೆ ಏನು ಬೇರೆ ಇತ್ತಂಡದ ಎತ್ತುಕೊರ್ಲೆಪ್ಪ ಅನುಕೂಲ ಇತ್ತಂಡದ ಎತ್ತುಕೊರ್ಲೆ ಆಂಡ ಬೈಕ್ ಹಿಡ್ದವರೇನಿ ದಾನೆಪುರ ದುರಂತಲು ಅವೊಂದುಂಡು ಒಂಜಿ ಚೂರು ಅಪ್ಪೆಮ್ಮೆ ಆಲೋಚನೆ ಮಲ್ಪಲೆ ಅಪಗ ಕೊರ್ನ ಗೊತ್ತಾಪುಜಿ ಎಕ್ಸಲೇಟರ್ ಪೋಪುಂಡು ಪಿರ ಹೊಡೆದು ಕುಳ್ಳಿಯರ ಒಂಜಿ ಜನ ಇತ್ತಂಡ ಬಕ ಪಣ್ಪುಣೆ ಹೊಡ್ಚಿ ಆತೆ ನಮ್ಮ ಗುಡ್ಲದಾರೆ ಅವಳ ಇತ್ತೆ ಎತ್ತರದ ಬೈಕ್ ಪಿರವಡು ಇಂಚ ಕುಳ್ಳೋದಿಪ್ಪು ಬ್ರೇಕ್ ಬಾಡಿ ಅಂಡ ಫಸ್ಟ್ ಸೈಪುಣೆ ಪಿರವುಳ್ಳ ಐಕ್ ನನತ ಜೋಕ್ಲೆಗೆ ಪನೋಡುಂದ ಎಜುಕೇಶನ್ ಒಂಜಿ ಯಾನ ಕೊರ್ಪೆ ಫೀಸ್ ಒಂಜಿ ಯಾನ ಕಟ್ಟಬೆ ನಿಕ್ಕ ಬೋಡಾಯನ ಬೈಕ್ ಬಾಕಿದ ಇತ್ತನ ಬೆಂದದ್ದೆತವನು ಈ ಪಣ್ಪುಣಂಚಿನ ನಮ್ಮ ಒಂಚೂರು ಪಣ್ಯರ ಕಲ್ತ ಅಂದಾಂಡ ಬಂದುಲೆ ಜವಾಬ್ದಾರಿ ಬರ್ಬೇಕು ಇನಿ ಜವಾಬ್ದಾರಿ ಇಜ್ಜಾಂದನ ಸಮಸ್ಯೆ ಪ್ರತಿಯೊರಿಗೆಲ್ಲ ಅಕಲಂಕಲ ಜವಾಬ್ದಾರಿ ಮಲ್ಪಂದನೆ ತಿರ್ತಿರಂದ ಅವರ ನಮ್ಮ ಸಮಾಜ ಈ ರೀತಿಯ ಪರಿಸ್ಥಿತಿ ಬೈದಿಂಡು ಅತ್ತಂದಂಡ ಬೈಕ್ ಕಂಡದ ರಿಲೀಸ್ ಆಯ್ನಾನಿ ಸ್ಟೇಷನ್ ಹಿಡದೆ ಬೈಕ್ ಇಡ್ಬೋಪೆ ಕಂಡೊಂದು ಉಂಡ ಅಪಗ ನಮ್ಮ ರೈತರು ಏಪಲ ಎಡ್ಡೆಡಿಪ್ಪಾಡು ದೇಪಣ್ಣಂದಂಡ ನಂಗೆ ಒವು ಇಜ್ಜಿಂದಾಂಡ್ಲ ಮೂಜಿ ಪೊರ್ತು ಒಣಸೊಂಜಿ ದಿಕ್ಕೊಡತ್ತ ಬಂದು ಬಾಕಿ ಒವು ಇಜ್ಜಿಂದಾಂಡ್ಲ ಬದುಕೋಲೆತ್ತ ಹಾಗಾದ್ರೆ ರೈತರು ಹೇಗೆ ಎಂತ ರೈತ ಕೆಸರಲ್ಲಿ ದುಡಿದು ಹಸಿರನ್ನು ಬೆಳೆವ ಕಾಯಕ ಯೋಗಿ ರೈತ
ಅನ್ನ ನೀಡುವ ಅನ್ನದಾತನಿ ನಿನಗೆ ಋಣೀನ ಅನವರತ ಕೆಸರಲ್ಲಿ ದುಡಿದು ಹಸಿರನ್ನು ಬೆಳೆವ ಕಾಯಕ ಯೋಗಿ ರೈತ ಅನ್ನ ನೀಡುವ ಅನ್ನದಾತನಿ ನಿನಗೆ ಋಣೀನ ಅನವರತ ರೈತ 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 ಶರಣು ಶರಣು ಅನ್ನದಾತ ರೈತ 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 ಶರಣು ಶರಣು ಅನ್ನದಾತ ನಿನ್ನ ಗುರುತು ಬಾಗಿದ ಬೆನ್ನು ನಿನ್ನಯ ಬಡಕಲು ದೇಹ ಬಿರುಮಳೆಯಲ್ಲೂ ಸುಡು ಬಿಸಿಲಲ್ಲೂ ಮಾಡುತ್ತಲಿರುವೆ ಗೇಹ ನಿನ್ನ ಗುರುತು ಬಾಗಿದ ಬೆನ್ನು ನಿನ್ನಯ ಬಡಕಲು ದೇಹ ಬಿರುಮಳೆಯಲ್ಲೂ ಸುಡು ಬಿಸಿಲಲ್ಲೂ ಮಾಡುತ್ತಲಿರುವೆ ದೇಹ ಭೂಮಿ ತಾಯಿಯ ಸೇವೆಯ ಹೊರತು ನಿನಗಿಲ್ಲ ವ್ಯಾಮೋಹ ಭೂಮಿ ತಾಯಿಯ ಸೇವೆಯ ಹೊರತು ನಿನಗಿಲ್ಲ ವ್ಯಾಮೋಹ ತಾನೇ ಉರಿದರು ಮನೆಯನ್ನು ಬೆಳಗುವ ದೀಪವು ರೈತ ಸಮೂಹ ತಾನೇ ಉರಿದರು ಮನೆಯನ್ನು ಬೆಳಗುವ ದೀಪವು ರೈತ ಸಮೂಹ ಕೆಸರಲ್ಲಿ ದುಡಿದು ಹಸಿರನ್ನು ಬೆಳೆವ ಕಾಯಕ ಯೋಗಿ ರೈತ ಅನ್ನ ನೀಡುವ ಅನ್ನದಾತನಿ ನಿನಗೆ ಋಣೀನ ಅನವರತ ರೈತ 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 ಶರಣು ಶರಣು ಅನ್ನದಾತ ರೈತ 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 ಶರಣು ಶರಣು ಅನ್ನದಾತ ಬರಗಾಲದಲ್ಲಿ ಬರಡು ನೆಲದಲ್ಲಿ ಬರಿದಾಗಿದೆ ನಿನ್ನಯ ಒಡಲು ಸುರಿವ ಮಳೆಯು ಬಿರುಮಳೆಯಾದರೆ ಉಕ್ಕಿದೆ ನೋವಿನ ಕಡಲು ಬರಗಾಲದಲ್ಲಿ ಬರಡು ನೆಲದಲ್ಲಿ ಬರಿದಾಗಿದೆ ನಿನ್ನಯ ಒಡಲು ಸುರಿವ ಮಳೆಯು ಬಿರುಮಳೆಯಾದರೆ ಉಕ್ಕಿದೆ ನೋವಿನ ಕಡಲು ಕಷ್ಟವೇ ಬರಲಿ ನಷ್ಟವೇ ಇರಲಿ ಬಡಿದರು ಬಾಳಿಗೆ ಸಿಡಲು ಕಷ್ಟವೇ ಬರಲಿ ನಷ್ಟವೇ ಇರಲಿ ಬಡಿದರು ಬಾಳಿಗೆ ಸಿಡಿಲು ಸ್ವಾರ್ಥವಿಲ್ಲದೆ ಸೇವೆಗೈಯುವ ನಿನ್ನದು ಮಮತೆಯ ಮಡಿಲು ಸ್ವಾರ್ಥವಿಲ್ಲದೆ ಸೇವೆಗೈಯುವ ನಿನ್ನದು ಮಮತೆಯ ಮಡಿಲು ಮಾನವ ಕುಲಕ್ಕೆ ಅನ್ನವ ನೀಡಿ ಹಸಿವನ್ನು ನೀಡುವ ಹರಿಕಾರ ಮಾನವ ಕುಲಕ್ಕೆ ಅನ್ನವ ನೀಡಿ ಹಸಿವನ್ನು ನೀಡುವ ಹರಿಕಾರ ಅನ್ನಪೂರ್ಣೆಯ ವರಪುತ್ರನು ನೀ ನಿನಗೆ ನನ್ನ ನಮಸ್ಕಾರ ಅನ್ನಪೂರ್ಣೆಯ ವರಪುತ್ರನು ನೀ ನಿನಗೆ ನನ್ನ ನಮಸ್ಕಾರ ನಿನಗೆ ನನ್ನ ನಮಸ್ಕಾರ ನಿನಗೆ ನನ್ನ ನಮಸ್ಕಾರ ಒಂಜಿ ಚಪ್ಪಾಳೆ ಕೊಡ್ಲೆ ಬಂದು ಲೈಕೋಸ್ಕರ ಆ ಸಂಸ್ಕಾರ ಅಲ್ಲಿ ಪಡೆದು ಬರೋಡಾಯ ನಂಚಿನ ಒಂಜಿ ಅಗತ್ಯ ಉಂಟು ಐಕ್ಯ ಇತ್ತೆ ಫ್ರೆಂಡ್ಶಿಪ್ ಆಲೋಚನೆ ಮಲ್ಪಲೆ ಇತ್ತೆ ಮುರ ಹಿಡಿದು ಬೊಕ್ಕ ಆತ್ಮೀಯರಿಂದಲೇ ಕೊಲೆ ಆತ್ಮೀಯರಿಂದಲೇ ಇದು ಆತ್ಮೀಯ ಒರಿ ದಿಕ್ಕದು ಬೂರ್ಣ ಯಾರು ಒಕ್ಕ ಬಾಕಿದಕ್ಲು ಪೂರ ದಿಕ್ಕದು ಬೂರ್ನಂಚಿನ ಒಂಜಿ ಪ್ರಸಂಗಲು ಬೂರೊಂದುಂಡು ಐಕ್ಯ ಪೂರ ಕಾರಣದಾನೆಂದು ಬಂಡ ಇನಿತ್ತ ಜೋಕ್ಲೆಗೆ ಆಪುಣಂಚಿನ ಆ ಫ್ರೆಂಡ್ಶಿಪ್ ಆ ಗೆಳತನ ಪಣ್ಪುಣಂಚಿನ ವಾ ರೀತಿ ಉಂಡು ಗೊತ್ತಾಪುಜಿ ಐಕೆ ಒರಿ ದಿಕ್ಕದ ಬೂರಿ ಬೆಟ್ಟಿಗೆ ಬೊಕ್ಕರಿ ದಿಕ್ಕದ ಬೂರಿ ಬೇರೆ ಐಕೆ ಎಲ್ಲೇ ಪುಣಗ ಎಡ್ಡೆ ಸಂಸ್ಕಾರದ ಎಡ್ಡೆ ನೆತ್ತ ಗೆಳತನ ಬರಡು ಒಂದು ಮಣ್ಪುಣಿ ಐಕೆ ಎಡ್ಡೆ ಕಾರ್ಯಕ್ರಮಗಳೇ ತಂದು ಬೋಡು ಎಡ್ಡೆ ಕಾರ್ಯಕ್ರಮ ಜೋಕ್ಲೆಗೆ ದಾಖಲೆ ಆವಡು 14 ವರ್ಷ ಮುಟ್ಟದ ಬಾಲೆ ವಾ ವಿಷಯನ ತೂಪುಂಡ ವಾ ವಿಷಯನ ಕೇನುಂಡ ಅವ್ವ ಇಟ್ಟ ಮೆದುಳುಡು ದಾಖಲೆ ಆಪುಂಡು ಐಕೆ ಯಕ್ಷಗಾನ ಕಲೆದಂಚಿನ ಒಂಜಿ ಭಾರಿ ಎಡ್ಡೆ ಕಲೆ ಯಾಕಡೆ ಪಟ್ಲ ಸತೀಶ್ ಶೆಟ್ರು ಬತ್ತಿತ್ತೇರಿ ಒಂಜಿ ಹೊಸ ಮೇಳನ ಪ್ರಾರಂಭ ಮಲ್ತೇರಿ ಅಂಚಿತ್ತಿನ ಕಲಾವಿದೇರು ಅಂಚಿತ್ತಿನ ಕಲೆ ನಮ್ಮ ಜೋಕುಲ್ನ ಎದುರುಡುಗು ತುಯ್ಯರೆ ಬನ್ನಗ ಅಂಡ ಅವು ಎಡ್ಡೆ ಇತ್ತಿನ ಅಂಡ ಆ ಒಂಜಿ ದಾಖಲೆ ಆದು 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 ಆ ಜೋಕ್ಲೆಗೆ ಒಂಜಿ ರೀತಿದ ಕಲೆ ಉರಿಪುಂಡು ಐಕೋಸ್ಕರ ನಮ್ಮ ಯಕ್ಷಗಾನ ಕಲೆ ಪಣ್ಪುಣಂಚಿನ ನಮ್ಮ ತುಳುನಾಡದ ಗಂಡು ಕಲೆ ಐಕ ಅಂಚಿತ್ತಿನ ಎಡ್ಡೆ ಕಲೆನೊಂಜಿ ಜೋಕ್ಲೆನ ತೋಜ್ಪಾಲೆ ಆ ಕಲೆ ಕಲ್ಪುಣಂಚಿನ ಒಂಜಿ ಪ್ರಯತ್ನ ಮಲ್ಪಡು ಆ ಒಂಜಿ ಕಲೆನ ದೆತೊನ್ನಂಚಿನ ಪ್ರಯತ್ನ ಮಲ್ಪಡು ನಮ್ಮ ಜೋಕುಲು ಶ್ರೀ ಗುರುಗಣಾಧಿಪತಯೇ ನಮಃ ಗಜಮುಖದವಗೆ ಗಣಪಗೆ ಚೆಲ್ವ ತ್ರಿಜಗ ವಂದಿತನಿಗಾರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ
ಕಡಲೆಯು ಎಲ್ಲುಂಡೋಳಿಗೆ ಕಪ್ಪು ಮೆಲುವವಗೆ ಬೆಳ್ಳಿಯ ಉರಿಗೆಗೆ ಗಣ ಕಟ್ಟಿ ಕುಣಿಯುವ ಕಿರುಳಿನ ಗಣಪಗಾರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಾಂ ಧರ್ಮಸ್ಯ ತದಾ ತದಾನಾಂ ಸೃಜಾಮ್ಯಹಂ. ಭಗವಂತನ ಶ್ರೀಕೃಷ್ಣ ಪರಮಾತ್ಮೇ ಭಗವದ್ಗೀತೆ ಬಣ್ಣಂಚಿನ ಅಭಯ ಆಶ್ವಾಸ ಓಲುಬೂಲ ಧರ್ಮ ನಾಶಾದು ಅಧರ್ಮ ಮೆರೆಪುಂಡ ಅಪಗಯನ ಅವತಾರ ಮಲ್ತೊಂದು ಬರ್ಪೆ ಬಹುಶಃ ಇಂಚಿತ್ನ ಒಂಜಿ ಪರಿಸ್ಥಿತಿ ಬತ್ತದಲ್ಲ ನನಲಾ ದೇವಿಯರ ಅವತಾರ ಮಲ್ತೊಂದು ಬತ್ತು ಜೀರನಾಂಡ ನನ್ನ ನಮ್ಮ ಜೋಕ್ಲೇನ ಕಾಪು ನಕ್ಲಿ ಏರು ದೇವೇರೆ ರೇ ಕಾಪುಡ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ ಏಪ ಧರ್ಮ ಸಂಸ್ಥಾಪನೆ ಮರ್ಪಳ ಅಪಗಯಾನ ಬರ್ಪೆ ಅಂಡ ದೇವೇರು ಒರಿ ಪ್ರತ್ಯಕ್ಷ ಅದು ಬರೊಂದಿಜ್ಜೇರಿ ಧರ್ಮ ಸಂಸ್ಥಾಪನೆಗಾದು ಇನಿ ಮೂಲು ಈ ಬಂಟರ ಸಂಘದ ಮೂಲಕ ಅಕಲ್ ಮಲ್ಪುನ ಸೇವೆದ ಮೂಲಕ ಆ ಒಂಜಿ ಧರ್ಮ ಸಂಸ್ಥಾಪನದ ಕೆಲಸನ ಮಲ್ಪಿರಿ ಏಪಲ ದೇವರು ಸೀದ ಪ್ರತ್ಯಕ್ಷ ಆದ ಬರ್ಪುಜೀರಿಗೆ ಬೇತೆ ಜನತ ಮೂಲಕ ತನ್ನಗೆ ಬೇಲೆನ ಮಲ್ಪಾಬೇರೆ ಶ್ರೀರಾಮ ದೇವಸ್ಥಾನದ ಜಾತ್ರೆ ಮುಗಿದಂಡೆ ಮಾತೆರ್ಲ ಬೀಗ ಬಾಡ್ದು ಬೋತೇರು ಗುಂಡದ ಬಾಗಿಲು ಬಾಡದ ಬಟರ್ನಗಲ್ಲ ಬೋತೇರು ಒರಿ ನಾಡೊಂದುಲ್ಲೆ ದಾತ ನಾಡೊಂದುಲ್ಲ ಅಂದಕ್ಕೆ ಎನ್ನಗ ಆಯನ ಬೋಡಿದ್ದು ದಕ್ಕದ್ ಬೋತು ದೇವರೆಡ ಪ್ರಾರ್ಥನೆ ಮಲ್ತೆ ಓ ದೇವರೇ ಬೇತೆ ಓದ್ ಅಕ್ಕದ ಬೋಂಡಲ್ಲ ಎಲ್ಲೇ ಬಲ್ಬು ಬತ್ತು ನಾಡ್ದುವೇನೆ ಬೊಡಿದಿಯ ದಕ್ಕದ ಬೋತುಂಡು ದಾಯ್ದ ಆತಾನಗ ಉಳ್ಳಾಡದು ಅಭಯ ಆಂಡಿಗೆ ಶ್ರೀರಾಮದೇವರನ ಓ ಭಕ್ತ ಮುಲ್ಪಡ್ದ 500 ಮೀಟರ್ ಸರ್ತ ತಿರ್ಗದು ಬೋಲ ಅಲ್ಪಡ್ದ 500 ಮೀಟರ್ ಬಲತ್ತಗೆ ಬೋಲ ಇಲ್ಪಡ್ದ 700 ಮೀಟರ್ ಎಡತ್ತಗೆ ಬೋಲ ಅವಳೊಂಜಿ ಹನುಮಂತನ ಗುಡಿ ತಿಕ್ಕೊಂಡು ಹನುಮಂತಡ ಬೋದು ಪ್ರಾರ್ಥನೆ ಮಲ್ಪುದಾಯ ಬಂಡ ಎನ್ನ ಬೊಡಿದಿ ನಾಡದು ಗೊರ್ನೆ ಐನಿ ಅಂಚ ಬೇತೆ ಬೇತೆ ರೀತಿಯ ಮೂಲಕ ದೇವರ ಅವತಾರ ಬರ್ತದೆ ಫಣ್ಪೆರಿಗೆ ದೇವೆ ಅಂಚ ಒಂಜಿ ವೇಳೆ ಶ್ರೀಕೃಷ್ಣ ಪರಮಾತ್ಮನೇ ಅವತಾರ ಅಂತದ್ದು ಸೀದಾ ಬಂಟರ ಸಂಘದ ಕಾರ್ಯಕ್ರಮಗೇ ಬರ್ತೇನಂಡ ಏತೊಂಜಿ ಪರ್ಲುಪ್ಪು ಛಾ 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 ಬಂದ ಹಿಮಾಲಯ ಸಾಲು ಪ್ರದೇಶಕ್ಕೆ ಸುಂದರಿಯರ ಸುಖ ಮೇಳದಲ್ಲಿ ಹಿಮಾಲಯ ಸಾಲು ಪ್ರದೇಶಕ್ಕೆ ಸುಂದರಿಯರ ಸುಖ ಮೇಳಲಿಗೆ ಅಂದದ ಚಂದನ ದಂತವ ನಾಚಿಸಿ ಚಂದನ ದಂತವ ನಾಚಿಸಿ ನಿಂತ ನಿಸರ್ಗದ ಮಂದಿರಕ್ಕೆ ಅಂದದ ಚಂದನ ದಂತವ ನಾಚಿಸಿ ಅಂದದ ಚಂದನ ದಂತವ ನಿಸರ್ಗದ ಮಂದಿರಕ್ಕೆ ಬಂದ ಹಿಮಾಲಯ ಸಾಲು ಪ್ರದೇಶಕ್ಕೆ ಸುಂದರಿಯರ ಸುಖ ಮೇಳದಲ್ಲಿ
ಆಂಜನಕಲು ಭಾರಿ ಸೋಕಡೆ ಚಪ್ಪಾಳೆ ಬಾಡಿಯರು ಇತ್ತನ 4 ಜನ ಪೊಂಜನಕಲು ಕೈ ಕಟ್ಟದು ಪ್ರತಿಭಟನೆ ದಯ ಮಲ್ತೊಂದುಲ್ಲಿ ದಾದ ಬನೊಂದುಲ್ಲ ರೀ ಬೇಜಾರ ಅಂಡದ ಅನ್ನ ಸಾಯಿಗಪ್ಪ ದಯಪಂಡ ಶ್ರೀಕೃಷ್ಣ ಪರಮಾತ್ಮನ ಮಾತ್ರ ನಮ್ಮ ನಲಿಪಾಯ ಅಪಗಾಂಡ ಶ್ರೀಕೃಷ್ಣ ಪರಮಾತ್ಮೆ ಒರಿಯ ಅವತಾರ ಮಲ್ತೊಂದು ಬರಿಯರ ಉಂಡ ಅಯ್ಯನ ಒಟ್ಟಿಗೆ ರಾಧೆ ಅಂದಪ್ಪ ಗೋಪಿಕಾ ಸ್ತ್ರೀಯರು ಖಂಡಿತ ಪೂರ ಬರೋಡತ್ತ ಬತ್ತದೇರತ್ತ ಅಕ್ಲೆನ್ನ ಮನಲಿಪಾಯ ಜತ್ತ ಓ ಅಂಚಂದು ಬೇಜಾರಂದು ಬನ್ಪಾರಿ ಅಕ್ಲು ಬರುವೇರಂದು ಬಂಡ ಜತ್ತ ಮೋಸ ಮಂತಾರಿ ಯಾದ ಆ ಸ್ತ್ರೀ ಶಕ್ತಿಲ ಈ ಸ್ತ್ರೀ ಶಕ್ತಿಲ ಸೇರಿದು ಸ್ವಸಹಾಯ ಗುಂಪು ಮಲ್ತದ್ದು ಪ್ರತಿಭಟನೆ ಮಲ್ತದ್ದು ಹಾ ಇದೇನು ಬಿಡ ಇರ್ತೀವಿ ವಾ ಕಾರ್ಯಕ್ರಮ ಪೊಂಜನಕಲು ಬೇಜಾರಡು ಪೋಯರವಲ್ಲಿಗೆ ಅವಳ ಬಂಟ ಸಂಘದ ಪೊಂಜನಕಲಂತೂ ಬೇಜಾರಡು ಪೋಯರ್ನೇ ವಲ್ಲಿ ಬಲ್ಲಿಯಪ್ಪ ಬಲ್ಲಿ ಅಕಲು ಮಲ್ತನ ಎಡ್ಡೆ ಕೋರ್ದಾಗ ಅಜ್ಬು ಮಲ್ಪೆರೆ ಏರೆಗ್ಲ ಓಳಾಂಡ ಕಾರ್ಯಕ್ರಮ ಮುಗಿದು ಹೋದು ಮುಂಚಿ ಜಾಸ್ತಿ ಬಾಡಿಯರಂದಾಂಡ ಎಲ್ಲದ ಕಥೆ ಹೆಂಚಿನದೇ ಬೇರೆ ಜಲಕದಿಕ್ಕಳ ಆಜ ಏಕ ಬಾರ್ ಆಜ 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 ಪಣ್ಪುಣ ಪದ್ಯ ಬರೋಡವು ವಾ ಇಲ್ಲಲ್ಲ ಪುಂಜನಕಲ ಗಂಡ ನೀರು ಬಾಡಿರವಲ್ಲಿ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ವಾ ಇಲ್ಲಲ್ಲ ಪುಂಜವು ಕಣ್ಣ ನೀರು ಪಾಡುಂಡ ಆ ಇಲ್ಲಲ್ಲ ನೆಮ್ಮದಿ ಪೂಜಿ ಐಕೋಸ್ಕರ ಕಂಡ ನ್ಯಾಯನೇ ಬುಡದಿನ ಕನ್ನಡ ನೀರು ಬರ್ಪಾಯರಬಲ್ಲಿ ಜೋಕುಲಾಯನಕಲ್ಲ ಅಪ್ಪನ ಕನ್ನಡ ನೀರು ಬರ್ಪಾಯರಬಲ್ಲಿ ಮೆಗ್ಗಿಯಾಯನೇ ಅಕ್ಕಗ ನೀರ್ದು ಕಣ್ಣ ನೀರು ಪಾಡ್ಪಾಯರಬಲ್ಲಿ ಅಣ್ಣ್ಯಾಯನೇ ಮೆಗ್ದಿನ ಕನ್ನಡ ನೀರು ಪಾಡ್ಪಾಯರಬಲ್ಲಿ ಇಂಚ ಕಣ್ಣ ನೀರು ಪಾಡರ ಅವಕಾಶನೇ ಇಜ್ಜಾಂದ ನಂಚಿನ ಒಂಜಿ ಇಲ್ಲಿತ್ತಿನ ದಾಂಡ ಪೊಂಜನಕಲ್ ಬುಳ್ಪೇರ್ನೆ ಅವಕಾಶ ಇಜ್ಜಿಂದಾಂಡ ಕಣ್ಣ ಕ್ಲೀನ್ ಆಪುಣ ಇಂಚ ಸಮಸ್ಯೆ ದುಂಬು ಎಂಕತ್ತು ಈಶ್ವರ ದೇವರಿಗೆ ಸಮಸ್ಯೆ ಏನೇ ಈಶ್ವರ ದೇವರಿಗೆ ಸಮಸ್ಯೆ ಪಾರ್ವತಿ ದೇವಿ ಕೇಂದ್ರರಿಗೆ ಇರಿಂಚಿನ ಒಂಜಿ ವರ ಕೊರಂದ ಪೊಂಜನಕಲಿಗೆ ಸಮಸ್ಯೆ ಅತ್ತ ಪೊಂಜನಕಲ್ನ ಕಣ್ಣೆಂಚ ಕ್ಲೀನ್ ಆಪುಣಿ ವಿಷಯ ಅಂದ ಆತನಗ ಈಶ್ವರ ದೇವರು ಮೂಜಿ ಚಮಚ ನೀರ್ ದೇತದು ಪಾಚಕ್ಕ ಬಾಡಿ ಇರ್ತಿರ್ ಪಂಡ ಮೂಜಿ ಅವಕಾಶ ಕೊರಿಯ ಪೊಂಜನಕಲೆ ಸದಾವಕಾಶ ಕೊರ್ದು ಬಿಡಿಯರ ದೇವರ ಅವಕಾಶ ಈಶ್ವರ ದೇವರ ಕೊರಿ ಕೊರ್ದಿಯರು ಇಂದಕ್ಕೇನೋ ಒಂಜಿ ನೀರುಳ್ಳಿ ಕೊಣನಗ ದಯಪಂಡ ಕಿಲೋಕ್ಕೆ 40 ರೂಪಾಯಿ ಆತ ಒಂಜಿ ನೀರುಳ್ಳಿ ಕೊಣನಗ ಒಂಜಿ ನೀರುಳ್ಳಿ ಕೊಯ್ನಾಗ ಬೊಕ್ಕೊಂಜಿ ಧಾರವಾಡೇರಂಡ ಸೈನಾನೆ ಉದ್ದೇಶ ಸಫಲ ಉಲ್ಪಡ್ದಕ್ಲು ಬೇಜಾರಡು ಪೋಯರವಲ್ಲಿ ಐಕೊಂಜಿ ಸಂದೇಶದ ಮೂಲಕ ಒಂಜಿ ಪದ ಬಣಕಾಕ್ಲಿ ದಯಪಂಡ ಇಲ್ಲಲ್ಲ ಆಹಾರ ಪದಾರ್ಥನ ಹೆಚ್ಚ ಕೊರ್ಪುಣಕ್ಲಿಯರು ಪೊಂಜನಕಲತ್ತ ಖಂಡಿತ ಅಂಚಾದ ನಡತ ಜೋಕ್ಲೆಗೆ ದಯಮಲ್ತದ ಪೊಂಜನಕಲೆ ನಮ್ಮ ಚಾನಲ್ ತೂಪಣಂಚಿನ ಮಾತ ಇಲ್ಲದ ಪಂಜನಕಲ್ಡ ವಿನಂತಿ ಮಲ್ತೊಂದುಲ್ಲೆ ಲೆಕ್ಕಡ್ದ ಜಂಕ್ ಫುಡ್ ಕೊರಡ್ಚಿ ಜೋಕ್ಲೆಗೆ ಮಾರ್ಗದ ಭರಿತ ಫುಡ್ ಹೆಚ್ಚ ಕೊರಡ್ಚಿ ಅಕ್ಲೆಗೆ ರೋಗ ನಿರೋಧಕ ಶಕ್ತಿ ಬರ್ಪುಣಂಚಿನ ಫುಡ್ನೆ ಮಾತ್ರ ಕೊರ್ಲೆ ಅವು ಮೊಸರತೆ ಕೊಳ್ಳಿರವ್ವಾಗ ಮಾನಿನಿಯರು ಮೊಸರತೆ ಕೊಳ್ಳಿರವ್ವ ಮೊಸರತೆ ಕೊಳ್ಳಿರವ ಮಾನಿನಿಯರು ಮೊಸರತೆ ಕೊಳ್ಳಿರವ್ವ ಪಶುಗಳಲ್ಲಿ ಕರೆದ ಹಾಲಿಗೆ ಪಶುಗಳಲ್ಲಿ ಕರೆದ ಹಾಲಿಗೆ ಹೆಪ್ಪನಿಕ್ಕಿದ ಅಜ್ಜ ಹೊಸಗೇನೆ ಪಶುಗಳಲ್ಲಿ ಕರೆದ ಹಾಲಿಗೆ ಹೆಪ್ಪನಿಕ್ಕಿದ ಅಜ್ಜ ಹೊಸಗೇನೆ ಮೊಸರತೆ ಕೊಳ್ಳಿ
ಜನನ ಮರಣ ಎಲ್ಲರಿಗೊಂದೇ ಲೋಕದ ಸಂತೆಯಲ್ಲಿ, ಬದುಕು ಬವಣೆ ಎಲ್ಲವೂ ನಿನ್ನ ಮುಗಿಯದ ಚಿಂತೆಯಲ್ಲಿ. ಜನನ ಮರಣ ಎಲ್ಲರಿಗೊಂದೇ ಲೋಕದ ಸಂತೆಯಲ್ಲಿ, ಬದುಕು ಬವಣೆ ಎಲ್ಲವೂ ನಿನ್ನ ಮುಗಿಯದ ಚಿಂತೆಯಲ್ಲಿ. ಕಾಣದ ಕೈಗಳು ಬರೆದ ಹಣೆ ಬರಹದ ಸಾಲುಗಳು, ಬದಲಿಸಲಾಗದು ಎಂಬ ಅಪನಂಬಿಕೆ ಮೂಲಗಳು. ವಿಧಿಯ ಮೇಲೆ ಗೂಬೆ ಕೂರಿಸುವ ನಾವು ನೀವುಗಳು, ನಾವು ನೀವುಗಳು. ಜನನ ಮರಣ ಎಲ್ಲರಿಗೊಂದೇ ಲೋಕದ ಸಂತೆಯಲ್ಲಿ, ಬದುಕು ಬವಣೆ ಎಲ್ಲವೂ ನಿನ್ನ ಮುಗಿಯದ ಚಿಂತೆಯಲ್ಲಿ, ಮುಗಿಯದ ಚಿಂತೆಯಲ್ಲಿ. ಬಟ್ಟೆಯಿದ್ದರೂ ಮಾನ ಮುಚ್ಚದೆ ಬೀದಿಗಿಳಿಯುವವರು, ಮಾನ ಮುಚ್ಚಲು ಬಟ್ಟೆಯಿಲ್ಲದೆ ಬೀದಿ ಅಲೆಯುವವರು. ತಿಂದು ತೇಗುತ್ತಾ ತಿನ್ನು ಅನ್ನವ ತಿಪ್ಪೆಗೆಸೆಯುವವರು, ಒಂದು ಹೊತ್ತಿನ ತುತ್ತು ಕೂಳಿಗೂ ತಿಪ್ಪೆ ಹುಡುಕುವವರು. ಆಸರೆ ಅವರಿಗಿಲ್ಲ, ಭರವಸೆ ನೀಡೋರು ಇಲ್ಲ. ಅಯ್ಯೋ ಕರ್ಮ ಎನ್ನುತ್ತಾ ಸಾಗುವ ನಾವು ನೀವುಗಳು, ನಾವು ನೀವುಗಳು. ಜನನ ಮರಣ ಎಲ್ಲರಿಗೊಂದೇ ಲೋಕದ ಸಂತೆಯಲ್ಲಿ, ಬದುಕು ಬವಣೆ ಎಲ್ಲವೂ ನಿನ್ನ ಮುಗಿಯದ ಚಿಂತೆಯಲ್ಲಿ, ಮುಗಿಯದ ಚಿಂತೆಯಲ್ಲಿ. ಬರುವ ನಾಳೆಯ ಕನಸನೇರುತ್ತಾ ಬೇಲಿ ಹಾರುವವರು, ಇರುವ ಕನಸಿಗೆ ಬೇಲಿ ಹಾಕುವ ದಿನವ ಕಳೆಯುವವರು. ಸೂರು ಇದ್ದರೂ ಸೂರಿನ ಮೇಲೆ ಮಾಲು ಕಟ್ಟುವವರು, ಚಿಂದಿ ಕಾಯುತ್ತಾ ಸಂದು ಗೊಂದಲಿ ಬದುಕು ಹಂಚುವವರು. ಕತ್ತಲ ಕೋಪವ ತೊರೆದು ಹೊಸ ಭರವಸೆ ನುಡಿ ಬರೆದು, ಕನಸಿನ ಕಣ್ಣು ತೆರೆಯಬೇಕಿದೆ ನಾವು ನೀವುಗಳು, ನಾವು ನೀವುಗಳು. ಜನನ ಮರಣ ಎಲ್ಲರಿಗೊಂದೇ ಲೋಕದ ಸಂತೆಯಲ್ಲಿ, ಬದುಕು ಬವಣೆ ಎಲ್ಲವೂ ನಿನ್ನ ಮುಗಿಯದ ಚಿಂತೆಯಲ್ಲಿ. ಕಾಣದ ಕೈಗಳು ಬರೆದ ಹಣೆ ಬರಹದ ಸಾಲುಗಳು, ಬದಲಿಸಲಾಗದು ಎಂಬ ಅಪನಂಬಿಕೆ ಮೂಲಗಳು. ವಿಧಿಯ ಮೇಲೆ ಗೂಬೆ ಕೂರಿಸುವ ನಾವು ನೀವುಗಳು, ನಾವು ನೀವುಗಳು. ಜನನ ಮರಣ ಎಲ್ಲರಿಗೊಂದೇ ಲೋಕದ ಸಂತೆಯಲ್ಲಿ, ಬದುಕು ಬವಣೆ ಎಲ್ಲವೂ ನಿನ್ನ ಮುಗಿಯದ ಚಿಂತೆಯಲ್ಲಿ, ಮುಗಿಯದ ಚಿಂತೆಯಲ್ಲಿ, ಮುಗಿಯದ ಚಿಂತೆಯಲ್ಲಿ. ಒಂಜಿ ಚಪ್ಪಾಳೆ ಪಾಡ್ಲೆ ಬಂದು ಅದಕ್ಕೋಸ್ಕರ ನಮ್ಮ ಮಾತೆಲ್ಲ ಬಣ್ಣಗ ಬುಲ್ತೊಂದು ಬತ್ತ ಪೋಯ್ ನಡೆದ ಬಕ್ಕ 4 ಜನ ಬುಲ್ಕುವೇರು. ಪೋಯ್ ನಡೆದ ಬಕ್ಕ 4 ಜನ ಬುಲ್ತನಕ್ಲು ಪೂರ ನಮ್ಮ ಮಿತ್ತು ಬೇಜಾರಡು ಬುಲ್ತಿರಂದು ಪಣಿಯರ ಅಪುಜಿ ಸೈಪುಣಕ್ಕೆ 4 ದಿನ ತುಂಬೆ ನಡ 1 ಲಕ್ಷ ದೇತೊಂದು ಇನ್ನೇ ಬೋಡ ಅಂದು ಬುಲ್ಪುಣಕ್ಲು ಲೈಪ್ತೀರು ಪಂಡ್ರೆ. ಅದಕ್ಕೋಸ್ಕರ ರೆಡ್ಡ ಬುಲ್ಪುದ ನಡು ನಮ್ಮ ಜೀವನಡು ಬುಲ್ಪು ಬರೋಡು ನಾಂಡ ಒಂಜಿ ಸಂಸ್ಕಾರ ಬೋಡು ಬಂದುಲೆ. ಆ ಸಂಸ್ಕಾರ ಎಡ್ಡೆ ಬರೋಡುಂದಾಂಡ ಎಡ್ಡೆ ಸಂಗೀತ ಬೋರ್ಡು ನಮ್ಮ ಮಾನಸಿಕ ತಜ್ಞರು ಪಣೊಂದುಲ್ಲೇರಿ ಯಾನ್ ಪಣ್ಪಣ ವಿಷಯ ಐಕ ಕಂಪ್ಯಾರಿಸನ್ ಅಂಡ್ ಕಾಂಪಿಟೀಷನ್ ರಡ್ಡು ದಯಮಲ್ತದ ನಮ್ಮ ಜೀವನೋಡು ನಮ್ಮ ಮಲ್ಪನೆ ಬಡ್ಚಿ ಏರು ಏತು ಬೋರ್ಡಲ್ಲ ಮಲ್ಲ ಇಲ್ಲಿ ಕಟ್ಟಡ ಅಕಲ್ನ ತಾಕತ್ತು ನಮ್ಮ ಅಕ್ಕಲ್ಲಕ್ಕನೇ ಆವಡು ನಮ್ಮ ಸಂಸಾರದ ನಮ್ಮ ಇಲ್ಲಲ್ದ ಆರ್ಥಿಕ ಪರಿಸ್ಥಿತಿನ ತೂವೊಂದು ನಮ್ಮ ಹೆಜ್ಜೆ ದೀಪನ ಎಡ್ಡೆ ಹೆಜ್ಜಿಂದಾಂಡ ಮುರಣಿದಂಚಿನ ಲಾಕ್ಡೌನ್ ದಂಚಿನ ವೈರಸ್ ದಂಚಿನ ಕೊರೋನಾ ದಂಚಿನ ಹೆಂಚಿನ ಅಂಡ ಬರ್ತದ ನಮ್ಮ ಆರ್ಥಿಕ ಪರಿಸ್ಥಿತಿ ಕಂಡಾಬಟ್ಟೆ ಅಡಿಮೇಲಾಂಡ ಎಲ್ಲೇ ತಾನೇ ಮಲ್ಪುಣೆ ಪಣ್ಪುಣಂಚಿನ ಒಂಜಿ ಚಿಂತೆ ಬರೋ ಐಕೋಸ್ಕರ ನಮ್ಮ ಅಂಚಿತ್ನ ನೆಕ್ಕು ಪೋಯರ ಬಲ್ಲಿ ಐಕ್ ಒಂಜಿ ಜೋಕ್ಲೆಗೆ ಎಲ್ಲಿ ಪುಣಗ ಇಲ್ಲಲ್ಲ ಒಂಜಿ ಸಂಗೀತ ವಾದ್ಯ ಬೋಡಿಗೆ ಇಲ್ಲಲ್ದು ಲೊಕೇಶನ್ ಕಡಪುಡೋಡು ದೇವರಿಗೆ ಬಂಡೇನ ಐಕೋಸ್ಕರ ನಾನು ನಮ್ಮ ಜೋಕ್ಲೆನ ದೇವರೇ ಕಾಪೋಡಾತೆ ಬಂದುಲೆ ಅಂದ ಆಲೋಚನೆ ಮಲ್ಪಲೆ ಏರು ಕಾಪು ಏರು ಪಣ್ಪುಣಂಚಿನ ಪ್ರಶ್ನೆ ಇಜ್ಜಿ ನಮ್ಮ ಇಲ್ಲಲ್ಡದ ಜೋಕ್ಲಿನ ಮೂಲಕ ದೇವರಿಗೆ ಲೊಕೇಶನ್ ಕಡಪುಡ್ನಂಚಿನ ಏಕೈಕ ವ್ಯವಸ್ಥೆ ಹೋಗುಂದು ಬಂಡ ಅವು ಭಜನೆ ದಯ ದೇವರೇ ಕಾಪುಡು ಬಂಡ ಅವರ ಗವರ್ಮೆಂಟ್ ಒಂಜಿ ಅನೌನ್ಸ್ ಮಲ್ತನಿಗೆ ದಾದಾ ಎಲ್ಲ ಎಮ್ಮೆಗಳನ್ನು ಅರೆಸ್ಟ್ ಮಾಡಿ ಕಾಡು ಪೆತ್ತ ಬಲ್ತೊಂದು ಪೆತ್ತನ್ನು ತೂದ ಆಣೆ ಬಂಡು ಸ್ಟಾಪ್ ಈ ಉಂಟು ಯಾನು ಪೇಪರ್ ಹೆಡ್ಲೈನ್ ತೂತೆ ಎಮ್ಮೆ ಅಂದುಂಡು ಈ ಪೆತ್ತದಾಯ ಬಲಿಪುಣಿ ಆ ತನಕ ಪೆತ್ತ ಬಂಡಿಗೆ ಗೊತ್ತಿಜೆ ಅಂದೆ ಬಲಿಪುಣೆ ಅತ್ತೇನು ಗೊತ್ತಿದ್ದದೆ ಬಲಿಪುಣೆ
ಇನ್ನು ಏನನ್ನ ಎರೆಸ್ಟ್ ಮಲ್ಪೇರು, ಎರೆಸ್ಟ್ ಮಲ್ತು ಉಳಾಯಿ ಪಾಡ್ಬೇರು. ಏನ ಪೆತ್ತನ ಎರ್ಮೆನ ಅಂದು ನಾಡು ಬತ್ತಿರ ರಡ್ಡು ಸಮಿತಿ ಮಲ್ಪೇರು. ಆ ಸಮಿತಿ ದಾಖಲೆ ಆಜಿ ತಿಂಗೊಳಗೊರ ಬತ್ತು ಫೋಟೋ ದಿಪ್ಪೇರು. ಹಿಂದಿನಿಂದ ನೋಡುವಾಗ ಎರ್ಮೆ ಆಗಿ ಕಾಣುತ್ತಿದ್ದು ಪೆತ್ತವೇ ಎರ್ಮೆವೆಂದು ಕಂಡು ಹುಡುಕಲು 6 ತಿಂಗಳು ಸಮಯಾವಕಾಶ ಕೇಳಿದೆ. 6 ತಿಂಗಳು ಸಮಯಾವಕಾಶದೆತ್ತೊಂದು ಒಂಜಿ ವರದಿ ರೆಡಿ ಮಲ್ಪೆರೆ ಒಂಜಿ ಆಜಿ ತಿಂಗಳು ಬೋದು ವರದಿ ರೆಡಿ ಮಲ್ತದು ಕೊಣದು ಕೊರ್ಪೇರು. ವರದಿ ದೆತ್ತೊಣ್ಣ ಮಣದ್ದಾನಿ ಗವರ್ಮೆಂಟ್ ಬೋದು ಬಹುಮತ ಸಾಬೀತಾಯಿಜಿ ಬೊಕ್ಕ ಬೇತೆ ಒಂಜಿ ಗವರ್ಮೆಂಟ್ ಫಾರ್ಮೇಶನ್ ಆಯ ರೋಜಿ 15 ದಿನ ಬೋಡು ದಯಪಂಡ ಓಳೋಳು ಕುಳ್ನಾಕ್ಲು ಪೂರ ಬತ್ತದ ಅವಳು ಬೊಕ್ಕ ಒಂಜಿ ಗವರ್ಮೆಂಟ್ ಪರ್ಮಿಷನ್ ಒಂದು ಆದ ಪ್ರಮಾಣ ವಚನ ಆದ ಪುಣ್ಯ ಈ ವರದಿನ ಬತ್ತೊಂದು ಬೋಪೇರು. ಅದು ಎಮ್ಮೆ ಮತ್ತು ಪೆತ್ತದ್ದು ಒಂದು ವರದಿ. ಅದು ಯಾರು ಮಾಡಿದ್ದದು? ಅವರು ಮಾಡಿದ್ದ. ತೆಗೆದು ಕಸದ ಬುಟ್ಟಿಗೆ ಹಾಕು. ನಾನು ಬೇರೆ 2 ಸಮಿತಿ ಮಾಡ್ತೆ. ಆಕಳು ಸುರುಡ್ದು 2 ಸಮಿತಿ ಆಕಳು ಬರ್ತದೆ ಫಿರ ಫೋಟೋ ದೇತಂದು ಇಂಚ 4 ವರ್ಷ ಉಳಾಯಿ ಕುರಿಪು ನೆಡ್ದು ಇತ್ತೇನೆ ಬಳಿಪುಣ ಎಡ್ಡೆ ತಪಣ್ಣಾಗ ಪೆತ್ತಾಡ್ದು ಜಾಸ್ತಿ ಫಾಸ್ಟ್ ಆಣೆ ಬಲಿತೊಂದು ನಮ್ಮ ಜೋಕ್ಲೆನ್ ದಯಮಲ್ತು ದೇವರೇ ಕಾಪಾಡತ್ತೇನೆ ಐಕೆ ಇಲ್ಲಾಡ್ದೊಂಜಿ ಭಜನೆ ಮಣ್ಪುಣಂಚಿನ ಒಂಜಿ ಇಂಚಿನ ವಾದ್ಯದ ಎತ್ತುಕೊರ್ಲಿ ಇಲ್ಲಲ್ಲ ಬೊಲ್ಪುಗು ಬಯ್ಯಾಡ ದೀಪ ದೀನಾಗ ಒಂಜಿ ಭಜನೆ ಮಲ್ಪುಣ ಒಂಜಿ ಅಭ್ಯಾಸ ಮಲ್ಪುಣ ಎಡ್ಡೆ ಇಜಿನಾಡೈನಿ ಶಾಪಿಂಗ್ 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 ಎಲ್ಲಿ ಆಣ ಜೋಕುಲು ಜಾತ್ರೆಗೆ ಬೋಂಡ ಕೇನುಣ್ಣೆ JCB ಅತ್ತನ ಪಿಸ್ತೂಲ್ ಅಂದತ್ತದು JCB ದಯೇ ಅಮ್ಮೆ ಮಲ್ತನೇನು ಸುರುಕ್ ಲೆವೆಲ್ ಮಲ್ಪೆ ಬೊಕ್ಕ ಪಿಸ್ತೂಲ್ ಉಂಡತ್ತ ಪೊಣ್ಣುಲು ದೇವರೇ ಇನ್ನು ಪಂಡದ ಪ್ರಯೋಜನ ಹೊರಗೊರ ಶಾಪಿಂಗಿಗೆ ಪೋಂಡಲ್ಲ ಹೇರ್ ಬ್ಯಾಂಡ್ ಕ್ಲಿಪ್ ನೈಲ್ ಪಾಲಿಶ್ ಸ್ಟಿಕ್ಕರ್ ಚಪ್ಪಲ್ ಬ್ಯಾಗ್ ಅದು ಬೋರ್ಡ್ ಎತ್ತುಕೊರಡ ಬೊಕ್ಕ ಈ ಸ್ಟಿಕ್ಕರ್ ಪೂರ ಬಾತ್ರೂಮ್ ದ ಟೈಲ್ಸ್ ಇಡಿಪುಣ ಅಂದತ್ತ ತುಳಿನಿ ಹೇರ್ ಬ್ಯಾಂಡ್ ನಾಯ್ದ ಗಿನ್ನಿಗೆ ಪುಚ್ಚದ ಗಿನ್ನಿಗೆ ಟ್ಯಾಪ್ಗೂ ಗ್ಯಾಸ್ ದಂಡೆಗೆ ಕೆಲವು ಪೂತದ ಐಕೆ ತಿಕ್ಕಾದಿತ್ತ ಬೊಕ್ಕ ಕ್ಲಿಪ್ ಬಿಡ್ಲಿ ಅವು 24x7 ಪುಣ್ಯ ಸೋಪದ ಮಿತ್ತು ಬಿನ್ನೆರು ಬತ್ತು ಕುಳ್ಳದಾತನ ಮುಕ್ಕಾಲು ಕ್ಲಿಪ್ ಉಳಾಯ್ಬೋದು ತಾನೆಂಡು ಪೂರ ಬತ್ತಿರು ಬತ್ತು ತುಣಗಾರಿಗೆ ಫಾತೆರ ಒಂದಿಜ್ಜಿ ಲೊಕೇಶನ್ ಮಾತ್ರ ತೋಯ್ಪ ಒಂದುಳ್ಳೆ ಕಟ್ಟಿಂಗ್ ಪ್ಲೇಯರ್ ಕೊಂಡ ಹಾಲಿಡೇ ದೆಪ್ಪೆರ ಹಾಕೋಣ ಒಂಜಿ ಕತ್ತಲೆ ಕೋಣೆಗೆ ತಂದು ಬೋದು ಮೊಬೈಲ್ ದ ಟಾರ್ಚ್ ಪಾಡ್ದು ಕಟ್ಟಿಂಗ್ ಪ್ಲೇಯರ್ ಒಯ್ತೀರು ಒಯ್ಪುಣೆ ಓಡಿಗ ಉಳಾಯ್ಪೋ ತಿರ್ಗುದು ಆರೊಂಜಿ 79 ಕಿಲೋ ಇತ್ತೇರಲ್ಲ ತಿರ್ಗುದು ಇನ್ನೇನು ತಿರ್ಗಾ ದೆಪ್ಪುಣ ಕಂಬೇರು ಒಂಜೇ ಬಣ್ಪುಣೆ ನನ ಬರ್ಪುಜಿ ನನ್ನ ಇಡೆ ಬರ್ಪುಜಿ ನನ ಬರ್ಪುಜವೈ ಎಳುಕ್ಕು ಕಂತದಿಂದ ತೋಜುಂಡು ನನ್ನ ಬರ್ಪುಜಿ 79 ಕೂತು ನಾಟ ಆತಾಣ ಎನ್ನಂಚಿನ ಕುಳ್ಳುದುಂಡ ಇಪೇದ ಒಡೆಡ್ದು ಬರ್ತದೆ ಪ್ಯಾಂಟ್ ಶರ್ಟ್ ಇಡು ಬತ್ತನಂಚಿನ ಬಿನ್ನೇರು ಲಾಸ್ಟ್ಗೆ ವೇಸ್ಟ್ ತುತ್ತಾದ ಪಿರವಡ್ದವ್ರಿ ಫ್ಯಾನ್ ಮತ್ತೊಂದು ಗೋಪಣ ಒಯ್ವಾಡು ವಸ್ತುಲ್ನ ಮಿತ್ತ ಆಸೆ ಕಮ್ಮಿ ಆದ ನರಮಾಣಿನ ಪ್ರೀತಿ ಜಾಸ್ತಿ ಅವಡ್ದಾಂಡ ಭಜನೆ ಬೋದು ಇಲ್ಲಲ್ಲ ಭಜನೆನೇ ನಮ್ಮ ಇಲ್ಲಲ್ಲ ಬತ್ತದ ದೇವರ ರಕ್ಷಣೆ ಮಲ್ತು ಕೊರ್ಪಣಂಚಿನ ಏಕೈಕ ಸಾಧನಂದು ನನಾಂಡಲ ಕೊರೋನಾಡ್ದು ಬಕ್ಕ ಗೊತ್ತಿಪ್ಪಾಡು ಎಂಕ್ಲೇನು ಲಾಕ್ಡೌನ್ ಮಲ್ತದ ಇಲ್ಲಲ್ದುಲೈ ಕುಳ್ಳೆ ಬಣ್ಣೆ ಒಂತೆ ಭಜನೆ ಮಲ್ಪುಲೆ ನನಾಂಡಲ ಒಲ್ಪುಗು ಬಯ್ಯಾಗಿ ಸೇರಿಸಿ ಯಾವನಿಕ್ಲ ಉಚ್ಚಾರ ಸ್ಪಷ್ಟ ಆಪುಂಡು ಭಜನೆ ಮಲ್ತನ ನಾಂಡ ಹೀಗೆ ನಾಡ ಏರೆ ಗೊತ್ತು ಎಲ್ಲ ಎಂಕ್ಲ ಮಂತ್ರಿ ಹಣೆಟ್ಟು ಬರೇನೈತಿನ ನಾಂಡ ಮೊರಣಿ ಕಾರ್ತಿಕ್ ಬಣ್ಪಣಂಚಿನ ಒಂದಿ ಆಣ್ ಕೊರಗಜ್ಜನ ಪದ್ಯ ಬಂಡದ ಏತ್ ಫೇಮಸ್ ಒಂಜೇ ದಿನೊಟ್ಟು ಆಲೋಚನೆ ಮಲ್ಪಲೆ ಏರೆಡ ಪ್ರತಿಭಂಡು ಗೊತ್ತಿಜ್ಜಿ ಎಲ್ಲ ನಮ್ಮ ಬಾಲನೆ ಪ್ರಧಾನಮಂತ್ರಿಯ ಮುಖ್ಯಮಂತ್ರಿಯ ಮಲ್ಲ ಒಂಜಿ ಜನ ಅದು ಭಾಷಣ ಮಲ್ಪೊಡಂದಾಂಡ ಉಚ್ಚಾರ ಬತ್ತಜಿ ನಾಂಡ ಐಕ್ಯಲ್ಲೇ ಪುಣಗಣೆ ಭಜನೆ ಕಲ್ಪಾಳೆ ಬಣ್ಣ ಉಚ್ಚಾರ ಸ್ಪಷ್ಟ ಅವಡು ಈಜಿನ ಮಕ್ಕಳು ಎಲ್ಲ ಒಳ್ಳೆ ಮಕ್ಕಳೇ ಆದರೆ ಮಕ್ಕಳು ಹೇಳುವಾಗ ಕೇಳಿದ್ರೆ ಮಕ್ಕಳು ಹೇಳಿದ್ದನ್ನು ತಲೆಗೆ ಹಚ್ಚಿಕೊಳ್ಬಾರ್ದು ದೇಹಿಯೇ ವಿಠಲೇ ಭಕ್ತ ಜನವತ್ಸ ಬಂಟರ ಸಂಘದ ಪರವಾದ ಆ ದೇವರಿಗೊಂಜಿ ವಿಶೇಷ ಭಜನೆಯನ್ನು ನಮ್ಮ ಸಮರ್ಪಣೆ ಭಕ್ತ ಜನ ಬಸಲಿ ಏಹಿವೋ ವಿಠಲೇ ಭಕ್ತ ಜನ ಬಸಲಿ ಭಕ್ತ ಜನ ಬಸಲಿ ಕರುಣಾ ಕಲ್ಲೋಳೆ ಕರುಣಾ ಕಲ್ಲೋಳೆ
ಜನವತ್ಸಲಿ ಏಹಿ ಓ ವಿಠಲೇ ಭಕ್ತ ಜನವತ್ಸಲಿ ಭಕ್ತ ಜನವತ್ಸಲಿ ಸಜಲ ಜಲ ಗಗನ ಪೀತಾಂಬರ ಪರಿಧಾನ सजल जल गगन पीतांबर परिधान ये उद्धरणी केशिराजे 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 भक्त जनवत्सली भक्त जनवत्सली येहि वो विठ्ठले भक्त जनवत्सली भक्त जनवत्सली पांडुरंग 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 ಅದಕ್ಕೋಸ್ಕರ ಭಜನೆ ಮಲ್ಪಾಲೆ ಜೋಕುಲ್ಲ ಇಂಚಿನ ಒಂಜಿ ಸಂಗೀತ ವಾದ್ಯದ ಎತ್ತುಕೊರ್ಲೆ ಐಟು ಭಜನೆ ಮಲ್ಪುಲೆ ಭಜನೆ ಮಲ್ಪರ ಪಂಡ್ಲೆ ಲಖಾರ ಸ್ಪಷ್ಟ ಆಪುಂಟು ತೋಳು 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 ರಂಗ ತೋಳು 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 ರಂಗ ತೋಳನ್ನಾಡೆ ನೀಲವರ್ಣದ ಬಾಲ ಕೃಷ್ಣನೆ ತೋಳನ್ನಾಡೆ ತೋಳು ತೋಳು ತೋಡು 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 ರಂಗ ತೋಳು ತೋಳು ತೋಡು ರಂಗ ತೋಳನ್ನಾಡಿ ನೀಲವರ್ಣದ ಬಾಲ ಕೃಷ್ಣನೆ ತೋಳನ್ನಾಡಿ ಹುಲಿಯು ಗುರರಳೆಲೆ ಮಾಗಾಯಿಗಳ ನಿಟ ತೋಳನ್ನಾಡಿ ಸ್ವಾಮಿ ಬಲಿರುದಲಿರೆಂದು ಗೆಜ್ಜೆಲಿ ನಲಿಯುತ್ತ ತೋಳನ್ನಾಡಿ ತೋಳು ತೋಳು ತೋಡು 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 ರಂಗ ತೋಡು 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 ರಂಗ ತೋಳನ್ನಾಡಿ ನೀಲವರ್ಣದ ಬಾಲ ಕೃಷ್ಣನೆ ತೋಳನ್ನಾಡಿ ಅದಕ್ಕೋಸ್ಕರ ಮ್ಯೂಸಿಕ್ ಪಂಡ ಇಂಚಿನಾಗ್ಲೇ ಗೊತ್ತುಂಟು MUSIC ಈಸ್ ಮ್ಯೂಸಿಕ್ ಎಂ ಪಂಡ ಮೇಲೋಡಿ ಮೇಲೋಡು ಎಂ ನೈನ್ ದೆಪ್ಪುಲೆ ಮ್ಯೂಸಿಕ್ ಹಿಡ್ದು ಯು ಸಿಕ್ ಎಂದೇ ಅರ್ಥ ಈ ರೋಗಿ ಎಂದೇ ಅರ್ಥ ಐಕೆ ಇಲ್ಲಲ್ಲ ರೋಗ ಬರ್ಪುಣಂಚಿನ ಸಂಗೀತ ಒಂತೆ ಕಮ್ಮಿ ಮಲ್ತದು ಮನಸ್ಸು ಅರಳುನಂಚಿನ ಸಂಗೀತ ಜೋಕ್ಲೆಗೆ ಕೇನೇರ ನಮ್ಮ ಅಭ್ಯಾಸ ಮಲ್ತನದಾಂಡ ಅಕಲ್ನ ಮನಸ್ಸು ಅರಳುಂಡು ಹಿಜಿಂದಾಂಡ ಮನಸ್ಸು ಕೇರಳು ಐಕೆ ಕಾರ್ಯಕ್ರಮದ ಕಡೆತ್ತ ಒಂಜಿ ಗೀತೆದೊಟ್ಟಿಗೆ ಬರೋಂದುಲ್ಲ ಬಾರಿ ಖುಷಿ ಅಂಡು ಬಂಟರ ಸಂಘದ ಏನಿತ್ತ ಕಾರ್ಯಕ್ರಮ ನಮ್ಮ ದುಡ್ಡು ಬಣ್ಣಗ ನಂಗೆ ಆಸ್ತಿ ಬಣ್ಣಗ ನಂಗೆ ಸಂಪತ್ತು ಬಣ್ಣಗ ನಂಗೆ ವಿದ್ಯೆ ಬಣ್ಣಗ
ಮೂಲನೀಯ ಫಲ ಮರಪ್ಪೆರ ಪೋಯರ ಬಲ್ಲಿ ಮೂಲ ಬಣ್ಪುಣಂಚಿನ ಖಂಡಿತ ಅವು ಮೊರಣಿ ತೋಜ್ಪಾದುಕೊಂಡು ನನಲ ಸರಿಯಾಯನಂಚಿನ ಮರ್ದನಂಕ ಬತ್ಯರಾತಜಿ ನನಲ ಸತ್ಯ ಬಣ್ಪುಂಡ ಕೊರೋನಾ ಬಂಡ ಏರೆಗ್ಲ ದಾಯ್ತ ಅಂದು ಗೊತ್ತಿಲ್ಲ ಪೂರ ಗ್ಯಾಸ್ ಉದ್ದಿದ್ದೆ ಉಂಟು ಐಡ್ದಲ ಗಮ್ಮತ್ತು ಪಂಡ ಕಾಸು ಕೊರಂಡ ನೆಗೆಟಿವ್ ಕಾಸು ಕೊರಜಿಂದ ಪಾಸಿಟಿವ್ ಒಂದು ಐಡ್ದು ಮಲ್ಲ ಅವಸ್ಥೆ ಈತ ಎಲ್ಲ ಟೆಸ್ಟ್ಗೆ ಹೋಗ್ಪುಣನೆ ಉಂಟಾಯಿತು ಮೊರಣಂಜಿ ಗೌರ್ಮೆಂಟ್ ಆಸ್ಪತ್ರೆ ಅನಿಂಚ ಪೋದು ತೂಯೆ ಒಂಜಿ ಅಜ್ಜರು ಗಂಟು ಬೇನೆಗೆ ಬತ್ತಿತ್ತಿರು ಗಂಟು ಬೇನೆ ಅರ್ಕುಲ್ಲ ಒಂದಿರ್ಲಿ ಗಂಟು ಬೇನೆಗೆ ಮರ್ದು ಕೊರಡುದಂಡ ಸುರುಕು ಕೋವಿಡ್ ಟೆಸ್ಟ್ ಆವಡೊಂದು ಬಾಕಿ ದಾಖಲೆ ಪೂರ ಕುಳ್ಳಾದು ಬೇರೆ ಚೀಟ್ ಮಲ್ತು ಕುಲ್ಲೊಂದೇರು ಮೂಕು ಪೈಪ್ ವಾಡೊಂದು ಈ ಅಜ್ಜರು ಕೈತಲ ಕುಲ್ನಾಡ ಕೇಂದ್ರ ಹೌದಾದ ಅವು ಕೊರೋನಾ ಟೆಸ್ಟ್ ಮಲ್ಪರೆ ಪೈಪ್ ವಾಡೊಂದು ಬೇರೆ ಚೀಟನ್ನು ಪಾತೊಂದು ನರ್ಸ್ನಾಗ ಆಯ್ತಡೆ ಬರ್ತೇನೆ ಏನ್ ಐಕ್ ಬರ್ತನೆತ್ತೆ ಏನ್ ಗಂಟು ಬೇನೆಗೆ ಬರ್ತೇನೆ ಈ ಚೀಟ್ ಎರಡನೇ ಎಪ್ಪಾಡ್ಕೊಂಡಿರು ಸೀದಾ ಟೆಸ್ಟ್ ಮಲ್ಪಾರ ಪೋಡಿಗೆರ್ನೆ ಪೋಡಿಗೆ ಅವಣಂಚಿನ ಒಂಜಿ ಪರಿಸ್ಥಿತಿ ಉಂಡು ನಾನು ಅದಕ್ಕೋಸ್ಕರ ಒಂತೆ ನ್ಯಾಯ ಪ್ರಾಮಾಣಿಕತೆ ಕರ್ತವ್ಯನಿಷ್ಠೆ ಶಿಸ್ತು ನಮ್ರತೆ ನೈರ್ಮಲ್ಯ ನಿಸ್ವಾರ್ಥ ಸೇವೆ ನಿರ್ಭಯತೆ ದೇಶ ಪ್ರೇಮ ಆಧ್ಯಾತ್ಮಿಕತೆ ಈ 10 ಗುಣ ನಮ್ಮ ಜೋಕಲ್ಡ ಬರೋಡು ಅಂತ ಮಾಡ್ತೀವಿ ಖಾಲಿ ನಮ್ಮ ಬೇಲೆ ಮಲ್ತಂಡ ಯಾರು ಕೊರಿ ಗುಂಡಿ ದೆತ್ತೊಂದುಲ್ಲೆ ಕೊರಿ ಗುಂಡಿ ಮುಚ್ಚೊಂದುಲ್ಲೆ ತೂ 5 ನಿಮಿಷ ತೂಯವರಿ ಬೋದಕೇಂಡೆ ಅಣ್ಣ ಆ ಗುಂಡಿ ದೆಪ್ಪುವೆ ಈ ಮುಚ್ಚು ಅದಾಯ್ತಾ ಅವು ಪೈಪು ವಾಡ್ನೆ ರಜೆ ಅಂಚ ನಮ್ಮ ಬೇಲೆ ಮಲ್ತು ಬೋಪುಣೆ ಅಂಚ ಮಲ್ತಂಡ ಆಪುಜಿ ನನ್ನ ಅದಕ್ಕೋಸ್ಕರ ನಮ್ಮ ಪೈಪು ವಾಡ್ನೆ ರಜೆ ಅಂಡ ನಮ್ಮಳ ರಜೆ ಮಲ್ತು ಕುಳ್ಳುನೆ ಮತ್ತೆ ಮುರಾನ್ ಹಿಡ್ದೊಕ್ಕ ಏತು ಜನಕ್ಕೆ ಬೇಲೆಜ್ಜಿ ಏತು ಜನತ ಆರ್ಥಿಕ ಸ್ಥಿತಿ ಅಡಿಮೇಲೆ ಆತಂಡ ಆಲೋಚನೆ ಮಲ್ಪುಲೆ ಮುರಾನ್ ಹಿಡಿದ್ಬೇಕ ಆಂಡಲ ಏತು ಸೇವೆ ಮಲ್ತಾರೆ ನಮ್ಮ ಬಂಟರ ಸಂಘದಕ್ಲಿ ಐಟುಲ ಬೊಂಬಾಡಿತ್ತು ನಂಚಿನ ಬಂಟರ ಸಂಘದಕ್ಲ ಬಗ್ಗೆ ಅತ್ಯಾಯನ ಹೆಮ್ಮೆ ಉಂಡು ಮುರಣಿ ಏತು ಬಂಗಾಮತ್ತಿರಕ್ಲಿ ನಮ್ಮ ಊರಿಗೂ ಬರೋಡು ಅಕ್ಲಿಗೆ ಊರದ ಬಗ್ಗೆ ಇತ್ತು ನಂಚಿನ ತುಳುನಾಡದ ಮಣ್ಣದ ಬಗ್ಗೆ ಇತ್ತು ನಂಚಿನ ಪ್ರೀತಿ ಎಂಚಿ ಆಂಡಲ ಕೊರೋನಾದ ನಡುಟ್ಲ ಈ ತೆಡ್ಡ ಒಂಜಿ ಸಮಾಜ ಸೇವೆನೇ ನೀ ಬಂಟರ ಸಂಘ ಮಲ್ತೊಂದು ಅದಕ್ಕೋಸ್ಕರ ಅಕ್ಲನ ಸಮಾಜ ಸೇವೆ ಓಡೆಗೆ ಎತ್ತೋಡ ಅಡೆಗೆ ಖಂಡಿತ ಎತ್ತಾಡು ಅಂಡ ಸ್ಕಾಲರ್ಶಿಪ್ ಕೊರ್ಪುಣಕ್ಲಿ ಇನಿ ಕೊರ್ತಾರೆ ಅಂಡ ಏನೊಂಜಿ ವಿನಂತಿ ಉಂಡು ಮಾತೆರ್ಲ ಸ್ಕಾಲರ್ಶಿಪ್ನ ದುರುಪಯೋಗ ಮಲ್ಪಿರಂದು ಎನ್ನ ಅಭಿಪ್ರಾಯ ಆಂಡ ಇನಿ ಸ್ಕಾಲರ್ಶಿಪ್ ಉಂಡು ಅಂದು ಗೊತ್ತಾಪುಣ್ಣೆ ಕೆಲವು ದಕ್ಲಿ ಮಾತೆರ್ಲತ್ತು ಐತ ಕಾಸು ಡೆಂಕ್ ಡ್ರೆಸ್ ಐತ ಕಾಸು ಡೆಂಕ್ ಶೂ ಐತ ಕಾಸು ಡೆಂಕ್ ಮೊಬೈಲ್ ಐತ ಕಾಸು ಬೇತೆಕ್ ದುರುಪಯೋಗ ಒಂದು ಐಕ್ ನನ್ನ ದುಂಬುಗು ಸಾಧ್ಯತೆ ಉಂಡು ಅಂಡ ಡೈರೆಕ್ಟ್ ಶಾಲೆಗೆ ಚೆಕ್ ಕೊರ್ಪುಣಂಚಿನ ಒಂಜಿ ವ್ಯವಸ್ಥೆ ಇತ್ತು ನಂದ ಭಾರಿ ಅಡ್ಡೆ ಓಡೆ ಪೋಡ ಅಡೆಗೆ ಪೋಪುಂಡು ಇಜಿಂದ ಇನಿತ ಕಾಲ ಇಂಚ ಪಂಡ ದುರುಪಯೋಗ ಮೂಲು ಮಲ್ಪುವೇರು ಅಕ್ಲು ಮಲ್ಪುವೇರು ಮೆಕ್ಲು ಮಲ್ಪುವೇರು ಅಂದರು ಇನಿ ನಿಕ್ಲು ಶೈಕ್ಷಣಿಕ ಅಭಿವೃದ್ಧಿಗೆ ಕೊರ್ನಂಚಿನ ಸ್ಕಾಲರ್ಶಿಪ್ ಅವು ಶೈಕ್ಷಣಿಕ ಉದ್ದೇಶಗೇ ಉಪಯೋಗ ಆನಂದ ಈತು ಪೂರ ಬಂಗಮತ್ತನ ನಿಜವಾದಲ್ಲ ಆಂಡ ಇನಿ ಬಂಟರ ಸಂಘಟದ ಪತಂ ಪೋಯ್ನಕ್ಲ ಇನ್ನು ಶೈಕ್ಷಣಿಕ ಉದ್ದೇಶಗೇ ಕೊರ್ದಿಪ್ಪರ್ಲ ಯಾರು ಆಂಡ ಕೆಲವು ಕೋಡಿಡು ನಮ್ಮ ಕೇನ್ನಾಗ ಕೇನ್ಬಿ ಒಂದು ಸ್ಕಾಲರ್ಶಿಪ್ ಹಿಡ್ದೆತ್ತನ 3 ಕಟ್ ಸ್ಕಾಲರ್ಶಿಪ್ ಕೊರ್ಪಣೆ 3 ಕಟ್ ದೆಪ್ಪೆರೆ 4 ಕಟ್ ದೆಪ್ಪೆರೆ ಸ್ಕಾಲರ್ಶಿಪ್ ಕೊರ್ಪಣೆ ಶೈಕ್ಷಣಿಕ ಉದ್ದೇಶಗೋಸ್ಕರ ಅದಕ್ಕೋಸ್ಕರ ನನ್ನ ದುಂಬು ನಮ್ಮ ಇನಿ ಉಪಕಾರ ಮಲ್ಪಣೆ ಉಂಡ ನಮ್ಮ ಬಾರಿ ಒರಿ ಹಳ್ಳಿದೆ ಪೇಂಟೆಗೆ ಪೋನಾಗ ಪಂಡದ ಗೊರಿಯರಿಗೆ ಎಂದ ಪೇಂಟೆದಕ್ಲ ಮಹಾಮಂಗ ಅಲ್ಪೇರು ಆಯ್ ಏತೆಕ್ ಪಂಡೆನ ಆಯ್ತು ಅರ್ಧೋಗಿಗೆ ನೋಡು ಸರಿ ಬೇಸಿದ ಪೇಂಟೆಗೆ ಹೋಯ್ ಜವಳಿ ಶಾಪಿಗೆ ಹೋದು ಶರ್ಟ್ಗೆ ಎಂಡಿ ಜವಳಿ ಶಾಪ್ ದಯ ಪಂಡೆ 1,000 ರೂಪಾಯಿ ಆಪ ಬೇಗ ಪೋಣಗಡೆ ಮಾಡ್ತಾರೆ ಸರಿ ಅರ್ಧೋಗಿಗೆ ನೋಡು 500 ದೆಕ್ಕರು 500 ದೆಕ್ಕ ಅವು ಸರಿ ಪಂಡದು ಪ್ಯಾಕ್ ಮಲ್ತದು 500 ದೆಕ್ಕೊರ್ಪಣ 250 ಪಂಡ ಸರಿ ಅರ್ಧೋಗಿಗೆ ನೀವು ಆ ಮರ 250 ಒಂದು ಪ್ಯಾಕ್ ಮಲ್ಪಣಕ 250 ಕೊರ್ಪಣ ಅವಾಗ 125 ನೆಕ್ಕು 125 ಅಂಡ 125 ದೇತೋನು ಮಣ್ಣಾಗ 125 ಕೊರ್ಪಣ ಅವಾಗ 27 ದೆಕ್ಕು ಅಂಗಡಿದ ಬೊಡಿದು ಬಂಡೆಗೆ ಎಂದ ಮಾರೆ ಧರ್ಮೋಗು ಪತೊಂಪೋಳ ಧರ್ಮ ಕೊರ್ಪಣ ಅವಾಗ ರಡ್ಡುಗು ಇನಿದು ಪರಿಸ್ಥಿತಿ ಅಂಚ ಉಂಟು ಮೊರನಿ ಲಾಕ್ಡೌನ್ ಅವಾಗ ಇನ್ನೋವಾ ಕಾರ್ಡ್ ಬೋದು 1/2 ಲೀಟರ್ ಬೇರು ಮತ್ತೊಂದು ಹತ್ತಾನ ಧರ್ಮ ಕೊಡ್ತೀರಿ
ಕೊಟ್ಟಿಗೆ ಇನ್ನೋವಾ ಕಾರಡ್ಬೋದು ಅರ್ಧ ಲೀಟರ್ ಐಕಿ ನಮ್ಮ ಕುರುಪುಣಂಚಿನ ಸೇವೆ ಏರೆಗೆ ಅವಡು ಬಂದಿಲ್ಲ ತೀರ್ನಾಥ ವಸ್ತು ರೂಪಡೆ ಕುರುಪುಣ ಎಡ್ಡೆ ಇಚ್ಚಿನಾಟ ಡೈರೆಕ್ಟ್ ವಿದ್ಯಾಸಂಸ್ಥೆಗೆ ಡೀಟೇಲ್ಸ್ ದೇತೊಂದು ಅಡೆಗೆ ಚಕ್ ಕುರುಪುಣಂಚಿನ ಒಂಜಿ ವ್ಯವಸ್ಥೆ ಮಲ್ತನದಾಂಡ ಅವು ಅಡೆಗೆ ಹೋಗ್ಕೊಂಡು ಇಜ್ಜಿದಾಂಡ ಏನಿತ್ತ ಕಾಲಡು ದುರುಪಯೋಗ ಪಣ್ಪುಣಂಚಿನ ಜಾಸ್ತಿ ಅವೇ ವಿಷಯ ಆವಡು ಸದುಪಯೋಗದ ಜಾಸ್ತಿ ದುರುಪಯೋಗ ಹಾಕೊಂಡು ಅದಕ್ಕೋಸ್ಕರ ನಮ್ಮ ಕಾಸು ಬಂಟರ ಸಂಘದ ಸರ್ವ ಪದಾಧಿಕಾರಿಗಳಿಗೆಲ್ಲ ನಮ್ಮ ಕರ್ನೀರ ವಿಶ್ವನಾಥಣ್ಣೆ ಆರೆಗೆ ವಿಶೇಷವಾಯಿನಂಚಿನ ಕೃತಜ್ಞತೆ ಸಲ್ಲಿಸ ಒಂದು ನಮ್ಮ ಮೂಲ ಮರಪೆರವಲ್ಲಿ ಕಾಸಾವಡ ಇಂಚಿನಾವಡು ಮೂಲ ಇಪ್ಪಡು ಪಣಪುಣಂಚಿನ ಗೀತೆ ದೊಟ್ಟುಗು ತಂಡದ ಕಲಾವಿದರನ್ನ ಪರಿಚಯ ಮಲ್ತೊಂದುಲ್ವೆ ರವಿರಾಜ್ ಒಡಿಯೂರು ಹಾರ್ಮೋನಿಯಂಡು ತೇಜಸ್ ಕಲ್ಲುಗುಂಡಿ ಗಾಯಕಿಯಾದ ಸುಧನ್ವ ಕೃಷ್ಣ ಸುಳ್ಯ ತಬಲಾ ಕಂ ಚಂಡೆ ವಾದಕರಾದ ಎನ್ನ ವಿಠಲ್ ಮಾಸ್ಟರ್ ಅಂದು ಪುದಾರ್ ಒಂಜಿ ಎಲ್ಲಿಯ ಪ್ರಯತ್ನ ಮಲ್ತೊಂದುಲ್ಲೆ ಕೊರೋನಾಡು ಇಜ್ಜಾಂಡು ಇತ್ತೆ ಪಿರ ಸುರುವಾಂಡು ಯಾನು ನಮ್ಮ ಕುಡ್ಲ ಚಾನಲ್ದಾಗಲ್ಲ ಪಂಡೆ ಹೊರ ಮಾಡ್ತಿದ್ದು ಪೋಲೆ ತಗೊಂಡ ಸುಮಾರು ಸರ್ತಿ ಹಾಕ್ಲಿ ಕೊರ್ತೀರ ಅಕ್ಲೊಂಜಿ ಬಾರಿ ಮಲ್ಲ ಅಭಿಮಾನಿಲು ಅಂಚೆ ಅದು ಮಾತ ಚಾನಲ್ದಾಗ್ಲೆಗ್ಲ ಅಕ್ಲೆಗ್ಲ ಮೆಕ್ಲೆಗ್ಲ ಸೌಂಡ್ ಸಿಸ್ಟಮ್ ದಾರೆ ಕೊಂಚ ಭರ್ಜರಿ ಚಪ್ಪಾಳೆ ಕೊರ್ಲೆ ಸೂಪರ್ ಸೌಂಡ್ ಸಿಸ್ಟಮ್ ಒದಗಿಸ್ತಾ ಕೊಡ್ತೇರೆ ಜನ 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 ಕಾಂಚನದಲ್ಲಿ ಅಮೆರಿಕಾದ ಲಾಂಛನದಲ್ಲಿ ಜನಗಳ ನಡುವಿನ ಜಗಳದಲ್ಲಿ ಲಂಚ ಕಮಿಷನ್ ಹಾವಳಿಯಲ್ಲಿ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಮಳೆಯೂ ಇಲ್ಲ ಬೆಳೆಯೂ ಇಲ್ಲ ಹೋಗಿಲೆಯಾದನೆ ಕೇಳಲೇ ಇಲ್ಲ ನೆಲದ ಒಳಗಿನ ಇಲಿಯೂ ಇಲ್ಲ ಮರದ ಮೇಲಿನ ಗಿಳಿಯೂ ಇಲ್ಲ ನಿನ್ನೆ ಅವುಗಳು ಇಂದು ನಾವು ಯಾವಾಗಪ್ಪ ನಿನ್ನೆ ಅವುಗಳು ಇಂದು ನಾವು ನಾಳೆ ಎಲ್ಲ ಮಾಯವಯ್ಯ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಎಣಿಸಲಾಗದ ಎಷ್ಟೋ ಗಿಡಗಳು ಎಣಿಸಲು ಕೂಡ ಇಲ್ಲವಾದವು ಉಡುಗು ಮಿಂಚಿನ ಮಳೆಯ ಹನಿಗಳು ಇಣುಕಿ ನೋಡದೆ ಎಲ್ಲಿ ಹೋದವು ಕಾಡು ಕಣಿವೆಗಳು ಕಾಣದಾದವು ಎಲ್ಲ ಕಡ್ದು ಬಿಟ್ರಲ್ಲಪ್ಪ ಕಾಡು ಕಣಿವೆಗಳು ಕಾಣದಾದವು ಗಿಡ ಮರ ಬಳ್ಳಿ ಇಲ್ಲವಾದವು ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ನಾಳೆ ನಾವು ಮಾಯಾ ನಿಂತಲ್ಲೆಲ್ಲ ನೀರೇ ಇತ್ತು ಕೆರೆಗಳು ತುಂಬಿ ತುಳುಕುತ್ತಲಿತ್ತು ಕೊಂಡೆಯ ಮೇಲೆ ಕೋಗಿಲೆ ಇತ್ತು ಕೋಟಿಯು ಕೂಡ ಕುಣಿಯುತ್ತಲಿತ್ತು ಅಂತರ್ಜಲವೇ ಬತ್ತಿ ಹೋಯಿತು ಎಷ್ಟು ಫೀಟ್ ಕೊರೆದ್ರು ಸಿಗುದಿಲ್ಲಲ್ಲಪ್ಪ ಅಂತರ್ಜಲವೇ ಬತ್ತಿ ಹೋಯಿತು ಸಾವಿರ ಅಡಿಗಳು ದಾಟಿ ಹೋಯಿತು ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಟಿಂಗ್ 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 ತಂಬೂರಿ ಇಲ್ಲ ಜಗಣಕ ಜಗಣಕ ತಮಟೆಗಳಿಲ್ಲ ಟಿಂಗ್ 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 ತಂಬೂರಿ ಇಲ್ಲ ಜಗಡಕ್ ಜಗಡಕ್ ತಮಟೆಗಳಿಲ್ಲ ಪುಸ್ತಕಗಳು ಬಂದಾಗಲ್ಲ ಕಲೆಯೂ ಕೂಡ ಕೊಲೆಯಾಯ್ತಲ್ಲ ಸಿನಿಮಾ ಟಿವಿ ಭೂತಕ್ಕೆ ಸಿಲುಕಿ ಇನ್ನೊಂದು ಯಾಕೆ ಬಿಟ್ಟಿಯಪ್ಪ ಸಿನಿಮಾ ಮೊಬೈಲ್ ಭೂತಕ್ಕೆ ಸಿಲುಕಿ ಸಂಸ್ಕೃತಿ ಎಲ್ಲ ಸೊರಗೋಯ್ತಲ್ಲ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಅರಿಶಿನ ನುಂಗಿತು ಫೇರನ್ ಲವ್ಲಿ ಕುಂಕುಮ ನುಂಗಿತು ಸ್ಟಿಕ್ಕರ್ ಚುಕ್ಕಿ ಎಳನೀರನ್ನು ಇರಿದುಕೊಂಡಿತು ಪೆಪ್ಸಿ ಕೋಲಾ ಕೇಕೆ ಹಾಕಿತು ಪರಂಗಿಯವನು ಮತ್ತೆ ಬಂದರೆ ಪರಂಗಿಯವನು ಯಾರಪ್ಪ ಆ ಇಂಗ್ಲಿಷ್ನವನು ಮತ್ತೆ ಅವನು ಮಾತ್ರ ಸಾಲದಲ್ಲ ಮತ್ತೆ ಚೀನಾದವ ಬಂದ್ರೆ ಏನ್ ಮಾಡ್ತಿ ಇಂಗ್ಲಿಷ್ನವನು ಮತ್ತೆ ಬಂದರೆ ನಾವು ನೀವು ಮಾಯವಯ್ಯ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಜನ ಕಾಂಚನದಲ್ಲಿ ಅಮೆರಿಕಾದ ಲಾಂಛನದಲ್ಲಿ ಜನಗಳ ನಡುವಿನ ಜಗಳದಲ್ಲಿ ಲಂಚ ಕಮಿಷನ್ ಹಾವಳಿಯಲ್ಲಿ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಎಲ್ಲ ಮಾಯಾ
ದೊಟ್ಟಗೂ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರಂಚಿನ ಪ್ರತಿ ಊರಿಯಗ್ಲ ಕೃತಜ್ಞತೆ ಸಲ್ಲಿಸಾವಂದ ಎಂಗ್ಲ ಕಾರ್ಯಕ್ರಮ ಮುಕ್ತಾಯ ಮತ್ತೊಂದುಲ್ಲ ಸರ್ವೇ ಜನ ಸುಖಿನೋ ಭವಂತು. ಅಣ್ಣ, ಆತ್ಮೀಯ ಸ್ವಜಾತಿ ಬಂಧುಗಳೇ, ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ವತಿಯಿಂದ ನಡೆದಂಥ ಬೃಹತ್ ಫಲಾನುಭವಿಗಳಿಗೆ ಸಹಾಯಧನದ ವಿತರಣಾ ಸಮಾರಂಭದಲ್ಲಿ ಇಷ್ಟು ಹೊತ್ತು ಕಾರ್ಯಕ್ರಮ ನಡೆಸಿಕೊಟ್ಟಂಥ ಶ್ರೀ ವಿಠಲ್ ನಾಯ್ಕ್ ಬಳಗ ಕಲ್ಲಡ್ಕ ಇವರಿಗೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ವತಿಯಿಂದ ಅನಂತ ಕೃತಜ್ಞತೆಯನ್ನು ಅರ್ಪಿಸ್ತಾ ಇದ್ದೇವೆ. ತಂಡದ ಸದಸ್ಯರಿಗೆ ನಮ್ಮ ಕಾಲೇಜಿನ ಪ್ರಾಂಶುಪಾಲರು ಪ್ರೊಫೆಸರ್ ಬಾಲಕೃಷ್ಣ ಶೆಟ್ಟಿ ಕಟೀಲ್ ಅವರು ಮತ್ತು ಸುರತ್ಕಲ್ ಬಂಟ ಸಂಘದ ಅಧ್ಯಕ್ಷರಾದಂಥ ಸುಧಾಕರ್ ಪೂಂಜಾ, ದಯವಿಟ್ಟು ಬನ್ನಿ ವೇದಿಕೆಗೆ. ಮತ್ತು ನಮ್ಮ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾದ ಶ್ರೀ ಉಲ್ಲಾಸ್ ಶೆಟ್ಟಿ ಅವರು ಮೇಲೆ ಬಹುಶಃ ವಿಠಲ್ ನಾಯ್ಕರು ನಾವು ಜಾಗತಿಕ ಬಂಟ ಸಂಘದ ಇದು 2ನೇ ಕಾರ್ಯಕ್ರಮ. ಬೊಂಬಾಯಿಯಲ್ಲಿ ಬಹಳ ಅದ್ಭುತವಾದ ಜನರ ಮುಂದೆ ನಿಮ್ಮ ಈ ಕಾರ್ಯಕ್ರಮ ನಡೆಸಿಕೊಟ್ಟಿದ್ದೀರಿ. ಅದನ್ನು ಮತ್ತೊಮ್ಮೆ ಇಲ್ಲಿ ಪುನರಪಿ ಮನಸ್ಸು ಮಾಡುವಂತೆ ಆಗಿದೆ. ಒಂದು ಒಳ್ಳೆಯ ಸಜೆಷನ್ಸ್ ನೀವು ಕೊಟ್ಟಿದ್ದೀರಿ. ಇನ್ನು ಮುಂದಕ್ಕೆ ಜಾಗತಿಕ ಬಂಟರ ಸಂಘವು ಆ ಮಕ್ಕಳ ಸಹಾಯ ನಿಧಿಯನ್ನು ಅವರ ಅಕೌಂಟಿಗೆ ಹಾಕುವಂಥ ಒಂದು ವ್ಯವಸ್ಥೆಯನ್ನು ಮಾಡುವುದಕ್ಕೆ ನಾವು ಪ್ರಯತ್ನ ಪಡ್ತೇವೆ. ನಿಮ್ಮ ಸಲಹೆ ಇಲ್ಲಿ ಶಿರೋದ್ಧಾರ ಅಂತ ನಾವು ನಂಬುತ್ತೇವೆ. ದಯವಿಟ್ಟು ಇವರಿಗೆ ಸರ್ ಬನ್ನಿ. ಅವರಿಗೆ ಹಾಕಲಿಲ್ಲ ಒಟ್ಟಿಗೆ ಪಾಡ್ಗ ಅಂಡ್ ಈರೇನು ಬಿಡೋಡ ಅತ್ತ ಎಂಗ್ಲ ರವಿ ಅಣ್ಣ ಹಿಡಿದ ಸರ್ ಎಂಗ್ಲ ಮಾತೇನ ಮೆಗ್ಗಿಯವು ಬಲೆ ಕಲೆ ಕೆಲವರು ಮಾತ್ರ ಪ್ರತಿಭಾನ್ವಿತನ ಆಯ್ಕೆ ಮಾಡಿಕೊಳ್ಳುತ್ತೆ, ನಿಮ್ಮನ್ನು ಆಯ್ಕೆ ಮಾಡಿ ಅವರು ಶಿಕ್ಷಕರು